ಬಲೆ ಬಲೆ ಗಂತ ಬಲೆ ಒಂದು ದಾದೆ ಚೆನ್ನೈ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಮುಂಜಾನೆ ನಂಬರ್ ಇರ್ಲಿಲ್ಲ ಕೋಟೆ ಕರೆಕ್ಟ್ ಬಾಳೆಪುಣೆ ಗೊತ್ತು ವಿಠಲ್ ರೈಕಲ್ನ ಇರ್ಲಿಲ್ಲ ಬಲ್ ಬಗರ್ದಾತನ ನಾನು ಅನೇಕಲ್ ದೂರ ಬೈನಿ ಬಲೆ ಗಂತು ಬತ್ತೇನವ್ರ ಬಲೆ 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 ಲೆತ್ತೋನಿ ಬಲೆ ಬಲೆ ಓಟು ಬಲೆ ಎರಡು ಬಲೆ ಓಟು ಬಲೆ ಬಲೆ ಬಿಡ್ರಾನೆ ಪ್ಲಾಸ್ಟಿಕ್ ಇದೆ ತೊಂದರೆ ಇರು 1 ಮಿನಿಟ್ ಹಲೋ ಪ್ಲಾಸ್ಟಿಕ್ ಬೆಜ್ಜೊಂದು ಆವು ತೆಪ್ಪಾಡು ಬಲೆ ಬಲೆ ಬುಡ್ರಾಣೆ ದುಮ್ಮ ಬೇರೆ ಬುಡ್ರಾಣೆ ಬಲೆ ಅಣ್ಣ ಕೊಳಕೆ ಒತ್ತಡದಾಗಲ್ಲ ಬೊಮ್ಮರ ಬಿಟ್ಟು ಯೋಬ ಅನ್ನದಾರೆ ಅಣ್ಣ ಬಲೆ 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 ಕರೆಕ್ಟ್ ಬಲೆ ಕಡೆಗೆ ಉಂಟಲೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಒಂಜನ ನಂಬರ್ ಇರಲಿ ಚೆನ್ನೈ ಕರೆ ಬಾಳೆಪುಣಿ ಗೊತ್ತು ವಿಠಲ್ ರೈಕಲ್ ಇರಲಿ ಕೋಟಿಕರೆ ಚೆನ್ನೈ ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಒಂಜಿನ ನಂಬರ್ ಇರಲು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಒಂಜಿನ ನಂಬರ್ ಇರಲು 1207 1273 ಹಲೋ ಓ ಕರೆಕಾಲಿ ಅಂದ
ಸುಧನ್ನ ಓ ಉಮೇಶ್ ಕರ್ಕೇರ್ ಬಾರಿ ಬೇಜಾರ ಬಾತಿರು ಉಳ್ಳೇರು ನನಗೆ ಇತ್ತೆ ಆರ್ನ ಅಕ್ಲ ಇಂಕ್ಲ ಮಾತ ಮುಲ್ಪ ನಿರ್ಧಾರ ಇಂಜಿನ ಮಲ್ತ ಮಂಡ ಹಾ ಸೋಮವಾರ ಬಯ್ಯ ಮಟ್ಟ ಕಂಬಳ ಮುಲ್ಪುಗ ಇಂಚಲ ವಾಡು ಅಂದ ವಿಷಯ ಗೊತ್ತುನ್ನತೇರಿ ಎಲ್ಲ ಇನಿ ಬಯ್ಯ ಮಟ್ಟ ಇಂಕ್ಲ ಒಂದು 5 ಬುಕ್ಕ ಹಾ ಇರ್ಲಿನ ಯಜಮಾನರಾಕ್ಲು ಎರು ಭತ್ತನಾಕ್ಲು ಮಾತಿರ್ಲ ಒಂದು ಎಲ್ಲ ಬಯ್ಯ ಮಟ್ಟ ಉಂತದು ಹಾ ಪುತ್ತೂರ ಒಂಜಿ ಗಮ್ಮತ್ತು ಮಲ್ತೆ ಪೋಯಿ ಇಂಕ್ಲ ಮಾತ ನಿರ್ಧಾರ ಮಲ್ತ ಎಲ್ಲ ಇಂಚ ಎಲ್ಲ ಸಂತೆ ಅನ್ನೊಂದು ಎಲ್ಲ ಬಯ್ಯ ಮಟ್ಟ ಹಾ ದಯಪಂಡ ನಮ್ಮ ಪಂಡದ ಸುಖಜಿ ದಯಪಂಡ ಇರ್ತು ಯಜಮಾನ ಬೋಯಣಾತ ಅನುಭವ ಬಡೇನಕ್ಲಿ ಅತೆ ಅಕ್ಕಲಿಗೆ ಐನ ಬಗ್ಗೆ ಚಿಂತನೆ ಅಜ್ಜಿನಡ ಅಂದ್ ಎಂಕ್ಲಿಗೆ ದಾಲ ಜಂಕ್ಲೆ ಮಲ್ಲ ಜಂಕ್ಲೆ ಕಂಬಳ ಮಲ್ತ ಚಂದ್ರಾಸನೆಲ್ಲ ಎಂಕ್ಲೆಲ್ಲ ಅಂದ್ ಕರೆಂಟ್ ಒಂಜಿ ಮುಖಜಿ ಸ್ವಾಮಿ ಅನ್ನಂತ ದುಡ್ಡು ಪೋವು ಎಕ್ಸ್ಟ್ರಾ ಮಲ್ಲ ಲೆಪ್ಪನ ಕರೆಕ್ಲ ಬರ್ಪುಜೇರಿ ಅದೇ ಅಕ್ಕಲ ಖುಷಿ ಹಸಿರು ಮಲ್ಪ ನನ್ನ ಬುಡ್ದು ಹುಡ್ಕಂದು ಎಂಕ್ಲ ಸುಧನ್ ಲಂಚ ಬಂಡೇರಿ ಉಮೇಶ್ ಕರ್ಕೇರ್ ಲಂಚ ಬಂಡೇರಿ ಹಾ ಅಂಚ ಬಂಡೇರಿ ಇಂಚ ಈರ್ನ ಅಭಿಪ್ರಾಯ ಇಂಚ ಅವು ಐತೆ ಒಂದು ನಿಮಿಷ ಅದ್ ನಮ್ಮ ಹಲೋ ಹಲೋ ಆರು ಅಭಿಪ್ರಾಯ ಬಂದ್ರೆ ಎಂಗಿಲ್ಲ ಬರ್ಪುನ ಶನಿವಾರ ತಾನೆ ಎಂಗಿಲ್ಲ ಕಂಬಳ ಬೆದರದ ಅಂದ ಇಕ್ ನಿಕ್ಕಲ ಹಿರಿಯಾಕಲು ಉಳ್ಳದಲ್ಪ ಎಂಗಿಲ್ ರೆಡಿ ಆದಿಲ್ಲ ನವ ಮಾತ ನೀವು ಒಂದೇ ಉಲ್ಲ ಸೋಮವಾರ ಮುಟ್ಟ ಕಂಬಳ ಮಲ್ಪರ ಆಪುಜಿ ಅದು ಪಣ್ಣೇನು ಪರಿಸ್ಥಿತಿ ಅಂಚ ಉಂಡಿತ್ತೆ ಕರೆಕ್ಕೆ ಎರು ಬರೋದಿಜ್ಜ ಗೇರೆ ನಮಕ್ ಪಣನಕ್ಲೆ ನಮಕ್ ಮುಲ್ಪ ಸಮಸ್ಯೆ ಆಪುಂಡು ಹಾ ಇವರು ಕರೆಕ್ಕೆ ಬರ್ತೀವಿ ಕರೆ ಖಾಲಿ ಅವನುಂಡು ಮುಲ್ಪನ ಲೇಟ್ ಮಲ್ಪೀರಿ ದೇ ಒಂದು ಆ ಉಮೇಶ್ ಕರ್ಕೆರ್ರಾಗಿ ಹಲೋ ಕರ್ಕೆರ್ ಉಳ್ಳರಲ್ಪ ಸರ್ ಯಾರು ಸುದೇ ಸುಧೀರ್ ಕಂಪ ಗೊತ್ತಾಡು ಸರ್ ಬರ್ಪುನ ಶನಿವಾರ ತಾನೆ ಕೆಲವು ನೇರ ಬಂದ್ಬಿಡಾನು ಹಾ ಕೆಲವು ಎರ್ಲೆಗೆ ಸಾಲು ತಿಕ್ಕಂಡ ಒಂಜೊಂಜಿ ಗಂಟೆದೆ ತೊಳ್ಬೇರು ಹಾ. ಕಡೆಗೆ ನಮ್ಮ ಪನಿಯರ್ ಉಂಟು தானே ಪಗೆನಾಯಕಲ ಈ ಗಂತದ ವಹಿವಾಟ ಒಂದು ಅತ್ತೆ ಎಲ್ಲ ಕಂಬಳ ಮುಗಿನಾಗ ನಮ್ಮನ ಕೊಲ್ಪಡ ಈಗ ಗಂತದ ಆಯ್ತ ಮಲ್ತಾರಂದು ಅಂದಂದಂದ ಖಂಡಿತ ಇಚ್ಚಿನ ಎರ್ಲೆಗೆ ಎದುರ್ದ ಇರಲು 12 ಸೆಕೆಂಡ್ ಬಲಿಪುಣ ಇರಕ್ಕೂ 15 ಸೆಕೆಂಡ್ ಬಲಿಪುಣ ಇರಲು 1 ಗಂಟೆ ಮೂಲಕ ಕರೆಕ್ಟ್ ಮಲ್ಪೇರು ಮಕ್ಕಳು ಅಂದು ಕರೆಕ್ಟ್ ಮರಿಯಾರ ಇತ್ತು 10 ಮಿನಿಟ್ ಆಡಿ ಎರ್ಲೇನು ಬಿಡುದು ಎಲ್ಲ ಕರೆಕ್ಟ್ ಮತ್ತಿಜೇರು ಹಾ ரெண்டு ಬಂದಕಲ್ಲ ಇಜೇರು ಇಜ್ಜೇರು ಮುಖ ಮಲ್ಪಡ ಜಿಕ್ಕಲ ಕಂಬಳ ಲೇಟ್ ಕಂಬಳ ಸುಧಾರಣೆ ಏರು ಮಲ್ಪೋಡುವರ ಪಲ್ಲೆ ಏರು ಮಕ್ಕಳೇ ದಮ್ಮೆ ಪಾಟು ಬುಡ್ಲೆ ಅದು ಎಗಲ್ ನಾನು ಫನ್ಪುಣಿ ಬಾಕಿ ಅಂತಾನ ಅದೇ ಕಂಬಳೋಡು ಎಂಚ ಬೋಡು ಕಂಬಳ ಏರಕ್ಕೆ ಕಂಬಳಡು ಕಡೆಗೆ ಪುದಾರಪುಣ ಏರಕ್ಕೆ ಮೆಟ್ಲು ಮಲ್ತಾಗ ಪುದಾರಿಜ್ಜಿ ಅಕ್ಕ ಲೇಟ್ ಮಲ್ತಾರೆ ಮಲ್ಪಡ ಪುದಾರ ಮಲ್ಪಡ ಅಂದು ரெண்டு ஏர் ஒய்ப்படு ஏர் பூரா மாத்தா கம்பள ஜில்லா சமிதி எஞ்சல் மீட்டிங் ஆப்பிடு 10 நிமிஷம் அல்ல பல்லதக்கலைக்கு ಸಮಯ ಅಂದು ಮುಕ್ಕದಕ್ಕலைக்கு ಎಣುಮ ಹಾ ಕಡೆಯಕ್ಕೆ ಬಂದಾಗ ಸಮಯ ಈ ಸಮಯ ಏರಿಗೆ ಏರಿಗೆ ಸಮಯ ಏರಿಗೆ ಇದು ಎಗ್ಗಲಕ್ಕೆ ಕಂಬಳ ಮಲ್ಪವಳಕ್ಕೆ ಮುಕ್ಕಲ ಪನಿಷ್ಮೆಂಟ್ ಅದೇ ಸತ್ಯ ಮಲ್ಪಾಡಿ ಕಂಬಳದ ಈ ಗಂತರು ಉತ್ತರ ಗುಂಡಾತ ಬೇತೆ ಎಲ್ಲಿಯ ಶಬ್ದ ಮಲ್ಪಡ ಬೇತೆ ಶಬ್ದ ಉಂಟಾಯ್ತು ಅಂದು ಏನ್ ಪಂಪಾಡಿ ವಾವ ಎರ್ಲು ಕರೆಕ್ಟ್ ಬರ್ತದು ಪೊರ್ತು ಮಲ್ತಿರದೆ ಸಮಾರಂಭ ಪನಿಯರ್ ಉಂಟೆ ಗಂತಕ್ಕೆ ಬರ್ಪಡಿ ಮುಡ್ದೇ ಬಿಡ್ಪೈ ಹುಡುಗು ಅದೇ ಖಂಡಿತ ಬಿಡೋಡು ಅಂದು ಎದುರು 14-17 ಸೆಕೆಂಡ್ ಬಲಿಪುಣ ಇರುತ್ತೆ ಎದುರು 12 ಬಲಿಪುಣ ಇರ್ಲೇನು 1 ಗಂಟೆ ಮಲ್ತಾನೆ ಮುಲ್ಪ ಏತು ನಿದರ್ಶನ ಬೋಡು ಈ ಎರಡನೇ ಉತ್ತಾರ ಗೊರಜ್ಜಿ ಮುಕ್ಕಳ ಕಡೆ ಸರಿ ಪೇರಜ್ಜಿ ಮುಕ್ಕಳ ಎದುರು ಸರಿ ಪೇರಜ್ಜಿ ಮುಕ್ಕಳ ಬಕ್ಕಾರು ತಪ್ಪೇರಜ್ಜಿ ಮುಕ್ಕಳ ಅಂದು ನಮ್ಮ ಬೆಚ್ಚನು ನಮ್ಮ ಬಂಗೋನು ಏರಡ ಪನ್ಪುನು ಪಲ್ಲೆ ಪನ್ಪುಳ್ಳು ಅದೇ. ಮುಕ್ಕಳ ಪನ್ಪಾವಳು ಇದೆ ಕರೆಕ್ಟ್ ಇರುಮರಿ ಕೋಡೆ ಸುಧಣ್ಣ ಓ ಕೋಡೆ ಒತ್ತೆ ಕೊರ್ಪುನ್ನೇ ಐತಿ ಇಂದು ಬಂಡ ಒತ್ತೆ ಬೋರ್ಡ್ ಎಂಕ್ಲಿಗೆ ಬಂಡೇರು ಒತ್ತೆ ಕೊರ್ಪುಜಿಂದ ಬಂದಾಗ ಎಂಕುಲು 2 ನಿಮಿಷ ಉಡುಪುಡುಪ ಬಂಡೇರು 2 ನಿಮಿಷ ಉಡುಪುಡುಪ ಎಂದು ಪನ್ನಾರೆ 10 ನಿಮಿಷ ಮಲ್ತೇರು ಅಕ್ಕಳ ನಿಮಿಷ ಅಕುಲ್ ಐತ ಒಟ್ಟಿಗೆ ಯಾನು ಬಂಡೆ ಅಣ್ಣ ಲಾಸ್ಟ್ ಫೈನಲ್ ಗ ನಾ 16 ಜೊತೆ ಒಲಿಪುನು ಆ 16 ಜೊತೆ ఎరు బత్తు నకుల ఎరు గిడుపు నకుల ఉప్పు ఏరు ఒరి నకులు ఇల్లడే బదు చెప్పారు ఎంకులు రెఫ్రి నకులు దానే మల్పడు ಅವಳು ಗಂಧರು ಒಂತು ನಕುಲು ದಾನೆ ಮಲ್ಪಡು ವ್ಯವಸ್ಥಾಪಕ ದಾನೆ ಮಲ್ಪಡು ರಡ್ಡರ ದಿನ ತನ್ನ ನಿದ್ರೆ ಬಿಡೋಡ್ಚಾ ಅವ್ ಮುಗ್ಲೇ ಗೊತ್ತಾಪುಡ ಈಗ ಖಾಲಿ ಕಂಬಳಗ 2 ದಿನ ನಿದ್ರೆ ಹತ್ತಾತ ಅದೇ ಈತ ಮಾತೆ ವ್ಯವಸ್ಥೆ ಮಲ್ಪಡಕ್ಕೆ ದುಮ್ಮನಳಿಲ್ಲ 2 ದಿನಕ್ಕೆ ದುಮ್ಮೆಗಳ ಕೆಲಸ ಮಲ್ಪಡ್ಚಾ ಅಂದ್
అయిన అర్థం మల్తున్నాడు కంಬಳ ఈత పొరలోడు వ్యవస్థ మల్పారు కొర్పున ఎంచిన బహుమానం ఐక్యదల కొరత మల్పుజారు బొబ్బరు పెట్టదక్కలు వాళ్ళారు అంటే కంబಳ ఏరగ కంబಳ బొబ్బరు పెట్టదక్కలు వాళ్ళారు కొಳಕೆದಕ್ಕలు ಕರೆಕ್ಟ್ ಬರ್ತಾರೆ ನಾನ ನಿಕ್ಕಲ್ ತಾರ ಮಂತ್ರ ಎಂಕಲ್ ಹೋಗಿ ಮಾತಾಡ ಬಗರ್ಲೆ ಬಿಡೋದು ಪೋಲೆ ಇದನ್ನ ನಿಕ್ಕಲ್ ನಾಟಕ ನಿಕ್ಕಲ್ ಕಂಬಳ ಮಲ್ಪ್ರೆ ಎಂಕಲ್ ಬೋಪ ಬಿಡುದು ಎಂಕಲ್ ಇಡೀ ಸೋಮವಾರ ಹೋಗಿ ಬಯ್ಯಗ ಇತ್ತರ ಬಯ್ಯಗಲ್ಲ ಕಂಬಳ ಮುಗಿಯಲಿದ್ದು ಸೋಮವಾರ ಬಯ್ಯ ಗ್ಯಾರಂಟಿ ಮಲ್ಪಾರ ನಿಕ್ಕಲ್ ಏರೆಲ್ಲ ಪುದರ್ ಮಲ್ಪುಜಂಕಲ ವ್ಯವಸ್ಥೆಗೆ ನಿಕ್ಕಲ್ எங்களுக்கு சாக்கார உண்டாயிச்சா 2 கொஞ்சம் அடையாவும் விஷய பண்ண నాయర్ ఇల్లేకలు ఉన్నారా కడప ఎస్సీఎస్ కోల్నాడు పీలియాడ్ కథకులు ఉన్నారా కోల్నాడు పీలియాడ్ కథకులు ఉన్నారా ఇత మొక్కులు బత్తారా బొమ్మర పెట్టుదకులు మొక్కులు వచ్చి వాళ్ళ దగ్గర మాత్రం ఆయన కరెక్ట్ ಅಣ್ಣ ಬೊಮ್ಮರ ಬೆಟ್ಟದ ಎಲ್ಲೆಡಪ್ಪ ಇಪ್ಪುನಕಲು ಸುಮಾರು ಜನ ಪನ್ಪು ಜನ ಈರ ಅರ್ಥ ಮಲ್ತೊಂಡರ್ನ ಅಕ್ಲೇ ಗೊತ್ತಾಂಡ ಸಮಯಗೂ ಬೆಲೆ ಕೊರ್ಪುನಕಲು ಇಪ್ಪುನ ಇಟ್ಟೊಟ್ಟುಗು ಕರೆಕ್ಕೆ ಬತ್ತ ಜನ ಈಜಿನ ದಾದಾಂಡ್ಲ ಸಮಸ್ಯೆ ಇತ್ತಂಡ ಐನೆ ಕಡೆ ಪನ್ತುಂಡಲ್ಲ ಆತು ಸಮಸ್ಯೆ ಇತ್ತುಂಡಲ್ಲ ನಂಗೆ ಪರೋಡೋಗಲು ಅವೇ ತುಂಬ ಬತ್ತು ಪನೋಡು ಏರನ್ನ ಇತಯ್ಯನು ಕೊಳಕೆದಕಲ್ಲಾವಡು ಯೋಬ ಬೊಬ್ಬರ ಬೆಟ್ಟದಕಲ್ಲಾವಡು ಪನ್ಪುನಕಲ ಪುದರ್ ಪಟ್ಟದಕಲಿಗೆ ನೆರ್ಪುನಂತ ಪನ್ಪುನ ಗ್ರೇಪಿರಕಲು ಎಂಕಲ ಪನ್ಪುನ ದಿಕ್ಕಲ ಸಮಸ್ಯೆ ನೆರ್ಪುನತ್ತಿ ಎಂದು ನೆರ್ಪುನತ್ತ ಕಂಬಳದ ವ್ಯವಸ್ಥೆಗೆ ಇದು ನೆರ್ಪುನ ಪಿದಾಯಿ ಬೋಯ್ಬೊಕ್ಕ ನಮ್ಮ ಮಾತ ಒಂಜೆ ಓ ಬಲೆ ನಾಯರ್ದ ಎಲ್ಲಿಯಕಲು ಒಳಗೆ ಬಲೆ ಕರೆತೊಳೆ ಬಲೆ కోల్నాడు పీలియాడ్ కథకులు ఉన్నారా కోల్నాడు పీలియాడ్ కథకులు ఉన్నారా కడప ఎస్ఎస్ అయితే వెరిత సాలు ఈదు హరిప్రియ నిలయదకల్ల ఎర్మాల్ పుచ్చోటు వీడు దకల్ల అయిన బుక్కద సాల్ దగ్గర పరగిపెట్టే కింద దకల్ల నెక్కిలాడి దరఖాస్తకల్ల అయితే వెరీక్ అడ్డ పదైದ ಒತ್ತೆ ದಕಲು ಬರಡು ఆయన వెనక్కి బళ్ళుద 4 సార్లు దగ్గర తయారాది ఇప్పుడు ఆయన మాత అపాపగా చెప్పారు చిత్త ఊరధికలు ఎత్తపడ్డ దుమ్ము తయారాది ఇప్పుడు ఒక నికలు నెరుపునేది పోతుంది అది ఇది బల్లు కొడుపారే ఈ సైడ్ కరెక్ట్ లో తొట్టే ఉండాలి ఈ పేట్ల ಕರೆಕ್ ಬೋರ್ನ ತೊಟ್ಟೆನ್ ಪೆಜ್ಜು ನಡೆದು ಕರೆ ತಮಿತ್ತಮೇಟಿ ಇತ್ತನೇನು ಒಂಜಿ ಪೆಜ್ಜು ಹೊರದೆತ್ತಾರ್ನ ಎಡ್ಡೆ ಅಂತ ಓದುದು ఆ కోటి కరెక్ట్ లో ఉన్నాను
ಹಲೋ ಸುಧಣ್ಣ, ಓ ನಾವೆರ್ದ ಎಲ್ಲಿಯಕ್ಕಲು ಬತ್ತದ ಮೂಲು ಎಂಕ್ಲೆಗೆ ಒತ್ತ ಇದ್ದ ಬಾಕಿದಾಗ್ಲೆ ಮಾತಾ ಕೊಡ್ತಾರೆ ಎಂಕ್ಲೆಗೆ ಇದ್ದ ಎಂಕ್ಲೆನಿ ಎಲ್ಲೇನೇ ಮಲ್ಪು ನಾನಿಕಲು ಒಂದು ಕೇನೊಂದು ಎಂಕಲ್ಲ ಯಾನ್ ದಾನೆ ಉತ್ತರ ಕೊರಡು ಅಕಲ್ಲ ಕೊರ್ಕ ಆ. ಬೋಡು ಬೋಡು ಹಾ ಪೋಲೆ ಒತ್ತಗಿಡಲೆ ತೊಂದ್ರೆ ಜಿ ಸೋಮವಾರ ಬೈಯತ್ತ ಹಂಗಾರೆ ಬೊಲ್ಪ ಉಂಟು ನಂಗಿದಾನೆ ಕಂಬಳ ಇರುತ್ತಕಲ್ಲ ಎಕ್ಕಲ್ಲ ಸ್ವರ ಒಂಜಿ ದೇವರ ಕೊಡ್ತಾನ ಸ್ವರ ಉಂಡು ಎಂಗುಲು ಖಂಡಿತ ಮಲ್ಪ ಬೇಡ ಅಕಲ್ಲ ಕಂಬಳ ಹೋಗು ಹಾ ಮಲ್ಪಲೆ ಮಲ್ಪಿ ಮಲ್ಪಿ ಪೋಲೆ ನಾಯಿರ್ದ ಎಲ್ಲಿಯಕ್ಕುಲ್ಲ ಒತ್ತಗಿಡ ಬರ್ನ ಪೋಲೆ ಬಲೆ ಎಂತೂ ಮುಕ್ಕಳಿಗೆ ಎಲ್ಲಂಜಿ ಬೋಡದೆ ಉಳ್ಳ ಇಡತ್ತ ಅತ್ತೆ ಸೋಮವಾರನೇ ಅಂದೆ ಹಾ ನಮ್ಮ ದಾಳ ಪಣಿಯರಿದ್ದಾನ ನೆನಪೆರಿಕ್ ನಾಯರ್ದು ಎಲ್ಲೇ ಮೂಜಿ ಸಾಲು ಕಡಬ SS ಕೋಲ್ನಾಡು ಪೀಲಿಯಡ್ಕ ಇದು ಹರಿಪ್ರಿಯ ನಿಲಯ ಎರ್ಮಲ್ ಪುಚ್ಚೋಟು ಬೀಡು ಬಾಲಚಂದ್ರ ಲೋಕಾಯ ಸೆಟನ ಪರಗಿಬಟ್ಟೆ ಕಿದ್ದುಬೆಟ್ಟು ಲೆಕ್ಕಿಲಾಡಿ ದರ್ಕಾಸ್ ಮೂಜಿ ಸಾಲ್ದಕಲ್ಲ ಆಜಿಯರ್ನೆಲ್ಲ ಬಂದು ಕರೆಕ್ ಬರೋಡಿ 10 ಜನರು 10 ಲಕ್ಷ ಬಿಡ್ಪವ್ರು ಐನ ಈ ಮೂಜಿ ಸಾಲದ ಮೇರಿಕ್ ನಾಯರ್ ಎಲ್ಲಿಯಕ್ಕಳು ಒತ್ತೆ ಗಿಡ ಪುಳಗಳು ಅಡ್ಡಬಲ ಇದಕ್ಕಳೆಲ್ಲ ಒತ್ತೆ ಐನ ಮೇರಿಕ್ ನಾಯರ್ದ ಎಲ್ಲಿಯಕ್ಕಳೆಲ್ಲ ಒತ್ತೆ ಬರ್ಬರ್ನ ಬಲ್ಲೆ ಬೇಗ ಬೇಗ ಅವಳು ಕೊಳಕಿರುವತ್ತೂರು ಬಸ್ ಕೈಕೋಟಿಯವ್ರನ್ನ ಚೆನ್ನೈ ಕರೆಕ್ಟ್ ಬೊಬ್ಬರಬಿಟ್ಟಿ ಬಂದವ್ರನ್ನ ಕೋಟಿ ಕರೆಕ್ಟ್
ಅಲ್ಲ ಓಯ್ ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಪಾಲ್ಪಡೆಯೊಂದುಲೆರೆ ಚಲನಚಿತ್ರ ನಟಿ ತುಳು ರಂಗಭೂಮಿದ ಖ್ಯಾತ ನಟಿ ರಂಗದ ರಾಜಿ ಸುಂದರ್ ರೈ ಮಂದಾರ ಮೇರೆ ಆಗಮಿಸಿದರೆ ಅವರಿಗೆ ಆತ್ಮೀಯ ಸ್ವಾಗತ ಬಯಸೊಂದಲ್ಲ. ಬಿಡ್ಪೇರಾ ಹಲೋ ಓ ಬುಡ್ರೆಗೆ ಬರ್ಪುಣ್ಣ ಓ ಬುಡ್ರೆಗೆ ಬರ್ಪುಣ್ಣ ரெண்டு சத்தி பிரயத்ன மல்தா ಹಾ இத்து முடியறது ಹಾ ನಕ್ರೆ ಪವನ್ ಮಡಿವಾಲ್ ವರ ಇಡಬೋಡು ಬಲೆ ಅಪ್ಪಣ್ಣ ಬರಡು ಬುಡ್ಪಲ್ಲಿ ನಾಯರದ ಎಲ್ಲಿಯ ಮೂಜಿ ಸಾಲ್ದ ಬೆರಿಕು ಅಡ್ಡಬಲ ಇದಕ್ಕಲು ಒತ್ತ ಗಿಡ ಮಕ್ಕಳು ಬರೋಡಿ ಒಟ್ಟಿಗೆ ಬರೋಡು ಗಿಡಪಡು ಐನ ಬೆರಿಕು ನಾಯರದ ಎಲ್ಲಿಯಕ್ಕಲು ಒತ್ತ ಗಿಡ ಪರ್ಣ ಒರೋನೆ 10 ಗಿಡ ಒಂದು ಪೋಡು 5 ಬುಕ್ಕ ಬಲ್ಲದ ಮಲ್ಲ 4 ಸಾಲ್ದಕ್ಕಲು ತಯಾರಾದಿ ಪೋಡಣ್ಣ
ಬಲೆ 2 ಬಾಲ್ಗಳು ಬಿಡೋಣ ಬಲೆ ಎರ್ಲಣ್ಣ ಉಂತವರ ಪನ್ನಡ ಉಂತವು ಗಟ್ಟಿ ಮಾಡಿ ಉತ್ತಾಲೆ ಬಲೆ ಕುಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನೆಲ್ಲ ಚೆನ್ನಾಗಿ ಕರೆಕ್ಟ್ ಬೊಮ್ಮರಬೆಟ್ಟಿ ಓಬಾನವರನ್ನೆಲ್ಲ ಕೋಟಿ ಕರೆಕ್ಟ್ ಬಲೆ ಬಲೆ ಬಿಡ್ರಣ ಬಲೆ ಎಲ್ಲ ಉಂತವರ ಪನ್ನಡ ಉಂತಾವಡು ನಡಪ ಒಂದು ಪೊಂಡಾಪುಜಿ ಅಡೆಗುಂತಲೆ ಅಡೆಗುಂತಲೆ ಉಂತಾಡು ಉಂತಾಡು ಅಡೆಗೆ ಉಂತಾಡು ಉಂತೋಡು ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಉಂತಾಡು ಮತ್ತೆ ಪತ್ತೊಂದು ಪೊಂಡಾಪುಜಿ ಉಂತಲೆ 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 2 ಕರ್ತಕಲು ಉಂತಲೆ ಅಣ್ಣ ದಯಾದಿ ಬುಡುಪುನವಳು ಬುಡುಪುನಲ್ಲಿ ಪಾತಿರ್ನ ಮಾತಿರ್ಲ ಪಾತಿರ್ನ ಮೂಲು ಬುಡುಪವನಿಗೆಲ್ಲ ಬಂಗಾಪುಡು ಶಿಸ್ತಿನ ಪೋಲೆ ಅಂತ ಅದು ಸರಿಯಾದ ಪೋಯಿ ಕ್ರಮೊಟ್ಟೆ ಬಲೆ ಉಂಟವರ ಪನ್ನಡ ಉಂಟಲೆ 2 ಬಾಲ್ಗಳು ಉಂಟವರ ಪನ್ನಡ ಉಂಟಲೆ ಒಂಚೂರು ಗಟ್ಟಿ ಮಾಡಿ ಸುತ್ತಲೆ ಬಲೆ ನಡಗ ಉಂಟಲೆ ದುಮ್ಮ ದುಮ್ಮ ಪೋಪನತ್ತೊಂದು ಉಂಟಲೆ ನಡಗುಂತಾಡು ಅಡೆಗುಂತಾಡು ನಡತ್ತೊಂದೆ ಪೋರೆಜ್ ಉಂತಲೆ ಸರಿ ಮಾಲ್ತುತ್ತಲೆ ಅಣ್ಣ 2 ಬಾಲ್ಗಳು ಕರೆಗೆ ಮತ್ತೆ ಬರ್ತಾನೆ ಎರ್ಲೇನು 2 ಬಾಲ್ಗಳು ಎರ್ಲೆ ಉಂತಾವರ ಪನ್ನಡ ಉಂತಾವಡೆ ಒಂದು ಪ್ರತಿ ಸರ್ತಿ ದುಮ್ಮ ದುಮ್ಮ 11 ಮಂಡ ಆಪುಜಿ ಒಂಜಿ 2 ಬಾಲ್ಗಳು ಅಂತ ಸಹಕಾರ ಕೊರ್ಲೆ ಒಂಜಿ ಬುಡುಪುಣ ಅಂತ ಬಲೆ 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 ಲೆಪ್ಪಲೆ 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 ಎರ್ಲೇನು ಉಂತಾವರ ಪನ್ನಡ ಉಂತಾವಡು 2 ಬಾಲ್ಗಳು ಲೆಪ್ಪಲೆ ಲೆಪ್ಪಲೆ ಮೆಲಾನ್ ಲೆಪ್ಪಲೆ ಉಂತವರ ಪನ್ನಡ ಉಂತಾಲೆ ಅಡೆ ಉಂತಾಲೆ ಉಂತೋಡು ಸರಿ ಮಾಲ್ ತುತ್ತಲೆ ಉತ್ತಲೆ ಸರಿ ಮಾಲ್ ತುತ್ತಲೆ ಅಡೆ ಉಂತಾಲೆ ಅಡೆ ಉಂತೋಡು ನಡಪ್ಪವನ್ನು ಪೋಂಡ ಆಪುಜಿ ಉಂತಾಲೆ ನಡಗುಂತವರ ಉಂತೋಡು ಅಡೇಗೆ ಉಂತೋಡು ಉಂತೋಡು ಅಡೆ ಉಂಟಾರ ಅಡೆ ಉಂಟೋಡ ಅಂಚ ಪತ್ತೊಂದು ಮಂಡ ಆಪುಣ ಒಂಚೂರು ಗಟ್ಟಿ ಮೇಲೆ ಸುತ್ತ ಹೊಡತ್ತೆ ಗಂತ ಬಣ್ಣಗ
పిరవలే గంటలు ఉండాలి రెడ్ బాల్ మూల గంటలు ఉండాలి దుమ్మదం పోమన పడిచి బలే పిరవలే గంటలు ఉండాలి ಬಲೆ ಲೆಪ್ಪಲ ಬಲೆ ಇದು ಬಲೆ ಓಟ ಬಲೆ ಅಣ್ಣ ರಡ್ಡು ಕರ ತಗೊಳ್ಳ ಎರಲ ಉಂಟವರ ಪನ್ನಡೆ ಉಂಟದು ಕೊರಡು ನಿಖಲು ದುಂಬು ಮತ್ತೊಂದು ಮಾಡಿ ಆಪಜಿ ಅಡೇಗೆ ಉಂಟಲೆ ಅಣ್ಣ ನಿಖಲು ಎತ್ತುಂಟಲ್ಲ ಅಣ್ಣ ಅక్కడ ఉంటది అడేగి అంత ఉంటావు నీకు దుమ్ముకొని ఉంటా ఆపజి బలే ಅಡೆ ಉಂಟೋಡು ಒಂತಲೆ ಅಡೆಗುಂತೋಡು ಅಡೆಗುಂತೋಡು ಅಡೆಗುಂತಲೆ ಶಾ ಗೇಟ್ ದ ಉಲಾಯಿ ಬತ್ತನ ಜೋಕಲು ಈ ತರ ಪಾರು ಬರ್ರೆ ಬಲ್ಲಿ ಅಲ್ಪ ದಿಕ್ಕುಲು ಒಂದೇ ಮಾರೆ ಎಲ್ಲರ ಗೋಲ್ ನಿಶಾಂತ ಸರ್ತು ತುಳಿಗೆ ಚೆನ್ನೈ ಕರೆತ ಬರಿಟ್ಟು ಅಂದಂದು ಲಕ್ಕದಿ ಕರವತ್ತು ಜೆಂಡಾರು ಒಂದು ಅಂದಂದು ಅಕ್ಲೆ 101 ವರ್ಪನಾತ ಜಾಗುಂಡಾಯ್ತು ಅಲ್ಪ ಎರೆಗಾನ್ಲ ಕೇನೊಂದು ಬನ್ ಅಂಚ ಪಿದೈಪೋಣ್ಣ ಒಂಚೂರು ಪಿದೈಪೋ ಅಲ್ಲ ಬತ್ತನ್ನೆ ಇದ್ರು ಕೂಡ ಚೆನ್ನೈ ಕರೆತ ಬರಿಟ್ಟು ಅಣ್ಣ ಒಂಜಿ ಅಲ್ಪ ಏರ್ಲ ಎತ್ತನ ಒಂಜಿ ಆ ಹುಡುಗರ ಒಂಜಿ ಪಿದಾಗಡ ಬಿಡ್ಲಿ ಪಿದೈಪಲ್ಲೆ ಸಾಬಿತ್ರಿ ಬಂಡ ಜೋಕ್ಲೆಕ್ಲ ಗೊತ್ತಾಪ್ಪ ಪೊಡ್ತ ಉಪ್ಪಿದ ಆತ್ಮಲ್ಲೇ ಉಳ್ಳೆ ಮೆಲ್ಲೋಡು ಬಂಡ ಗೊತ್ತಾಪಜಿ ಸೀದಾ ಬರ್ಪಣ್ಣೆ ಅಣ್ಣ ಅಲ್ಪಡ್ದು ಏರಾಣ್ಣ ಒಂಜಿ ಪಿದಾಗಡ ಬಿಡ್ಲೆ ಅಣ್ಣ ಅಂಚ ಜೋರ್ ಗಂಟೆ ಬನ್ನ ಗಟ್ಟಿ ಮೇಲೆ ಸುತ್ತಲ್ಲ ಮೇರೆ ರೆಡ್ ಬಾಲ್ ತಗೊಳ್ಳ ಅಡೆ ಉಂಟಲ್ಲ ಒಂಚೂರು ಸರಿ ಮೇಲೆ ಸುತ್ತಲೆ ಸುವರ್ಣ 17 ನಿಮಿಷಾಣ ಅವೇ 17 ನಿಮಿಷಾಣ ನಂಗೆ ಕಂಪಸ್ ಮಾಡಿ ಬಿಡ್ಪವ ಮುಲ್ಪದ ಸುಧನ್ ನೆನೆಪೋಂದ ಎದುರುಳ್ಳೇರು ಯಾನು ಪೀರಾವುಲ್ಲೆ ಅಂಚ ನೆನೆಪೋಂದ 17 ನಿಮಿಷಾಣ ನೆನೆಪೋಂದಾರಿ ಅರೆ ಪನ್ನಡ ಜವಾಬ್ದಾರಿ ಉಳ್ಳಿರ್ತಾರ ಆತೇನು ಓ 17 ಮನೆ ಆಯ್ನ 17 ಮಾಡೈತೆ ಏತು 10 ಲೆಕ್ಕಾಚಾರ ಪಾತು ಎನ್ಮ ಜಾಸ್ತಿ ಅಣ್ಣ రెడ్ బాల్ గంట పడినంత జాగ్రత్త మళ్తాడు ఎర్లని గంట మళ్ళీ చూస్తాడు 1 సెకండ్ ఉంటా టైం కోరలే నడప ఉంది నాపి రెడ్ బాల్
ಅಡೆ ಉಂಟೋಡು ನಡಪ ಒಂದು ಬೋಡ್ಸಿ 2 ಬಾಲಗಳು ಉಂಟಲೆ ನಡೆಗುಂತಲೆ ಜೋರು ಗಟ್ಟಿ ಮಾಡಿ ತುತ್ತಲೆ ಕೊಡ್ತಾರೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ನೆರಳು ಚೆನ್ನೈ ಕರೆಕ್ಟ್ ಬೊಮ್ಮರಪೇಟೆ ಬಾಂಧವರ ನೆರಳು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ್ತ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ನೆರಳು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ನೆರಳು 11:25 11:61 ಏನ್ ಬರ್ತಾರೆ ಕಡಬ SCS ನೆರಳು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕೋಲ್ನಾಡು ಬೀಳಿಯರ್ಕ ಭವಿಷ್ಯ ಡಿ ಗೌಡ್ರ ನೆರಳು ಇದು ಬರೀಕ್ ಈದು ಹರಿಪ್ರಿಯದಗುಳ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಪರಂಗಿಪೇಟೆ ಕಿದ್ದಬೇಟು ನೆಕ್ಕಿಲ ಆಡಿದಾರ ಕಾಸು ఆయన ಬರೀಕ್ ಅಡ್ಡಪಲ ಇದೆ ಒತ್ತೆ ಇರ್ಲು ಬರಡು అయితే ಬರೀಕ್ ನಾಯರದಲ್ಲಿ ಒತ್ತೆ ಇರಲ್ಲ ಅಕ್ಕುಲ್ ಬೊಕ್ಕ ಪುರುಸೋತ್ತುಡು ಏಪಲ ಗಿಡ ಅವಡು ಒಂದು ಬಲ್ಲದ ಮಲ್ಲೆಲ್ಲ ನಾನು 4 ಸಾಲು ಅರಿತನತ್ತ ಅಂದೆ ಅವ್ವ ಕೂಡ ಇದು ಬೊಕ್ಕ ಕಲ್ಲಡ್ಕ ಅಬಿ ಬರುಡಿ ಈ ತರೀಕು ನಕ್ರೆ ಪವನ್ ನನೆ ಏರು ಮತ್ತ ಬರುಡಿದೆ ಕರೆಕ್ಟ್ ತಯಾರ ಒಂದು ಕಡಬ SCS ನೆರಳು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕೋಲ್ನಾಡು ಪೀಲಿಯಡ್ಕ ಭವಿಷ್ಯ ಡಿ ಗೌಡ್ರ ನೆರಳು ನೆತ್ತ ಬೆರಕಿ ಈದು ಹರಿಪ್ರಿಯದಕ್ಕಲ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡ್ಲ ಪರಂಗಿಪೇಟೆ ಕಿದ್ದಬೆಟ್ಟುಲ ನೆಕ್ಕಿಲಾಡಿ ದರ್ಕಸ್ತಕ್ಲ ತಯಾರಾವಡು ಐದು ಬೆರಿಕ್ ಅಡ್ಡಬಲ ಐದು ಇರಲು ಒತ್ತೆ ಇರಲು ತಯಾರಾವಡು ಐದು ಬೆರಿಕ್ ಬಲ್ಲದ ಮಲ್ಲ ಇರಲು ತಯಾರಾವಡು ಕಡಬ ಕೋಟಿ ಕರೆಕ್ಟ್ ಕೋಲ್ನಾಡು ಬೀಳಿಯಡ್ಕ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಕಡಬ SES ನೆರಳು ಕಡಬ SES ನೆರಳು 13:06.03 ಪುರುಷೋತ್ತಿತ್ನಕ್ಕಳು ಈ ಬಾಲೆ ಕಂಜಿಲತ್ತೆ ಪಾರ್ನ ಈತ ಬರ್ಲು ಪಾರ್ನ ರಡ್ರಡ್ಡ ಕೈ ಉಂಡು ಅಂಡ ತಾಟಿ ಅಂಡ್ಲ ಬಿಟ್ಟೋಡ್ಲಿಕ್ಕಲು ಅನ್ನ ನಾಯರದಲ್ಲಿ ಒತ್ತೆ ಬುಡೋರ್ ಚಿಂದ ಮಣ್ಣತ್ತ ಅವೇರು ಬುಡ್ನವತ್ತ ಆತ್ಮಕ್ಕ
ಅಗಳು ಗಿಡಪೇರ ಸುರುಮಲ್ ಜೊಕ್ಕ ಇದಕ್ಕೆ ಅಂದಾಜ ಇನ್ನ ಅತ್ತೆ ತೂತಿಜೆ ಎಂಕ್ಲು ಗಿಡಾವಡ್ ಪುರ್ಸೋತನ ಗಿಡಾವಡ್ ತೊಂದ್ರೆ ಇಜ್ಜಿ ನಾಯರದ ಸಾಲದ ಇರಲಿಲ್ಲ ಇದು ಹರಿಪ್ರಿಯ ನಿಲಯ ಬಾಬು ಗೋಪಾಲ್ ದೇವಾಡಿಗರ ನೆಲ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಎರ್ಮಾಲ್ ಪುಚ್ಚೊಟ್ಟು ಬೀಳು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜೆ ನಂಬರ್ ದಿರ್ಲು ನೆತ್ತ ಬೆರಕು ಪರಂಗಿಪೇಟೆ ಕಿದೆ ಬಿಟ್ಟು ದಕ್ಕಲ್ಲ ನೆಕ್ಕಿಲಾಡಿ ದರ್ಖಾಸ್ತು ತಕ್ಕಲ ತಯಾರವಡು ನಾಯರ್ ಬಗರ್ಲಿ ಅಣ್ಣ ನಾಯರ್ ಬಗರ್ಲಿ ನಿಖಿಲ ಅಡ್ಡಬಲ ಇದು ಒತ್ತೆ ಇರಲು ಬರಡು ಅಣ್ಣ ನಿಖಿಲ್ ನಾಯರ್ ಪಕರ್ಲಿ ಹಾ ಬೆಳೆ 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 ಹಲೋ ಅಣ್ಣ ಪುತ್ತೂರ್ದ ಗೇಟ್ ಬಂದ ಇನಿ ಮುಟ್ಟ ಒಂಜಿ ಜೊತೆ ಇರ್ಲೇನೆ ಎಷ್ಟ ಬುಡ್ದಪ್ಪ ಏರ ಅವ್ರಿಗೆ ಅಣ್ಣ ಬೇಜಾರ ಅಂತ ನೋಡ್ತಿ ಉಮೇಶ್ ಕರ್ಕೇರ್ರೆ ಹಲೋ ದಾದಾವೆ ರಲ್ಟಿ ಜೊತೆ ಇರ್ಲು ಬತ್ತ ನಿಖಲ್ ಬಲೆ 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 ಸಾಲ್ ದೇರ್ಲಿನ ತಡ ಮಲ್ಪೆರಜ್ಜಿ ಬಲೆ ಹಲೋ ಸುಧಣ್ಣ ಓ ಅಡ್ಡಪಲದ ಒತ್ತೆ ಇರಲಿನ ಬೆರಿಕು ನಾಯರದ ಬಲ್ಲದ ಮಲ್ಲ ಇರಲಿನ ಸಾಲು ಬಲ್ಲದ ಮಲ್ಲಕ್ಕಲ್ ಬರೋಡು ಹಲೋ ಹಲೋ ದಾರ ಎಂಜಿನ ಕತೆ ಎಂದು ಒತ್ತೆ ಇರಲ್ಲ ಸಾಲ್ದ ಇರ್ಲು ಏರುಳ್ಳೇರು ಇದು ಹರಿಪ್ರಿಯ ನಿಲಯ ಬಾಬು ಗೋಪಾಲ್ ದೇವಾಡಿಗರ ನೆಲ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜೆ ನಂಬರ್ ದಿರ್ಲು ಹಲೋ ಹಲೋ ಕೋಡ್ ಹಿಡಿದ ಬೊಕ್ಕ ಒತ್ತೆ ಇರ್ಲಿಕ್ಕೆ ಪೂರ ಅವಕಾಶ ಕೊಡ್ತ ಅಂದು ಅವಕಾಶ ಕೊರ್ತು ತುಕ ಈತ ಕಂಬಳಾಡ್ ಕೊಡ್ತು ನಾಲ ಏನ್ ಜೊತೆ ಮಿತ್ತಿತ್ತನ ಒತ್ತೆ ಕೊಡ್ತು ಜಾ ಅಂದಂದು ಕೋಡ ಹಾಕಲ್ದ್ರೆ ವಿಶೇಷವಾದ ವಿನಂತಿ ಇತ್ತಿನಿ ಎಂಕಲ್ ತಡಮಲ್ ಪೂಜೆ ಅನ್ಪಂಡ್ ವಿನಂತಿ ಇತ್ತಿನ ಅಂಚಾದ ಮಾತಾಡಿಗಳು ಒತ್ತೆ ಕೊರ್ತ ಅಣ್ಣ ಕೊರ್ತು ದಾದ ಪ್ರಯೋಜನ ಅಂದು ನೀನು ಗಂಟ ಅವಡತ್ತ ಬಿಡ್ತೇರೆ ಇದು ಹರಿಪ್ರಿಯ ದಕ್ಕಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಎ ಚೆನ್ನೈ ಕರೆತ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂದನೇ ನಂಬರ್ ದೇರ್ಲು 1171 11.71 ಪರಂಗಿಪೇಟೆ ಕಿದೆ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳರ ನೆರಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತಾ ಯುವ ಬಾಂಧವ್ಯರನ ರೆಡ್ಡೆ ನಂಬರ್ ತೆರಲು ನೆತ ಬೇರೆ ಅಡ್ಡಪಲದ ಒತ್ತೆ ಇರಲು ಬರಡು ಐತೆ ಬೇರೆ ಬಲ್ಲದ ಮಲ್ಲ ಇರಲು ಸಾಲು
ಒತ್ತೆ ನಾಯರ್ದು ಇಲ್ಲಕ್ಕಲು ಒತ್ತೆ ಬೋರ್ಡ್ ಒಂದು ಪಂಡಿರ್ಗೆತ್ತ ಹನ್ನೊಂದು ಒಂಜಿ ರಡ್ಡು ಜೊತೆ ಗಿಡ ಇರು ಮಾತೆಲ್ಲ ಒಟ್ಟಿಗೆ ಬತ್ತಂದು ಒತ್ತೆ ಹಾಕಲ್ಲ ಖುಷಿ ಪ್ರಕಾರ ಬತ್ತಂದು ಒತ್ತೆ ಕೊರ್ರೆ ಆಪಣ ಐತು ಬರ್ತು ಕಾಣಲ್ಲ ಒಂಜೊಂಜೆ ಜೊತೆ ಬರೋಂದುಲ್ಲೇರತ್ತ ಅಂಚ ಆಪು ಜವು ಬೋರ್ಡ್ ಒಂದು ಬಂಡ್ಪುಲ್ಲ ಹಾಕಲ್ಲ ಈ ಕೊಂಚ ಪೊರ್ಲು ಸಾಕಾರ ಕೊರ್ನು ಮಾತ್ರ ಆತ ಮಾತಲ್ಲ ನಾಯರ್ ಬಗರ್ಲೆ ನಿಖಲ್ ನಾಯರ್ ಬಗರ್ಲೆ ಹಲೋ ಹಲೋ ಈ ವರ್ಷದ ಈತನೇಟ ನಡತನಂಚನ ಕಂಬಳಲ್ಲಿ ಪೂರ ಭಾರಿ ಆತ ತಡ ಆತನು ಪುತ್ತೂರು ಕಂಬಳನ ಐನೊಂಜಿ ಸರಿ ಮಲ್ಪೆರೆ ಆಪಣೊಂದು ಪ್ರಯತ್ನ ಬತ್ತನು ಓ ಹಲೋ ಮೈಕ್ ಏನೊಂದು ನೋಡಿ ಮೈಕ್ ಏನೊಂದುಂಡು ಏರ್ಲು ಗಂತು ಬತ್ತನ ಏರು ಬುಡುಪುಣ ಒಂಜಿ ಅಂತಗು ಬಣ್ಣಾಗ ದಾದ ನನ್ನ ಪರಂಗಿಪೇಟೆ ಕಿದ್ದು ಬಿಟ್ಟು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮೆಕ್ಕಿಲಾಡಿ ದರ್ಖಾಸ್ತಗಳು ಅಡೆ ಉಂತಲೆ ಬಲೆ ನಿಕಲ್ಲ ಬಲೆ ಹಲೋ ಹಲೋ ಯಾಕಾಡ್ ಬಂದ್ರಿ ಬುಡ್ಪೇರಿಂದ ಮತ್ತೆ ದಾಯಂದೀರ್ ನಡುಕು ಬತ್ತ ನನ್ನೈತ ಅಲ್ಪ ಉಂತಲೇ ಗಂತಡೆ ಬಿಡ್ತೇರೆ ಪರಂಗಿಪೇಟೆ ಕಿಲಿಬೆಟ್ಟು ಧನುಷ್ ಧರ್ಮಣ ಮಡಿವಾಳರ ನೆರಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವ್ಯರನ ರಡ್ನೇ ನಂಬರ್ ದೇರ್ಲು ಕೋಟಿ ಕರೆತ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವ್ಯರನ ರಡ್ನೇ ನಂಬರ್ ದೇರ್ಲು 1180 11.80 ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡು ಕರೆ ಕಂಬಳ ಕೂಟೋಡು ನಾಯರ್ದಲ್ಲಿ ವಿಭಾಗಗಳು 75 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ 14 ಜೊತೆಯಲ್ಲಿ ಕೂಟೋಡು ಬರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚೀಟಿರೆತ್ತರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರು ಅಡ್ಚಿಲ್ ಕುಂಜಾಲ್ ಧನ್ಯಶ್ರೀ ಹರೀಶ್ ನಾಯ್ಕರು ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಳು ಗುತ್ತು ಸದಾನಂದ ಗೌಡ್ರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರು ಎಳತ್ತೂರು ನಡಿಯಾಲು ಗುತ್ತು ಗುರುಪ್ರಸಾದ್ ಶೆಟ್ರು ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಿ ಎರಡನೇ ಪರವಾದ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರು ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರು ನರಿಕೊಂಬು ಕೆದ್ದೇಲು ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರ 2ನೇ ನಂಬರ್ ಪರವಾದ ನರಿಕೊಂಬು ಕೆದ್ದೇಲು ಗುತ್ತದಕ್ಲು ಉಳೆಪಾಡಿ ಪುಲ್ಲೋಡು ಬೀಡು ಉದಯ ಶೆಟ್ರು 2ನೇ ನಂಬರ್ ಪರವಾದ ಉಳೆಪಾಡಿ ಪುಲ್ಲೋಡು ಬೀಡುದಕ್ಲು ಶ್ರೀ ಪೊಳಲಿ ಮುಗರು ಗುತ್ತು ನಿತಿನ್ ದಿವೀನ್ ರೈಕ್ಲು ಉಡುಪಿ ಕಕ್ಕುಂಜಿ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ರು ಕೊಡವರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರು ಪಣವಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರು ಕಡಬ SC ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವೀರ್ ದೈದೀದ್ ಬರುಡಣ್ಣ ಮುನಿಯಾಲು ಅಡ್ಚಿಲ್ ಕುಂಜಾಲು ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ಪುತ್ತೂರು ಸರೋವರ ಎಳತ್ತೂರು ನುಡಿಯಾಲು ಗುತ್ತು ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಿ ಅನಂತಾಡಿ ನರಿಕೊಂಬು ಕೆದ್ದೇಲು ಗುತ್ತು ಉಳೆಪಾಡಿ ಪುಲ್ಲೋಡಿ ಬೀಡು ಬಿ ಶ್ರೀ ಪೊಳಲಿ ಮೊಗರು ಗುತ್ತು ಉಡುಪಿ ಕಕ್ಕುಂಜೆ
ಕೊಡವೂರು ಕಂಬಳಕಟ್ಟ ಪಣೋಲಬೈಲು ಬಂಡಾರದ ಮನೆ ಕಡಬ ಎರ್ಮಾಳು ಪುಚ್ಚೋಟ್ ಬಿಡು ಏ ನೆಕ್ಕಿಲಾಡಿ ದರ್ಕಸ್ ಬೋಳಂತೂರು ಬಜಗೋಳಿ ಶಂಕರ್ ರೈತರಿಗೆ ಬರೋಡು ಶಿವನಾಥ ರೈ ಸಾಯಿ ರಾಯಿ ದರ್ಶನ್ ಏರಪ್ಪ ಆನಂದ್ ಲೆತ್ತದ ಬಚ್ಚುನತೆ ಇಡೀ ಮಾತ ಕಂಬಳಡ್ಲ ಭಯಂಕರ ತನ್ನನ್ನು ತಾನು ತೊಡಗಿಸಲು ಹಾಗೆ ಎಲ್ಲರನ್ನ ಬರೋಡು ಗೊತ್ತೀಜ ಭಾಗದ ಒಂಜಿ ಪ್ರಮುಖ ವ್ಯಕ್ತಿಯಾದ ಜನಮಾನಸ ಕೊಂಜಾತ್ ಉಪಕಾರ ಮಲ್ಪುರಾದ ಶಿವನಾಥ ರೈ ಬೇಗಿನ ಕುರಿತು ನಮ್ಮ ಕಂಬಳಕೂಟ ಆಗಮಿಸಿದರೆ ಅಲ್ಲಿ ಅತ್ಯಂತ ಗೌರವಪೂರ್ವಕವಾದ ಕಂಬಳ ಸಮಿತ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಉಡುಪಿ ಕುಂಜದ ಒತ್ತೇರ್ಲು ಶ್ರೀಯುತ ದಯಾನಂದ ರೈಕಲ್ ಉಳುವಾರದ ಪ್ರಣಾಮ್ ಎಂಟರ್ಪ್ರೈಸಸ್ ಮಾಲಕೇರಿ ಹಲೋ ನಕ ಪ್ರೀತಿದಾರ ದಯಾನಂದ ರೈಕಲ್ ಕಂಬಳಕೂಟ ಆಗಮಿಸಿದ್ದಾರೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಹೆಣ್ಮ ಜೊತೆ ಶಿವಪ್ರಸಾದ್ ಶ್ರೀಯುತ ಶಿವಕುಮಾರ್ ಕುದ್ರೆಪಾಡಿ ಉದ್ಯಮಿಲು ನಮ್ಮ ಪುತ್ತೂರದ 33ನೇ ವರ್ಷದ ಕೂಟ ಆಗಮಿಸಿದ್ದಾರೆ ಅತ್ಯಂತ ಗೌರವಪೂರ್ವಕವಾದ ಕಂಬಳ ಸಮಿತ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಲೋಕೇಶ್ ಕಾಟಿಪಲ್ಲ ನಮ್ಮ ಪುತ್ತೂರದ ಕೂಡ ಆಗಮಿಸಿದ ಅರೇನ್ಲ ಅತ್ಯಂತ ಗೌರವಪೂರ್ವಕವಾದ ಕೂಟವು ಸ್ವಾಗತ ಮಲ್ತೊಂದುಲ್ಲ ಉರುವಾಲು ನಾಕಾಲ್ ದಕ್ಕಲ್ನ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ నన్ను నీకులు పండించారు అర్జీలు కుంజాల నాయర్ తెల్లేర్లు ಅಣ್ಣ ಒತ್ತೇರ್ಲು ಮಾತ ಬತ್ತ ಶಾಖರೆ ಖಾಲಿ ಅಪ್ಪನ ಬಲ್ಲದ ಮಲ್ಲೆರ್ಲು ಬಲ್ಲದ ಮಲ್ಲೆರ್ಲು ಸಾಲದೆರ್ಲು ಬಲೆ ಒತ್ತ ಗಿಡವನಗಳು ಬರ್ಪನ್ನ ಕೂಡ್ಲೆ ಬರೋಡು ಈಗಿನ ಬಲ್ಲ ಮಲ್ಲೆರ್ಲಿ ಎತ್ತೊಂದು ಬೆಂಗ್ಳು ಕರೆಕ್ ಬೊಕ್ಕ ಗಿಡ ರಜ್ಜಿ
ಒಂಚೂರು ಜಲ್ದಿ ಮಲ್ಪಲಿ ಓದ್ತಾ ಇರ್ಲತ್ತ. ಹಲೋ ಓ ಇದು ಏನು ಕರೆಕ್ಟ್ ದಾನ ಕತೆ ಶ್ರೀಯುತ ಡಬಲ್ ಆಯ್ತು ಓದ್ತಾ ಇರ್ಲಿಲ್ಲ. ಸಾಧ್ಯ ರಾಧಾಕೃಷ್ಣ ಆಳ್ವೇರು ಹಿಂಗೆ ಡಬಲ್ ಆಯ್ತು ಓದ್ತಾ ಇರ್ಲಿ ಮತ್ತೆ ಸುರೂಟ ನಮ್ಮ ಕಂಬಳ ಸಮಿತಿಯ ಸದಸ್ಯ ಆದಿತ್ತತೆ ರಾಜಕೀಯ ಬೇತೆ ಬೇತೆ ಸ್ಥಾನಮಾನಗಳಿಗೆ ತಂದು ಕೊಕ್ಕಡದ ಕುಳ್ಳ ಕುಳೂರು ಪಯ್ಯಲ್ದ ಕುಳ್ಳ ಭಾರತೀಯ ಜನತಾ ಪಕ್ಷದ ಹಿಡ್ಬಕ್ಕ ಮೂಲ್ಕಿ ಕೆಳಗಿನ ಮನೆ ತಕ್ಕುಳ್ಳ ಮಾಣಿಗುತ್ತದ ಕುಳ್ಳ ರೋಟರಿ ಕ್ಲಬ್ ವೀರಮಲೆ ಕುರುನಾಡು ಭಂಡಾರದ ಮನೆ ನಂದಳಿಕೆ ಬಿ ಹತ್ತೂರು ಬಿ ನಮ್ಮೊಟ್ಟಿಗೆ ಪುನಃ ರಾಜಾ ರಾಧಾಕೃಷ್ಣ ಆಳ್ವೇರೇನೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ ಹೊರದ ಅನ್ನ ತಪ್ಪುಳು ಸರಿ ಸತ್ತಿ ಬರ್ತು ಬಡ್ಚಿಂದು ಕೃಷ್ಣ ಪ್ರಸಾದ್ ಆಳ್ವೇರು ಅರೆಗೆ ಶಾಲ್ದ ಮಾನಾಜಿಗೆ ಮಲ್ಪೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ ನಕ್ರೆ ಹರಿಸೇರಿ ತರಗೆ ಬರೋಡು ಸುಳ್ಯದ ರೇಂಜ್ ಫಾರೆಸ್ಟ್ ಆಫೀಸರ್ ಶ್ರೀಯುತ ಮಂಜುನಾಥ್ ಪುತ್ತೂರದ ಕೂಟಕ್ಕೂ ಮುಖ್ಯ ಅತಿಥಿಯಾಗಿ ಆಗಮಿಸಿದ್ದಾರೆ. ಅರೇನ ಅತ್ಯಂತ ಗೌರವಪೂರ್ವಕವಾದ ಕಂಬಳದ ಉಪಾಧ್ಯಕ್ಷರು ಶ್ರೀಯುತ ಶಿವರಾಮ್ ಆಳ್ವ ಸಾಜ ಕರ್ಣ ಪ್ರಭಾಕರ್ ಒತ್ತೇರ್ಲು ಬೀತಿಡಿ ಕೂಟಕ್ಕೂ ಸ್ವಾಗತ ಮಲ್ತೊಂಡು ಪಂಡದು ಶಿವರಾಮ್ ಆಳ್ವ ಬಳ್ಳಮಜಲು ಗುತ್ತಾರ್ಡರ ವಿನಂತಿ ಮಲ್ತೊಂದುಲ್ಲೆ ಭಲೆ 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 ಒತ್ತೆ ಗಿಡ ಬರ ಕೂಡ್ಲ ಮೇಲೆ ಪೂರ ತೂರೋಡು ಅಂತ ಒಂದು ಆಪಡ ಮತ್ತ ಈಜಿನ ಬಲದೆಲ್ಲ ಮಗ ಒತ್ತೆ ಗಿಡ ರೈತಿ ಬರ್ಬಾರ ಬಲೆ ಏನೆಂದು ಬಂತು ಜಾರು ಉಳಿಪಾಡಿ ಪುಲ್ಲೋಡಿ ಬೇಡುವ ಹಲೋ ಬರ್ಪಿ ಶನಿವಾರ 31ನೇ ತಾರೀಕು ದಾನಿ ಮೂಡುಬಿದ್ರದ ಕೋಟಿ ಚೆನ್ನೈ ಜೋಡಕರೆ ಕಂಬಳ ಆಯ್ತು ಮಿತ್ರ ಶನಿವಾರ 7ನೇ ತಾರೀಕು ದಾನಿ ಆಯ್ಕೆಳ ಭಾವದ ಉದ್ಯಮಿಲು ಈ ವರ್ಷದ 5ನೇ ವರ್ಷದ ಕಂಬಳ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಕಾಂತಾಬಾರೆ ಬುಧಾಬಾರೆ ಜೋಡು ಶಶಿಕಿರಣ್ ರೈ ಮುಜಿಬೈಲು ಮಹೋತ್ಸವದ ಆಚರಣೆ ವಿಶೇಷವಾದ ಮಧ್ಯಾಹ್ನ ಸ್ವಾಗತ ಮಲ್ತೊಂಡು ಬತ್ತಿನಗಳಿಗೆ ಜೊತೆಗೆ ಬಂಗಾರದ ಪದಕದೊಟ್ಟಿಗೂ ಎಂಜಿನ ಮಲ್ಪಿರಕ್ಕೆ ನಗದು ಬಹುಮಾನ ಎಲ್ಲ ಉಂಡು ಅಂಚ 5ನೇ ವರ್ಷದ ಕಂಬಳನ್ನು ವಿಶಿಷ್ಟ ರೀತಿಯ ಆಚರಣೆ ಮಲ್ಪನ ಚಿತ್ತನ ಒಂದು ವ್ಯವಸ್ಥೆಯನ್ನು ಐಕಳ ಭಾವದ ಕಂಬಳ ಸಮಿತಿಗಳು మరి మళ్ళా ಯೋಚನೆ ಪಾಡೊಂದು ಉಳ್ಳೇರು ಬಹುಶಃ ಕಂಬಳ ಕ್ಷೇತ್ರದ 5 ವರ್ಷ ಆಚರಣೆ ಮಲ್ಪುನಂಚಿನ ಸುರೂತ ಕಂಬಳ ಆಯ್ಕೆಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡು ಕರೆ ಕಂಬಳ ಕೂಟ
ಹಲೋ ಓ ಓ ಓ ದಾದ ಕತೆ ಇಂಚಿ ನಂದು ಓ ಕತೆ ದಾದ ಕತೆ ಒತ್ತದ ಅಲ್ಲೇ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಬಲ ಇದಿರಲು ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಬಲ ಇದು ಒತ್ತೇ ಇರಲು ಕೋಟಿ ಕರೆಕ್ಟ್ ಬರಂದು ಪುನಃ ಇರುವೈಲು ದೊಡ್ಡ ಗುತ್ತು ಅಣ್ಣ ನಾಯರ್ದೇರ್ಲಿನ ಕರೆದೆಪ್ಪೆರೆ ಜತ್ತೆದೆಪ್ಪೆರೆ ಅನಂತ ಆಡಿದಕ್ಲು ಉಳೆಪಾಡಿ ಪುಲ್ಲೋಡು ಬೀಡಿದಕ್ಲು ಪೊಳವೆ ಮೊಗರು ಗುತ್ತುದಕ್ಲು ಕೊಡವೂರು ಕಂಬಳ ಕಟ್ಟದಕ್ಲು ಪಣೋಲಿ ಬೈಲ್ದಕ್ಲು ಬಲ್ಲದ ಮಲ್ಲೇರು ಬಲೆ ಬಲ್ಲದ ಮಲ್ಲೇರ್ಲು ಕೊಕ್ಕಡದ ಕುಲ್ಲ ಕುಳೂರು ಬೈ ಎಲ್ಲ ಕುಲ ಬಲೆ ಕೆರೆಗೆ ಬಲೆ ಶ್ರೀಪಾಳಲ್ಲಿ ಮಗರು ಗುತ್ತು ನಿತಿನ್ ದಿವೀಂದ್ರ ಈಗಲ್ನ ಇರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ನಾಟಫಲ ಇದು ಓದ್ತಾ ಇರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ನಡ್ಡಪಲ ಇದು ಓದ್ತಾ ಇರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಅಂದ್ರೆ ನಮ್ದು ಹೊಸತ್ತು ವಿಷಯ ನಾವು ಹತ್ತು ಮೂಲ ಮಂಜೊಟ್ಟಿಡು ಮಂಜೊಟ್ಟಿದ ಕತೆ ಅಣ್ಣ ಬಲ್ಲದ ಮಲ್ಲೇರ್ಲು ಬಲೆ ಒತ್ತಿದಕ್ಕೆ ಲೆಪ್ಪು ಜಯಂಗಳು ಬತ್ತರ್ನ ಗಿಡ ಕೊರ್ಪುನಾತೆ ಬಲ್ಲದ ಮಲ್ಲೇರ್ಲು ಕುಳೂರು ಪೈಯಲ್ಲ ಕುಲ ಕೊಕ್ಕರದ ಕುಲ ಭಟ್ಕಳ ಪಾಂಡು ಹಾ ಏನು ಹೊಸ ಕತೆ ಇದು ಹಲೋ ರಾಜಣ್ಣ ಹಲೋ ಓ ನಮಸ್ಕಾರ ರೀ ನಮಸ್ಕಾರ ಶರಣ್ ರೀ ಶರಣ್ರಿ ಹೆಂಗಿದ್ದೀರಾ ಸೌಖ್ಯಲ್ರಿ ಯಾವಾಗ ಬಂದ್ರಿ ನಾನು ಇದು ಬೆಳಿಗ್ಗೆ ರೈಲ್ ರೀ ಬಂದೆ ಹೌದಾ ಹಾ ಹೆಂಗಿದೆ ಸಮಾಚಾರ ಸಮುದ್ರ ದೌಡಾಗಿ ಬಂದಿದ್ದೀನಿ ಏನ್ ಕೆಲಸ ಆಗತ್ತಿಲ್ಲ ಉಳ್ಳಾಗಡ್ಡಿ ಹೆಂಗಿದೆ ಏನ್ ಮನೆ ಕಡೆ ಎಲ್ಲ ಚೆನ್ನಾಗಿದ್ದಾರೆ ಬೆಳೆ ಗಿಳೆಲ್ಲ ಚೆನ್ನಾಗಿ ಬರ್ತಾ ಇದೆಯಾ ಬೆಳೆ ಗಿಳೆ ಏನ ಮಳೆ ಜಾಸ್ತಿ ಆಗಿ ಎಲ್ಲ ಹೋಗೈತೆ ಅದೇ ಹೆಂಡ್ರು ಮಕ್ಕಳೆಲ್ಲ ಚೆನ್ನಾಗಿದಾರ ಹೆಂಡ್ರು ಮಕ್ಕಳಿಗೆ ಪರವಾಗಿಲ್ಲ ಕೇಳಿದೆ ಅಂತ ಹೇಳಿ ಅಲ್ಲಿ ಸಾವುಕಾರ ಇದ್ದಾರೆ ರಾಜವಣ್ಣ ಓ ಕರೆಂಟ್ ಕೊಂಡ ಇರ್ಲಿ ಕರೆಕ್ಟ್ ಬಣ್ಣ ಒಂಚೂರು ತಡ ಹಾಪುಡು ಬಲ್ಲದ ಮಲ್ಲಕಲ್ ತೋಜೇರು ಯಾಕಡೆ ಮತ್ತ ಬಾರಿ ಪಂಡ ಹಲೋ ಓ ಒಂದು ಮೂರು ಅಕಲ್ನಾತಿಗೆ ಒಂದು ಲೆಕ್ಕಾಚಾರ ಅವು ಸಾಲು ಬುಡ್ನಾಗ ಐತು ಬರ್ತಾವು ಒಂದು ಬುಡ್ನಾಗ ಆತ ಬರ್ತಾವು ಒಂದು ಅಕಲ್ನಾತಿ ಕುಲ್ ಒಂದು ಲೆಕ್ಕಾಚಾರ ಮಲ್ಪು ಎಕಡೆ ಎಂಜಿ ನಾನು ಮಾಡೋದಕ್ಕಲು ಬಾರಿ ಬೇಗ ಸಾಲು ಬಿಡಿರಿ ಐದು ಬೊಕ್ಕದಕ್ಕಲು ಲೆಕ್ಕಾಚಾರ ಎಂಜ ಐತಿನ ಮಂಡೊಂದು ತಡಾವು ನಮ್ಮೊಂಚೂರು ತಡಾದ ಕೊಂಡ ಯಾವ ಒಂದು ಅಕಲಕಲ್ ನಾವು ಲೆಕ್ಕಾಚಾರ ಈ ಲೆಕ್ಕಾಚಾರೋಡು 159 ಜೊತೆ ಇರಲಿ ನಕಲು 10 ನಿಮಿಷ ತಡ ಮಲ್ತಂದ್ರೆ 7 ಗಂಟೆ ಕಂಬಳ ತಡ ಹಾಕೊಂಡು ಕೆಲವು ಇರ್ಲಿಗೆ ಒಂಜಿ ಆಜಿ ಸಾಲು ತಿಕ್ಕಡೆ ಅವು 1 ಗಂಟೆ ಬೋಡೆ ಹಾಕ್ಲಿ ಕರೆಕ್ಟ್ ಅತ್ತ ಏನದು ಪುದರ್ ಪಡ್ಬಿಡ ಬಡ್ಸಿ ಅವ ಏರ್ ತಡ ಮಾಡ್ತಾರೆ ಹಾಕ್ಲಿ ಗೊತ್ತುಂಡವು ಅಂಚಿತನ 16 ಗಂಟೆ ಅಲ್ಪ ವೇಸ್ಟ್ ಆಗ್ಬಿಡು ನನ್ನ ಮಕ್ಕಳಿಗೆ ಸಾಲ್ ಮಾಡಿದ ಹಾಕಲಕಲ ಕರೆಕ್ಟ್ ಹೊರಗಿಡ ಕೊರಡು
ಬಳ್ಳದ ಮಲ್ಲಕಲನ್ನ ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡಿಗೆಲ್ಲ ಕೂಳೂರು ಪೈಯಲು PR ಶೆಟ್ಲ ಬರಡು ದಿಕ್ಕಲು ಕರೆಕ್ಟ್ ಬರಡು ಐನ ಬೇರಿತ್ತ ಸಾಲದಾಗಲಿ ಕೂರ್ನಾಡು ಗುತ್ತು ಬಂಡಾರದ ಮನೆ ತಗಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಅಡ್ಡ ನಂಬರ್ ಇರಲ್ಲ ಅತ್ತ ಐದು ಪಕ್ಕ ಮೂಲ್ಕಿ ಕೆಳಗಿನ ಮನೆಲ್ಲ ಮಾಣಿ ಗೊತ್ತಿಲ್ಲ ಮೂಲ್ಕಿ ಕೆಳಗಿನ ಮನೆ ಸಂಸ್ಥೆ ಸಾಹೇಬ್ ಇಲ್ಲ ಮಾನಿ ಗೊತ್ತು ಸಚಿನ್ ರೈಕಲ್ಲ ಐದು ಪಕ್ಕ ಕುರುನಾಡು ಬಂಡಾರದ ಮನೆ ತಗೊಳ್ಳ ನಂದಳಿಕೆ ತಗೊಳ್ಳ ಐದು ಪಕ್ಕ ಹತ್ತೂರು ಮನ್ಮತ ಜಯಸೇಟ್ರಲ್ಲ ಮಾಲ ಆನಂದ ನಿಲಯ ತಗೊಳ್ಳ ಅಂದ್ ಬೇರೆ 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 ಬರಡು ಪಣೋಲಿ ಬೈಲ್ ದಕ್ಕಲ್ಲ ಕೊಡವೂರು ಕಂಬಳ ಕಟ್ಟದಕ್ಕಲ್ಲ ಕರೆದೆ ಪೇರು ಚೀಟಿ ಪೇರು ಬರೋಣ ಬೊಕ್ಕದಕ್ಕಲು ಪೂರ ಕಾತೊಂದು ಇರ್ಮಲು ಏರು ದಾನೆ ಕತ್ತೆ ಮೂಲ ಮಂಜೋಟ ತಯಾರಾವಡತ್ತೆ ಇರ್ಲೇನ್ ಬರ್ತಾರೆ ಪುಚ್ಚೋಟು ಬೇಡು ಎರ್ಮಾಳು ಪುಚ್ಚೋಟ್ ಬೇಡ ಬಲೆ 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 ಗಂತು ಬಲೆ ಬಲ್ಲದ ಮಲ್ಲಗಳು ಸಾಲು ಬತ್ತೋಳು ಕರೆಕ್ಟ್ ಬರಡು ಬಲ್ಲಣ್ಣ ಪ್ರಕಾಶ್ ಶೆಟ್ಟಿ ಉದ್ಯಮಿ ಬಲ್ಲ ಬಲ್ಲ ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡಿಗೆರ್ಲ ಕೂಳೂರು ಪೈಯಲ್ PR ಶೆಟ್ಲ ಸ್ವಾಗತ ಕೋರಂದು ಎರ್ಲು ಕರೆಕ್ಟ್ ಬೈಜಗೆ ಕೂಡಲೇ ಬರಡು ವಿಕ್ರಮ್ ಈ ವರ್ಷದ ಇಡೀ ಕಂಬಳದ ಕತೆ ಕೇಳನೆ ನಮಕ್ ಅದೇ ಅಕುಲು ಅಕಲ್ನಾತಿಗೆ ಇಪ್ಪನು ನಮ್ಮತಿಗೆ ಇಪ್ಪನು ದಾನ ಮಾತ ಆಪಣೊಂದು ಆರೋಗ್ಯ ಹಾಳಾಪುಂಡ ಏರ್ನ ಆಪಣೊಂದು ಅಕ್ಲೆಗಳ ಗೊತ್ತಾವಡು ಯಾನ್ ಕೋಡೆಲ್ಲ ಪಂತೆ ಇನ್ನಿಲ್ಲ ಕೂಡ ನೆನಪು ಮಲ್ತೊಂದುಲ್ಲೆ ರಡ್ಡು ಕಂಬಳದ ರಡ್ಡು ಸಂಗತಿ ಆಂಡು ಅದೇ ನಿದ್ರೆ ಕಜ್ಜೆರ್ದು ಒಂದು ವಾಹನಕ್ಕೆ ತೊಂದರೆ ಆಯ್ತು ನಕಲಿನ ದೇವೇರ ಕಾತಿರೋ ಬೇತೆ ವಿಷಯ ಅಣ್ಣ ನರಮಣ್ಣೇನ ಆಲೋಚನೆ ಮಲ್ಪೋಡು ರಡ್ಡು ದಿನ ಕಂಬಳ ಮಲ್ತೊಂದು ಆ ಎರ್ಲಿನ ಪರಿಸ್ಥಿತಿ ಆ ಎರ್ಲಿನ ಯಜಮಾನ ನಕಲ ಎರ್ಲಿನ ಒಟ್ಟಿಗೆ ಇತ್ತು ನಕಲ ಗಿಡವ್ ನಕಲ ಪೂರಾ ಪರಿಸ್ಥಿತಿನ ಆಲೋಚನೆ ಮಲ್ಪೋಡು ಒರಿಯಂದು ನಮ್ಮಡಪ್ಪನೇ ಉಳ್ಳೇರ್ಮೂಲು ಆ ಪರಿಸ್ಥಿತಿನ ಎನ್ನನಾಗ ಈ ಕಂಬಳಕ್ಕೆ ಪೋಯಿನಕಲ್ಲ ಕತೆ ಎಂಜಿನ ಅಂದ್ರೆ ಇಲ್ಲದ ಕುಲ್ಕುಲೊಂದು ಆಲೋಚನೆ ಮಲ್ಪನ ಪರಿಸ್ಥಿತಿಗೆ ಎತ್ತದಿಲ್ಲ ನನ್ನ ಇಲ್ಲದಾಗಲೇ ಗೊತ್ತಾಗ ಬಿಡ್ಬಿಡ್ಜಾರ ಪೋಡ್ಚೀರಂದು ఒక రడ్ దిన ఈ దొమ్ము ఈ నిద్ర కజ్జర దాయగావే మనిషి అదే ఎర్లే నా పరిస్థితి ఏంటి నావు అందే నేను దాయ అర్థమల్ తొంజరింది అందే చెప్పజతి నరమని అత్త అంతోజనింక్ అంచా అంటే ಕೂಳೂರು ದಾಖಲು ಬರ್ತಾರೆ ಬೊಗಂಜ್ ಬಲ್ ದಾಖಲು ಬರ್ತಾರಾ ನಮ್ಮ ಕೂಳೂರು ದಾಖಲು ಬರ್ತಾರೆ 30 ಪೂಜನೆ ಶ್ರೀಲಕ್ಷ್ಮಿ ಕಂಬಳಕೋಟಗೂ ಬೆಂಗಳೂರದ ಪ್ರಸಿದ್ಧ ಉದ್ಯಮಿ ಆಯ್ನಂಚಿನ ಸುನಿಲ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಉಳ್ಳೇರೆ ಆರೆಗೆ ಕಮಲ ಸಮಿತಿ ಅಧ್ಯಕ್ಷರಾಯನ ಚಂದ್ರ ಶೆಟ್ಟಿ ಸಾಲದ ಪಾಡದ ಗೌರವಿಸೋದು ವಿನಂತಿ ಬಂತಂದಿಲ್ಲ ಅಂಚನೆ ಸಂತೋಷ್ ಶೆಟ್ಟಿ ಉದ್ಯಮಿ ಬೆಂಗಳೂರು ಆರ್ಲ ನಮ್ಮೊಟ್ಟಿಗೆ ಪಾಲ್ಪಡೊಂದುಲ್ಲೇರೆ ಆರೆಗ್ಲ ಕಮಲಕೂಟದ ಪರವಾತ ಸ್ವಾಗತ ಕೋರೊಂದು ಆರೆಲ್ಲ ಗೌರವಿಸಬೇಡಂದು ವಿನಂತಿ ಬಂತಂದಿಲ್ಲ
ಹಲೋ ಓ ದಾನೆ ಕತೆ ಇಂಜಿನೇಟ್ ಉಳ್ಳಾರು ಅಡ್ಡಬಲಾಯ್ದ ಒತ್ತೆ ಒಂಜಿ ರಡ್ಡು ಮುಜ್ಜೆ ತುಳ್ಳ ಆಯ್ತು ಬೆರಿಕ್ ಬಲ್ಲದ ಮಲ್ಲ ಒಂಜಿ ಬಲ್ಲಗಳು ಬತ್ತೇರು ನನಗೆ ಬಲ್ಲಗಳು ಬರಡು ಕೊಕ್ಕಡಗಳು ಬರಡು ಏರ್ ಬೈದಿಜೀರು ಕೊಕ್ಕಡ ಹಾ ಪುತ್ತೂರದ ಕಂಬಳದ ಕತೆ ನಮ್ಮ ಯಾಪಲ್ಲ ಬಾಕಿ ಗಿಡ ಪಣೊಂದಿಪ್ಪ ಪುತ್ತೂರು ಕಂಬಳದ ಜನಸಂಖ್ಯೆ ಪ್ರೇಕ್ಷಕರ ಕಮ್ಮಿ ಹಾಕೊಂದಿಜ್ಜಿ ಇಜ್ಜಿ ಬೇತೆ ಕಂಬಳದ ಮಾತು ಹೋಲಿಕೆ ಮಲ್ಪನಾಗ ಪುತ್ತೂರದ ಕಂಬಳ ತೂಪಿನಾತು ಜನ ಪ್ರೇಕ್ಷಕರು ವಾಪುರ್ತುಳ್ಳ ಇಪ್ಪೇರು ಅದ ಉಲ್ಲೆ ಕಾಂಡ 4-5 ಗಂಟೆ ಇಡ್ಬೇಕು ಅಂತ ಜನಸಂಖ್ಯೆ ಕಮ್ಮಿ ಅಂಡಲ್ಲ ಏನ್ ಗಂಟೆ ಮುಟ್ಟ ಅಂದ್ ಅಣ್ಣ ಈತ ಜನ ಇಪ್ಪನಾಗ ನಮ್ಮ ಎರಡು ಪಾರ್ನಿಂದ ತೂಯರೆಗೆ ಕಾತುಕೊಳ್ದಿನ ತಕ್ಕಳು ಮತ್ತೆ ಸೂರ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರನ ಅಡ್ಡಬಲ ಇದೆ ಸುಳ್ಳೆಕಾಂತ ಬಗ್ಗೆ ಅನುದೀಪ್ ಸಂದೀಪ್ ಕುಮಾರನ ಅಡ್ಡಪಲ ಇದು ಒತ್ತೆ ಇರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಸುಳ್ಯ ಕಾಂತಮಂಗಲ ಹಲೋ ಓ ಈ ವರ್ಷ ಎರ್ಮಾಳ್ಡ್ ಹೊಸ ಕರೆ ಮಲ್ತದು ಹೊಸ ಕಂಬಳ ಏತು ದಿನೋತ್ತ ಓ ಏತು ದಿನೋತ್ತ ಅಂದು ಲೆಕ್ಕಾಚಾರ 2 ದಿನತ್ತ ಅಣ್ಣ ಹೊಸ ಒಂಜಿ ವ್ಯವಸ್ಥೆಯನ್ನು ಮಾತ ಮಲ್ಪನ ಅಲ್ಪ ರೋಹಿತೆ ಗಡ್ರು ಬಾರಿ ಚಿಂತನೆ ಮಲ್ತೊಂದು ಉಳ್ಳೇರು ಕ್ರೀಡಾ ಜ್ಯೋತಿ ಬತ್ತಲಕ್ಕೆ ಕಂಬಳ ಜ್ಯೋತಿ ಎಂದು ಪಣ್ಪನ ಒಂಜಿ ಹೊಸತ್ ಕಾನ್ಸೆಪ್ಟ್ ಉಮೇಶ್ ಕರ್ಕರ್ ಏನ ಆತ ಉಮೇಶ್ ಕರ್ಕರ್ ಅಲ್ಪ ಒಂಜಿ ಪ್ಲಾಸ್ಟಿಕ್ ಆತ ರೇಟ್ ಬುರ್ದು ಇನ್ನೊಂದು ಎಪ್ಪಲೆ ಆತ ರೇಟ್ ಪಾತ ರೇಟ್ ನಿಖಿಲ ಮೀಟ್ ಆಂಡ್ ದೆತ್ತೆ ಪೊಲೆ ಅಲ್ಪ ಎದುರು ಒಂಜಿ ಹಲೋ ರಾಜಣ್ಣ ರಡ್ಡು ಜೋಕುಲ್ ಬತ್ತದ ಅದನ್ನ ನೆಲ್ಲಿ ಕಟ್ಟದ ಒಂಜಿ ಕಾಕಜಿ ಕೊರ್ತೇರಿಗೆ ಅಂದ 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 ಸುದರ್ಶನ್ ನಾಗೇರು ಬಂಡೆ ಇತ್ತ ಐಡು ದುಂಬು ಓ ಕಾರ್ತಿಕ್ 8ನೇ ಕ್ಲಾಸ್ ಮಗೈ ಓ ಸಾತ್ವಿಕ್ ಹೋಗು 8ನೇ ಕ್ಲಾಸ್ ಹೋಗು ಸ್ಕೂಲು ಆತ್ಮೀಯ ಕಂಬಲಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಪಾಲ್ಪಡುತ್ತಿದ್ದಾರೆ ಸ್ವಾಗತ ಬಯಸೋದಿಲ್ಲ ಸಾಲದ ಮಾಸ್ ನಕಲು ಎಡ್ಡೆ ಕಲ್ಪದೇರು ಮಾಣಿ ನಾಗರಾಜ್ ಶೆಟ್ಟರ್ನ ಅಡ್ಡಬಲ ಇದೆ ಒತ್ತೇ ಇರಲು ಮಾಡಿ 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 ನಿನ್ ದಾಯ ಇತ್ತು ಪ್ರಾಮಾಣಿಕವಾದ ಪಂಡೆ ಗೊತ್ತಾಡ ಇರಿಗೆ ಪಲ್ಲೆಗೆ ಕೈತಲ್ದ ಉಪ್ಪಿನ ಗಿಡ ಕೈತಲ್ದ ರಾಮ ಕುಂಜಾಡು ಕೋಡೇರಿ 10ನೇ ಕ್ಲಾಸ್ ಹುಡುಗಿ ಅಂದ್ ಅಮ್ಮೇರಿಗೆ ಬಿಸತಿ ಬಾಡ್ದ ಎಲ್ಲ ಶೂಟೌಟ್ ಮಲ್ತೊಂದು ಮಲ್ತೊಂಡೆ ಗೆ ತಂದು ಮತ್ತೆ ಬೈದು ನಾವು ಆಯ್ತಾಯ್ತಾ ಕತೆ ಎಂಚಿನ ಬೇತೆ ಬನ್ನಂತೇವೆ ಕಡೆ ಅಂಚ ಬನ್ನಿ ಅವು ಕತೆ ಗೊತ್ತುಜಿ ನಮಕ್ ನಮ್ಮ ಪಂಡ್ರಿಂದ 10ನೇ ಕ್ಲಾಸ್ ಹುಡುಗನ ಒಂಜಿ ಮನೋಸ್ಥಿತಿ ಎಂಚಿನ ಅಂದ್ರೆ ನಮ್ಮ ಆಲೋಚನೆ ಮಲ್ಪಡತ್ತ ಆ ಬಾಲಿನ ಒಂಜಿ 10 ಫೀಟ್ ಆಕಾರ ಪೋಯರೆ ಬಿಡುಂಚೇರಿ ಅಪ್ಪೆಮ್ಮೆ ಎಂದ ಆಯ್ತೆ ಬೋಡ್ ಚಿಂಚಿ ಬಲ್ಲ ಅಂತ ಅದ ಅಂಚಿನ ಹುಡುಗಿ ಈ ಪರಿಸ್ಥಿತಿ ಮಲ್ತೆ ಅಂತ ಪಂಡ ಒಂದು ಮಾತ ಇನಿದ ನಮ್ಮ ಈ ಸಮಾಜದ ಎಂಚಿನ ನಡತೊಂದು ಪಂಪುರಿ ನಮ್ಮ ಹೊರ ಆಲೋಚನೆ ಮಲ್ಪಡ ಬುಡ್ಚ ನಿಕ್ಕತ್ತು ಮಗ ಬಣ್ಣಿ ಎಡ್ಡೆಂತನಾಯಿ ಅಂಚಿತನ ಒಂದು ಮಾತ ಬರ್ರೆ ಬಲ್ಲಿ ಪುರ್ಲುಡು ಓದೋಡು ಅಪ್ಪೆ ಮೊಹಮ್ಮದ್ ಪುದರ ಕನ್ನಡವ ಎಸ್ ಕೋರಿಂಗಿ ಅರುಣ್ ಕುಮಾರ್ ಬರಡು ತಾರೀಕು ಕರಡ್ದಾರ ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡ್ಗಿರ್ನೆಲ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕುಳೂರು ಪಯ್ಯಲು PR ಶೆಟ್ಟರ್ನೆಲ್ಲು ಬಲ್ಲದ ಮಲ್ಲ ಸಾಲ್ದೇರ್ಲು ಕರೆ ರಿಪೇರಿ ದೊಕ್ಕಲೂರ ಏರ್ ಮಾತ ಉಳ್ಳೋರು ಹೊರ ಉಮೇಶ್ ಕರ್ಕೇರಿ ನಿಖಿಲಕ್ಕೆ ಏನೊಂದು ಹೊರ ಬರು ನನ್ನ ಬೆರೀಕ್ ಮುಲ್ಕಿ ಕೆಳಗೆ ಮನೆ ಸಂಜು ಸಾಹೇಬರ್ಲ ಮಾಣಿಗುತ್ತು ಸಚಿನ್ ರೈಕುಲ್ಲ ಒಂದು ಕರೆಕ್ ಬೆಲೆ ನಿಖಿಲ
ಹಲೋ, ನೆಲ್ಲಿಕಟ್ಟೆ ಮಿತ್ರ ಮಂಡಲ ರಿಜಿಸ್ಟರ್ಡ್ ಪುತ್ತೂರು 50ನೇ ವರ್ಷದ ಸುವರ್ಣ ಸಂಭ್ರಮ ಫೆಬ್ರವರಿ 1ನೇ ತಾರೀಕಿಗೆ ವಿಶೇಷ ಕಾರ್ಯಕ್ರಮದಾದ ಕೆಂಡ 17 ಒಂಜಿ ಶನಿವಾರ ದಾನಿ ನೆಲ್ಲಿಕಟ್ಟೆ ಮಿತ್ರ ಮಂಡಲದಿಂದ ರಕ್ತದಾನ ಶಿಬಿರ ರೋಟರಿ ಬ್ಲಡ್ ಬ್ಯಾಂಕ್ ಪುತ್ತೂರು ಫೆಬ್ರವರಿ 1 ತಾರೀಕಿಗೆ ಐತಾರ ದಾನಿ ನೆಲ್ಲಿಕಟ್ಟೆ ಮಿತ್ರ ಮಂಡಲ ರಿಜಿಸ್ಟರ್ಡ್ ಮತ್ತು ಪ್ರಗತಿ ಪ್ಯಾರಾಮೆಡಿಕಲ್ ಕಾಲೇಜು ಸಹಯೋಗದೊಂದಿಗೆ ಆರೋಗ್ಯ ತಪಾಸಣಾ ಶಿಬಿರ ಮಧುಮೇಹ ಹಾಗೂ ಒತ್ತಡ ಉದ್ಘಾಟನೆ ಬ್ರಹ್ಮಶ್ರೀ ವೇದಮೂರ್ತಿ ಕೆಮ್ಮಿಂಜ ಲಕ್ಷ್ಮೀ ತಂತ್ರಲು ಮೂಜೆರಡು ಬೊಕ್ಕ ಸ್ಥಳೀಯ ಪ್ರತಿಭೆಗಳಿಂದ ಸಾಂಸ್ಕೃತಿಕ ವೈವಿಧ್ಯ 5 ಗಂಟೆಗೆ ಬೊಕ್ಕ ಪುತ್ತೂರಿನ ಸಂಗಮ್ ಬ್ರದರ್ಸ್ ಡ್ಯಾನ್ಸ್ ತಂಡದಿಂದ ನೃತ್ಯ ವೈಭವ 6 ಗಂಟೆಗೆ ಸಭಾ ಕಾರ್ಯಕ್ರಮ ಐಕೆ ಬರ್ಬುಜೇರು 7:30ರಿಂದ 7 ಸ್ಟಾರ್ ಮೆಲೋಡಿಸ್ ಮಂಗಳೂರು ಖ್ಯಾತ ಗಾಯಕ ಪ್ರಕಾಶ್ ಮೋದಿ ಉನ್ಮತ್ ತಂಡ ಇವರಿಂದ ಸಂಗೀತ ರಸ ಸಂಜೆ ಮ್ಯೂಸಿಕಲ್ ನೈಟ್ ಅವು 5 ಗಂಟೆ ಬರ್ಪುಜೇರು ನೋಯ್ಕೆ ಬಂದಿರು ಅತತ್ ಅವು ಸಭೆ ಮುಖ್ಯ ಹೇಳ್ಬೇಕು ಬೋಯ್ದು ಜನ ದೇವಸ್ಥಾನದ ಕಾರ್ಯಕ್ರಮನೇ ಅವಳು ಅವಳು ಧಾರ್ಮಿಕ ಸಭೆ ಉಂಡು ಬಂಡ ಬರ್ಪುಜೇರಿ 1 ಗಂಟೆ ಸಂತರ್ಪಣೆ ಬಂಡ 8 ಜನ ಪುತ್ತೂರಿನ NV ಡ್ಯಾನ್ಸ್ ಸ್ಟುಡಿಯೋ ಇವರಿಂದ ಫಿಲ್ಮ್ ಡ್ಯಾನ್ಸ್ ಈ ಮಾತ ಕಾರ್ಯಕ್ರಮ ಸಾರ್ವಜನಿಕ ಬಂಧುಲು ಪಾಲ್ಪಡೆಯುವುದು ಆರೋಗ್ಯ ಶಿಬಿರ ಪಾಲ್ಪಡೆಯುವುದು ಆರೋಗ್ಯ ಸರಿಯಾಗಿ ಬೊಕ್ಕ ಡ್ಯಾನ್ಸ್ ರಸ ಸಂಜೆ ಮತ್ತು ತೂರಿ ಆರೋಗ್ಯ ಸರಿ ಹಲೋ ಸಾಲ್ದಿರ್ಲ ಕೋಳೂರು ದಕ್ಕಲು ಕೋಟೆ ಕರೆಕ್ಟ್ ಕೊಕ್ಕಡ ದಕ್ಕಲು ಚೆನ್ನೈ ಕರೆಕ್ಟ್ ಬಲಿತ ಸಾಲ ದಕ್ಕಲು ಮಾತ್ರ ಬರಡು ನಂದಳಿಕೆ ಬಿ ಕೂರ್ನಾಡು ಗೊತ್ತು ಬಲೆ ಕರೆಕ್ಟ್ ಬಲೆ ನಂದಳಿಕೆ ಬಿ ಅತ್ತಿ ಸಾರಿ ಮುಲ್ಕಿ ಕೆಳಗಿನ ಮನೆ ಮಾನಿ ಗೊತ್ತು ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡಗೇರ್ ನೆರಳು ಚೆನ್ನೈ ಕರೆಕ್ಟುಲ್ಲ ಕೋಟಿ ಕರೆಕ್ಟ್ ಕೋಳೂರು ಪೊಯ್ಯಲು PR ಶೆಟ್ ನೆರಳುಲ್ಲ ಐದು ಬೇರೆಕ್ಕೆ ಮೂಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹಿಬಿರ್ಲ ಮಾಣಿ ಗುತ್ತು ಸಚಿನ್ ರೈಕುಲ್ಲ ತಯಾರಾವಡು ಐದು ಬೇರೆಕ ಕುರ್ನಾಡು ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ಲ ನೊಂದಿಗೆ ಶ್ರೀಕಾಂತ್ ಭಟ್ಲ್ ತಯಾರಾವಡು ಆನಂದ ಶೇಖರ್ ಶೆಟ್ಲ್ ತಯಾರಾವು ಹಲೋ ಕಂಬಳ ಕಾಣುವ ಮನದಾನಿ ಕಾಣುವ 10 ಗಂಟೆ ಮುಗಿಜಿಂದ ಐದು ಬೊಕ್ಕ ಕಂಬಳ ತಡ ಆ ಒಂದೇ ಪೋಪಿನ ದಾಯಗಳು ಗೊತ್ತಾಗ ಕಲಕಂಬಳ ಆಪನು ಬೊಕ್ಕ ಒಕ್ಕ ಕಲಕಂಬಳನೇ ಆಪನು ನೀಕು ದಾದಾಂಡ ಒಂದು ವ್ಯವಸ್ಥೆ ಮಲ್ತುಜಿಂದ ದುಂಬದ ದಿನಕ್ಕೂಲೆಡಿ ಕಂಬಳ ಮಲ್ಪುನಲ್ಲ ಒಂದು ಜಿಗುಪ್ಸೆ ಬರ್ಪುನಂಚಿನ ಕೆಲಸ ಇತೋರ್ತು ಜಿಗುಪ್ಸೆ ಬತ್ತವಿಸಿ ಪನ್ಪುನ ರಾಜವಣ್ಣ ಇರು ಬೈದು ದಾಂಡ್ಲ ಮರ್ಯಾದೆಗೆ ಪೇಚಾಡ್ನೋತಿ ಉಂತೇರೆ ಬಲ್ಲಿ ಅಂದ ಐಟ್ಲ ಪುತ್ತೂರದ ಕಂಬಳ ಅಂತ ಪಂಡ ದೇವರಿಗೆಲ್ಲ ಮಾಲಿಂಗೇಶ್ವರ ದೇವರಿಗೆಲ್ಲ ಬಾರಿ ಪ್ರೀತಿದ ಕಂಬಳ ಅಂಜ ಕೋಡೆ ಎರಲು ಜಪ್ಪನಾಗ ಮಾತಿರಲ್ಲ ವಿನಂತಿ ಮಲ್ತೊಂದ ಐಕ ಒಂಜಿ ಗಾದೆ ಉಂಡು ಅನ್ಯಕ್ಷೇತ್ರೆ ಕೃತಂ ಪಾಪಂ ಪುಣ್ಯಕ್ಷೇತ್ರೆ ವಿನಶ್ಯತೆ ಪುಣ್ಯಕ್ಷೇತ್ರೆ ಕೃತಂ ಪಾಪಂ ವಜ್ರಲೇಪೆ ಭವಿಷ್ಯತೆ ಎಂದು ಅವು ದಾದ ಕೇಂದ್ರ ನಮ್ಮ ಪಿದಾಯ್ಡು ಒಲಂಡ ತಪ್ಪು ಮಲ್ತಿತ್ತಂಡ ಪುಣ್ಯಕ್ಷೇತ್ರಕ್ಕೆ ಬಂಡ ಅವು ತಪ್ಪು ಮಾಪು ತಿಕ್ಕೊಂಡು ಪುಣ್ಯಕ್ಷೇತ್ರಗಳೇ ತಪ್ಪು ಮಲ್ತಂಡ ವಜ್ರಲೇಪದ ಲೇಖ ಭವಿಷ್ಯ ಇಪ್ಪು ಪಂಪನ ಆಯ್ತ ತಾತ್ಪರ್ಯ ಅಂಚಾದು ಒಂದು ಎಡ್ಡೆ ಜಾಗಡಿ ಎಡ್ಡೆ ಆಲೋಚನೆ ಮಲ್ತೊಂದು ನಮ್ಮ ಮಾತ ಒಟ್ಟಿಗೆ ಸೇರೊಂದು ನೀನು ಪೊರ್ಲುಡು ಮಲ್ಪಗ ಪಂಪನ ಒಂಜಿ ಸಂಕಲ್ಪ ಮಲ್ತು ಜಂಡ
ದಾಯಿ ಉಂಟು ದಾಯಿ ದಡ ಮಾಡ್ಬಾರ್ದು ಉಂಟನ್ನ ಕೇನು ಜಾಂದ್ ನಾಲ್ಲ ಆತು ಬರ್ಲು ಉಂಟು ಬಾ ಬಲಿತ ಸಾಲದಿರ್ಲು ಬಲೆ ಮುಲ್ಗಿದ ಕುಲ ಮಾನಿ ಗೊತ್ತದ ಕುಲ ಬಲೆ ಆತ್ಮೀಯ ಕಂಬಲಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚಿನ್ನಯ್ಯ ಜೋಡುಕರೆ ಕಂಬಳ ಕುಟುಡು ಪಾಲ್ಪಡುತ್ತೀರಿ ನವಚೇತನ ಚಿತ್ಪಣದ ಮ್ಯಾನೇಜರ್ ಗಣೇಶ್ ಮೇರೆ ಅವರಿಗೆ ಆತ್ಮೀಯ ಸ್ವಾಗತ ಬಯಸಂದಲ್ಲ ಮೆಲ್ಲ ಜೋರ್ದ ಹುಡುಗರ ಓ ಅವಲ್ಪ ಅಡ್ಡ ಕಟ್ಟದಿಲ್ಲ ಸುಖ ಇಜ ಅಲ್ಪ ಇಂಚಿ ಬರಂದಿಲ್ಲ ಅಡ್ಡ ಕಟ್ಟದಿನತ್ತ ಹಂಗೆ ಅವಲ ಕಟ್ಟದ ಸುಖ ಇಜ ಅವು ಮೊಕ್ಳಿಗೆ ಚಟ ಆದ್ ಬೋತನತಿ ಅಣ್ಣ ಮಾನಿ ಗುತ್ತು ದಕ್ಕಲು ಬರ್ತಾರ ಮಾನಿ ಗುತ್ತು ದಕ್ಕಲು ಬರ್ತಾರೆ ಮುಲ್ಕಿ ಕೆಳಗಿನ ಮನೆ ದಕ್ಕಲು ಮುಲ್ಕಿ ದಕ್ಕಲು ಬಿಡ್ತಾರೆ ಕೊಕ್ಕಳ ದಕ್ಕಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಕೂಳೂರು ಪೊಯ್ಯಲ್ ದಕ್ಕಲು ಕೋಟಿ ಕರೆತ ಪತ್ತಲೆನ್ನ ಕೋಟಿ ಕರೆತ ಕೂಳೂರು ಪೊಯ್ಯಲು PR ಶೆಟ್ಟರ್ನೆರ್ಲು 1269 12.69 ಆತ್ಮೀಯ ಕಂಬಲಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕುಟುಡು ಪಾಲ್ಪಡುತ್ತೀರಿ ಗೋಣಿರ್ನ ಯಜಮಾನರಲ್ಲ ಕಟಪಾಡಿ ಕಂಬಳ ಸಮಿತಿಯ ಅಧ್ಯಕ್ಷರ ಗೌರವಾನ್ವಿತ ರೋಹಿತ್ ಹೆಗ್ಡೆ ಮೇರೆ ಪಾಲ್ಪಡುತ್ತಾರೆ ಅವರಿಗೆ ಆತ್ಮೀಯ ಸ್ವಾಗತ ಬಯಸಂದಲ್ಲ ಅವ್ರು ಕೋಡೆಡ್ ದಿಂಚು ಉಳ್ಳೇರು ನೇಮಾಕ್ಸಿರಿ ಇರ್ನ ಇಂಚಿನ ಕತೆಂದು ಆರು ಇನಿ ಬತ್ತಿನಿಂದ ಅಪ್ಪಾಜಿ ಈ ರೀತಿ ಸ್ವಾಗತ ಮಾಡ್ತದೆ ಹಲೋ ಏರ್ ಬತ್ತೀರಿ ಕರೆಕ್ ಮಾನಿ ದಕ್ಕಲು ಬತ್ತು ಉಳ್ಳೇರು ಮುಲ್ಕಿ ಕೆಳಗಿನ ಮನೆ ದಕ್ಕಲು ನಲ್ಲ ಬೈಜೇರ್ ಕರೆಕ್ ಬೈಜೇರ್ ಮುಕ್ಲಿನ ದಾನೆ ಮಲ್ಪಲು ಬಲ್ಲೆ ಅಂದಣ್ಣ ಒಂಜಿ ಗಂಟೆ ಹಿಡ್ಬೋಕ ನಿಕ್ಲಿಗೆ ಪಣೊಂದು ನತ್ತಿ ದಾದ ನಿಕ್ಲಿನ ಕತೆ ಇಂಚಿನಂದು ಕಂಬಳ ಬೇಗ ಮುಗಿಪೊಂದು ಯೋಚನೆ ಹಿಡಿ ಇಜ್ಜಾರ ನಿಕ್ಲು ಹಲೋ ಮುಕ್ಲಿನ ಬಲ್ಲು ಬಿಚ್ಚದ ಕೊರ್ರೆ ಪಡ್ಲಿ ಸುಧಾಕರ್ ಶೆಟ್ರೆ ಗಂಟೆಗೆ ಬರಡ ಮಾನಿ ದಕ್ಕಲು ಗಂಟೆಗೆ ಬಲೆ ಗಂಟೆಗೆ ಬಲ್ಲೆ ಬಲ್ಲು ಬಿಚ್ಚದ ಕೊರ್ಲಿ ಅಣ್ಣ ಮೂಳ್ಕಿ ಕೆಳಗಿನ ಮನೆ ತಕ್ಕಲು ರಡ್ಡು ಮಿನಿಟ್ ಕಾಪ 10 ಜನ ಮೊಗಲು ಕರೆಕ್ಟ್ ಇದ್ದ ನಗಲಿ ಬಿಡ್ಪಾವ ಸುದರ್ಶನ ಇಜ್ಜಾರ ಅವಳು ಸುಧಣ್ಣೆ ಮೊಕ್ಲಿನ ಬಲ್ಲು ಬಿಚ್ಚದ ಕೊರ್ರೆ ಬನ್ನಿ ಪ್ರೇಮಾನಂದ ನಾಯ್ಕರು ಸುದರ್ಶನ್ ನಾಯ್ಕರು ಗೇಟ್ ದಕ್ಕಲು ಪೂರ ಎತ್ತು ಜನ ಒಳ್ಳೇದು ದಾದ ಕತೆನಾ ಕತೆ ಹಾಕಲ್ದಾನೆ ನೀರ್ಲು ಬತ್ತಿಜಿಂದ ಹತ್ತೆ ಅಂದ್ ಮೊಕ್ಲೇನ್ ಬಲ್ಲು ಬಿಚ್ಚದ್ ಕೊರ್ರೆ ಬನ್ಲಿ ಬಂದು ಬತ್ತೇರಿಗೆ ನಮ್ಮ ಸ್ವಾಗತ ಸ್ವೀಟ್ ಸರ್ ರಾಜಣ್ಣ ಬತ್ತೀರ ಅವರಿಗೆ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಸಮಿತಿಯ ವತಿಯಿಂದ ಆತ್ಮೀಯವಾದ ಸ್ವಾಗತ ಸರ್.
ಬಲೆ ಗಂಧು ಬಲೆ ಅಂದ ನೇತೆ ಬೆರಿಕ್ ಕುರ್ನಾಡ್ ಗುತ್ತುದಕ್ಕುಲ್ಲ ನಂದಳಿಕೆ ದಕ್ಕುಲ್ಲ ಬರಡು ಬಲೆ ದಯವಿಟ್ಟು ಬಲೆ ಕರೆಕ್ಟ್ ಬಲೆ ನಿಕುಲ್ಲ ಕುರ್ನಾಡ್ ಗುತ್ತುದಕ್ಕುಲ್ಲ ನಂದಳಿಕೆ ದಕ್ಕುಲ್ಲ ಬಲೆ ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಕೂಟೋಡು ನಾವಿರದ ಎಲ್ಲ ವಿಭಾಗಗಳು 75 ಜೊತೆ ಕೂಟೋಡು ಪಾಲ್ಪಡಿದ 14 ಜೊತೆ ಕೂಟೋಡು ಬರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ರಿಗಳ ನರಿಕೊಂಬು ಕೆದ್ದೇಲ್ ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರ್ 2ನೇ ನಂಬರ್ ದಿರ್ಲೆಗ್ಲ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2ನೇ ನಂಬರ್ ದಿರ್ಲೆಗ್ಲ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರಿಗಳ ಉಳೆಪಾಡಿ ಪುಲ್ಲೋಡು ಬೀಡು ಉದಯ್ ಶೆಟ್ರಿಗಳ ಎಳತ್ತೂರು ನಡಿಯಾಲು ಗುತ್ತು ಗುರುಪ್ರಸಾದ್ ಶೆಟ್ರಿಗಳ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರಿಗಳ ಕಡಬ SCS ರೆಗ್ಲ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗುತ್ತು ಸದಾನಂದ ಗೌಡ್ರಿಗಳ ಅಡ್ಚೀಲು ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರಿಗಳ ಉಡುಪಿ ಕಕ್ಕುಂಜಿ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗಳ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತಾ ಯುವ ಬಾಂಧವ್ಯರನ್ನ 2ನೇ ನಂಬರ್ ದರ್ಲೆಗ್ಲ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರೆಗ್ಲ ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ ರೆಗ್ಲ ಶ್ರೀ ಪೊಳಲಿ ಮುಗರ್ಗುತ್ತು ನಿತಿನ್ ದಿವೀಂದ್ರ ಐಕ್ಲೆಗ್ಲ ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 1ನೇ ನಂಬರ್ ದರ್ಲೆಗ್ಲ ಕೋಟಿಕರೆ ಕೊಡವೂರುಗು ಚೆನ್ನೈಕರೆ ನರಿಕೊಮ್ಮು ಕೆದ್ದೆಲ್ ಗುತ್ತುಗು ಕೋಟಿಕರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬೀಗು ಚೆನ್ನೈಕರೆ ಮುನಿಯಾಲ್ಗು ಕೋಟಿಕರೆ ಉಳಿಪಾಡಿ ಪುಲ್ಲೋಡು ಬೀಡು ಚೆನ್ನೈಕರೆ ಎಳತೂರು ನಡಿಯಾಲ್ ಗುತ್ತುಗು ಕೋಟಿಕರೆ ಕಡಬಗಿ ಚೆನ್ನೈಕರೆ ಅನಂತಾಡಿಗು ಕೋಟಿಕರೆ ಶ್ರೀಪೊಳಲಿಗೆ ಚೆನ್ನೈಕರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಏಗ್ ಕೋಟಿಕರೆ ಅಡಚೂರು ಕುಂಜಾಲ್ಗು ಚೆನ್ನೈಕರೆ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳ್ ನಾಕಲ್ ಗುತ್ತುಗು ಕೋಟಿಕರೆ ಉಡುಪಿ ಕಕ್ಕುಂಜಿ ರಾಧಾನಿಲಯ ಚೆನ್ನೈಕರೆ ನೆಕ್ಕಿಲಾಡಿ ದರ್ಕಾಸುಗು ಕೋಟಿಕರೆ ಪುತ್ತೂರು ಸರೋವರ ಚೆನ್ನೈಕರೆ ಪಣೂಲು ಬೈಲ್ ಭಂಡಾರದ ಮನೆ ಹಣ ಬಲ್ಲದ ಮಲ್ಲೆರು ನನಗೆ ಸಾಲದರ್ಲು ಓಲರು ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2ನೇ ನಂಬರ್ ತೆರಲಿಲ್ಲ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥನ್ ಹಾಕಿರಲ್ಲ ಅಣ್ಣ ಬಲೆ ದಯದೀರ್ಘ ಮನ್ಸಲೆ ರಾಜವಣ್ಣ ಓ ಎಂಕುಲು ಮೂಲ ಗಂಟು ಬಲ್ದ ಎರ್ಲೇನು ಎತ್ತದ ಹಾಕಲು ಕರೆಕ್ಟ್ ಬತ್ತ ಸೇರ್ನ ದಯದೀದಿ ಎಂಕುಲು ಮೈಕದೀದು ಫ್ಲಾಗ್ ದೀದು ಆ ತರಕ್ಕೆ ಬರ್ತದೆ ಎಂಕಲ್ ಅರ್ಧ ಗಂಟೆ 3/4 ಗಂಟೆ ಅప్పుడు ಎಂಕಲ್ಲ ಚಾ ಬರ್ತು ಬರೋಡು ಒಲ್ಪುಡು ಇಂಚು ಒಂಜಿ ನೀರು ಮುಟ್ಟುತ್ತೆ ಎಂಕುಲು ಎಂಕಾಗ್ಲ ಬಡವು ಬಾಜಿಯಲ್ಲಿ ಪೂರ ಉಂಡು ಮೊಕ್ಳಲ್ಲಿ ನಮ್ಮ ಬೇತ ಪುದರ್ ಉಂಡು ಪನ್ಪುಯ್ಯನ್ ನಮ್ಮ ಆ ನಮ್ಮನೆ ಕಾಪಾಡುಗೆ ನಮ್ಮಲ್ಲ ಅಂತ ಕಾಪಾಡತ್ತೆ ಇರ್ಲಿ ನಕ್ಲು ಕಾಪಾಡು ಎಂಕುಲು ದೀದ್ ಬರ್ಬ ಮುರಳೀಧರ್ ರೈಕುಲು ಪ್ರೇಮಾನಂದರು ಪೂರ ಒಳ್ಳೆರು ಮಾತಾಡ್ಲ ಬಂಡೇರು ತಾಗಣು ಇಂದು ಏರ್ಲ ಬಂದಿ ಐಡಿಯಾ ಬಂದಂಗೆ ಒಂದು ಇರುತ್ತ ದನಿ ನಿಗ್ಲು ಆತ ಮಲ್ಪಲೆ ಬೊಕ್ಕ ಬರ್ಪೇರು ಎಂದು ಐಕ್ ಬನ್ನ ನೆತ್ತ ಬೆರೀತ ಸಾಲ್ ದಕ್ಕಲು ಬಲೆ ಹಲೋ ಕಂಬಳದ ಚರಿತ್ರೆ ಒಂಜಿ ರೆಫರ್ನಾಕುಲ್ ದಾಂತೆ ಕಂಬಳ ತಡಾತನ ಚರಿತ್ರೆ ಇಜ್ಜಿ ಈತು ಸಮಯದ ಬೊಕ್ಕ ಪನೊಂದುಂಡು ಈತು ವರ್ಷದ ಬೊಕ್ಕ ಪನೊಂದುಂಡು ಈ ವರ್ಷದ ಕಂಬಳ ಶುರುವಾಯಿನ ಬೊಕ್ಕ ಪನೊಂದುಂಡು ಎರ್ಲು ಕರೆಕ್ ಬನ್ನಗ ತಡಾಪನ ಒಂದು ವಿಷಯ ಬುಂಡ ಅತ್ತೆ ಇಡೀ ಕಂಬಳ ತಡ ಕಾರಣ ಎರ್ಲು ಕರೆಕ್ ಬನ್ನಗ ತಡ ಅದು ಅಂದು ನೇನ್ ದಾಯ ಅರ್ಥ ಮಲ್ತೊಂದಿರು ಕರೆಕ್ ಬತ್ತಿ ಹೋಗಿ 2 ನಿಮಿಷ 4 ನಿಮಿಷ ಹೆಚ್ಚು ಕಮ್ಮಿ ಅವು ಬೇತೆ ಎರ್ಲೇ ಕರೆಕ್ ಬತ್ತೀರಿ ಕರೆ ಕಾಲಿದಿ ಒಂದು ಕಂಬಳ ಮಲ್ಪುನ ಎಂದು ಎಂಚ ಮಲ್ಪುನ ಬಲ್ಲೆ ಅಣ್ಣನ ಬೆರೀತ ಸಾಲದರ್ಲು ದಯದೀದು ನಂದಳಿಕೆದ ಕುಲ್ಲ ಕುರ್ನಾಡು ಗುತ್ತದ ಕುಲ್ಲ ಬಲೆ ಕರೆಕ್ ಬಲೆ ಕೆಲವು ಸರ್ತಿ ಕಂಬಳ ಶುರುವಾಯಿನೇನು ಮಧ್ಯಾಹ್ನ ಉಂತವನ ಬಿಡ್ಚಿಂದು ಒಂಜಿ ಬಹಳ ಪ್ರಾಮಾಣಿಕವಾದ ಪನೋಡಾಂಡ ರಡ್ಡು ಪಗೆಳ್ದು ಕಂಬಳ ಮಲ್ಪಡು ಸುಧಾಕರ್ ಶೆಟ್ರೆ ಒಂಜಿ ದಿನ ನಾಯರದ ಎಲ್ಲಿ ಮಲ್ಲ ಅಡ್ಡ ಬಲೈ ಮನದಾನಿ ಕಾಂಡೆ ಬಲ್ಲದ ಎಲ್ಲಿ ಮಲ್ಲ ಕಣಪಲ ಇದು ರಾತ್ರಿ ರಜೆ ಆರೋಗ್ಯ ಸರಿ ಇಪ್ಪುನು ಅಂದು
ಅಂತ ತಕಲೆಗಳವರ ಮನದನಿ ಬರಲೈತಿ ನಿಮ್ಮನಾಣಿ ಕಾಂಡೆ ಬರ್ತದೆ ಚಿನ್ನತ ಈ ನಮನೆ ದೇ ನಾಯಿರ್ದು ಎಲ್ಲಿ ಇರ್ಲೇನ ಕಾಂಡೆ ಹೆಣ್ಮ ಒರ್ಮ ಗಂಟೆಗೆಲ್ಲ ಕಂಬಳ ಜಪಡವ ಅಂದ್ ಅಕುಲು ಮನದಾನಿ ಫೈನಲ್ ಬಂದಾಗ ಏತ್ ದಿನ ಹಾಕೊಂಡು ಅಕುಲು ಬಂದಾಗ ಅದೇ ಮಾತಲ್ಲ ಇರ್ಲು ಎತ್ತ ಅತ್ತ నేను దాయ ఏరేగల అర్థాపుజి దాయిందు కూడు 110 రూపాయి దాని అత్త అందు ಬಲೆ ನಮ್ಮಲ್ಲಿ ಕದಕುಲ್ಲ ಕುರ್ನಾಡು ಗುತ್ತು ಹಾಕಲ ಬಲೆ ರಾಜವಣ್ಣ ಹಲೋ ಪುತ್ತೂರು ಪುರಸಭೆ ತಗೊಳ್ಳಿ ಉಳ್ಳರಿಗೆ ಸ್ವಚ್ಛತಾ ಕಾರ್ಯಕ್ರಮ ಪ್ಲಾಸ್ಟಿಕ್ ಕೊಂಚಿ ಪೆಜ್ಜಿಗೆ ನಂಗೆ ಕೊಂಚ 5 ನಿಮಿಷ ಬೇಗ ಮುಗಿಯು ಒಂದು ಅಂಚ ಉಮೇಶ್ ಕಾರ್ಕೇರ್ ಮೂಲ ಕರೆ ರಿಪೇರಿ ತಕ್ಕಲು ನಾಡು ಪ್ಲಾಸ್ಟಿಕ್ ಬೆಜ್ಜ ಹೊಡೊಂದು ಅಂದೆ ನಂದಾಳಿಕೆ ತಗೊಳ್ ಬರ್ಲೆ ಬೊಕೋಜ್ ಬಾಲ್ ತಗೊಳ್ ಬರ್ತಾರೆ ಬಲೆ ಕುಶಾಲಪ್ಪ ಬೊಕ್ಕ ಬಳಗದಕುಳು ಉಮೇಶ್ ಸೇರಿದ ಜನಕುಳು ನಿಖಲೋರ ಮಂಜುಟಿದ್ದಾರೆ ಬರುಡು ಭಾರಿ ಅಗತ್ಯ ಕೆಲಸ ಉಂಟು ನಿಖಲ್ದ ಕೊರ್ನಾಡು ಗುತ್ತುದಕುಲು ಕರೆಕ್ಟ್ ಬರ್ತಾರೆ ನಮ್ಮಲ್ಲಿಗೆ ತಗೊಳ್ ಬರಡು ಬಲೆ ಅಣ್ಣ ಸ್ಪರ್ಧೆಡು ಭಾಗವಹಿಸುವ ನಿಪುಣ ಮಾತಾ ಇರಲಿ ಯಜಮಾನರು ಧೈರ್ಯ ಗಮನಿಸೋಡು ಎರಲು ಕರೆಕ್ ದುಂಬೆ ಒಂಜ ಸಾಲದ ಇರ್ಲಿ ಪುನಃ ಬೊಕೊಂಜ ಸಾಲದ ಇರಲು ಕರೆಕ್ಟ್ ತಯಾರಿ ಪೋಡು ಕರೆ ಕಾಲಿವರಿಂದ ಸುಧಾಕರ್ ಶೆಟ್ಟಿ ಇತ್ತೆ ದಾದ ಪಂಡಿರ ಈ ಮಲ್ಪುನೆ ಖಂಡಿತ ಪುರುಸೋತರು ಬರ್ಕ ಏನ್ ಚಲಲ್ಲ ತಿಕ್ಕದಿನ ಲೈಟ್ ಉಂಡು ನಮ್ಮ ಈರ್ನ ಎನ್ನತ್ತು ಪುತ್ತೂರು ಕಂಬಳ ಸಮಿತಿ ಹಾಕಲೇ ಬಂದವು ಅಂದ ನವೇ ಮಲ್ಪುಗ ನಮ್ಮ ಬರ್ಪುಣ ಚೂರು ಬರೀ ಬರುಡು ಸಾಲದರ್ಲು ಕ್ಯಾಮರಾದಾರ ಒಂಚೂರು ಪಿರಂತಲಿನ ಉಡುಪೇರ ಆಯ್ಜಾ ನನ್ನೋಡು ಬಿಡ್ತೀನಿ ಹಲೋ ಓ ಗಂತುಡಿದು ಪಿರಪೋಪುನ ವ್ಯವಸ್ಥೆಯನ್ನು ಉಂತಂಡ ಕಂಬಳನು 24 ಗಂಟೆ ಮಲ್ಪೆರ ಆಪುಡು ಆಪುಂಡು ದಾನೆ ಅವಂದೆ
ಎದುರು ಪಿರವು ಪೋದೇ ಗಂಟೆ ಒಂಜೇ ಕಾಲು ಗಂಟೆ ಒಂದೆರ ಗಂಟೆ ನನ್ನ ಎದುರು ಮಲ್ಪರಿಜಿ ಎದುರು ಮನಸ್ಸಲ್ಲಿ ರೆಡ್ ಬಾಲ್ ತಗೊಳ್ಳ దాది దాలకి రాగబన్న తంత కట్లిండు అంబి వాడు ಇರ್ಲಿಕ್ಕಿಲ್ಲ ಒಂದು ಎಲ್ಲೇ ಸೂಕ್ಷ್ಮ ಗೊತ್ತುಂಡು ಅಂತೆ ಬುಡ್ಪೇರುಂದಾನ ಕಂಚ ಮಾರ ನಮ್ಮ 33ನೇ ಕೋಟಿ ಚೆನ್ನೆಯ ಜೋಡುಕರ ಕಂಬಳ ಕೂಟಗೂ ಪ್ರೀತಿದಿದ್ದ ಆಗಮಸೈನ ಧರ್ಮೇಂದ್ರ ಕುಮಾರ್ ಜೈನ್ ಧರ್ಮೇಂದ್ರ ಕುಮಾರ್ ಜೈನ್ ಉದ್ಯಮಿಲು ಪುತ್ತೂರು ಅವರು ಆಗಮಿಸಿದರೆ ಅವರಿಗೆ ಅಂಚನೆ ಮೂಲಕಿ ಕೆಳಗಿನ ಬಂದ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮಾಡಿ ಗೊತ್ತದಕ್ಕಳು ಡಾಕ್ಟರ್ ಗಣೇಶ್ ಭಟ್ ನರ್ಸಿಂಗ್ ಹೋಮ್ ಕೋಟಿ ಕರೆತ ಮಂಗಳೂರು ಕೋಟಿ ಯಾವ ಉದ್ಯಮಿಲು ಮಂಗಳೂರು ಭಾಷೆದ ಸಂತಾನ ಏಪ ಬರ್ಪಣ ನಿಖಿಲ ಗೊತ್ತಾಗ ಸ್ವಾಗತ ಬಯಸುವುದು ಕೋಟಿ ಕರೆತ ಮೂಲಕಿ ಕೆಳಗಿನ ಮನೆ ಶಂಸು ಸಾಹಿಬರ್ನೇರ್ಲು 12:34 1 2 3 4 ಕುರ್ನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ ನಾಯಕರ್ನೆರ್ಲು ಕೋಟಿ ಕರೆಕ್ಟ್ ನಂದಳಿಗೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ ಚೆನ್ನೈ ಕರೆಕ್ಟ್ ನನ್ನ ಬರೀಕ್ ಅತ್ತೂರ್ದ ಕುಲ ಮಾಳದ ಕುಲ ಬಲೆ ಕರೆಕ್ ಬಲೆ ಅತ್ತೂರ್ದ ಕುಲ ಮಾಳದ ಕುಲ ಬಲೆ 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 ಹಲೋ ಓ ಬಲ್ಲದ ಮಲ್ಲ ಸಾಲದ ಬರೀಕ್ ನಾಯರದ ಮಲ್ಲ ರಡ್ಡು ಸಾಲು ಸಾಲೇರ್ಲು ರಾಜವಣ್ಣ ಒಂದು ನಿಮಿಷ ಚೂರು ಬದಲಾವಣೆ ಮಾಡ್ತಂದ ನಾವೆಲ್ಲ ಮಲ್ಲೆರ್ಲನ ರಡ್ಡು ಸಾಲದ ಬರೀಕ್ ನಮ್ಮ ಅಡ್ಡಬಲ ಇದಾರೆ ಅಡ್ಡಪಲ ಇದ್ರೆ ರಡ್ಡು ಸಾಲು ಐತೆ ಬೇರಿಕೆ ನಾಯರದ ಮಲ್ಲ ರಡ್ಡು ಸಾಲು ಐತೆ ಬೇರಿಕೆ ನಾವೆಲ್ಲ ಮಲ್ಲೆರ್ಲನ ರಡ್ಡು ಸಾಲದ ಬರೀಕ್ ನಿರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ರಡ ನಂಬರ್ದಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜ ನಂಬರ್ದಲ್ಲ ಕಕ್ಕೆ ಬದಲ್ಪರ್ನಲ್ಲ ಬಾಬು ತನ್ನಪ್ಪನ ರಡ ನಂಬರ್ದಲ್ಲ ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲ ಬರೀಕ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ಮಾಣಿ ನಾಗರಾಜ್ ಶೆಟ್ಟರ್ಲ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ಲ ಸೂರ್ಯಕಾಂತ ಮಂಗಲಾರದು ಸಂದೀಪ್ ಕುಮಾರ್ಲ ಬರಡು ಹಲೋ ಅಡ್ಡಪಲ ಐದು ರಡ್ಡು ಸಾಲದ ಬೇರಿಕೆ ನಾಯರದ ಮಲ್ಲ ಕೂಡ ರಡ್ಡು ಸಾಲು ಅಂದು ಐತೆ ಬೇರಿಕೆ ನಾಯರದ ಎಲ್ಲಿ ಎಡ್ಮ ಸಾಲು ಅಂದು ಐತೆ ಬೇರಿಕೆ ಬಲ್ದ ಎಲ್ಲಿ ಹೆಣ್ಮ ಸಾಲು ಅದೇ ಹಲೋ ಪ್ಲಾಸ್ಟಿಕ್ ಬಿದ್ದಿದೆ ಆಯ್ ಕುಶಲ ಪೆಲಜ್ಜಿ ಒಟ್ಟಿಗೆ ತಿನ್ನಕುಲ್ಲ ಏರ್ಲಜ್ಜಿರು ಓಡೆ ಪೋಯರ್ ಮೇಲೆ ಆತ ಅಲ್ಲ ಈ ಸಾಲದ ಬೆಲಿಕೆ ಹತ್ತೂರ್ದ ಕುಲ್ಲ ಮಾಲದ ಕುಲ್ಲ ಬಲೆ ಕರೆಕ್ ಬರೋಡ್ಲಿಗಳು ಈ ಜನಕ್ಕೊಲ್ಲ ಮಲ್ಪಣಂಚನೆ ತಿಂದ ಎಕಡದ ಸಾಲದ ಬೆಲಿಗೆ ಮಕ್ಕಳು ಬತ್ತನೆ ಇತ್ತು ನಂಗೊಂದು ಸುಲಭ ಐಜಾ ಅಂದತ್ತ ಬಲ್ ಬಿಚ್ಚಾದ ಕೊಡ್ದಾಂಡ್ ಬೊಕ ಒಂಜಿ ಬಲ್ದಕ್ಕಲು ಕೊರೊಂದುಲ್ಲೇರು ಎರ್ಲವರ ನೀರ್ಗು ಜತ್ತನ ಪಡಕೆ ಬೇಕುನ ಕಾರ್ಯಕ್ರಮಲ್ಲ ಮತ್ತೆ ಆಪುಡಿ ಅದ ಓಲ ಮಿತ್ತು ಅಂತದು ಎತೋ ಬರ್ತಕ್ಕೆ ಬತ್ತನ ಎರ್ಲು ಬತ್ತು ಪಡಕೆ ಮೇಲೆ ಅಂತ ಬರ್ತಾಂಡು ಅಂದ್ ಅಣ್ಣ ಬೆರಿತ ಸಾಲದಕ್ಕಲು ಬಲೆ ಕರೆತೋಲ ಬಲೆ ಹತ್ತೂರ್ದಕ್ಕಲು ಮಾಲದಕ್ಕಲ್ಲ ಹಲೋ ಹಲೋ ರಾಜವಣ್ಣ ಓ ಎರ್ಲು ಪೂರ ಎಣ್ಮಗು ಬರೋದಿಲ್ಲ ಎಣ್ಮಗು ಬತ್ತಿ ಬಕ್ಕ ಮೂಲು ಚಂದ್ರಶೆಟ್ಟರ್ ಉಳ್ಳೇರು ಆರು ಬರೋದಿಲ್ಲೇರು ನನ್ನ ಪೂರ ಸಮಯ ಪಾಲನೆ ಮಲ್ಪಡೋದು ಬಲ್ಲದ ಮಲ್ಲಕ್ಳಿಗೆ 10 ನಿಮಿಷ ಏತ್ ಕೊಡ್ತೇನೆ ನಾವು
ಆ 10 ನಿಮಿಷದೊಳಗೆ ಅಕ್ಲ ಏರು ಬಿಡೋಡು ಈಜಿನ ಏರು ಉತ್ತಿರ ಕೇಳು ಜರ ಅಕ್ಲ ಎದುರು ಎರಡು ಬಿಡಬಹುದು ಬೋಪಣೆ ಈಜಿನ ಒಂದು ತೀರ್ಮಾನಕ್ಕೆ ಬರೋಡು ಈಜಿನ ಕಂಬಳದ ವ್ಯವಸ್ಥೆಗೆ ಕಷ್ಟ ಬಿಡುದು ಬರೋದಿಲ್ಲ ಈ ತೀರ್ಮಾನಕ್ಕೆ ಮಕ್ಕಳ ಮಾತು ಇರುತ್ತೆ ಯಜಮಾನಿಯರೆಲ್ಲ ಎತ್ತದ ಕೇಳಲ್ಲ ನಮ್ಮ ಒಟ್ಟಿಗೆ ಬರೋಣ ವೇದಿಕೆಗಳೇ ಆಗಲ್ಲ ಮಾತೇನಲ್ಲ ಸ್ಪರ್ಧೆಡ್ ಭಾಗವಹಿಸುವ ಒಂದು ಪುನಃ ಎರಲಿನ ಗಮನಗೂ ಕಂಬಳ ಸಮಿತಿದಾದ ತೀರ್ಮಾನ ಮಲ್ದಿಡ ಮಲ್ಲ ಇರ್ಲಿಕ್ಕೆ 10 ನಿಮಿಷ ಎಲ್ಲೇ ಇರ್ಲಿಕ್ಕೆ 7 ನಿಮಿಷ ಈ ಸಮಯ ಪಾಲನೆ ನಿಕುಲ್ ಮಲ್ತು ಜರಡ ಗಂತಡು ಏರು ಉಂತುವರ ಅಕ್ಲಿನ ಗಂತಡು ಎರಲಿನ ಗುಡುಪವೇರು ಬಾಕಿದಕ್ಕೆ ಸ್ಪರ್ಧೆಗೆ ಅವಕಾಶ ಇಜ್ಜಿ ದಯನೀರು ಗಮನಿಸಲೇ ಒಂದು ಕಂಬಳ ಸಮಿತಿಯ ತೀರ್ಮಾನ ಪುತ್ತೂರು ಕಂಬಳ ಸಮಿತಿಯ ತೀರ್ಮಾನ ರಾಜು ಅಣ್ಣ ಓ ನಮ್ಮ ಎತ್ತೋ ಮೀಟಿಂಗ್ ಆಂಡ್ ಕಂಬಳ ಸಮಿತಿದ ಮಾಂತ ಮೀಟಿಂಗ್ ಇಲ್ಲ ಪಾತಿರ್ದ ನಂದ್ವಿ ಮಲ್ಲ ಇರ್ಲಿಕ್ಕೆ 10 ನಿಮಿಷ ಬಾಕಿದ 7 ನಿಮಿಷ ಅಂದ ಪುರ ನಮ್ಮ ಇನ್ನು ಪಂತ್ರತ್ ಅಂದೆ ಏರು ನಮ್ಮ ಪಂತ್ರತ್ ಎರ್ಲಿನ ಯಜಮಾನರಾಗ್ಲಿ ಪಂತ್ರ 24 ಗಂಟೆ ಕಂಬಳ ಮುಗಿಪಡುವುದು ಪಂತ್ರನಾಗ್ಲಿ ಐಕ ನಮ್ಮ ಪೂರ ಆವು ಪಂಡದು ಪಂತಡು ಅಂಡ ಇನಿಮುಟ್ಟ ಇನ್ನು ಪಾಲನೆ ಮಲ್ತೀಜಿ ಪುತ್ತೂರ್ದ ಕಂಬಳಡೆ ಪಾಲನೆ ಆವಡುದು ಯಾನ್ ಪಂಪನಿ ಎಂಚಿನ ಅಲ್ಲಾವು ಬೇಜಾರ ಅಲ್ಲಾವು ತೊಂದರೆ ಅಜ್ಜಿ ದಯ ಪಂಡ ಕಂಬಳ ಮಲ್ಪುರೆ ಕಂಬಳ ಮಲ್ತನೇಡ್ದಾದ ಮಾತಿರಲ್ಲ ಇರು ಕಟ್ಟುನೆ ಅಕ್ಕಲ್ಲ ನಮ್ಮ ನವಕ್ಕಲ ಜವಾಬ್ದಾರಿ ಉಂಟು ಅಗ್ಲೆಗಳ ಜವಾಬ್ದಾರಿ ಉಂಟು ಆ ಜವಾಬ್ದಾರಿನ ಅಗಲ ಮಲ್ಪಡತ್ತ ಅಗ್ಲು ಪಣ್ಣ ಪಾತಾರಂದು ಪುರ ಮಾಂತ ಏರ್ನೋ ಯಜಮಾನ ಅಗ್ಲೆಗಳ ಒಂಜಿ ಪಾತಾರಂದು ಪುತ್ತೂರ್ದ ಕಂಬಳಡಿ ಇನಿರ್ದು ಇತ್ತರ್ದಿ ಆ ಟೈಮ್ ಪಾಲನೆ ಮಲ್ಪೊಡಿ ರಾಜೋಣ ಚಂದ್ರಸನ ಕೇಂದ್ರ ಅಂದಂದು ಕಂಬಳ ಸಂಘಟನೆ ಮಲ್ಪುಲ್ಲ ಕಂಬಳ ವ್ಯವಸ್ಥೆ ಮಲ್ಪುಲ್ಲ ಇರ್ಲಿನಕುಲ್ಲ ಒಂದು ಅವಿನೋಭಾವ ಸಂಬಂಧಗಳು ಖಾಲಿ ಕಂಬಳ ಮಲ್ತುಜಿಂದ ಏರು ಇಜ್ಜಿ ಏರು ಅವೆಂಜಿನ ಒಂದು ಪಂಪ ಇರುತ್ತೆ ಹುಚ್ಚು ಬಿಡದೆ ಮದುವೆ ಆಗದೆ ಹುಚ್ಚು ಬಿಡದೊಂದು ಕರೆ ಇತ್ತಿನಿಟ್ಟು ಎರಲು ಬರ್ಪ ಎರಲು ಇತ್ತಿನಿಟ್ಟು ಕರೆ ಮಲ್ಪ ಕಂಬಳ ಮಲ್ಪ ಕಂಬಳಗೆ ಬತ್ತಿ ಬೊಕ್ಕ ಮಾತೆರೆಗೆಲ್ಲ ಜವಾಬ್ದಾರಿ ಉಂಡು ಕಂಬಳನ್ನು ಉದ್ಘಾಟನೆ ಮಲ್ತದೆ ಎಲ್ಲ ಕೈತಿ ಕೊರಪ ಐದು ಪಕ್ಕ ಜವಾಬ್ದಾರಿ ಯಾರಿಗೆ ಮಹಿಳೆ ದಾಯನ ಆಲೋಚನೆ ಮಲ್ಪುಜ ಜನಕ್ಕುಲ್ನ ಬೇಲೆ ಇಂತ ಮಲ್ಪೊಲಿ ಬನ್ನಿಯರೆ ಒಂದು ಆದರ್ಶವಾಯಿನ ಈ ಪಾಲನೆ ಅತ್ಯಂತ ಗೌರವಪೂರ್ವಕವಾದ ವಿಜಯ ಕರ್ನಾಟಕ ಬಾರಿ ಪೊರ್ಲದು ವಿಜಯ ಕರ್ನಾಟಕ ಕಂಬಳ ಉಂಟು ಈ ಕಂಬಳ ಪ್ರಾರಂಭ ಆವಡೊಂದು ಅಭಿಯಾನ ಮಲ್ತರಂಚಿನ ಪತ್ರಿಕೆ ವಿಜಯ ಕರ್ನಾಟಕ ಕಂಬಳ ಡೆಡ್ ಲೈನ್ ಹೇಳಿಕೆಗಷ್ಟೇ ಸೀಮಿತ ನರಿಂಗಾನಲ್ಲಿ ದಾಖಲೆ ವಿಳಂಬ 38-40 ಗಂಟೆಯವರೆಗೂ ಕಂಬಳ ನಿಮಿಷ ಕೋಟಿ ಕನ್ನಡ ಬೈಟ್ ಬರ್ಬೇಕಲ್ಲ ಕಂಬಳದ ವ್ಯವಸ್ಥೆ ಇದಕ್ಕೆ ಗೊತ್ತಿಲ್ಲ ಆಯ್ತಾ ಓಯ್ ಬರೀ ಬಲೆ ಅವೇನು ಅವಳ ಸಪ್ರದ ಬರಬೇಡಿ ಆತ ಅಕ್ಲು ಬರ್ಬಿಡ ಅದಕ್ಕೆ ಮುಡ್ಪಾರ ಐತೆ ಭಾರತದ ಬರಿ ಒಂದೆರಡರಲ್ಲಿ ಲ್ಯಾಂಡ್ ಡೆವಲಪರ್ಸ್ ನಲ್ಲಿ ಹೆಸರುವಾಸಿಯಾಗಿರುವ ಒಂದು ಕಂಪನಿ ಕೇವಲ ಲ್ಯಾಂಡ್ ಡೆವಲಪರ್ಸ್ ಮಾತ್ರವಲ್ಲ ಇಂತಹ ಜನಪದ ಕ್ರೀಡೆಗಳಿಗೆ ಕೂಡ ಉತ್ತೇಜನವನ್ನು ನೀಡುವ ಪೋಷಕರಾಗಿ ನಮ್ಮೊಂದಿಗೆ ಸಹಕರಿಸುವಂತವರು ಪ್ರೆಸ್ಟೀಜ್ ಗ್ರೂಪ್ನವರು. ಈ ಪ್ರೆಸ್ಟೀಜ್ ಗ್ರೂಪ್ನ ಲೀಗಲ್ ಮ್ಯಾನೇಜರ್ ಆದಂತಹ ಅಡ್ವೊಕೇಟ್ ಅರುಣ್ ರಾವ್ ರವರು ಬೆಂಗಳೂರಿಂದ ಕಂಬಳ ನೋಡ್ಲಿಕ್ಕೆ ಅಂತ ಈ ಒಂದು ಕಂಬಳದ ಮೇಲಿನ ಅಭಿಮಾನ ಶ್ರೀಯುತ ನಮ್ಮ ಸಮಿತಿಯ ಅಜಿತ್ ಶೆಟ್ಟಿ ಅವರ ಮೇಲಿನ ಪ್ರೀತಿಯಿಂದ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ಅಜಿತ್ ಶೆಟ್ಟಿ ಕಡಬ ನಮ್ಮವರು ಸಮಿತಿಯವರು ಪ್ರೀತಿಯಿಂದ ಸ್ವಾಗತಿಸಬೇಕಾಗಿ ವಿನಂತಿಸುತ್ತಿದ್ದೇನೆ. ಹಾಗೆಯೇ ಪ್ರೆಸ್ಟೀಜಿನ CRM ಶ್ರೀಕಾಂತ್ ರವರು ಕೂಡ ನಮ್ಮ ಈ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಅಜಿತ್ ರೈ ಅವರು ಸ್ವಾಗತಿಸ್ತಾ ಇದ್ದಾರೆ, ಅಜಿತ್ ಶೆಟ್ಟಿ ಅವರು ಸ್ವಾಗತಿಸುತ್ತಿದ್ದಾರೆ. ಹಾಗೇನೆ ಪ್ರೆಸ್ಟೀಜ್ ಗ್ರೂಪ್ನ ರಾಕೇಶ್ ರವರು ಮತ್ತು ರಮೇಶ್ ರವರು ಆಗಮಿಸಿದ್ದಾರೆ. ಇವರೆಲ್ಲ ಪ್ರೆಸ್ಟೀಜ್ ಗ್ರೂಪ್ನ ಬಂದಿರುವಂತಹ ಎಲ್ಲರನ್ನ ನಮ್ಮ ಪುತ್ತೂರಿನ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾಗಿ, ವೈಯಕ್ತಿಕವಾಗಿ ಅಧ್ಯಕ್ಷರಾದ ಚಂದ್ರ ಶೆಟ್ಟಿ ಅವರ ಪರವಾಗಿ, ಕಂಬಳದೆಲ್ಲ ಸೇರಿರುವ ಸರ್ವ ಕಂಬಳಾಭಿಮಾನಿಗಳ ಪರವಾಗಿ ಪ್ರೀತಿಯಿಂದ ಪ್ರೆಸ್ಟೀಜ್ ಗ್ರೂಪ್ ಬೆಂಗಳೂರವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ.
ಹಲೋ ಹಲೋ ಎಕಾಡ್ ಬಂಡಾರ ಬುಡ್ಪೇರಿತ್ತೆಂದು ಗುಡ್ಪೇರದು ಪಣ್ಣೆಂದು ಈರು 1 ಗಂಟೆಗೆ ಸರಿಯಾದ ನಾಯರದ ಮಲ್ಲ ಎರಡನೇ ಯಜಮಾನಿ ಇರಲ್ಲ ಬಲ್ಲದ ಮಲ್ಲ ಎರುತ್ತ ಯಜಮಾನಿ ಇರಲ್ಲ ವೇದಿಕೆಗೆ ಬರ್ತದೆ ಚಂದ್ರಾಸ್ ಸೇಟ್ರೇಡ ನಮ್ಮ ಅಧ್ಯಕ್ಷರಿಡ ಕೊಳ್ಳುದು ಪಾತಿರುದು 10 ನಿಮಿಷ ಎರು ಮುಡಿಯರ ಮಲ್ಲ ಎರಡನೇ ಈ ನಿಘಂಟಿಗೆ ಮಾತೆರ ಮಧ್ಯರಾದು ವೇದಿಕೆ ಮತ್ತು ಪಾತಿರುದು ಕೊಂಚ ಪಾತೆರ ಮಲ್ಪಡು ಸರಿ 1 ಗಂಟೆಗೆ ಸರಿ 1 ಗಂಟೆಗೆ ಅಣ್ಣ ದಯವಿಟ್ಟು ಗಮನಿಸಲು ಸ್ಪರ್ಧೆ ಹಿಡಿಪನ ಎರಡನೇ ಯಜಮಾನರು 1 ಗಂಟೆಗೆ ಸರಿಯಾದ ವೇದಿಕೆಗೆ ಮಾತಿರಲ್ಲ ಏರು ಸ್ಪರ್ಧೆ ಉಳ್ಳರ ಆಯ್ತು ಎರಡನೇ ಯಜಮಾನರು ಮಾತಾಡ್ಬಿಡ್ಪನಕ್ಕಲ್ಲ ಬರೋಡು ಕಂಬಳ ಸಮಿತಿ ಅಧ್ಯಕ್ಷರೇ ಕಂಬಳ ಸಮಿತಿದಾದ ತೀರ್ಮಾನವಲ್ಪ ಆ ತೀರ್ಮಾನಕ್ಕೂ ನೀವು ಬದ್ಧರಾವಳು ದಯವಿಟ್ಟು ಗಮನಿಸಲು 1 ಗಂಟೆಗೆ ಸರಿಯಾದ ವೇದಿಕೆಗೆ ಮಾತಿರಲ್ಲ ಬಲ್ಲೆ ಸ್ಪರ್ಧೆ ಹಿಡಿಪನಕ್ಕಳು ರಾಜು 1 ಗಂಟೆಗೆ 1 ಗಂಟೆಗೆ ಮಧ್ಯಾಹ್ನ 1 ಗಂಟೆಗೆ ಒಂಜಿ ತುರ್ತು ಸಭೆ ಇರ್ಲಿನ ನಾಯರ್ದ ಇರ್ಲಿನ ಮಾತ್ರನ ಅತ್ತತ್ ಮಾತ ಸ್ಪರ್ಧೆ ಇರ್ಲಿನ ಯಜಮಾನ ಮಾತ ನಮ್ಮಲ ತಯಾರದ್ದು ಪೋಡು 1 ಗಂಟೆ ಸರಿಯಾದ ನನ್ನ ಒರಿಜಿನ ಇರ್ಲಿನ ಯಜಮಾನ ನಕ್ಲ ಮಾತಿರಲ್ಲ ಅವರ ವೇದಿಕೆ ಬರೋಡು ಮೂಲ ಕಂಬಳ ಸಮಿತಿದ ಅಧ್ಯಕ್ಷರು ಚಂದ್ರ ಶೆಟ್ರ್ ಅಧ್ಯಕ್ಷತೆ ಈ ಸಭೆ ನಡಪೆರೋಡು ದಯಮಲ್ತದು ಈ ಕಂಬಳನ ಬೇಗ ಮುಗಿಪುಣ ಎಂಚಾದ ಮಾಡಿದ್ರೆ ನಮ್ಮನ್ನ ಇಲ್ಲಲ್ಲಿ ಕುಳಿದ ಪಾತಿರ್ನ ಆಪುಜಿ ಮೂಲ ಕಂಬಳದ ಜಾಗೆಡೆ ಪಾತಿರೋದು ಐಕೋ ನಿರ್ಣಯ ಬರೋಡು ದೃಷ್ಟಿಕೋನೋಡು 1 ಗಂಟೆದ ಮೀಟಿಂಗ್ ಮಾತೆಲ್ಲ ಬರ್ತದೆ ಎರ್ಲಿನ ಯಜಮಾನಕ್ಲ ನನ್ನ ಒರಿಜಿನ ಎರ್ಲಿನ ಯಜಮಾನಕ್ಲ ಬರ್ತದೆ ಈ ಸಭೆಟ್ಟು ಪಾಲು ಪಡೆಯುವ ನೋಡು ಪಣದು ಮಾತೆಲ್ಲ ಪರವ ಚಂದ್ರಶೆಟ್ಟರ ಪರವಾದಲ್ಲ ಪ್ರೀತಿಯ ವಿನಂತಿ ಮಲ್ ತೊಂದಿಲ್ಲ ರವಿ ಕಕ್ಕೆ ಪದವು ಒಂಜಾತು ಜನಕ್ಕೂ ಬಡವರಿಗೆ ಉಪಕಾರ ಮಲ್ಪುಣ ಮುಖಾಂತರವಾದ ಇನಿ ಅಲ್ಲ ದೇಕಿಲ ಪುದರೆ ಅವು ಶ್ರೀಯುತ ರವಿ ಕಕ್ಕೆ ಪದವು ಕಂಬಳದಲ್ಲ ಕಕ್ಕೆ ಪದವು ಕಂಬಳದಲ್ಲಿ ಒಂಜಿ ಪೋಷಕರಾದ ಪ್ರತಿ ವರ್ಷ ನಮ್ಮ ಕುಟುಂಬ ಬತ್ತ ಭಾಗವಹಿಸುವನಾರು ಶ್ರೀಯುತ ರವಿ ಕಕ್ಕೆ ಪದವು ಅರೆಲ್ಲ ಬೇತೆ ಬೇತೆ ಮರ್ಗಿಲಿಡು ಬಡವರಿಗೆ ಒಂಜಿ ಇಲ್ಲು ಕಟ್ಟದ ಕೊರ್ಪುಣ ಮೂಲಕಲ ಒಂಜಿ ಪುದರ್ ಮಲ್ತದು ಬಡವರನ್ನ ಸೇವೆ ಮಲ್ಪುಣಾರು ರವಿ ಅಣ್ಣೆ ಅರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ ಡಾಕ್ಟರ್ ರವಿ ಕಕ್ಕೆ ಪದವು ಡಾಕ್ಟರ್ ರವಿ ಕಕ್ಕೆ ಪದವು ಇದನ್ನೆಲ್ಲ ಬಾರಿ ಮುಟ್ಟದಾರು ಮಾತೆಲ್ಲ ಬೋಡಿತ್ತಿನಾರು ಅವಳು ಸುಬ್ರಹ್ಮಣ್ಯುಡು ಒಂಜಾತಿ ಇಲ್ಲುಲು ಮತ್ತೆ ಉಲ್ಲತಿ ಐನು ಇನ್ವೆಸ್ಟ್ಮೆಂಟ್ ಪೂರ ರವಿ ಅಣ್ಣನು ಅಂದು ಅಕ್ಕಳೆ ಪಣ್ಪೇರು ಒರಿಜಿನ ದುಡ್ಡು ಏಪ ಕೊರ್ಪರಕ್ಕೆ ಏನಿರಿದ್ದಿ ಅಕ್ಕಳಿಗೆ ಅನುಕೂಲ ಆಯ್ನ ಪಕ್ಕ ರವಿ ಅಣ್ಣಗೆ ದುಡ್ಡು ಕೊರ್ಪುನ ಅಕ್ಕಳು ಕನ್ಸ್ಟ್ರಕ್ಷನ್ ಅದ ರಾಜವಣ್ಣ ಓ ಆರ್ಲನಲ್ಲ ಕನ್ಸ್ಟ್ರಕ್ಷನ್ ಕಂಪನಿ ಉಂಡು ಅಂದ ಬೊಕ್ಕ ಇಲ್ಲೋ ಕೆಲ ಮಾತ ಹುಡುಗರ ಕೊರಪರತ್ತೆ ಉಂಗಿಲ ಮಾತ ಬಂಗಾರದ ಅಂದ ಐನು ಮೇರೆ ಕೊರ್ನ ಉಂಗಿಲನು ಏರು ಅರ್ನ ಕೆಲಸದ ಕುಳ್ಳಿರ ಅಕ್ಕಳಿಗೆ ಒರಿಯರಿಯಾಗ ಒಂಜಿ ಏತಿ ಇಲ್ಲ ಅಂಡ ಒರಿಯರಿಗೆ ಒಂಜಿ ಐನು ಪಟ್ಟುನಾರು ರವಿ ಕಕ್ಕೆ ಪದವು ಕೆಲಸದ ಅಕ್ಕಲೆಲ್ಲ ಒಂಜಿ ಮೋಕೆ ತೂಪುನಾರು ಅದೇ ಅವು ಬಿಡ್ತಾರೆ ನಂದಳಿಕೆ ದಕ್ಕಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಕುರ್ನಾಡು ಬಂಡಾರ ಮನೆ ತಕಲು ಚೆನ್ನೈ ಕರೆತ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲೂ 11:49 12:82 ಮಾಳದಕ್ಕಳು ಬರ್ತಾರೆ ಅನ್ನ ಹತ್ತೂರ್ದಕ್ಕಳು ಬರ್ತಾರೆ ಅಕ್ಕಳು ಬರ್ತಾರೆ ಹಲೋ ಓ ಯಾಕಡೆ ಒಂಜಿ ನಾಯರದಲ್ಲಿ ಒತ್ತೆ ಬರೀದಿತ್ತು ನಾನು ಬುಡ್ಪ ಬಚ್ಚೆ ಬಲ್ಲದ ಎರುಗಡೆ ಇರತ್ತೆ ನಂಚ ಬಲ್ಲದ ಸಾಲದ ಇರ್ಲು ಬರ್ತಾರ ಒಂಜಿ ಬಲ್ಲಗಳು ಬರ್ತಾ ಇರ್ಬೇಕು ಒಂಜಿ ಬಲ್ಲಗಳು ಬರಂಗಿಲ್ಲ ಹತ್ತೂರ್ದಕ್ಕಳು ಬಲೆ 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 ಬಲೆ
ಕೊಡ್ತಾ ಒಂದ ಅಂದ ಒತ್ತೇ ಇರಲ್ದಾನೆ ಬರ್ಪೂಜ ಓ ಒತ್ತೇ ಇರಲ್ದಾನೆ ಬೈಜ ಪರಿಚಯ ಆಯ್ತು ಅಂದ ಹಾ ಬರ್ತಾರೆ ಕೊಡವೂರು ಪಂಚರತ್ನ ಕೊಡವೂರು ಕಂಬಳಕಟ್ಟು ಪಂಚರತ್ನ ಬಲೆ ಬಲೆ 10 ಕೊಲ್ಲ ಮಾಡದ ಕೊಲ್ಲ ಕರೆಕ್ ಬತ್ತದಾನು ಹತ್ತೂರು ಮನ್ಮಥ ಕ್ಷೇತ್ರ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮಾಳ ಆನಂದ ಶೇಖರ ಕ್ಷೇತ್ರ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ನನ್ನ ಎತ್ತ ಬೆರೀತ ಸಾಲದಲ್ಲೂ ಒಲ್ಲರು ಕರೆಕ್ಟ್ ಬೆಲೆಗೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆ 2 ನಂಬರ್ದಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 1 ನಂಬರ್ದಲ್ಲ ಕರೆಕ್ಟ್ ಬೆಲೆ ನಾವೇದಮಲ್ಲ ಬೆರಿತ ಸಾಲಾಗ್ಲು ಎರ್ಮಾಳಾಗ್ಲು ಬೋಳದ ಗುತ್ತು ಆಗ್ಲ ಬೆಲೆ ಕರೆಕ್ಟ್ ಬೆಲೆ ಹತ್ತೂರು ಮನ್ಮಥ ಜಯಶೆಟ್ಟರ್ 2ನೇ ನಂಬರ್ದಿರಲು ಕೋಟಿ ಕರೆಕ್ಟುಲ್ಲ ಚೆನ್ನೈ ಕರೆಕ್ಟ್ ಮಾಳ ಆನಂದ ಶೇಖರ ಶೆಟ್ಟರ್ನ 2ನೇ ನಂಬರ್ದಿರಲು ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳೋತ್ಸವಡು ಬಲ್ಲದ ಮಲ್ಲ ವಿಭಾಗಡು ಬಾರಿಯಾತ ಇರಲಿನ ಗಿಡದು ಅನೇಕ ಬಹುಮಾನಗಳು ಪಡೆಯಿನಾರು ಪುತ್ತೂರದ ಕಂಬಳದ 2ನೇ ವರ್ಷಡು ಬಲ್ಲದ ವಿಭಾಗಡು ಬಹುಮಾನ ಪಡೆಯಿನಂಚಿತನ ಒರಿ ಪುಗಾರ್ತೇನು ಪಡೆಯಿನಂಚಿನ ಸಾಣೂರು ಪ್ರವೀಣ್ ಶೆಟ್ರಿ ಈ ಪುರತು ನಮ್ಮೊಟ್ಟು ಕಂಬಳೋತ್ಸವಡು ಪಾಲ್ಪಡೆ ಒಂದು ಸಾಣೂರು ಪ್ರವೀಣ್ ಶೆಟ್ಟರನ್ನು ಕಂಬಳ ಸಮಿತಿ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಗೌರವಾದ ಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲ ನಾವೆಲ್ಲ ಮಲ್ಲೆಲ್ಲೋ ಎರ್ಮಾಳದಕ್ಕಲ್ಲ ಬೋಳದ ಗುತ್ತದಕ್ಕಲ್ಲ ಕರೆಕ್ ವೈದ್ಯರು ಅಣ್ಣ ಏಕಾದ ಬೊಕ್ಕ ಪನೊಂದುಲ್ಲ ಬೆರಿತ ಸಾಲ್ದಿರ್ಲ ಅಲ್ಲಿ ತಯಾರಿಪ್ಪೋಡು ಕರೆಕ್ ಬನ್ನಗ ತಡ ಬಲ್ತಂದ್ರೆ ಕಂಬಳ ತಡ ಹಾಕೊಂಡು ಐದು ಒಟ್ಟಿಗೆ ಬೇರೆ ಬೇರೆ ಮೂಜಿ ಸಾಲ ಏತ್ ಪಕ್ಕ ಅನ್ಸಲಿಗೆ ಎರ್ಲು ಕರೆಕ್ ಬತ್ತು ಜಡ್ಬೇಕು ಇರ್ಲಿನ ಅಂಬಿ ಪಾಡ್ನ ಪಡಕೆ ಮೇಪುನ ಕಾರ್ಯಕ್ರಮ ಎರ್ಲು ನೀರಿಗೆ ಜತ್ತು ಕೂಡಲೇ ಮಲ್ಪೋ ಆ ಪೊರ್ತು ಒರಿ ಉಂಡತಿ ಅಣ್ಣ ಎರ್ಮಾಳದಕ್ಕೂ ಬರ್ತಾರೆ ಬೋಳದ ಗುತ್ತದಕ್ಕೂ ಅಲ್ಲಾರ ಬಲೆ ಏಪಲ್ಲ ಮಾತಾಡೋದು ತುಂಬ ಬರ್ಪಾರ ನಿಖಲು
ತುಗ ಪೆರುಮಾಳ್ ರೆಡ್ ಬಾಲ್ ಪೆರುಮಾಳ್ ತೊಲ್ಲೆ ಬುಡ್ರಿಗೆ ಬಲಿ ಹಲೋ ಓ ಬೆರಿತ ಸಾಲದಕ್ಕಲು ಬರ್ತೀರಾ ಒಂಜಿ ಬಾಲ್ದಕ್ಲು ತೋಜಿ ಬರ್ಬೇಕು ಒಂಜಿ ಬಾಲ್ದಕ್ಲು ಬರ್ತಾರಾ ಒಂಜಿ ಪಾಲು ಜೇರು ಬೈಜೇರು ಪಂಡಾಣ್ ಕಣ್ಣ ಬೋಳದ ಗುತ್ತದಕ್ಲು ಬಲೆ ಎರ್ಮಾಳದಕ್ಲು ಬರ್ತಾರೆ ಬೋಳದ ಗುತ್ತದಕ್ಲು ಬಲೆ भले जोर दे भले उंतले बन्नाडे उंतले उंतले ಹತ್ತೂರು ದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮಾಳದಕ್ಕಲು भले लेतुनी भले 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 मेल्ल मेल्ल लेतुनी उंतले रे उंतले ನನ್ನ ಗಂತು ತೋನ್ಲೆ ರೆಡ್ ಬಾಲ್ಗಳ ಗಂತು ಅಂತಲೆ ದುಂಬೋಡ್ಚಿ ಮಿತ್ತು ಗಂತು ತೋನ್ಲೆ ಹತ್ತೂರು ಮುನ್ಮುತ್ತ ಶೆಟ್ರ್ ರೆಡ್ಡಿ ನಂಬರ್ ಇರಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮಾಳ ಶೇಖರ್ ಶೆಟ್ರನ ರೆಡ್ಡಿ ನಂಬರ್ ಇರಲು దాదా నీకు దాయి మూలే ఉంటుగానే ఎర్లు మూలే ఉండాలి రెడ్ బాల్ దక్కుల్లా
ಕಂಬಳದ ಹಿರಿಯ ಓಟಗಾರರು ಕಲ್ಲಡ್ಕ ವಾಸುದೇವೇರಿ ಆ ಪೊರ್ತದ ಒಂಜಿ ಹಿರಿಯ ಅಪಘಾತ ಬಾರಿ ಮಲ್ಲ ಓಟಗಾರರಾದ ಒಂಜಾತ ಇತ್ತೆಲ್ಲ ನಂಗೆ ನೆನಪುಡು ಉಂಡು ವಾಸುದೇವರೇನೆ ಕಂಬಳ ಸಮಿತ ಪರವಾದ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಉಂತಲೆ ಹಲೋ ಓ ಆ ಪ್ಲಾಸ್ಟಿಕ್ ಬೆಜ್ಜರ ಬಣ್ಣ ಕೊಂಚ ಬಂಡೋನ್ರಿ ಮಾರೆ ಎತ್ತೆ ಬುಡ್ದು ಆಪೇತಂಡು ಅದಕ್ಕೆ ಸುದ್ದಿ ಜನ ನಿಕಲು ಪೋಪಿನ ಸೀದಾ ಅತ್ತ ಇಂತ ಪೋಯ್ಬೇಕು ದೆಪ್ಪಡು ಅಣ್ಣ ಪೋನಾಗ ಬಂಡ್ರೇಜ ಅವೇ ಪಂಡು ನೋಡು ದಾಯ ಇಂಚ ಮಲ್ಪೋರ್ ಮಾರೆ ಸೇ ನಿಕಲ್ ನಾತಿಗೆ ಎಲ್ಲ ಮಲ್ತೊಂದಿಪ್ಪಣ ಅವಳು ಯಾರು ಬಿಡ್ತೀವ್ರನ್ನ ದಾನೆ ತಿತ್ತೆ ಆರ್ಕೆದ ವೇದಿಕೆದ ಲೈಟಿಂಗ್ ವೇದಿಕೆದ ಸೌಂಡ್ ಸರ್ ನಮ್ಮ ಈ ವರ್ಷದ ಒಂಜಿ ನಮ್ಮ ಇಲ್ಲದ ನಡತನಂಚಿನ ವ್ಯವಸ್ಥೆಯಲ್ಲೇನೆ ಸಿನಿಮಾದ ಮುಖಾಂತರ ತೂತನ ಆ ಸಂತೋಷ ನಮ್ಮ ಸೂಪ್ರಮ್ ಸೋ ಸಿನಿಮಾ ತೂತ ನನ್ನ ಜಪ್ಪರ್ಚಿಗೆ ಸೂಪ್ರಮ್ ಸೋದ ನಿರ್ದೇಶಕರೇ ಆಕ್ಟರ್ ಆಕ್ಟರ್ ಜೆ.ಪಿ. ತೋಮಿನಾಡು ಇಡೀ ಜನಕ್ಕಲೇನೆ ಸಿನಿಮಾ ರಂಗ ಹೋಯ್ತು ಈ ಸಿನಿಮಾ ಪಂಡ ಅವು ಸೂಪ್ರಮ್ ಸೋ ಒಂದು ಪಂಡದು ಅತೀವ ಸಂತೋಷೋಡ ಪಂಡೊಂದುಲ್ಲ ಅವಲ ಆರು ನಮ್ಮಾರು ಪ್ರೀತಿಯ ತುಳುವೆ ಪಣಿಯರ ಬುಕ್ಕಲಂತೆ ಸಂತೋಷ ಒಂದುಂಡು ಜೆ.ಪಿ. ಅಣ್ಣ ಈರ್ನ ಸಿನಿಮಾ ದಿ ಬೆಸ್ಟ್ ಸಿನಿಮಾ ನನಾತ್ ಸಿನಿಮಾಲು ಈರ ಮೂಲಕ ಬರಡು ಪಂಪಣ ಪಾತ್ರೆಯನ್ನು ಮಲ್ತೊಂದು ಇದಕ್ಕೆ ಶಾಲದ ಮಾನಾದಿಗೆ ಮಲ್ಪೋಡು ಪಂಡದು ನಾವು ಮಾತು ಸಮಿತಕ್ಲೆ ಬರೋದಿಲ್ಲ ತುಳಿ ಅವು ಅಭಿಮಾನ ಅವು ಪ್ರೀತಿ ಕಂಬಳ ಕೂಟದ ಒಂಜಿ ಪೆರ್ಮೆದಾರೆ ಪ್ರೀತಿದ್ದಾರೆ ಕಂಬಳದ ನಮ್ಮ ಮಹಾಪೋಷಕರ್ಲಂದು ಕಂಬಳದ ಎರು ಕಟ್ಟರಂಚಿನ ಅಭಿಮಾನ ಪುತ್ತೂರ್ದ ಕಂಬಳದ ಮಿತ್ತ ಪ್ರೀತಿದ ಸೆಳೆತ ನಮ್ಮ ಉಮೇಶ್ ಅಣ್ಣಗೆ ಮಾನಿ ಸಾಗು ಉಮೇಶ್ ಶೆಟ್ರು ಕಂಬಳದ ಒಂದು ಎಡ್ಡೆ ಪುದರೆ ಮಾನಿ ಸಾಗು ಉಮೇಶ್ ಶೆಟ್ರಲ್ಲ ಹಲೋ ಒಟ್ಟಿಗೆ ಏಪಲ್ ಒಳ್ಳೆರು ಉಮೇಶ್ ಅಣ್ಣನೇ ಪುತ್ತೂರ್ದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಹತ್ತೂರ್ದಕ್ಲು ಕೋಟಿ ಕ್ಯಾರೆಟ್ ಮಾಡದಕ್ಲು ಚೆನ್ನೈ ಕ್ಯಾರೆಟ್ ರೆಡ್ ಬಾಲ್ದಕ್ಲು ಬಿಡ್ರೇಗೈತೆ ಅಣ್ಣ ನೀಕು ಒಂಚೂರು ಬರಿ ಕುಂತು ಬಲೆ ಚೂರು ಜೆ.ಪಿ. ತೂಮಿನಾಡ್ರೆ ನಮ್ಮನ್ನು ಉದ್ದೇಶಿಸದ ಕಂಬಳಗರಡು ಶುಭಾಶಯದ ನುಡಿಕೊರಡು ಪಂಡದು ಅಡ ಮೋಕೆಡು ವಿನಂತಿ ಮಲ್ತೊಂದುಲ್ಲ ಒಂಜಿ ಜವನೆ ಸಿನಿಮಾ ರಂಗಡು ಒಂಜಿ ಅಲೆಲಕ್ಕ ಹೊಡ್ನ ಸುಲಭದ ವಿಚಾರತ್ತು ಆ ಇಡೀ ಸಿನಿಮಾಡು ಒಂಜಿ ತುಳುನಾಡದ ದಿತ್ತತನ ಮೆರೆಪಾಯ ನಮ್ಮಾರು ಜೆ.ಪಿ. ತೂಮಿನಾಡ್ರೆ ಎರಡು ಪಾತ್ರ ಬಲೆ ನಮಸ್ಕಾರ ಮಾತೆರೆಗಳ ವೇದಿಕೆ ಉಡುಪು ನಂಚಿದ ಮಾತ
ಹಿರಿಯರಿಗೆ ಅತಿಥಿನಗಳಿಗೆ ಮಾತಿರಗಳ ತರದಾಗ ಸೊಲ್ಮೆಸಂದ ಒಂದು ಏನು ಕೋಡೆ ಬರುಡಿತ್ತನು ಆಡ ಕಾರ್ಯಕ್ರಮ ಒಂಚೂರು ತಡಾಯಿ ನಿರ್ದವರ ಮಸ್ತ್ ದೂರ ಇತ್ತನ ಕಾರ್ಯಕ್ರಮ ಅಂಚದ ಬರ್ರಾಯ್ಜಿ ಅಂಚದ ಇನ್ನಿ ಬತ್ತೆ ಮಸ್ತ್ ವರ್ಷದಿಂಚಿ ಕೇನೊಂದಿತ್ತೆ ಇನ್ನಿ ಈ ವೇದಿಕೆಗೆ ಬತ್ತದ ಉಂತು ಒಂಜಿ ಅವಕಾಶ ತಿಕ್ಕಂಡು ಆ ಅವಕಾಶ ಮಂತು ಕೊರ್ತಿನಕ್ಲ ನಿಕ್ಕಲೆ ಒಂಜಿ ಎಲ್ಯ ತಂಡ ಒಂಜಿ ಎಲ್ಯ ಕನಗಟ್ಟೊಂದು ಒಂಜಿ ಪ್ರಯತ್ನ ಮಲ್ತ ಐಕ್ ನಿಕ್ಕಲು ಎಂಕಲ್ನ ಊರ್ದಾಕಲು ನಮ್ಮ ಜವಣೀರು ಬಂದು ನಿಕ್ಕಲು ಬೆರಿ ಬೊಟ್ಟುದು ಆ ಸಿನಿಮಾನ ದೇಶದಾದ್ಯಂತ ಕೊನಪುನಂಚಿನ ಒಂಜಿ ಸಪೋರ್ಟ್ ಮಲ್ತಿನೈಕ್ ತರ ತಗ್ಗ ಸೊಲ್ಮೆ ಸಂದ ಒಂದುಲ್ಲ ಓಲು ತುಂಡಲ ಪುತ್ತೂರುಡು ಸೂಫ್ರಮ್ಸು ಟಿಕೆಟ್ ತಿಕ್ಕುಜಿನ ಬಂದ ಎಂಗ್ಲಿಗೆ ಕಾಲ್ ಬರೋದಿತ್ತಂಡು ಏಪದ ಬುಕ್ ಮೈ ಶೋ ತಗೊಂಡು ಹತ್ತೂರು ದಕ್ಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಮಾಡದಕ್ಲು ಕೋಟಿ ಕರೆತ ಹತ್ತೂರು ಮನ್ಮಥ ಜೆ ಶೆಟ್ಟರ್ನ 2ನೇ ನಂಬರ್ದಿರಲು 11:37 13:95 ಅಂಚ ಥಿಯೇಟರ್ ಏಪತ್ತೊಂದು ಫುಲ್ ಇತ್ತೀನಿ ನಿಕ್ಲೆಡ್ದು ಬಂದು ನಮ್ಮ ಜವಡೆ ಅಂತಿನ ಸಿನಿಮಾ ಎಡ್ಡೊಂಡು ಪಂಡ ಎಂಗಲ್ ಬೆರಿ ಬಿಟ್ಟು ಎಂಗಲ್ ಸಪೋರ್ಟ್ ಮಲ್ಪ ಬಂದು ನಿಂಗಲ್ ತೋಜಾದ ಕೊರಿಯರ್ ಈ ಸರ್ತಿ ಕೊಡೊಂಜಿ ಸಿನಿಮಾ ಬೈದಂಡು ಕಟ್ಟೆ ಮಾರು ಬಂದು ಐಟ್ಲ ಅಭಿನಯ ಮಲ್ದೆ ಸಚಿನ್ ಕಟ್ಲಬಕ್ಕ ರಕ್ಷಿತ್ ಗಾಣಿಗ ಪನ್ಪುನ ರಡ್ ನಿರ್ದೇಶಕರು ಮಲ್ತಿನ ಅಂಚಿಂದ ಒಂಜಿ ಎಡ್ಡೆ ಪ್ರಯತ್ನ ಮಾತೆಲ್ಲ ತೂತಿನಕ್ಲೆ ಪೂರೆ ಎಡ್ಡೆ ಆತನ ಪಂದೊಂಜಿ ಪ್ರತಿಕ್ರಿಯೆ ಕೊರೊಂದುಲ್ಲೆರ್ ಮಾತೆಲ್ಲ ದಯ ಮಲ್ತದು ಕಟ್ಟೆ ಮಾರು ಸಿನಿಮಾನ ತೂಲೆ ಸಪೋರ್ಟ್ ಮಲ್ತಲೆ ಇಂಚಿಂದ ಕಮಲ 4 ವರ್ಷ ನಡ್ತೊಂದು ಪೋವಾಡು ಕೋಡದ ಜನ ಯಾನು ಲೈವ್ ತಗೊಂಡಿದ್ದೆ ಯಾನಿತ್ತ ಈತ್ ಆತ ಸಭೆ ನಾನು ಒಲ್ಲ ತೂತಿಜಿ ಒಂಜಿ ರಾತ್ರಿ 10 ಗಂಟೆಗೆ 10 ಜನ ಸಭೆನ ತೂನಗನೆ ಗಾಂಡ ನಮಿತ್ತ ಅಡೆಗೆ ಬೋಡ ಮಾರ ನನ್ನ ಫ್ರೆಂಡ್ಗೆ ಎಂಚ ಬೋಪುಡಿ ತಡೆಗೆ ಅಡೆಗ್ಲೆ ಲೇಟ್ ಆನಂದ್ ಬರ್ರೆ ಐಜಿ ಕೋಡಿನ ಬರುಡಿತ್ತಿನ ಆಂಡಲ ಈ ದೊಂಬುಗಳು ಈತ ಸಭೆ ಸೇರಿದರ್ ಬಂಡ ನೆತ್ತ ಒಂಜಿ ಪ್ರಸಿದ್ಧಿನ ಒಂದುವೆ ತೋಜೊಂದು ದುವೆ ಪನೊಂದುಂಡು ಇಂಚನೆ ನಡತೊಂದು ಬೋರ್ಡ್ ಈ ಮಾಲಿಂಗೇಶ್ವರನ ಮಣ್ಣಿಡ್ ಬತ್ತದ ಇಂಕ ಉಂತದ ಅವಕಾಶ ಕೊರ್ನ ಇಂಕೊಂಜಿ ಪಾತ್ರೆ ಅವಕಾಶ ಕೊರ್ನ ಮುಲ್ದ ಸಮಿತಿದಾಗ್ಲಿ ಮಾತ್ರೆಗಳ ತರದಾಗ ಸೊಲ್ಮೆ ಸಂದವಲ್ಲ ಥ್ಯಾಂಕ್ ಯು ಅಭಿನಂದನೆಗಳು ಜೆ.ಪಿ. ತುಮಿನಾಡುಗೆ ಬಂದರೋ ಬಾವ ಬಂದರೋ ವೈರಲ್ ಆತಿನ ಅಂಚಿನ ಒಂಜಿ ಸೂಪ್ರಾಮ್ ಅಂದಪ್ಪ ಇಡೀ ಭಾವನಕ್ಲೆ ರೈಸ್ತೇನೆ ಭಾವನಕ್ಲೆ ರೈಸನ್ ಬಾಕಿದಕ್ಲ ಸುದ್ದಿ ಅಜ್ಜಿ ಭಾವನಕ್ಲ ಭಾವನೆದ ಬಾರಿ ಪುರ್ಲದ ಪಾತಿರ್ನ ಜೆ.ಪಿ. ತುಮಿನಾಡು ಮೇರೆಗಳ ಕಂಬಳ ಸಮಿತ ಪರವಾದ ಸಮಸ್ತೆರ್ನ ಪರವಾದ ಪ್ರೀತಿದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟೋಡು ಬಲ್ಲದ ಮಲ ವಿಭಾಗಗಳು 17 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡಿದೆ 2 ಜೊತೆಯಲ್ಲಿ ಕೂಟೋಡು ವರಿದೆ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚೀಟಿದೆಪ್ಪರೆ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು ಹತ್ತೂರು ಎ ಬಿ ಎರಡನೇ ಪರವಾದ ಹತ್ತೂರು ಮನ್ಮಥ ಜೆ ಶೆಟ್ರು ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರು 1 ನಂಬರ್ ಪರವಾದ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರು ಕುಳ್ಳೂರು ಪೈಯಲ್ ಪಿ.ಆರ್. ಶೆಟ್ರು ನಂದಳಿಕೆ ಬಿ ಎರಡನೇ ಪರವಾದ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಮೂಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹಿಬೀರ್ ದೈದೀದ್ ಬರುಡಣ್ಣ ನಲ್ಲೂರು ಬಜೆಗೋಳಿ ಕೊಳಕೆ 20 ಹತ್ತೂರು ಎ ಮಾಳ ಆನಂದ ನಿಲಯ ಎ ಕೂಳೂರು ಪೊಯ್ಯಲು ನಂದಳಿಕೆ ಬಿ ಹತ್ತೂರು ಬಿ ಮುಳ್ಕಿ ಕೆಳಗಿನ ಮನೆ ಬರ್ಬರೇ ಹಲೋ ಮೂಲೊಂಜಿ ಒಂದು ಐತಕಿ ಕಾರ್ದನ ಒಂದು ಕೀ ತೆಗೆದು ಏರು ಕಳೆ ಒಂದರ ಬತ್ತುಕೊಂಡು ಕಕ್ಕಬದ ಬೆರ್ನಲ್ಲಗಳು ಬತ್ತೇರು ಮಾಣಿದಗಳು ಅಲ್ಲರು ಬಲೆ
ಹಲೋ ಓ ನಾವಿರ್ದ ಮಲ್ಲ ಇರ್ಲತಿ ಅಂದ್ ಬೋಳದ ಕುತ್ತದಕ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ದಕ್ಲು ಇದು ಬೆರಿತ ಸಾಲದಕ್ಲು ಬರ್ತಾರ ಒಂಜಿ ಬಾಲ್ದಕ್ಲು ಬತ್ತಾರು ಕೂಡ ಒಂಜಿ ಬಾಲ್ದಕ್ಲು ಬರೋನ್ ಬುಲ್ಲೇರು ಏರು ಒಂಜಿ ಪಾಲ್ ಒಂಡೇರು ಯಜಮಾನ್ರ ಮೂಲ ತಗೊಂಡೇರು ಮಾನಿದಕ್ಲು ಬರೋಡು ಪಕ್ಕ ಬತ್ತ ಬರಂಗಲ್ಲಕ್ಲು ಬತ್ತೇರು ಹಲೋ 1 ಗಂಟೆಗೆ ವೇದಿಕೆದಲ್ಪ ಸ್ಪರ್ಧೆ ನನ್ನ ಒರಿದಿನ ಸ್ಪರ್ಧಾ ಕೂಟೋಡು ಪಾಲ್ಪಡೆ ಒಂದು ಇಪ್ಪನ ಎರ್ಲೇನ್ ಯಜಮಾನರಕ್ಲು ಎರ್ಲೇನ್ ಮಾದಾದು ಬುಡ್ಪುನಕ್ಲು 1 ಗಂಟೆಗೆ ಸರಿಯಾದ ವೇದಿಕೆಗೆ ಬರಡು ಒಂದು ತುರ್ತು ಸಭೆ ಕಮಲ ಸಮಿತಿ ಅಧ್ಯಕ್ಷರಾದ ಚಂದ್ರರಾಜ್ ಶೆಟ್ಟರ್ ಎತ್ತುತ್ತೀರಿ ಇದು ಮಾತಿರಲಿ 1 ಗಂಟೆದ ಹೊರತು ವೇದಿಕೆ ದಲ್ಪ ಬರೋದು ಹೊರ ವಿನಂತಿ ಮಾಡ್ತಂದಿಲ್ಲ ಜೊತೆಟ್ಟು ಈ ಲೈವ್ ತೂಪುನಕ್ಲ ಪರದೇಶದ ಮಾತ್ರ ಫೋನ್ಲು ಬರೋದಿಲ್ಲ ಜಪ್ಪಿನ ಮಗರದ ಕಂಬಳಲ್ಲ ವಾಮಂಜೂರದ ಕಂಬಳಲ್ಲ 24 ಗಂಟೆಗೆ ದುಂಬೆ ಮುಗಿಣೋ ವೇಂಚ ಪ್ರಶ್ನಾರ್ಥಕ ಚಿಹ್ನೆ ಅದೇ ಬಾಕಿದ ಕಂಬಳಲ್ಲಿ ತಡ ಪುಂದಾಯಿ ರಾಜೇಶ್ವರಿ ಡಾಕ್ಟರ್ ಹರಿಪ್ರಸಾದ್ ಯಾರು ಬರ್ತಾರೆ 24 ಗಂಟೆ ಮುಗಿಯುವ ಪ್ರಥಮ ದರ್ಜೆ ಕಾಲೇಜಿದ ಮರ್ನಾಡ್ ರಾಜೇಶ್ವರ್ ಬರ್ತಾರೆ 24 ಗಂಟೆ ಮುಗಿಯುವ ಬಾರಿ ಒಂಜಿ ಸಾಮಾಜಿಕ ಚಟುವಟಿಕೆ ಕರಿವರ್ಷ ಒಂಜಿ 100 ಜೋಕ್ಲೇನು ಮೂಲ NSS ಕ್ಯಾಂಪ್ ಸ್ವಚ್ಛತೆಗೆ ನಂಗೆ ಕೊಡ್ದಿತ್ತೀರು ಮಧ್ಯಾಹ್ನ ಮುಟ್ಟ 6 ಉಂತದು ಈ ಕಂಬಕ್ಕೆ ನನಾತ ಒಂಜಿ ಒತ್ತು ಕೊರ್ನಾರು ಈ ವರ್ಷ ಅಂತೆ ದದನ ಆಯ್ ಜಾರಿಗೆ ಬರ್ಪಿ ಓ ಸರ್ ಇದನ್ನ ಬರ್ತದೆ ಈ ವರ್ಷ ಎಕ್ಸಾಮ್ ಆಗಿದಾರ ಸ್ವಚ್ಛತೆಗೆ ಆರೆ ಪ್ರಾಧಾನ್ಯತೆ ಕೊರ್ರ ಆಯ್ಜಿ ಅಂಡ ಕಂಬಳದ ಮಿತ್ತ ಪ್ರೀತಿ ಆ ವಿಶ್ವಾಸ ಅವಿರತವಾದ ಅವ್ರನ್ನ ಹೃದಯ ಉಂಡು ಪನ್ಪುಣ ಇಂಗ್ಲಿಗೆ ಗೊತ್ತಾಗ್ತದೆ ಅವರೆಲ್ಲ ಹರಿಪ್ರಸಾದ್ ಅತ್ಯಂತ ಗೌರವಪೂರ್ವಕವಾದ ಈ ಕೂಟಗೂ ಸ್ವಾಗತ ಮಲ್ತಂದಿಲ್ಲ ಆರೆಗೆ ಶಾಲದ ಮಾನಾಜಿಗೆ ಮಲ್ಪಡು ಬಂಡದು ಸಂಚಾರಕ್ಕೆ ರಾಯಣ ವಸಂತ್ ಕುಮಾರ್ ರೈ ದುಗ್ಗಳ ಮೇರಡ ವಿನಂತಿ ಮಲ್ತಂದುಲ್ಲೆ ನನ್ನ ಈ ತಿಂಡಿದ ಪ್ಯಾಕೆಟ್ ಮಲ್ಪುಣಗ ಪ್ಯಾಕೆಟ್ ಎಲ್ಲ ತಿನ್ಪುಣಂಚಿನ ವ್ಯವಸ್ಥೆ ಮಲ್ಪೋಡು ತಿಂಡಿದ ಪ್ಯಾಕೆಟ್ ಉಂಡದೆ ಪ್ಲಾಸ್ಟಿಕ್ ಐನ್ಲ ತಿನ್ಪುಣಂಚಿನ ವ್ಯವಸ್ಥೆ ಮಲ್ಪೋಡು ಅದೇ ಒಟ್ಟೆ ಈ ಒಂಜಿ ಕೋನ್ದಲೆ ಐಸ್ ಕ್ರೀಮ್ ಬರ್ಪುಣದಲ್ಲಿ ಅಂಚ ಮತ್ತೆ ಕಜಾವ್ ದಕ್ಕೆರೆ ಇದ್ಯತೆ ಅತ್ತ ಮುದ್ದೆ ಮಲ್ತೆ ನಿಂಗು ನಂಚಿ ಅಂದ್ ಎಲ್ಲ ಪುತ್ತೂರದ ಕಂಬಳ ಪ್ಲಾಸ್ಟಿಕ್ ಮುಕ್ತ ಕಂಬಳಗೆ ಯಪ್ಪ ಎಕಡೆ ಕಡಂಬರ್ ಬಂಡದ್ ಬೈರು ಯಪ್ಪ ಬರ್ಪುಣ ಕಂಬಳ ಬೆದರದೆ ಪುತ್ತೂರ್ದತ್ತು ಸರಿ ಬೆದ್ರದ ಅವು ಪುತ್ತೂರು ಇತ್ತೊಂದು ಅಂಚ ಆಯ್ತು ನನ್ನ ತತ್ರ ಬಿದ್ದಿರ ನಿದ್ರೆ ಕಜ್ಜರಿದನ ಹೇತು ಅಂದೆ ಉಂಟಲೆ ಉಂಟಲೆ ಸರಿ ಮಲ್ತೊನ್ಲೆ ಉಂಟಾಯಿರ ಬನ್ನತ ಎರ್ಮಾಳ್ ರೋಹಿತ ಗಡ್ರನ್ನು 2ನೇ ನಂಬರ್ ಚೆನ್ನೈ ಕರೆಕ್ಟುಲ್ಲ ಕೋಟೆ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ ಇರಲಿಲ್ಲ ನಾಯರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಸುರುತ ಸಾಲ್ ಮೂಲೆ ಉಂಟಲೆ ಮೂಲೆ ಉಂಟೋಡು ಗಂಧಲು ಉಂಟಲೆ ಪುತ್ತೂರಿನ ಕಂಬಳ ಕೂಟಕ್ಕೆ ಮಂಗಳೂರಿನ ಉದ್ಯಮಿಗಳಾದ BN ಪ್ರಕಾಶ್ ಮೇಲಿನ ಆತ್ಮೀಯತೆಯಿಂದ ಕಂಬಳದ ಮೇಲಿನ ಅಭಿಮಾನದಿಂದ ಆಗಮಿಸಿದ್ದಾರೆ. ಅವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಕಂಬಳ ಕೂಟಕ್ಕೆ ಸ್ವಾಗತಿಸುತ್ತಿದ್ದೇವೆ.
ಅಣ್ಣ ಹತ್ತೂರದಕ್ಲೊಂಜಿ ಕರೆದೆ ಪೆರಿಸಿಟ್ಟಿದೆ ಪೆರು ಬರಡು ಹಲೋ ಹಲೋ ತಡ ಇಜ ಒಂಚೂರು ತಡ ಉಂಡು ಬಿಡುವಾಗಿ ಇತ್ತು ಬಿಡುವಾಗಿ ನಿಗದಿ ಮಲ್ತಿನ ಸಮಯ ಹಿಡಿದು ಒಂದು 5 ನಿಮಿಷ ಜಾಸ್ತಿ ಆಂಡ್ ಬಲೆ ರೆಡ್ ಬಾಲ್ಗಳು ಬಲೆ ಹಲೋ ಓ ರಾಜವಣ್ಣ ಅಲ್ಪ ಕುಸಲಪ್ಪೇದ ಮನ್ಪುಣ ಬೊಮ್ಮಿಲದ ಯಾಕಲ ತಂಡದಕಲ ರಡ್ಡು ಪುಡಿ ಇಟ್ಲ ಕಜೋ ಬೇಜಾರ ಅಲ್ಪ ಒಂಜಿ ಗೋಣಿ ಕೋಟಾಕಲ ಬೆಜ್ಪೇರು ಅಲ್ಪ ವೇದಿಕೆ ಅಲ್ಪ ಏರೆ ವ್ಯವಸ್ಥಾಪಕರು ದಿನೇಶ್ ಯಾವು ಉಮೇಶ್ ಕರ್ಕೇರ ಯಾಕಲೇನು ಕಾತೊಂದುಲ್ಲೇರು ಕುಸಾಲ ಪೇರು ಒಳ್ಳೆ ನಮ್ಮ ಮಲ್ಲ ಪೋಷಕರ ಬುದ್ಧಿ ಯಾಕಲ ಏತ್ ಸರ್ತಿ ಫಂಡ ಮೊರ ಬಲನಾಡಿಗೆ ಮಾಲಕೇರ್ಲ ರಡ್ಡು ಪುಡಿ ತಲ ಪ್ಲಾಸ್ಟಿಕ್ ಬೇಜಾರ ಬರೋಡು ದಿಕ್ಕಲು ನಮ್ಮ ಪುತ್ತೂರದ ಕೂಟು ಆಗಮಿಸಿದರೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಮಂಜುನಾಥನನ್ನು ಗೌರವಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ ಶಾಲ್ದ ಮಾನದಿಗೆ ಮಲ್ಪೋಡು ಬಂಡದು ವಿನಂತಿ ಮಲ್ತೊಂದಿಲ್ಲ ಪದನಾಜಿ ನಿಮಿಷ ಗಂಟೆಗೆ ಬತ್ತೇರ್ಲು ಅವು 7 ನಿಮಿಷ ಹೊರತು ಕಮ್ಮಿಯಾ 7 ನಿಮಿಷ ಹೊರತು ಕಮ್ಮಿಯಾ 15 ನಿಮಿಷ ಓ 7 ನಿಮಿಷ ಹೊರತು ಕಮ್ಮಿಯಾ 15 ನಿಮಿಷ 7 ನಿಮಿಷ ಕಮ್ಮಿಯಾ ಜಾಸ್ತಿಯಾ ಐನಕ್ಕೆ ಎಣ್ಣೆ ಅತ ಓಕ ಐನಿ ನಮ್ಮ ಅರ್ಥಾಪುಣ ಗಂಡ ಮಂಡ ಗೊತ್ತಾಪುಡು ಅತ ಹಾ ಬುಡಿಯನ್ನ ಎರಡು ಬಾಲ್ ತಗಲ ಬುಡಿಯನ್ನ ಬೆಲೆ ಬೆಲೆ ಗಂತು ಉಂತಲೆ ದಿಗಳು ಉಂತಾವಡು ಮೂಲ ಗಂತುದು ಹಾ ಬಕ್ಕಲ್ ಜೊತೆ ಎಲ್ಲ ತೂಂತಾಳೆ ಪಿರಾವು ಮಲ್ಪಣೆ ಮಟ್ಟ ಭಾರಿ ಖುಷಿ ದಿಕ್ಲೆ ಭಾರಿ ಖುಷಿ ಪಿರಾವು ಮಲ್ಪಣೆ ಮಟ್ಟ ಓ ಮೂಲ ಗಂತಿನ ಉಂತಾರೆ ಬಣ್ಣಗ ನಿಕ್ಲು போகுது ಆಡೇ ಹೋಗ್ಬಾರೆ
ಈ ಸಾಲದ ಇರುವಾಗ ದಾಯಿ ಇಂಚ ನಡುಕು ಬರ್ಪಣೆ ಈ ಒಮ್ಮೆನೆ ಬಲ ಬಲ ಹಲೋ ಬುಡೇರ ಬಂದ 4 ಗಂಟೆಗೆ ಒಟ್ಟಿಗೆ ಬರ್ಬೇನತ್ತ ಒಂಜಿ ಬಾಲ್ದಕ್ಲು ಗಂತರು ಅಂತ ಹೇಳ್ಬೇಕು ಒಂಜಿ ಬಾಲ್ದಕ್ಲು ಪಿರಬ ಒಂದುಲ್ಲೇರು ಅವು ಮೊಳಜಿ ಗೇಟ್ ಉಂಟ ತೈರದೆಲ್ಲ ತುಂಬ ಬೋಪನೆ ಬಗಲ ಉತ್ತಾಯಿರ ಬಣ್ಣ ಉತ್ತುಜೇರು ನನ್ನ ಜಾಗೆ ನಿಗಂಟಾತು ಒಲ್ಪ ಅಂದು ಜಾಗೆ ನಿಗಂಟಾತು ಒಲ್ಪ ಅಂದು ಒಲ್ಪ ನೆಲ ಹೊಡೆ ತಗೊಳ್ಳಲ್ಲ ಒಂಜಿಗಡು ಉತ್ತ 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 ಉತ್ತಾಡು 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 ಬಿಡ್ತೇನೆ ಎರ್ಮಾಳದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಬೋಳದ ಗುತ್ತದಕ್ಕಲು ಸಮ ಸಮ ನಮ್ಮಲ ಐಕ್ಯ ಸಂಖ್ಯೆ 11:52 ಸಮ ಸಮ ಹಲೋ ಏರ್ ಬತ್ತೀರಿ ಕರೆಕ್ಟ್ ನಾಡ್ದು ಮಲ್ಲ ಕುಡಂಜಿ ಕಕ್ಕಬದ ಬರಂಗಾಲದಕ್ಕೂ ಚೆನ್ನೈ ಕರೆಕ್ಟ್ ಮಾಣಿದಕ್ಕೂ ಕೋಟಿ ಕರೆಕ್ಟ್ ಈ ಸಾಲ ಆಯ್ಬೆಟ್ಟಿಗೆ ಅಲ್ಪ ಮೀಟಿಂಗ್ ನನ್ನೆಲ್ಲ ಎತ್ತಿರಗತ್ತ ಅಂದು ಈ ಸಾಲ ಇನ್ನ ಬೆರಿಕ್ ಬರಡು ಅಂಚೆ ಅಡ್ಡಬಲ ಇದ್ದ ಸಾಲದ ಇಡೆ ಬರಡು ಬೋಳಾರದ ಕುಲ್ಲ ಮಾಣಿದ ಕುಲ್ಲ ಇರುವಲ್ಲಿ ದೊಡ್ಡ ಗೊತ್ತದ ಕುಲ್ಲ ಸುಳ್ಳೆಕಾಂತ ಮಂಗಲದ ಕುಲ್ಲ ಬಲೆ ಬೋಳಾರದ ಕುಲ್ಲ ಮಾಣಿದ ಕುಲ್ಲ ಹಲೋ ಪಲ್ಲೆ ಬಲ್ಲದ ಮಲ್ಲ ವಿಭಾಗಗಳು 17 ಜೊತೆಯರ್ಲು ಕೂಟೋಡು ಪಾಲ್ಪಡಿದ ಎಡಮ ಜೊತೆಯರ್ಲು ಕೂಟೋಡು ಒರಿದ ಕ್ವಾರ್ಟರ್ ಫೈನಲ್ ದ ಸಾಲು ಎಂಚ ಹತ್ತೂರು ಮನ್ಮತಾಜಯ ಶೆಟ್ಟನ 1ನೇ ನಂಬರ್ ತೆರಲಿಲ್ಲ ಮಾಳ ಆನಂದಲಿಲ್ಲ ಶೇಖರ್ ಶೆಟ್ಟನ 1ನೇ ನಂಬರ್ ತೆರಲಿಲ್ಲ
ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲ ಪ್ರಾಣೇಶ್ ದಿನೇಶ್ ಭಂಡಾರ್ರೆಗ್ಲ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರೆಗ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ ತೆರ್ಲೆಗ್ಲ ಕೂಳೂರು ಪಯ್ಯಲು PR ಶೆಟ್ರೆಗ್ಲ 10 ಮನ್ಮತಾಜ ಶೆಟ್ರು 2ನೇ ನಂಬರ್ ತೆರ್ಲೆಗ್ಲ ಮೂಲ್ಕಿ ಕೆಳಗಿನ ಮನೆ ಶಾಮ್ಸು ಸಾಯಿಬೇರೆಗ್ಲ ಚೆನ್ನೈಕೆರೆ ಹತ್ತೂರು ಏಗು ಕೋಟಿಕೆರೆ ಮಾಳ ಏಗು ಚೆನ್ನೈಕೆರೆ ನಲ್ಲೂರು ಬಜಗೋಳಿಗೂ ಕೋಟಿಕೆರೆ ಕೊಳಕಿರುವತ್ತೂರಿಗೂ ಚೆನ್ನೈಕೆರೆ ಕೂಳೂರು ಪಯ್ಯಲ್ಗೂ ಕೋಟಿಕೆರೆ ನಂದಳಿಕೆ ಬೀಗು ಚೆನ್ನೈಕೆರೆ ಹತ್ತೂರು ಬೀಗು ಕೋಟಿಕೆರೆ ಮೂಲ್ಕಿ ಕೆಳಗಿನ ಮನೆಕು ಬಲ್ಲದ ಎಲ್ಲಿಯರನ್ನಾಲ್ ಸಾಲ ಅದು ಬಲ್ಲದ ಮಲ್ಲೆಯರನ್ನ ಸಾಲ ಒಂದೇ ఉందే ಅವಳು ಬರೆಯೊಂದರೆ ಇರು ಇಜ್ಜಿ ನಾಯರ್ದ 2 ಸಾಲ ಆಯ್ ಬೇರಿಕ್ ಅಡ್ಡಬಲ ಇದಾ ಅಡ್ಡಬಲ ಇದ್ರೆ 2 ಸಾಲ ಐದು ಬರೀಕ್ ನಾವಿರ್ದ ಮಲ್ಲ ಕೂಡ 2 ಸಾಲ ಅಂದು ಐನ ಬರೀಕ್ ಬಲದ ಎಲ್ಲಿಯ ನಾಯರ್ದ ಸಾರಿ ಎಡ್ಮ ಸಾಲ ಹಾ ಐಡ್ ಬಕ್ಕ ಬಲ್ಲದ ಎಲ್ಲಿ 4 ಸಾಲ ಹಾ ಐಡ್ ಬಕ್ಕ ಬಲ್ಲದ ಮಲ್ಲ 4 ಸಾಲ ಅಂದು ಹಾ ಐನಾಯ್ತು ದೀದು ನನ್ನ ಅಡ್ಡಬಲ ಇಡಕ್ಲು ಬೋಳದ ದಕ್ಕಲು ಮನೆ ದಕ್ಕಲು ಬೆಲೆ ಕಕ್ಕೆಪ್ಪದ ಪೆರಂಗಾಲು ಬಾಬು ತನ್ನಿಯಪ್ಪ ಗೌಡ್ರನ 2ನೇ ನಂಬರ್ ದೇರ್ಲು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ ಮಾಣಿ ನಾಗರಾಜ್ ಶೆಟ್ರು 2ನೇ ನಂಬರ್ ದೇರ್ಲುಲ್ಲ ನಾಯರ್ದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ 2ನೇ ಸಾಲ್ ದೇರ್ಲು ಕರೆಟ್ ತಯಾರ ಒಂದುಲ್ಲ ಕೋಟಿ ಕರೆಟ್ ಅಂಚೆ ಉಳ್ಳೇರ ಅಲ್ಪೋರಿ ಓ ವಾಲಂಟಿಯರ್ ಶೆಟ್ರು ಇದ್ದೀರಿ ಒಂದೇ ನೀರಿತ್ತು ನಗಡ ಪುಡ್ಲಿ ಇಂಚಾರ್ಡ ಶೆಟ್ರೆ ಆ ತಾರೀಕು ನೀರು ಬೋರ್ಡ್ಗೆ ಶೆಟ್ರೆ ಓಲ್ಲರ್ ಶೆಟ್ರೆ ಅಣ್ಣ ಡಬಲ್ ಐದಕ್ಕೂ ಬತ್ತು ಯಾರು ಅಲ್ಪ ಬೇಲಣ್ಣ ಮಂಜುಟ್ಟದ ಹಲೋ ಓ ಮಂಜುಟ್ಟದ ಬೇಲಣ್ಣ ದನ ಕಟ್ಟೋದಿತ್ತು ಆಕಲು ಎಕ್ಕಡಿ ಆಕಲು ಕಾರಣಾಗ್ಬೋದು ಮುಟ್ಟಿರಂడి ಅಂದ ಬಲೆ ನೀ ಮೊಗ್ಲ ಐಕಿ ಉಂಟದನ ಪಾಪ ಅಂದ ಎಲ್ಲಿ నాకు ಬಕ ಓಬ ಇದೊರ್ದು ಬಿಡ್ದಾಟ್ ಬಲೆ ಬಲೆ ರಡ್ಡು ಬಲ್ದಕ್ಕಲು ಬಿಟ್ಟಾಗಿ ಮರ್ಯಾದೆ ಹೊರ್ತುರ್ಲೆ ನಿಕ್ಲೇನ ಪಾಪ ಅಂತ ಬಂತೆ
ಹಲೋ ಓ ಅಲ್ಪ ಚೆನ್ನೈ ಕರೆಕ್ಟ್ ತೊಟ್ಟೆ ಬುರ್ದುಂಡಿಗೆ ರಾಜವನ್ನ ಅಲ್ಪಂಜಿ ಎಂಚಿನ ತೊಟ್ಟೆ ಬೂರ್ದುಂಡು ಮಂಜ ಅಲ್ಪ ಫಿನಿಶಿಂಗ್ ಕೈತಲ್ದುಲೆ ಅಂದವು ಎಂಚಿನ ತೊಟ್ಟೆ ನಾವು ಈತಿಯಲ್ಲಿ ತೊಟ್ಟೆ ಮಾರ ಇಡ್ದಾದ ಮಾಡು ಅವು ಇಡೇ ಮಲ್ಲ ತೋಜುಂಡಿಗೆ ಕನ್ನಡಕ ತೆತ್ತುಲೆ ಎಂಕ ತಾಕಲೆಗೆ ಇರುವತ್ತನಕ್ಲೆ ನಮ್ಮ ಏನೊಂದು ಬೆಜಿಲೇನ 23ನೇ ವರ್ಷದ ಕಂಬಳಕೂಟಗೂ ನಡುಬೇಲ್ ಚಂದ್ರಶೇಖರ್ ರೈಕಲ್ ಕರ್ನಾಟಕ ಅಥ್ಲೆಟಿಕ್ ಅಸೋಸಿಯೇಷನ್ ದ ಮಾಜಿ ಕಾರ್ಯದರ್ಶಿ ರೈಲ್ವೆ ಇಲಾಖೆದ ನಿವೃತ್ತ ಅಧಿಕಾರಿ ಆದ್ರೆ ನಮ್ಮ ಕಂಬಳದ ಮಿತಿ ಪ್ರೀತಿ ದೀತ್ ನಮ್ಮ ಕಂಬಳಕ್ಕೆ ಆಗಮಿಸುತ್ತಾರೆ ಆರಿಗೆ ನಮ್ಮ ಕಂಬಳಕೂಟದ ಪರವಾದ ಆತ್ಮೀಯವಾದ ಸ್ವಾಗತ ಆರೇನು ಸಾಲು ಪಾಡದು ಗೌರವ ಸೋಡು ಪಂಡದು ವಿನಂತಿ ಮಾಡ್ತಂದಿಲ್ಲ ಆ ಪ್ಲಾಸ್ಟಿಕ್ ತೊಟ್ಟೆಗೆ ದಕ್ಕ ಒಂಜಿ ಗಾಳಿ ಆ ಪೆಜ್ಜು ನಕಲು ಓಡೆ ಪೋಯಿರು ಮಾರ ಬೇರೆ ಕುಸಲ ಪೇರು ಹಲೋ ಓ ಸುಧನ್ನೆಲ್ಲ ಹಂಚಿ ಬರ್ಬೇಕು ಒಂದು ವಾಲಂಟಿಯರ್ಸ್ ಬರ್ತದವ್ರು ಗೋಣಿ ಬತ್ತೊಂದು ಬಾಕಿದಾಗ್ಲು ಇಜ್ಜನ್ನು ಅಕುಲಾಲ ಒಂಜೊಂದು ತೊಟ್ಟೆನ ಪೆಜ್ಜಿಗ ಅಂದು ಎಂದು ಅಂಚ ಆಂಡೆ ಮಾರ ಎಂದು ಏತ್ ಸರ್ತಿ ಪೆಜ್ಜುನು ಏತ್ ಸರ್ತಿ ಕರೆಗೆ ಜಪ್ಪುನು ಗಾಳಿಗೆ ಈ ಕೂಡ ಸಲ ಕೂಡ ಒಂದು ಬಿಡೋಣ ಬೊಕ್ಕ ಪೆಜ್ಜಿಗ ಸರಿ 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 ಅಣ್ಣ ಡಬಲ್ ಐದು ಹಾಕಲು ಬಲೆ ಕರೆಕ್ಟ್ ಬಲೆ ಬರ್ತಾರ ಬೋಲಾರ ಹಾಕಲ್ಲ ಮಾಣೆ ಹಾಕಲ್ಲ ಬಲೆ ಕರೆಕ್ಟ್ ಬಲೆ ಹಲೋ ಉಂಟೋಡು ಹಾ
ಭಲೆ ಪಿರಮಲ್ಪಿ ನಾಯರ್ದಕ್ಕೂ ಬಾರಿ ತಡ ಮಲ್ತಂದುಲ್ಲೆ ರೀ ಇತರ ಸಲ ಭಾರಿ ತಡಂದಾತು ಜಂಜನ ಪ್ಲಾಸ್ಟಿಕ್ ದ ಉಪದ್ರವಳು ಮತ್ತ ಪ್ಲಾಸ್ಟಿಕ್ ಕೂಡ ಉಂಡು ಗೆತ್ತ ಒಂಜಿ ಹುಡುಗಿ ಪಾರ್ವತಿ ಪ್ಲಾಸ್ಟಿಕ್ ಕೂಡ ಉಂಡು ಕರೆಕ್ಟ್ ಅಂದಿಗೆ ಸುಧಾಕರ್ ಶೆಟ್ರೆ ಹಲೋ ಶೆಟ್ರು ನೀರು ಕೊಣತ್ತೀರ ಬಂಡ ನಿಕ್ಲಿಕ್ಕೆ ನನ್ನ ಒಂದು 15 ದಿನ ಉಕ್ಯವು ಅಂದ ಬಿಡ್ತೇವೆ ಉಂತಲೆ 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 ஆறு சைடா இருப்பது ಇವರು ಬುಡ್ನೆ ಸೊಟ್ರೆ ಬರೀ ಕುಂತೋಡು ಇದನ್ನ ಒಂದು ಚೂರು ಬೇಗ ನೋಡಿರು ಆರು ಬಾರಿ ಕುಂತೀರ ಆರು ಬನ್ನೆ ಟನ್ನಿಗಳು ಕಾಪಾಡೊಂದು ಇಜ್ಜಿ ಮೆಲ್ಲ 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 ಜೋರ್ದ ಉಂತಲೆ ಉಂತಲೆ ಹಲೋ ಬುಟ್ಪೇರಿ ಬಿಟ್ರೆ ಉಂಟದ ಹಾ ಬಿಟ್ರೆ ಉಂಡು ಇತ್ತ ಬುಟ್ಪೇರಿ ಪಲ್ಲೆ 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 ಲೆತ್ತನಿ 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 ಉಂತಲೆ ಉಂತಲೆ ಉಂತಲೆ
ಮಾಣಿದಕ್ಲು ಕೋಟಿ ಕರಿಟ್ ಚೆನ್ನೈ ಕರಿಟ್ ಕಕ್ಕೆ ಪದು ಪೆರಂಗಲ್ದಕ್ಲು ಉಂಟಲೆ ಸರಿ ಭಲೆ దాదే రెండు బల్దకుల నరకందు అర్థ అయితే నీకు ಏನು ಸರಿಯಾಗಿ ಆಯ್ತು ಸರಿ ಮಲ್ಪ ಎಲ್ಲಿ ಸರಿ ಮಾಡ್ತಾರೆ ಕ್ರಮ ಅಂದ್ಬೋಡೈಕ್ ಹಲೋ ಪೋ ಒಂಜಿ ಬುಡ್ರೆ ಉಣ್ಣಂದ್ ಕೇಳುವರ ರಡ್ಡು ಬಲ್ದಗಳಲ್ಲ ಕೇನಂದ ಉಲ್ಲ ಹಿಡ್ದಲ್ಲ ಗಂತಗೆ ಬನ್ನಗನೇ ಸಮಜಿ ಸರಿ ಮಲ್ಪೆ ಎಂಚಿನ ಸರಿ ಮಲ್ಪೇನ ಹಿಂಗ್ ಗೊತ್ತಾಗ್ತಿ
ಹಲೋ ಕಂಬಳಾಭಿಮಾನಿಗಳೇ, ಇದೀಗ ನಮ್ಮ ಜೊತೆ ಸೇರಿಕೊಂಡಿದ್ದಾರೆ ಶ್ರೀಯುತ ಉಮೇಶ್ ನಾಯಕ್, ಪುತ್ತೂರು ತಾಲೂಕಿನ ಕನ್ನಡ ಸಾಹಿತ್ಯ ಪರಿಷತ್ತಿನ ಅಧ್ಯಕ್ಷರಾಗಿದ್ದುಕೊಂಡು ಇಡೀ ಪುತ್ತೂರಿನಲ್ಲಿ ಕನ್ನಡದ ಬಾವುಟವನ್ನು ಹಾರಿಸಿದಂಥ ವ್ಯಕ್ತಿ ಶ್ರೀಯುತ ಉಮೇಶ್ ನಾಯಕ್ ಅವರು. ಶ್ರೀಯುತ ಉಮೇಶ್ ನಾಯಕ್ ಅವರಿಗೆ ಎಲ್ಲ ಕನ್ನಡಾಭಿಮಾನಿಗಳ ಪರವಾಗಿ ಹಾಗೂ ಈ ಒಂದು ಕಂಬಳಾಭಿಮಾನಿಗಳ ಪರವಾಗಿ ಮತ್ತು ಸಂಘಟಕರ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸಿದ್ದೇವೆ. ಶ್ರೀಯುತ ಚಂದ್ರ ಶೆಟ್ಟಿ ಅವರು ನಮ್ಮ ಕಂಬಳ ಸಮಿತಿಯ ಅಧ್ಯಕ್ಷರು, ಅವರಿಗೆ ಗೌರವದ ಶಾಲನ್ನು ನೀಡಿ ಗೌರವಿಸಬೇಕಾಗಿ ನಿಮ್ಮಲ್ಲಿ ಪ್ರೀತಿಪೂರ್ವಕವಾಗಿ ಕೇಳಿಕೊಳ್ತಿದ್ದೇವೆ. ಮೂರನೇ ಈ ಒಂದು ಕಂಬಳಕ್ಕೆ ನಮ್ಮ ಜೊತೆ ಸೇರಿಕೊಂಡಿದ್ದಾರೆ ಶ್ರೀಯುತ ರಮನಾಥ್ ಬಿಟ್ಲ, ಮಾಜಿ ಅಧ್ಯಕ್ಷರು, ಗ್ರಾಮ ಪಂಚಾಯತ್ ಬಿಟ್ಲ, ವಕ್ತಾರರು, ಉಪ್ಪಿನಂಗಡಿ ಬ್ಲಾಕ್ ಕಾಂಗ್ರೆಸ್. ಇವರಿಗೂ ಕೂಡ ಕಂಬಳಾಭಿಮಾನಿಗಳ ಪರವಾಗಿ ಹಾಗೂ ಈ ಕಂಬಳ ಸಮಿತಿಯ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುತ್ತಿದ್ದೇವೆ. ಬಿಡ್ತೀರಿ ಕಕ್ಕೆ ಪದ ಪೆರಂಗಾಲ್ ತಗೊಳ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮಾಡಿದಕ್ಲು ಕೋಟಿ ಕರೆತ್ತ ಮಾಣಿ ನಾಗರಾಜ್ ಶೆಟ್ರನ್ 2ನೇ ನಂಬರ್ ತೆರಲು 11:48 11:76. ಹಲೋ, 1 ಗಂಟೆಗೆ ಮಾತ್ರ ವೇದಿಕೆ ಎದುರು ಮೀಟಿಂಗ್ ಬರ್ರೆ ಬಂಟ ಸ್ಪರ್ಧೆ ಪುನಃ ಎರಡನೇ ಯಜಮಾನರು ಎರಡನೇ ಮಾತಾಡ್ಬಿಡ್ಪನಕ್ಲು ಅಣ್ಣ ಧೈರ್ಯ ಇದು ಕೂಡಲೇ ವೇದಿಕೆ ಎದುರು ಬರಡು. ರಾಜು ಅಣ್ಣ ಪಲ್ಲೆ ಯಜಮಾನರು ನನಗೆ ಸಾಲದ ಮಾತ ಯಜಮಾನರು ವೇದಿಕೆ ಬೋರ್ಡನ್ನ ಮುಲ್ಪ ಕರೆಕ್ಟ್ ಇತ್ತಿನಕ್ಲು ಅತ್ತಂದೆ ಯಜಮಾನರ ಮಾತ್ರತೆ ಕಂಬಳದಲ್ಲಿ ಯಜಮಾನ್ರ ನಕಲು ನಮ್ಮಂಜಿ ಸೌಹಾರ್ದತೆವಾದ ಈ ಕಂಬಳನ ಬೇಗ ಮುಗಿಪೋಣ ಇರಾದೆ ಕಂಬಳ ಸಮಿತಿ ಪುತ್ತೂರ್ದಲ್ಲ ಮಾತೆರ್ಲ ಒಂಜೇ ಮನಸ್ಸಲ್ಲಿ ಮಲ್ತೊಂದು ಬೋಂಡ ಕಂಬಳ ಖಂಡಿತವಾದ ಐನಾತ್ ಬೇಗ ಮುಗಿಪುಂಡು ನಮ್ಮ ಮಾತೆರ್ನಲ್ಲ ಮನಸ್ಸು ಅಭಿಮತ ಅದು ಇರ್ಲಿ ಯಜಮಾನ್ರ ನಕಲು ದಯ ಮಲ್ತದೆ ಒರಿಜಿನ ಇರ್ಲಿ ಯಜಮಾನ್ರ ನಕಲು ದಯ ಮಲ್ತದೆ ಇದೇ ಬರೋಡು ಮುಲ್ಪ ನಿಗ್ಲೇ ಕುಲ್ಯರೆ ವ್ಯವಸ್ಥೆ ಮಲ್ತಾ ಒಂಜಿ ಎಲ್ಲೇ ಮೀಟಿಂಗ್ ಮಲ್ತೊನ್ಗ ನಮ್ಮ ಕಂಬಳ ಸಮಿತಿ ಅಧ್ಯಕ್ಷರು ಚಂದ್ರ ಶೆಟ್ಟರ್ ಅಧ್ಯಕ್ಷತೆ ಈ ಕಾರ್ಯಕ್ರಮ ಆಪುಂಡು ದಯಮಲ್ತ ಬಲೆ ರಾಜವಣ್ಣೆಲ್ಲ ಬರೋಡು ಆಪುಂಡು. ಹಲೋ ಅಡ್ಡಬಲ ಸಾಲ ಚೆನ್ನೈ ಕರೆ ಬೋಳಾರ ತ್ರಿಶಾಲ್ ಕೆ ಪುಷಾರ ನೆರ್ಲಿಗೆ ಕೋಟಿ ಕರೆ ಮಾಣಿ ನಾಗರಾಜ್ ಶೆಟ್ಟರನ್ನ ಅಡ್ಡಬಲ ಇದರ್ಲಿಗೆ ಸ್ಪರ್ಧೆ ಹಿಡಿತು ನೇರ್ಲೆ ಯಜಮಾನರಾಗ್ಲು ಮರೋಡಿ ಅಸ್ಲಾಂ ಅಡ್ಡಪ್ಪಲ ಇದ ರಡ್ಡು ಮಾತಾಬಿಟ್ನಾಗ್ಲಿ ಬಿಡ್ದು ಬೊಕ್ಕರಾಗ್ಲಿ ಪೂರಾ ವೇದಿಕೆಗೆ ಬೋದು ನೆತ್ತ ಬಗ್ಗೆ ಒಂದು ತೀರ್ಮಾನಕ್ಕೂ ಬರಡು.
43 ಸಾಲುಂಡು ಇತ್ತದ ಕರೆತ್ತ ಬಿಡುದು 42 ಸಾಲುಂಡು ಏಜರ್ನಾಗ್ಲ ಬಿಡು ಆ ಅಪ್ಪುಲ ಅಜಿತೇರ್ಲ ಉಳಿತೆ ನೆನ್ಬಿಡ್ರೆ ಜನ್ನಣ್ಣೆ ಅಜಿತೇರ್ ಬುಕ್ಕ ಅಪ್ಪಣ್ಣೆ ಬಲೆ ಮಾದಬುಡ್ನಾಗ್ಲ ಬರೋಡು ಕೂಡ್ಲೆ ಬರೋಡಣ್ಣ 10 ನಿಮಿಷಡು ವಿಚಾರ ವಿಮರ್ಶೆ ಮಲ್ತು ನೀ ತೀರ್ಮಾನಕ್ಕೂ ಬರ್ಕ ಕುಸಲ ಬಂಬಿಲ ಬರಬರೋಡು ಇಡೆ ಬರೋಡು ಮಂಜುಡದಲ್ಲೇ ಬರೋಡು ಕರೆ ರಿಪೇರ್ದಾಗ್ಲಿ ಬಲ್ಲಾರೆ ಬರ ಕರೆ ರಿಪೇರ್ದಾಗ್ಲಿ ಬಲ್ಲಿಗೆ ಫೆಬ್ರವರಿ 7-8 ಈದು ಮುಜಿಲ್ನಾಯ ಬ್ರಹ್ಮಸ್ಥಾನದ ಬೊಳ್ಳೊಟ್ಟೋಡು ಈ ಶಿಲಾಮಯಾವನ ಆಯ್ನ ಒಂಜಿ ಭಂಡಾರದ ಕೊಟ್ಯ ದೈವದ ಸಾನ್ನಿಧ್ಯದ ಭಂಡಾರದ ಕೊಟ್ಯ ಜೀರ್ಣೋದ್ಧಾರದ ಬ್ರಹ್ಮಕಲಶ ನಡಪರಂಡು ಅಂಚನಿ ಜನವರಿ 30ನೇ ತಾರೀಕು ಒಂಜಿ 2 ಗ್ರಾಮದಾಗ್ಲಿ ಸೇರಿದು ನೆಲ್ಲಿಕಾರ್ ಬುಕ್ಕ ಮುಳಿಕಾರದಾಗ್ಲಿ ಸೇರಿದು ಮಲ್ಪನಂಚಿನ ಆಜಿ ವರ್ಷ ಗೊರಾಪನಂಚಿನ ಗುಡ್ಜಿದ ಒಂಜಿ ನೇಮೋತ್ಸವ ಅವಿಕ್ಲ ಹೆಚ್ಚಿನ ಸಂಖ್ಯೆಡ್ ಬತ್ತದ ನಿಗಿಲು ಆ ನೇಮೋತ್ಸವಡು ಪ್ರಾಪ್ತರಾವಡು ದೈವದ ಕೃಪೆಕ್ ನಿಗಿಲು ಭಾಜನ್ ರಾವಡು ಒಂದು ನಿಗಿಲಿಡ ವಿನಂತಿನ ಮಲ್ತೋನ್ವ ಹಲೋ ಓ ಅಲ್ಲ ಮಾನಿದಕ್ಲು ಅಲ್ಲ ಬತ್ತೀರಾ ಅಂಚತ್ತಿಗೆ ಆನು ರಡ್ಡ ಜೊತೆ ಕರೆಕ್ಟ್ ಇತ್ತೈ ಆ ಅವು ಎನ್ನೆ ನೀನು ತೂನಾಗ ಅವು ಒತ್ತ ಇರ್ಲು ಗೇ ಕಡ್ದ ಬೇತೇರ್ಲ ನಂಗೆ ಗೊತ್ತಾಯ್ಜಿ ಅಡ್ಡಬಲ ಇದು ಓದ್ತಿರ್ಲ ಮಾನಿದಕ್ಲು ಬೆಲೆ ಮಾಣಿ ನಾಗರಾಜ್ ಶೆಟ್ರಲ್ಲ ಬೋಳಾರದಾಗಿಲ್ಲ ಒಳ್ಳೆ ರೆಕಾರ್ಡ್ ಬರ್ತೀರಿ ಯಾರು ಬೊಕ್ಕೊಂದ್ ಜೊತೆ ಬತ್ತಿ ಇತ್ತ ಅವು ಎನ್ನೆ ನಿಂತನ ತಡಮಲ್ಪಂದೆ ಬುಂಡ ಕಂಬಳ 23 ಗಂಟೆ 22 ಗಂಟೆ ಎಲ್ಲ ಮುಗ್ಗ್ಯಾರಪ್ಪುಂಡು 150-150 ಜೊತೆ ಇರ್ಲಿನ ಕಂಬಳ ಒಂದೇ ಜನಕ್ಕಲು ಮಗುಲೆ ಮಾದ ಬುಡುಪನಗ್ಲು ಅವೇ ಗಿಡುಪನಗ್ಲಿ ಇತ್ತಂದಲ್ಲ ಆತನೆ ಕರೆಕ್ ಬರ್ನಗ ತಡಮನ್ಪುನ ಬತ್ತಿ ಬೊಕ್ಕ ಬೋಡುಂದು ತಡಮಲ್ಪುನ ಇನ್ ಮಾತ ಸುಧಾರಣೆಗೆ ಬರೋಡು ಇಡೀ ಪ್ರಪಂಚದ ತಪ್ಪುಲಿಡದಾತ್ರ ಪ್ರಪಂಚ ಹಾಳಾತನತ್ತ ವಿಜಯಣ್ಣ ಓ ಅಪ್ಪನ್ನೆಲ್ಲ ಅಜಿತನೆ ತೀರ್ನ ಇಡೀ ಬರೋಡು ಅಪ್ಪಣ್ಣೆಲ್ಲ ಅಜಿತಣ್ಣೆಲ್ಲ ಒರ ಈ ತಾರೀಕು ಬರ್ಪಾರ ಅಪ್ಪನ್ನೇ ಬರೋಡು ಅಪ್ಪಣ್ಣೆ ಬರ್ತನಲ್ಲ ಯಾವಾಗ ಪ್ರಪಂಚದ ತಪ್ಪುನು ಪನಂದೆ ಆ ತಪ್ಪುನು ಒತ್ತೋನಂದೆ ಪ್ರಪಂಚ ಹಾಳಾತನ ಅಂಚ ಕಂಬಳಲ್ಲ ಇರ್ ಮಾತ ತಪ್ಪು ಮಲ್ದರ ಅಗಲ ಇನ್ ಮಾತ ಬರಡು ಅಡ್ಡಪಳ ಇದೆ ಬರೀಕ್ ನಾವಿರ್ದ ಮಲ್ಲರ್ನ 2 ಸಾಲ್ ಇದು ಬರೀಕ್ ನಾವಿರ್ದ ಇಲ್ಲಿರ್ನ ಸಾಲ್ ನಾರಾವಿ ರಕ್ಷಿತ್ ಜೈನರ್ನ ಅಡ್ಡಪಲ ಇದು ಓದ್ತಾ ಇರಲು ನಾರಾವಿ ರಕ್ಷಿತ್ ಜೈನರ್ನ ಕರಿಣೆ ಕಂಬಳದ 2ನೇ ಬಹುಮಾನದ ತೀರ್ಪಡೆನಿರ್ಲು ನಾರಾವಿ ರಕ್ಷಿತ್ ಜೈನರ್ ಹಳದ ಅಂಗಡಿ ರವಿ ತಾರೀಕು ಬರೋಡಿಗೆ ಬರ್ತಾರೆ ಸಾಲಾಗ್ಲಿ ಬರ್ತಾರ ಇತಿ ಅನ್ನ ಮಾಣಿದಾಗಲ ಕತ್ತದ ಅದ ಬಲೆ ಮಾಣಿದಾಗ್ಲಿ ಅಂದು ಇತ್ತಿರ್ ಪೋತೊಂದು ಬಂದ್ರೆ ನಾಯರ್ದೆ ಇರ್ಲಿ ಇತ್ತೆ ಪೋಯ್ನಾತೆ ಅಂಚ ಅಂತ ಅಂಚ ಒಂಜಿ 2 ಮಿನಿಟ್ ಬರ್ಪ ಉಂಟು ಸರಿ ಸಮಯನ ಇತ್ತಿನ ಸಮಯನ ನಮ ಸದುಪಯೋಗ ಮಲ್ಪೋಡು ಸಮಯ ಕಾಪಜಿ ಪುಲ್ಯ ಕಾಂಡೆ ಪೊರ್ತು ಮೂಡುದು ಬೈಯಡು ಪೊರ್ತು ಕಂತನಾಗ ನಮ್ಮನ ಜೀವನದ ಒಂದು ದಿನ ಪೊಯ್ಲೆಕ್ಕನೆ ಅಂಚ ಆ ಸಮಯನು ನಮ್ಮ ಸದುಪಯೋಗ ಮಲ್ತ ನೋಡು ಕರೆಕ್ ಬತ್ತನ ಪೊರ್ತುಡು ಕೆಲವು ಉತ್ತಿಜಡ ಒಂಚೂರು ತಡಬನ ಸಹಜ ಅಣ್ಣ ಬರ್ನಗ ತಡ ಮಲ್ಪುನವು ನಮ್ಮ ಮಲ್ಪುನಂಚಿನ ಬೂಡುಂದೇ ಮಲ್ಪುನಂಚಿನ ತಡ ಅಂದಾಪಣ ಇದು ಮಾತ ಜನಕ್ಕಲೆ ಕುಲೊಂದು ಕಾತೊಂದು ಪುಂದ ಎಂದು ಪಂಡ ಆ ಇರ್ಲು ಪಾರ್ನಂಚಿನ ಪುರ್ಲು ತೂಡು ಬನ್ನಂಚಿನ ಉಮೇದು ಬತ್ತನಂಚಿನ ಅಭಿಮಾನಿ ಪ್ರೇಕ್ಷಕರ್ನಗಲ್ಲಾರು ಅಂಚಿನ ಇಲ್ಲಲ್ ಕುಲೊಂದು ಕಂಬಳ ತೂಪನಗಲ್ಲಾರು ಮಾತಿರಗಿಲ್ಲ ಉಮೇದಿಪ್ಪು ನೆಂಚ ಅಂದ್ಪಂಡ ಸ್ಪರ್ಧೆದ ತೀವ್ರತೆ ವಾ ಇರ್ಲು ಎಡ್ಡೆ ಬಲ್ತ ಅವೇನು ಮಾತ ನಿರೀಕ್ಷೆ ಉಪ್ಪುವೇರು
ಬಲೆ ಬಲೆ ಬರ್ಪಿನ ಶನಿವಾರದ ನೀ ಮೂಡು ದೊಡ್ಡ ಗೊತ್ತದಕ್ಕೂ ಬಲೆ ಎರಡನೇ ಸಾಲ ನಂಬರ್ ಬಲೆ ಬಲೆ ಬರ್ಪಿನ ಶನಿವಾರದ ನೀ ಮೂಡುಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಮೂಡುಬಿದ್ರಿದ ಶಾಸಕರಾಯಿನ ಉಮಾನಾಥ್ ಕೋಟ್ಯಾನ್ರನ ನೇತೃತ್ವದ 23ನೇ ವರ್ಷದ ಬರ್ಪಿನ ಶನಿವಾರ ಮೂಡಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಮೂಡುಬಿದ್ರಿದ ಶಾಸಕರಾಯಿನ ಉಮಾನಾಥ್ ಕೋಟ್ಯಾನ್ರನ ನೇತೃತ್ವ ನಡಪರಂಚಿನ 23ನೇ ವರ್ಷದ ಕಂಬಳೋತ್ಸವ ನಡಪರಂಡು ಬತ್ತನುಂಚಿನ ಮಾತ ಬಂಧುಲೆಗಳ ಮಧ್ಯಾಹ್ನದ ಉಚಿತ ಭೋಜನದ ವ್ಯವಸ್ಥೆ ಉಂಡು ಈ ವರ್ಷ ಪೊರ್ಲುದ ಹೊಸ ಕರೆ ನಿರ್ಮಾಣ ಮಲ್ತದೆ ಬರ್ಯಾತ ವಿಜೃಂಭಣೆ ನಡಪರಂಚಿನ ಕಂಬಳಗೆ ಅತಿ ಹೆಚ್ಚಿನ ಸಂಖ್ಯೆದ ಎರಲನಗಳು ಪಾಲ್ಪಡೆವಡು ಅತಿ ಹೆಚ್ಚಿನ ಸಂಖ್ಯೆ ಬರ್ತದೆ ಕಂಬಳಾಭಿಮಾನಿ ಇಲ್ಲ ಆ ಕಂಬಳನ ವೀಕ್ಷಣೆ ಮಲ್ಪೊಂದು ಆ ಕಂಬಳ ಸಮಿತಿದ ಪರವಾದ ನಮ್ಮ ವಿನಂತಿನ ಮಲ್ತಾನವ ಅವಿಭಜಿತ ಜಿಲ್ಲೆದ ಕೇಂದ್ರ ಸ್ಥಾನ ಪಂಡ ಮೂಡುಬಿದ್ರಿ ಬರ್ತಾರ ಬಲೆ ಇರೋ ಎಲ್ಲ ಉಳ್ಳೇರ್ ಮೂಲು ಬಲೆ ಬರ್ತಾರ ಬೆಳ್ಸಿ ಉಂಟಲೆ ಹಲೋ ಆಕಳು ಬರ್ತಾರೆ ಮಾನ್ಯದಕ್ಕೂ ಬರ್ತಾರೆ ಅಡ್ಡಪಲಾಯ್ದ ಸಾಲದ ಬಿರಿಕೆ ನಾವರದ ಮಲ್ಲೇರ ಅಡ್ಡ ಸಾಲು ನಾವರದ ಮಲ್ಲೇರ ಅಡ್ಡ ಸಾಲದ ಬಿರಿಕೆ ಸಮ ಬತ್ತನಗಲಿ ಬರೋಣ ಎರ್ಮಾಳ್ ಬಿ ಬೋಳದ ಗೊತ್ತು ಏನು ಬಿರಿಕೆ ನಾವರದ ಎಲ್ಲಿರ್ಲಿನ ಸಾಲ್ ಬೋಳಾರ ತುಷಾಲ್ ಕೆ ಪೂಜಾರ ನೆರಳಿಗೆ ಚೆನ್ನೈಕರೆ ಮಾಣಿ ನಾಗರಾಜ ಶೆಟ್ಟ ನೆರಳಿಗೆ ಕೋಟಿಕರೆ ಹಲೋ ಓ ನಾವಿರ್ದ ಅಡ್ಡಪಲಾಯ್ದ ಸಾಲದ ಬಿರಿಕೆ ನಾಯರ್ದ ಮಲ್ಲೇರ ಅಡ್ಡ ಸಾಲು ಐತೆ ಬೆರಿಕೆ ನಾವಿರ್ದ ಎಲ್ಲಿರ 4 ಸಾಲ್ ಮಲ್ತದ ಸಮ ತಗಲಿ ಬರ್ಪೇರಿಗೆ ಅಗಲ್ನ ಗೋಳದ ಗುತ್ತು ಕುಡಿನ ಸಾಲು ಉಂಡತ್ತೆ ಅಂತ ಅದು ನಾವಿರ್ದ ಎಲ್ಲಿರನ ಸುರುತ 4 ಸಾಲದಾಗಲಿ ರೆಡಿ ಆಡಿ ಪೋಡು ಅಡ್ಡಪಲಾಯ್ದ ಸಾಲದ ಬಿರಿಕೆ ನಾವಿರ್ದ ಮಲ್ಲೇರ ಅಡ್ಡ ಸಾಲು ನಾವೆರ್ದ ಮಲ್ಲರ್ನ 2 ಸಾಲದ ಬೆರಿಕೆ ನಾವೆರ್ದ ಇಲ್ಲಿರ್ನ 4 ಸಾಲು ಇದು ಬೆರಿಕೆ ಸಮ ಬತ್ತನಾಗಲಿ ಇನ್ನು ಬೆರಿಕೆ ನಾವೆರ್ದ ಇಲ್ಲಿರನ ಬುಕ್ಕದ 4 ಸಾಲು ಬಲೆ ತಗೋರ ಬಲ ಇಡುವಂತ ಬಲೆ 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 ಬಲೆ
ಚೆನ್ನೈ ಎಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಷಾರಿಗೆ ಕೋಟಿ ಕರೆ ಮಾಣಿ ನಾಗರಾಜ್ ಶೆಟ್ರೆ ಜನನ ನನ್ನ ಪೂರ ಸಾಲಲ 10 ನಿಮಿಷದಲ್ಲೇ ಬುಡ್ದ ಅವಡು 5 ನಿಮಿಷ ಬತ್ತದ ಏರ್ಕು ಸರಿ ಮಲ್ತದ ಉತ್ತದ ಗಂತು ಗೊತ್ತು ಬತ್ ಪತ್ ಪೋರ ಬೊಕ್ಕ 5 ನಿಮಿಷದ ಉಲ ನಮಕ್ಕ ಪನ್ರ भले निकुल भले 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 उनता दे रख लो ಹಾಲು ಇವೊಂಜಿ 33ನೇ ವರ್ಷದ ಕಂಬಳೋತ್ಸವಗೂ ನಮ್ಮ ಜೊತೆ ಸೇರೊಂದಿರೆ ಶ್ರೀಮತಿ ನಳಿನಿ ಪಿ ಶೆಟ್ಟಿ ಸದಸ್ಯರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು ಅಂಚನೆ ಈ ಒಂಜಿ ಕಂಬಳ ಕುಟುಗು ನಮ್ಮೊಟ್ಟಿಗೆ ಉಳ್ಳೇರೆ ಶ್ರೀ ನಿಹಾಲ್ ಪಿ ಶೆಟ್ಟಿ ಡ್ಯಾಶ್ ಮಾರ್ಕೆಟಿಂಗ್ ಕಲ್ಲಾರೆ ಪುತ್ತೂರು ಬೊಕ್ಕ ಅದರೊಟ್ಟಿಗೆ ಡಾಕ್ಟರ್ ಪ್ರಿಯಾಂಕಾ ಶೆಟ್ಟಿ ಅಲ್ಲ ಈ ಕಂಬಳ 33ನೇ ವರ್ಷದ ಈ ಕಂಬಳ ಜೋಡುಕರೆ ಕಂಬಳಗೂ ಬೈದೇರೆ ಆಗ್ಲಿಗೆ ಮಾತಿರಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಮತ್ತೊಂದುಲ್ಲ
ಬೋಳಾರ ತ್ರಿಶಾಲ್ ಕೆ ಪೂಜಾರು ಚೆನ್ನೈ ಕರೆಕ್ಟ್, ಮಾಣಿ ನಾಗರಾಜ್ ಶೆಟ್ಟರ್ನೆರ್ಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ 1183 1366. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರಿಗೆ ಕೋಟಿ ಕರೆ, ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ರಿಗೆ ಚೆನ್ನೈ ಕರೆ. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟಿ ಕೋಟಿ ಕರೆಕ್ಟ್ ಅಂದೆ. ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ ನೆರಳು ಚೆನ್ನೈ ಕರೆಕ್ಟ್. ಸರಿ, ಮತ್ತೆ ಬರೀಕ್ ನಾವಿರದ ಮಲ್ಲ ಎರಡು ಸಾಲಿಗೆ ಮಾನಿದ ಕುಲ ಬೋಡದ ಗುತ್ತದ ಕುಲ ಬರಡು ಬೆಳ್ಳಿಪ್ಪಾಡಿದಾಗಲ ಕಕ್ಕೆ ಪದದಾಗಲ ಬರಡು ನಾವಿರದ ಇಲ್ಲಿಯ 4 ಸಾಲ ಬರಡು ಅಂದೈತೆ ಬೆರೀಕ್ ಸಮವತ್ನಾಗಿ ಬರಡು. ఇరువైల్ దొడ్డ గుత్తు జగదీష్ ఎం శెట్టర్నర్లి మొబైల్ తగ్గపోతుంది హెడ్ జాకెట్ తగ్గపోతున్నా తిక్కుండా కోర్సు గడపడ్ಲಿ ಕೊರ್ಪೇರ್ ಮುಲ್ತ ಏರ್ಲ ತಿಕ್ಕಿನ ನೆನಪತ್ತೊಂಬ ಬುಜ್ಜದ ಕೆಲವು ಮೊಬೈಲ್ ಪತ್ತೊಪ್ಪು ಉಂಡಲ್ಲ ಪ್ರಯೋಜನಕ್ಕೆ ಬರ್ಪುಜ್ಜಿ ಒಂಜ ಮೊಬೈಲ್ ನಿಗಲು ಇಂಚ ಮೋನೆಗೆ ಪತ್ತು ಒಂದು ಬೋರ್ಡ್ ಆಗಲ್ಲ ಫೇಸ್ ಲಾಕ್ ಪಾಡ್ದೇಟ ಏರ್ನ ಬರೀತ ಪೋನಾಗ ಒಂದು ಲಾಕ್ ಓಪನ್ ಆಗ್ಬಿಡು ಅತನ ತಂಬ ಇಪ್ಪುಂಡು ಅತನ ನಂಬರ್ ಇಪ್ಪುಂಡು ಬರ್ಪುನ ಶನಿವಾರದಾನಿ ಮೂಡಬಿದ್ರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಇದ ಮಿತ್ತ ಶನಿವಾರದಾನಿ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳ ಇದ ಮಿತ್ತ ಶನಿವಾರದಾನಿ ಜಪ್ಪಿನ ಮಗರದ ಕಂಬಳ ಇದ ಮಿತ್ತ ಶನಿವಾರದಾನಿ ವಾಮಂಜೂರದ ತಿರುವೈಲಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಇದ ಮಿತ್ತ ಶನಿವಾರದಾನಿ ಎರ್ಮಾಳದ ತೆಂಕ ಬಡ ಜೋಡುಕರೆ ಕಂಬಳ ಬರ್ಪಿನ ಶನಿವಾರದ ಮೂಡಬಿದ್ರದ ಕಂಬಳಡೆ ಬತ್ತನ ಎರ್ಲೆನಗಳಿಗೆ ಎರ್ಲೆನೊಟ್ಟಿಗೂ ಸಹಕಾರಿ ವರ್ಗದಗಳಿಗೆ ಅಂಚನೆ ಬತ್ತನ ಕಂಬಳಾಭಿಮಾನಿಲೆಗೆ ದುಂಬುದ ದಿನ ಕಂಬಳೋತ್ಸವದ ಇಂಚ ಒಣಸದ ವ್ಯವಸ್ಥೆ ಉಂಡ ಅಂಜ ಬತ್ತನ ಮಾತೆರೆಗಲ ಉಚಿತವೈನ ಒಣಸದ ವ್ಯವಸ್ಥೆ ಏರ್ಪಾಡು ಮಲ್ದೇರು. ನಮ್ಮ 33ನೇ ಕಂಬಳಕೂಟಗೂ ನಮ್ಮೊಟ್ಟಿಗೆ ಸೇರುವಂತೇರು ನಾ ದಯಾನಂದ್ರೆ ಮಣ್ಣವಳಿಕೆ ಗುತ್ತು ಮಾಜಿ ಸಂಚಾಲಕರು ಬಂಟರ ತಾಲೂಕು ಸಮಿತಿ ಪುತ್ತೂರು ಅವರಿಗೆ ಆತ್ಮೀಯವಾದ ಇರುವೈಲ್ ದೊಡ್ಡ ಗುತ್ತು ಗೌರವಾರ್ಪಣೆ ಮಲ್ಪಡೋದು ಜಗದೀಶ್ ಎಂ ಶೆಟ್ಟರ್ನೆರ್ಲು ಕೋಟಿ ಕರೆತೆ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ ನೆರ್ಲು ಚೆನ್ನೈ ಕರೆತೆ ತಾಲೂಕು ಬಂಟರ ಸಂಘದ ಕಾರ್ಯದರ್ಶಿ ಆತ ಕೆಲಸ ಬೇರೆ ಸಾಲದಲ್ಲಿ ಬರ್ತಿದ್ದಾರೆ ನೀವು ಕರೆಕ್ಟ್ ಮಾಣಿ ನಾಗರಾಜ್ ಶೆಟ್ಟರ್ ಅಂಜಲ್ ನಂಬರ್ದಲ್ಲ ಬೋಳ ಸತೀಶ್ ಶೆಟ್ಟರ್ ಎರಡ ನಂಬರ್ದಲ್ಲ ಗೌರವಾರ್ಪಣೆ ಮಲ್ಪಡೋದು ಪಡತೆ ವಿನಂತಿ ಮಲ್ತೊಂದಿದೆ.
ഇനി കാർದ കീത്തിക്കുന്നണ ಅಂದ್ ಎರಗಣ್ಣ ದಕ್ಕದ ಪೋತನ ಏನಪ್ಪ ಅಂಡ ಬತ್ತದ ಪತ್ತೊಂಪೋಲಿ ಕಂಬಳಾಭಿಮಾನಿಗಳೇ, ಈ ಒಂಜಿ 30ನೇ 3ನೇ ವರ್ಷದ ಈ ಕಂಬಳ ಕೂಟಗೂ ಇನ್ನು ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀಯುತ ಅಜಿತ್ ರೈ ಮನವಳ್ಳಿಕೆ, ಉದ್ಯಮಿಗಳು ಬ್ಯಾಂಗ್ಳೂರು, ಅಂಜನೆ ಮೋಹನ್ ದಾಸ್ ರೈ ಪರಾರಿ, ವಿನೋದ್ ಕುಮಾರ್ ರೈ ಮನವಳ್ಳಿಕೆ. ಮೊದಲಿಗೆ ಕಂಬಳ ಸಮಿತ ಪರವಾದ ಅಂಚನೆ ಕ್ರೀಡಾ ಈ ಕಂಬಳ ಪ್ರೇಮಿಗಳ ಪರವಾದ ತೊಮರದೇದ ಸ್ವಾಗತ ಮಲ್ತೊಂದುಲ್ಲ. ಅತಿ ಅಲ್ಪ ಉಂಟು ಮುಲ್ಪ ದಾಯ ಉಂಟು ಜೋರ ಪನ್ಲೆ ಆ ತೆದ್ರಬಹುದು. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರಿಗೆ ಕೋಟಿಕ್ಕರೆ, ಸುಳ್ಯಕಾಂತಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ ರವಿಚಂದ್ರ ನಾಯಕರ. ಹಲೋ ಚೂರು ಪೊರ್ತು ಮಲ್ತಾರ ನೆಗಿಲು ಓ ಒಂಚೂರು ಹೊರ್ತಾಂಡು ಅಂದ ಬೆರಿತ ಸಾಲದ ಬರೋಡತ್ತ ಮೂರು ಮೀಟಿಂಗ್ ಅಂಚ ಉಂತಲೆ ಮೆಲ್ಲ ಮೆಲ್ಲ ಮೆಲ್ಲಲೆತ್ತನಿ ಬಿಡ್ಸಿ
ನಾ ಬೆರಿತ ಸಾಲದಾರಲು ಮಾಣಿದಾಕಲ್ಲ ಬಳದ ಗೊತ್ತು ಹಾಕಲ್ಲ ಬಲೆ నీకు అర్థైచా పలాడి తప్పి చెప్పను మన ఏడ పండుది పలాడి చెప్పను హలో నిఖిలాతికి పతం పోపును పలాడి చెప్పను ಬೇಡ నీకు ಜನಾರ್ದನ ನಾಯ್ಕರ ನಮಕ್ ಸಮಾನಕ ಪನ್ಪುನೆ ದಾಲ ದಾಕ್ಷಿಣಜಿ దీనిలో ఆ కెపాసిటీ తోల్పాలి గంతులు ఉంటుంది బుడ్రేకి ఇలాగే ఉంటా ఉంటుంది మొగ్గులు ఉంటుంది అయితే బలే రెండు బల్లకులు బలే ಹಲೋ ವಿಜಯರೇ ಓ ಇರ್ಲಿನ ಯಜಮಾನಕ್ಲೇನು ಮಾತ ಸೇರಿಸ ಒಂದು ಪುತ್ತೂರು ಕಂಬಳ ಸಮಿತಿ ಅಧ್ಯಕ್ಷರೇ ಹಾ ಸಮಿತಿ ಮಾತ ಇತ್ತೊಂದೊಂಜಿ ತೀರ್ಮಾನ ಬೈದ ಸರಿ ಇನ್ನಿದ ನನ್ನಡದ ಬೊಕ್ಕದ ಕಂಬಳ ಹಾ ಮಾತ ಇರ್ಲಿನಕ್ಲೆಗ್ಲ 10 ನಿಮಿಷ ಅವಕಾಶ ಹಾ ಐದು ಉಲಾಯಿ ಇರು ಬಿಡೋಡು ಹಾ ಐದು ಬೆರಿತ ಸಾಲದಕ್ಲುಗ ಅವಳು ಕರೆತ ಉಲಾಯಿ ಬತ್ತಿ ಇಪ್ಪೋಡು ಇಪ್ಪೋಡು ಕರೆಕ್ಟ್ ಕಾಪೆರೇಜಿ ಒಂದು ವೇಳೆ ಒಂಜಿ ಜೊತೆ ಇರ್ಲು ಬತ್ತನ ಇತ್ತನೇರ ಕರೆಕ್ಟ್ ಇತ್ತನೇರ ಬುಡ್ಪ ಒಂದು ತೀರ್ಮಾನ ಅಂಡು ಎಸ್ ನೆಕ್ ಮಾತಿರ್ಲ ಬಾರಿ ಪ್ರಾಮಾಣಿಕವಾದ ಒತ್ತೊಂದಿರಿ ನನೊಂದು ಎಂಜಿನ ಪಂಡ ಹಾ ಅಡ್ಜಸ್ಟ್ಮೆಂಟ್ ಸಾಲು ಇಪ್ಪುನಾಗ ಹಾ ಬಲ್ಲದೆ ಇರುತ್ತ ಅವೈಕ್ಲಿಗೆ ತಡ ಹಾಪಲಿಕ್ಕೆ ಆಯ್ರೆ ಬಲ್ಲಿ ಸರಿ ನಮ್ಮ ಅವ್ನ ಮೂಲ ಅಡ್ಜಸ್ಟ್ಮೆಂಟ್ ಮಲ್ಪೋತ ಅಂದೆ ಬಲ್ಲದೆ ಇರ್ಲಿಕ್ಕೆ ತಡ ಆಯ್ರೆ ಬಲ್ಲಿ ಅವ್ ಮರ ಸುತ್ತನೆ ಇರ್ಲತ್ತ ಸರಿ ಬಾಕಿ ತಕ್ಕಲೆ ಅಡ್ಜಸ್ಟ್ಮೆಂಟ್ ಎಂಚ ಉಂಡ ಗಿಡ ಉನ್ನಕಲ ಸಮಸ್ಯೆ ಉಂಡತಿ ಐಕ ಆ ನಮೂನೆ ಮಲ್ತದೆ ಅವಳು ಕಂಬಳ ಸಮಿತಿ ತಕ್ಕಲ್ಲ ಗಂತದ ಉಲಿಪ್ಪುಯಿರು నేను ಮಾತ ಸ್ಪರ್ಧೆ ಇತ್ತನ ಎಲ್ಲ ಯಜಮಾನ ಗಮನಿಸೋಡು ಕರೆಕ್ಟ್ ದಂಡೆಡೆ ಬಾತದ చెప్పలేరಲ್ಲ ಸರಿ ಸರಿ ವಾಲಂಟಿಯರ್ ನಕಲ ಬೋದು ಬೆಜ್ಜಿಲ ಏನೂರ ഒരു പെജ്ജുല ഗജന പോയിരിത്തെ ಯಾ ಪಡ್ದ ಬಕ ಈ ತೊಟ್ಟರೆ ಕತೆ ಯಾವುದು ಬೊರಿತನಾತ್ ತೊಟ್ಟೆ ಬಂಜಾರ ನಾಲ್ ನೀರು ಮೇಲೆ ಬರಿಯ ಬಂದದ್ದು ಎಂತ ಸಮಯ ಆ ತೊಟ್ಟೆನ ಇಲ್ಲಡೆ ಪತಂಬಾರ ಅಬ್ಜ ಆ ಬಾಟ್ಲಿನ ಪೂರ ನೀರು ಬರೋದು ದಕ್ಕುನು ಏರ್ನದು ಭೂಮಿ ಇಲ್ಲ ನಮನ ವ್ಯವಸ್ಥೆ ಗೊತ್ತು ತಿಂಡಿದ ತೊಟ್ಟೆಲು ಪೂರ ತಿನ್ಪುನಂಚಿತನೇ ಅವಳು ಆವಡು ದಕ್ಕುನಂಚಿನ ಎರವಲ್ಲಿ ಅರಬಲ್ಲಿ ಒಂದು ವೇಳೆ ತಿಂದ್ರೆ ಹತ್ತಲ್ಲ ತಿನ್ನೋಡು ನೀಗಳು ಬಂಜಲೆ ಪುಂಡ ದಾದ ತೂಕ ಒಂದು ಪ್ಲಾಸ್ಟಿಕ್ ಈ ನಮ್ಮನದ ಪರಿಸರ ಹಾಳು ಮಲ್ಪನ ಬುದ್ಧಿ ನಂಗೆ ದಾಯಿ ಬತ್ತಂದು ಪರಪ್ಪುನ ನೀರು ಬರೋನಿತ್ತನ ದಿನಕ್ಲಿತ್ತ ಒಡಾಣ ನಡತು ಬೋನಿತ್ತಂದ ಆ ತೋಡುದ ಪರಪ್ಪುನ ನೀರು ಬರ್ತು ಬೋತನ ದಿನತ್ತ ನೆನಪು ಮಾಡೊಂಡು ಇನಿ ಕಾರ್ ದೆಕ್ಕೋಡಂಡಲ್ಲ ತೋಡುದ ನೀರನ್ನು ಯೋಚನೆ ಮಾಡಿದ ದಿಕ್ಕುನ ಪರಿಸ್ಥಿತಿ ಬತ್ತದ ಒಂದು ಬೇತ ಗ್ರಹತ ಜನಕುಲು ಬತ್ತು ಮಲ್ದ ನತ್ತು ನಮ್ಮಗಲೇ ನಮ್ಮನ ಭೂಮಿ ಹಿಡಿತನ ಈ ಪ್ರಕೃತಿ ನಮ್ಮ ಹಾಳು ಮಲ್ದ ಇದು ಮಾತ್ರ ಜನ ತೊಟ್ಟೆ ದಕ್ಕದ ಏರ್ಲ ಬೇತೆ ಕಣತ ದಕ್ಕದ ನತ್ತು ನಮ್ಮನಗಲು ತಿಂದದು ಅವು ತೊಟ್ಟೆ ನಲ್ಪ ದಕ್ಕದ ಪೋಪ ಏರಾಂಡಲ್ ಆಗಲ್ನ ಇಲ್ಲದವಲ ಯಾ ಕೋಣೆದವಲ ಇಂಜಿನ ತೊಟ್ಟೆ ದಕ್ಕದನ ಕತೆ ಉಂಡ ಇಜ್ಜಿ ಅವು ನಮ್ಮ ಸ್ವಚ್ಛ ಇಪ್ಪಡು ನಮ್ಮ ಇಲ್ಲದ ಜಾಲ ಸ್ವಚ್ಛ ಇಪ್ಪಡು ಒಯ್ ನೆಲ್ಪ ದಕ್ಕದ ಬೋರ್ಡ್ ನಮ್ಮಲ್ಲೆಜಿ ನಮ್ಮನ ಜಾಗ ವಿಜಯನ ಓ ಈ ತೊಟ್ಟೆಲು ಒಂದು ಗೊತ್ತಾಂಡ ಆಯ್ತಾ ಒಂಜಿ ಬೀಡದಂಗಡದಕಲ್ಲ ಮಾವದ ತೊಟ್ಟೆ ಹಾ ನಾನೊಂಜ ಕುಂಟು ಎರ ಮಾರ್ಬೇರು ತುಳಿ ಅಲ್ಪ ಅಂದ ಮಲ್ಲ ಮಲ್ಲ ಮಂದಿರಿ ಕುಂಟು ಎಂಚಿನ ಮಾರ್ಬೇರು ಹಾಕಲ್ಲ ಹಾ ನನ್ನಂತ ಪರ್ಪಿನ ಕಂಬಳ ನಿಗ್ಲಿಕ್ಕೆ ಅವಕಾಶ ಕೊರ್ಪುಜ ಮನಸ್ಸಲ್ಲ ಈ ನಮ್ಮನೆ ಮಲ್ತಾರ ಸೋಡ ಸರ್ಬತ್ತಗಲ ಗ್ಲಾಸ್ ಸಮೇತ ಅಲ್ಪನಿ ನಿಗ್ಲಿ ಡ್ರಮ್ ಉಡ್ಪಾಡೋಡು ಅಂದೆ ಈಜಿನ ಸೋಡ ಸರ್ಬತ್ತ ಗಾಡಿ ಪಿದಾಯಿ ಕೊಡೋಡು ನೋಡು ಹಾ ಒಂದು ತೊಟ್ಟೆ ಬೆಜ್ಜಿನ ಬೇಲೆ ಈ ಸ್ಪರ್ಧೆ ಏರೆಗಾವು ಆ ಚರ್ಮುರಿ ನಡಲ್ಲ ಒಟ್ಟು ಹಿಡ್ಕೊರ್ನು ಆ ಪೇಪರ್ ಹಿಡ್ಕೊರ್ನ ಚರ್ಮುರಿ ಏತ್ ರುಚಿ ಇತ್ತಂದೆ ಇನಿ ಆ ತೊಟ್ಟೆಡು ತಿನ್ಮನ ಚರ್ಮುರಿ ಬೋಡ ಜೋರು ಬರೆಯ ಬಲೆ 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 ಒಂತೆ ಬರೆಯ ಬತ್ತಾರನೇ ಇಟ್ಟೈತನ ಮಾತಾಡ್ಲ ಬಲೆ
ಹಲೋ ಹಲೋ ಬುಡಪೇರ 10 ನಿಮಿಷದಲ್ಲಿ ಬುಡುಪುನೊಂದು ಮಾತೆ ಇರುತ್ತಾಗಲು ಒತ್ತೊಂದೇರಣ್ಣ ಅವು ಇತ್ತೆ ಕರೆಕ್ಟ್ ಇತ್ತನ ಇರ್ಲಿಡ್ದೇ ಪ್ರಾರಂಭ ಅವರು ನೆಕ್ 10 ನಿಮಿಷ ಇಜ್ಜಿ 10 ನಿಮಿಷ ಆದಾತನ್ ನನ್ನ ಕಾಪರಜ್ಜಿ ನನ್ನ ಬಿಡ್ಬೇಕು ದಯచేసి గమనించాలన్నా ఎరుబత్తునకులు గమనించండి ಇರುವೈಲ್ ದೊಡ್ಡ ಗುತ್ತದಾಗಲಿ ಕೋಟಿ ಕರೆಕ್ಟ್ ಸುಳ್ಯಕಾಂತ ಮಂಗಲದಾಗಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರನ 12:07 12:40 ಮಾನ್ಯತೆಗೆಲ್ಲ ಬೋರ್ಡ್ ಗೊತ್ತಾಗ್ಲಿ ಬಲೆ ಮಾನ್ಯತೆಗೆಲ್ಲ ಬೋರ್ಡ್ ಗೊತ್ತಾಗ್ಲಿ ಮಾನ್ಯತೆಗೆಲ್ಲ ಬರ್ತಾರೆ ಬೋರ್ಡ್ ಗೊತ್ತಾಗಲಿ ಬಲೆ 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 ಬೆಳ್ಳಿ ಪಡೆ ಕೈ ಪತ್ತಾಗಲ್ಲ ಹಕ್ಕಿ ಪದ ಬೆರಂಗಾಲಾಗ್ಲಿ ಅದನ್ನ ತಾರಿಪೋಡು ಸರಿ ಮಾಣಿಯೇ ಬೋಳದ ಗುತ್ತು ಬಿ ಬೆಳ್ಳಿ ಪಡೆ ಕೈ ಪಕ್ಕ ಹಕ್ಕಿ ಪದ ಬೆರಂಗಾಲ್ ಸಾಲದಲ್ಲ ಮಾತೆಲ್ಲ ತಾರಿಪೋಡು ಒಂದು ಮಿನಿಟ್ ಕರೆ ಸರಿ ಮಾಲ್ತೋನ್ವಾ ನೇರ ಕುರ್ದು ರೆಡಿ ಆಡ ಅಲ್ಲ ಬಲೆ ಮಾಡಿದಾಗ ಬೆಲೆ ಗಂತ ಬೆಲೆ ಅಣ್ಣ ಬೋರ್ಡ್ ಗೊತ್ತಾಗ್ಲಿ ಬೆಲೆ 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 ಬೆಳ್ಳಿ ಪಡೆ ಕೈ ಪತ್ತಾಗಲ್ಲ ಹಕ್ಕಿ ಪದ ಬೆರಂಗಾಲಾಗಲ್ಲ ಅಣ್ಣ ತಾರಿಪೋಣಗಳು ಅದೇ ಬೆಳಕ ನಾವೆಲ್ಲ ಸಾಲಾಗ್ಲಿ ನನ್ನದ ಮಾತ ಕಂಬಲಿಲ್ಲ ಏರ್ ಮಾತ ಪ್ಲಾಸ್ಟಿಕ್ ತೊಟ್ಟೆಡು ಪ್ಲಾಸ್ಟಿಕ್ ಲೋಟೆಡು ಕುರುಳು ಬಚ್ಚಡಿ ಮಾತ ಮಾರುವೇರ ಅಗಲಿಡ ಪೂರ 10,000 ರೂಪಾಯಿ ಡೆಪಾಸಿಟ್ ದೀವ ನಮ್ಮ ಒಂದೇ ಒಂಜಿ ತೊಟ್ಟೆ ಒಂಜಿ ಪ್ಯಾಕೆಟ್ ಬತ್ತಲ್ಲ ಏನ 10,000 ವಾಪಸ್ ಇಜ್ಜಿ ಹಲೋ ಓ ವಿಜಯನ ಬಲ್ಲೆ ಕರೆಕ್ ಬರ್ನಾಕ ತಡ ಅವರ ಬಲ್ಲಿ ಇಜ್ಜಿ ಮೂಲಕ ವ್ಯವಸ್ಥಾಪಕನಾಗ ಪಡೊಂದಿಲ್ಲ 2 ಮಿನಿಟ್ ಕಾಪುನು ಬೊಕ್ಕ ಬತ್ತನೇರು ಬಿಡುಮನೆ ಬಿಡುಮನೆ ಹಾ ಮಾಡಿದಾಗ ಬೆಲೆ ಗಂತ ಬೆಲೆ ಬಲೆ ಬತ್ತನಾಗ ನೇರ ಬಗರ್ಲೆ ಅಲ್ಲ ಬಲ್ದ ಗೊತ್ತಾಗ್ಲಿ ಬತ್ತೇರಾ ಬಲೆ ಚೂರು ಲೈನ್ ಕಟ್ ಮಾಡ್ತಾರೆ ಲೈನ್ ಕಟ್ ಮಾಡ್ತಾರೆ ಬಲೆ ಒಂದು ಲೆಪ್ಪಡೆ ನಂಗೆ ಬೇಲಾರಲ್ಲ ಸಾಲಾಗ್ಲಿ ಮಾತೆಲ್ಲ ತಾರಿಪೋಡು ಅದೇ ಬೆಳಗ್ಗೆ ನಾವೆಲ್ಲ ಸಾಲಾಗ್ಲಿ IPL ಮಂದ ಪ್ಲೇಯರ್ ನಗ್ಲೇನೆ ಎಲ್ಲ ಮಾಮೂಲು ಕೈ ಬಿರಿಯಲ್ ದಿರ್ತಿ ಬೋಡಾಗ್ಲಿ ಬೋಡಂಡ ಆತ ಫಾಸ್ಟ್ ಡೈನ್ ಪೂರ ವ್ಯವಸ್ಥೆ ಮಲ್ವೇರು ಅవి ರೋಡ್ ಸೈಡ್ ಕುಂಟದ ಬೇರೆದಾಗ ಲಂಚ ಮಲ್ಪಜೇರು ಪಂಡು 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 ಅಂದ್ರೆ ಮುಗಲೇ ಬಚ್ಚಿದಾನಾಗ ಬಕ್ಕ ಕೋರ್ ನಂಚ ನಮ್ಮ ಈತ ಮಾತ ಇತ್ತ ನಂಚಿನ ಹಾರ್ನಡು ಗೌರವ ಆಧಾರ ಪೂರ್ವಕವಾದ ನಮ್ಮ ಮಾತಿನ ಲೆಪ್ಪುಂದಾಯ ಪಂಡ ಕಂಬಳೊಂಜಿ ಬೇಗ ಮುಗ್ಯೋಡು ಕಂಬಳಡು ಪಾಲ್ಪಡಬನಗಲಿಲ್ಲ ಖುಷಿ ಬೋಡು ಕಂಬಳ ಪುರ್ಲ ಅಂಡ ನನಾತ್ ಜನ ಸಂಘಟಕರ್ನಾಗಲಿ ಉಮೇದರು ಬರ್ಪೇರೆ ತೀರ್ಮಾನ ದಿತೊನ್ನಗ ನಮ್ಮ ರಾಜಿ ಮಲ್ಪನ ಬಟ್ಕಿ ಇನ್ನಿತ್ತ ಕಂಬಳಡೊಂಜಿ ಕಡಕ ನಿರ್ಧಾರ ದಿತೊನ್ಗ ಅನ್ಪಾರೆ ದೇವರಿಗೆ ಸರಿಯಾದ ನಮ್ಮನ ಆತ್ಮ ಸಾಕ್ಷಿಗೆ ಸರಿಯಾದ ಜನ ಮೆಚ್ಚದಿದ್ದರೇನು ಮನ ಮೆಚ್ಚುವಂತಿರಬೇಕು ನಮ್ಮ ಕೆಲಸ ಆತಾ ನಮ್ಮ ಮನಸ್ಸು ಖುಷಿಕೊಂಡು ಎಡ್ಡೆ ಬಾಡು ಬರ್ತಾರಾ ಹಲೋ ಸಾಲದಲ್ಲಿ ಬರ್ತಾರಾ ಸಾಲದಲ್ಲಿ ಬೋಲ್ದು ತಗಲ್ ಬರೋಡು ಬರೋಡು ಉಳ್ಳರಲ್ಪ ಬೋಲ್ದು ತಗಲ್ ಬರೋಡು 2 ಸರ್ತಿ ಲೆತ್ತ ಬಂದು ಬಂಡೆ 3 ಸಂಘಟಕರನಾಗಲಿ ನಮಕ್ ಮಾಡೋದಿಲ್ಲ ಅಣ್ಣ 2 ಮಿನಿಟ್ ಪುರುಷೋತ್ತರಣ್ಣ ಬೋಲ್ದು ಸರಿ ಸರಿ ಅಣ್ಣ ಬೋಳದ ತಗದಾನೆ ಅಣ್ಣ ಬೆಳ್ಳಿ ಪಡೆ ಕೈ ಪದಾಗಲ್ಲ ಹಕ್ಕಿ ಪದ ಬರಂಗಾಲಾಗ್ಲಿ ಬರೋಡು ಅಣ್ಣ ಬರಂಗಾಲದಾಗಲ್ಲ ಬೆಳ್ಳಿ ಪಡೆ ಕೈ ಪದಾಗಲ್ಲ ಬೆಲೆ ಕರೆತಲ್ಲ ಬೆಲೆ ಬರ್ತಾರಾ ಅಣ್ಣ ಬೋಳದ ಗೊತ್ತದಾಗ ನಿಗಲು ದಾಯ ತಡ ಮಾಡ್ತಾರೆ ಒಂದೊಂದು ದಾದ ಕತೆ ಮಾರ್ರೆ ಸಾಧನೆ ಲೆಪ್ಪರನೆ ಒಂಜಿ ಬೇಲಣ್ಣತ್ತ ಮಾರ್ರೆ
ಕಂಬಳ ಸಂಘಟಕರನಗಳನ್ನ ಭಂಗ ಕಂಬಳ ಸಂಘಟಕರನಗಳನ್ನ ಪ್ರಯತ್ನ ಈ ಮಾತ ರೆಫರ್ನಗಳು ಮಲ್ಪನಂಚಿನ ಶ್ರಮ ನನ್ನ ಮಾಂತನಿಗಿಲ್ಲ ಅರ್ಥ ಮಲ್ತೊಂಡಟ ಕಂಬಳ ಒಂಜಿಲ ತೊಂದರೆ ಇಜ್ಜಿ ಅಲ್ಲ ಬೆಳ್ಳಿ ಪಡೆ ಕೈಪದಾಗಲ್ಲ ಹಕ್ಕೆ ಬರೋ ಬೆರಂಗಾಲಾಗಲಿ ಬಲೆ ಕರಿತಲೆ ಬೆಲೆ ಬೆರಂಗಾಲಾಗಲ್ಲ ಬೆಳ್ಳಿ ಪಡೆ ಕೈಪದಾಗಲಿ ಬಲೆ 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 ಕರಿತಲೆ ಬೆಲೆ. ಹಲೋ ಓ ನಮ್ಮ ನಿಯಮ ಬಾತ್ಯರ್ದ 10 ನಿಮಿಷ ಅಲ್ಲತ್ತಿದ್ದಿ ದಾದಾಗೆ ಕತೆ ದಾದ ಅಲ್ಲಿ ಸುದರ್ಶನ್ ಬತ್ತೇರು ಒಂಜಿ ಡಿಸಿಷನ್ ಮಲ್ಪಿದ್ದ ಆಲ ತೊಂದರೆ ಇಜ್ಜಿ ಮಾಂತರೆ ಗಂಜಿ ಸಮಾಧಾನ ಪಿಲೇಕ ಮಲ್ತನ ತೀರ್ಮಾನ ಒತ್ತೊಂಡಿ ಬೊಕ್ಕ ನಮ್ಮ ಇಟ್ಟು ಬದ್ದಾರ ಅವಳು ಅಲ್ಲ ಬೋಲ್ದ ಗೊತ್ತಾಗಲ್ಲ ಗಡೆ 2 ಮಿನಿಟ್ ಅಲ್ಲ ನೀವು ಯಾರು ಬರಲಿ ಬಲ್ಲೆ ಬತ್ತ ಬತ್ತನ್ ಬಲ್ಲೆ ಇತ್ತ ಬನ್ಯತ್ತ ಈತ ಪುರ ಬಾತೇರನ್ನ ಮಾರೈತೆ ಏನ ಬನ್ಪುನು ಅಣ್ಣ ಬೆಳ್ಳಿ ಪಾಡಿ ಕೈಪದಕಲ್ಲ ಕಕ್ಕೆ ಬರೋ ಬೆರನಾಳಾಗಲಿ ಕರೆತಲೆ ಬರ್ತಾರೆ ಐದು ಬೆಳಗ್ಗೆ ನಾವರದಲ್ಲಿ ಸಾಲಾಗಲಿ ಕೊಡಗೂರು ಕಮಲ ಕಟ್ಟದಾಗಲ ನರಿಕೊಂಬು ಕೆದ್ದೇಲು ಗುತ್ತದಾಗಲಿ ಎರ್ಮಾಳ ಪುಚ್ಚೊಟ್ಟು ಬಿಡಿದಾಗಲ ಮುಣಿಯಾಲಾಗಲಿ ಉಳಿಪಾಡಿ ಪುಲ್ಲೋಡಿ ಬಿಡಿದಾಗಲ ಎಳತ್ತೂರು ನಡೆಯಲು ಗುತ್ತದಾಗಲಿ ಅನಂತ ಆಡಿದಾಗಲ ಕಡಪದಾಗಲಿ ಅಲ್ಲಿ ನಿಗುಲ್ ತಾರಿಪೋಡು ಬಚ್ಚೇಟ ಬತ್ತನಲ್ಲಿ ಬುಡ್ಪನೆತ್ತಾ ನೇರ್ ಕೊಡ್ಲೆ 1 ಮಿನಿಟ್ ಬಲ್ಲ ಒಂಜಿ ಮಾಡಿದಾಗಲಿ ನೀವು ಯಾರು ಮಗರ್ಲಿ ಬೆಳ್ಳಿ ಬಡೆ ಕೈಪದಾಗಲ ಬತ್ತ ಪೆರಂಗಾಲಾಗಲಿ ಬಲೆ ಪೆರಂಗಾಲಾಗಲಿ ಬಲೆ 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 ಕರೆತಲೆ ಬಲೆ ಅಲ್ಲ ಬೋಲ್ದ ಗೊತ್ತಾಗ ಬರ್ತಾರ ಬೋಲದ ಗೊತ್ತಾಗ್ಲಿ ಬರೋನುಲ್ಲರಿಗೆ ಭತ್ತ ದಯವಂಡ ಮೀಟಿಂಗ್ ನಮ್ಮ ಪೂರ ಪಾತೆರ್ದು ಕೂಡ ರಾಮಗ ಸೀತೆದಾನೆ ಅವನು ಕೇಳನೆ ಬಲ್ಲಿ ಅದೇ ಪೂರ ಕತೆಗೆಂದು ಪೂರ ಶೋಕದ ಮೀಟಿಂಗ್ ಮಲ್ತ ಇರ್ತವೆ ಜನ ಬಾರಿ ಶೋಕದ ಸಂಪೂರ್ಣ ಬೆಂಬಲ ಕೊಡ್ತೇರಿ ಅದೇ ಎಂಕಲು ಸಂಪೂರ್ಣ ಈ ನೆಕ್ ನಿರ್ಧಾರ ಬದ್ಧ ಬಂತೀರಿ ಅಕಲೇ ಇನ್ನು ನಿರ್ಧಾರ ನಿರ್ಣಯಕ್ಕೆ ತೊನ್ನೆ ಅದಾ ದಯಮಾಡ ಅಕ್ಕಲ ಪಣ್ಪೇರು ಬುಡುಪುನಕ್ಲ ಎಂಜನ ಪಣ್ಪೇರು ಮುಳ್ಳ ಎಂಕ್ಲೆ ರಡ್ಡದ ದಿನ ಎಂಕ್ಲೆ ಒಂತೀರ ಬಂಗಾಪುಣನ್ನ ಎಂಕ್ಲ ಮೂಲ ಈ ದೊಂಬುಡು ಕರಂಚೊಡ್ಚ ಎಂಕ್ಲ ಬೇಗ ಬೇಗ ಮುಗಿನ ಎಂಕ್ಲ ಇಲ್ಲಡೆ ಬೇಗ ಎತ್ತು ಅದ ಏರ್ನ ಬುಡುಪುನಕ್ಲ ಅಭಿಪ್ರಾಯ ಅಂದ್ ಪ್ಲಾಕ್ ದಕ್ಲ ಎಂಜನ ಪಣ್ಪೇರು ಸಂಪೂರ್ಣ ಮಾತೇರ್ನ ಅಭಿಪ್ರಾಯ ಎಂಜನ ಮಣ್ಣ ಒಟ್ಟು ಕಂಬಳ ಬೇಗ ಮುಗಿಯೋಡು ಅಂದೆ ಆನ ನೆಕ್ ಬೆಕ್ಕಿಯ ಗಂಟೆ ಕಟ್ಟೋರು ಯಾರು ಅತ್ತ ಎಂಚ ಗೊತ್ತಂಡೆ ಒಂದು ಮಾಂತ ಭಾಷಣ ಅಭಿನಯಿಸಿದ್ರೆ ಒಂದು ಬೇಗ ಮುಗಿಯೋಡು ಏನಾನು ಅಂಜಿ ಬಿಡುದು ಬಂಡ ಯಾನ ಸಹಕಾರ ಕೊರ್ನೈಟ್ ಒಂಜಿರ್ತಾದ ಅಂದ ಅಂಚ ಕೈ ತೊಯ್ಪನೆ ದುಡ್ದಾಗ ಆತ ಅಂದ ಅಂಚಿನ ಅಭಿಪ್ರಾಯ ಆರಬಳ್ಳಿ ನಿರ್ಧಾರ ಬತ್ತೈನಿ ಚಂದ್ರ ಶೆಟ್ಟರ್ ಒಂಜಿ ನಿರ್ಣಯಡು ಪುರ್ಲದ ಸಮಾಲೋಚನೆ ಉಮೇಶ್ ಶೆಟ್ಟರ್ ಮಾತ ಕಮಲದ ಯಜಮಾನ್ರೆ ಎಂಕ್ಲ ರೋಹಿತನಲ್ಲಿ ಎತ್ತೀರಿ ಆರ್ಲಕ್ಕೆಲ್ಲ ಅಭಿಪ್ರಾಯ ಸೋಕ್ ಬಾರಿ ಸೋಕ್ ಅದು ಪಂಡೇರಿ ಆ ಅಭಿಪ್ರಾಯಕ್ಕೆ ನಮ್ಮ ಗಣನೆಗೆ ತೊಡಾಪುಂಡು ಆರ್ಲೈನ್ ಮಾಡು ಎಂಕ್ಲ ಮರ ಕಟ್ಟದ ಗಂಟೆ ಇರು ಅಂತಪ್ಪ ನೆಕ್ಕೆ ಜವಾಬ್ದಾರಿ ಕಾರಣ ಇಂಚಿನೋ ಏರು ಬಿಡುಪು ಲೇಟ್ ಆಗಿ ನಡೆದ ಮರ ಕಟ್ಟದ ಇರು ಬಾಕಿ ಹಾಪುಣೆ ಒಂದು ಸಾಲು ಅಣ್ಣ ಪೂರ ಸಾಲು ಹಾಪುಣು ನಿಂಗ್ಲ ಕರೆ ನೀ ಪೆರಿಯಾಂಡ್ ದಾದ ನಿಂಗ್ಲ ತರ ಮಲ್ಪಿ ಬಲಗಿತ್ತಲೆ ಗೋಪಾಲ ಪ್ಲಾಕ್ ದಕ್ಲ ಇಂಜಿನ ಪೇರು ನಿಖಿಲ್ ಪನ್ಪಾರು ನಿಖಿಲ್ ಪೋಯಟಿ ಎಂಕ್ಲೆ ಬುಕ್ಕ ನೆರಪೇರು ಪೇರು ಅವಡ್ದು ಅದಾ ಸರಿ ಅಕ್ಕಲ ಅಭಿಪ್ರಾಯ ಅಂದವು ಅಕ್ಕಲ ನೆರಡಿ ನೋಡು ಪಕ್ಕಡೆ eru udupunagla injana per nikil ban parandu bukke enkla churi eru anchi injana enkla nare enkla dinodu apunu ಅಂಚ ಸುರೂಕಾದ ಕಂಬಳ ಸಮಿತಿಲ ಎಡ್ತೋ ಜನ ಮಾಡಿ ಅನ್ನಕ್ಲ ಅಭಿಪ್ರಾಯ ಬತ್ತನ ಪೂರ ಪೊರ್ಲು ಆದ ಆಪುಂಡು ವಿಜಯಣ್ಣ ಅದೇ
ಮೂಲು ಪಂಡೇವೆ 2 ನಿಮಿಷ ಲೇಟ್ ಆಪುನು ಐತೆ ಬೆರ್ಸದ ಬೆಲೆ ಉಳೈ ಅಬ್ಬಲೆ ಮುಲಿಯಂಗಲ ಕರೆ ರಿಪೇರಿ ಆಂಡ್ ಈ ದಯವಂತ ಮುಲ್ಪನ ಈ ನಿರ್ಧಾರ ನಮ್ಮ ನಿರ್ಣಯದ ಗೆತ್ತೊಂಜನ ಇದು ಪಾತ್ರಲ ಪ್ರಯೋಜನ ಜಲ್ಲ ಕಾಪುನು ಹಲೋ ಬೆಳ್ಳಿಪಾಡಿ ಕೈಪದಾಗ ಬೈದಿರ ಕರೆತಲ್ಲ ಇಲ್ಲರಿ ಪೆರಂಗಾಲದಾಗಲೇ ಬರೋಡು ಹಲೋ ಕಂಬಳಾಭಿಮಾನಿಲೆ 35ನೇ ವರ್ಷದ ಈ ಜೋಡುಕರೆ ಕಂಬಳಗು ನಮ್ಮೊಟ್ಟಿಗೆ ಉಳ್ಳೇರೆ ಜನಾಬ್ ಕಲಂದರ್ ಶಹಾದ್ ಪ್ರೊಪೈಟರ್ ಪ್ರೆಸ್ಟೀಜ್ ಸ್ಯಾನಿಟರಿ ಏಳ್ಮೋಡಿ ಪುತ್ತೂರು ಅವರಿಗೆ ಕಂಬಳಾಭಿಮಾನಿಗಳ ಪರವಾದ ಪ್ರೋ ಪ್ರೆಸ್ಟೀಜ್ ಸ್ಯಾನಿಟರಿ ಏಳ್ಮೋಡಿ ಪುತ್ತೂರ್ದ ఆయన ಯಜಮಾನ್ರೆ ಜನಾಬ್ ಕಲಂದರ್ ಶಹಾಜ್ ನಮ್ಮೊಟ್ಟಿಗೊಳ್ಳೇರೆ ಅವರಿಗೆ ಕಂಬಳಾಭಿಮಾನಿಗಳ ಪರವಾದ ಕಂಬಳ ಸಮಿತಿಯ ಪರವಾದ ತುಂಬುರದೇದ ಸ್ವಾಗತ ಮಲ್ತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಉಳ್ಳೇರೆ ಶ್ರೀಯುತ ಜಯೇಶ್ ರೈಗ್ಲೆ ಉದ್ಯಮಿಗಳೇ ಪುತ್ತೂರು ಅರೆಗ್ಲ ಕಂಬಳಾಭಿಮಾನಿಗಳ ಪರವಾದ ಅಂಚನೆ ಕಂಬಳ ಸಮಿತಿಯ ಪರವಾದ ತುಂಬುರದೇದ ಸ್ವಾಗತ ಮಲ್ತೊಂದುಲ್ಲ ಅವರಿಗೆ ನಮ್ಮ ರಂಜಿತ್ ಬಂಗೇರ್ ಅರೆ ಶಾಲದ ಮರ್ಯಾದೆ ಮಲ್ಪಡ್ ಬಂದಿದೆ ಅಡ್ಡಕ್ಕೆ ಏನೊಂದಿಲ್ಲ ಹಲೋ ನಮ್ಮನ್ನ ಟ್ರೈನ್ போதாಂಡ್ ಬತ್ತೀರಾ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳೋಡು ನಮ್ಮೊಟ್ಟಿಗೆ ಉಳ್ಳೇರೆ ಸ್ಯಾನಿಟರಿ ಏಳ್ಮೋಡಿ ಪುತ್ತೂರದ ಮಾಲಕೆರೆ ಅವರಿಗಿಲ್ಲ ರಂಜಿತ್ ಬಂಗೇರೆ ಶಾಲದ ಮರ್ಯಾದೆ ಇದೆ ಅದನ್ನ ಎದುಕೊಂಡು ಪಂಡದಕ್ಕೆ ಏನೊಂದಿಲ್ಲ ಬಲೆ ಬಲೆ ಗಂತು ಬಲೆ ಅಲ್ಪ ಅಡಗದಾಯಿపోయింది ನಾಯರ್ ಪಗರ್ದು 10 ನಿಮಿಷ ಸಮಯದೊಳಗೆ ಎರುಬಿಡ್ದವಳು ನಾಯರ್ ಪಗರ್ದು 10 ನಿಮಿಷದೊಳಗೆ ಎರುಬಿಡ್ದವಳು ಈಗ ನಾಯರ್ ಪಗರ್ದು ಆಯ್ಬಿಟ್ಟಿಗೆ ಟೈಮ್ ಚಾಲು ಆಗ್ಬಿಡ್ಬೋದು ವಿಜಯಣ್ಣ ವಾ ಸರಿ ಕರೆಕ್ಟ್ ಬರ್ನಾಗ ಇತ್ತದ ಮೀಟಿಂಗ್ ಆದ ಸುರುತ್ತ ಸಾಲ್ಗೆ ಒಂಜಿ ಕ್ಷಮೆ ಕೊರಿಯಾ ನನದ ಸಾಲ್ಗೆ ಕ್ಷಮೆ ಇದ್ದಿ ವಾ ಸಾಲ್ ಉಂಡ ಹಿಡಿದು ಅರ್ಧ ಗಂಟೆ ದುಮ್ಮು 30 ನಿಮಿಷ ದುಮ್ಮು ಪನ್ಪ ನಿನ್ನ ಬೆರಿತ ಸಾಲ್ದಕ್ಳು ಬೆಳ್ಳಿಪ್ಪಾಡಿ ಕೈಪದಕ್ಳು ಕರೆಕ್ಟ್ ಉಳ್ಳೇರು ಕಕ್ಕೆಪದ ಪೆರಂಗಾಲ್ದಾಗ್ಲು ಬರಡು ಕಕ್ಕೆಪದ ಪೆರಂಗಾಲ್ದಕ್ಳು ಉಳೈ ಬರಡು ಪ್ರತಿ ಅರ್ಧ ಗಂಟೆ ದುಮ್ಮನಿಗಳ ಸಾಲದ ವಿಷಯ ಪನ್ಪ ಎರಗಾನ ನಿದ್ರೆ ಗಜ್ಜೆ ನಿದ್ರೆ ಬತ್ತಂಡ ಒರಿ ಎಚ್ಚರಿಗೆ ಡಿಪ್ಪೋಡು ಒಂಜಿ ಕೆಬಿ ಮೈಕದಂಜಿದಿ ಇದು ಜೆಪ್ಪೋಡಾರ ಅಂದ ಕೆಬಿ ಇಂಚೆ ಇಪ್ಪೋಡು ಕಂಬಳಾಭಿಮಾನಿಲೆ ಕಂಬಳದಲ್ಲಿ ಪನ್ನಿಗಳು ಉಳ್ಳಾರೆ ನನಗೆ ಶ್ರೀ ಗಣೇಶ್ ಕೈಕುರೆ ಮಾಜಿ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಕಡಬ ಒರಿ ಒಂದು ವೇಳೆ ನಿದ್ರೆ ಮಾಡ್ಕೊಂಡು ಬರಿತಾನೆ ಮೆಂತು ನಿಮೆ ನಿದ್ರೆ ಕಂಬಳಾಭಿಮಾನಿಗಳ ಪರವಾದ ಕಂಬಳ ಸಮಿತಿ ಪರವಾದ ತುಂಬುರದೇದ ಸ್ವಾಗತ ಮಲ್ತೊಂದುಲ್ಲ ಲೆಕ್ಕ ಅಲ್ಪರ ಒಂಜಿ ಒಂಜಿ ಪನಿ ನೀರು ರೋಷನ್ ರೇಗ್ಲೆ ಮನೆಗೆ ಹಾಕೊಂಡ ಯಾಪನು ಕಂಬಳ ಸಮಿತಿದ ಉಪಾಧ್ಯಕ್ಷರು ಅದಕ್ಕೆ ಗೌರವದ ಕಡ್ಡೆ ನಿರ್ವಹಿಸಲಿಲ್ಲ ಎಲ್ಲಕ್ಕೂ ಎದುಕೊಂಡು ಪಂಡದಕ್ಕೆ ಏನೊಂದಿಲ್ಲ ಮಾಣಿ ನಾಗರಾಜ್ ಶೆಟ್ಟರ್ ಭಜನ ನಂಬರ್ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಡನ್ ನಂಬರ್ ಕೋಟಿ ಕರೆಕ್ಟ್ ಕೋಟಿಕ್ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಡನ್ ನಂಬರ್ ನಾವೆರದ ಮಲ್ಲೆರ್ಲೆಗೆ ಚೆನ್ನೈ ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಭಜನೆ ನಂಬರ್ದ ನಾವೆರದ ಮಲ್ಲೆರ್ಲೆಗೆ ಬೆರಿಕೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರ್ಲ ಕಕ್ಕೆಪದ ಬರಿಂಗಾಲ್ ಬಾಬು ತನೆಪ್ಪ ಗೌಡ್ರಲ್ಲ ಅಯ್ಯ ಬೆರಿಕೆ ನಾವೆರ್ದ ಎಲ್ಲೆರನ 4 ಸಾಲು ನಾವೆರ್ದ ಎಲ್ಲೆರ 4 ಸಾಲದ ಬೆರಿಕೆ ಸಮ ಬತ್ತನ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ ದೆರ್ಲ ತಯಾರಾವಡು ಬೆಲ್ಲಿ ಬಡಕೆ ಕಕ್ಕೆಪದ ಬರಿಂಗಾಲ್ ಬೆಲೆ ಪೆರಂಗಾಲ್ ಬೆಲೆ ಕರೆತಲ್ಲ ಬೆಲೆ ಬಲೆ ಕರೆತ ಉಳೇ ಬಲೆ ಉಳ್ಳ ಬಣ್ಣ ಕರೆತ ಉಳೇ ಬಲೆ ಉನ್ನೇ ಸಮಸ್ಯೆ ಆಪಣ ಬಲೆ ಕರೆತ ಉಳೇ ಬಲೆಗೆ ಕರೆತ ಉಲೈ ಪೋಡ್ ಬೆರಿತ ಸಾಲ್ದಾಗಲು ಯೋಜಿ 33ನೇ ವರ್ಷದ ಜೋಡುಕರೆ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಡು ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀಯುತ ರಫೀಕ್ ಮಟ್ಟಿ ತಡಕ ಅವರಿಗೆ ಕಂಬಳಾಭಿಮಾನಿಗಳ ಪರವಾದ ಕಂಬಳ ಸಮಿತಿಯ ಪರವಾದ ತುಂಬುರದೇದ ಸ್ವಾಗತ ಮಲ್ತೊಂದಿಲ್ಲ ಬಲೆ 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 ಬಿಡೋಣ ಬಲೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಕೋಟಿಕ್ಕರೆ ಬೋಳದ ಗೊತ್ತು ಬೀಗ್ ಚೆನ್ನೈ ಕರೆನ ಮಾಣಿ ಏಗ್ ಅಣ್ಣ ಸಮಯ ಚಾಲ ಆಗ್ತದೆ ಸಮಯ ಚಾಲ ಅದು 3 ಮಿನಿಟ್ ಆದ ಆಂಡ್ ಬಲೆ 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 ಶ್ರೀಯುತ ರಫೀಕೇರಿ ಒಂಜಿ ಜನ ಸೇವಕೆ ಅದು ಒಂಜಾತಿ ಹೆಜ್ಜೆ ಕೆಲಸ ಕಾರ್ಯಕ್ಕೂ ಕೈ ಜೋಡಿಸೋಣಾರಾದ ಮುಖ್ಯವಾದ ಒಂಜಿ ಮಾತರೆಲ್ಲ ಪ್ರೀತಿ ಮಲ್ಪುನಾರು ಶ್ರೀಯುತ ರಫೀಕ್ ಮೊಟ್ಟೆ ತರ್ಕ ನಮ್ಮ ಇನಿತ ಕೋಡಿನೇ ಬೈದ್ಯರಾರು
ಕಂಬಳಕೂಟ ಆಗಮಿಸಿದ್ದೀರಿ ಅದೇ ಅತ್ಯಂತ ಗೌರವಪೂರ್ವಕವಾದ ಯುವ ನಾಯಕನ ಸ್ವಾಗತ ಮಲ್ತೊಂದುಲ್ಲ. ಬಲೆ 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 ರಡ್ಡು ಬಾಲಗಳು ಬಿಡೋಣ ಬಲೆ. ಅಣ್ಣ ಬಜುಗೋಳಿ ಶಂಕರ್ ಬರಬಲೆ. ಇತರ ಸಾಲಿಗೆ ಬೋಡ ಬಿಡ್ತೇತಾ ಪರ್ಬುನಾಗಿ ತೊಂದರೆ ಜನ ಬಾಟ್ಲಿ ಕಿಸೆಟ್ ಬಾಡೊಂದೇ ಬೋಡು ಬರೀ ಬಾಟ್ಲಿ ಪತ್ತೊಂದು ಬತ್ತ ದಾಂಡತ್ತೆ ಮುಲ್ಪ ಬಾಟ್ಲಿ ಆಸೆ ಆಗ್ತದೆ ಇನ್ನು ಮೆಲ್ಲ ಚಟಿ ತೆಗಿಸಿ ಎರ್ದಿ ಬಿಡು. ಒಂದು ವೇಳೆ ಬಂಗ ಅಂಡ ಬರಿತಾನೆ ಪ್ಯಾಂಟ್ ತೆಗಿಸಿ ಎಟ್ಲಾವ್ ಅಂತೂ ಹಿರ್ತು ಬೇಡ್ರಲ್ಲಿ. ಬಲೆ ಬಲೆ ನಿಗಿಲೆತ್ತನು ಬಲೆ ಆಗಲುತ್ತದೆ ಬಲೆ. ಭಾಗವಹಿಸಿನ ಆಜಿ ಜೊತೆ ಅಡ್ಡಪಲ ಇದಿರಲಿಲ್ಲ 4 ಜೊತೆ ಇರಲಿ ಕೂಟೋಡೋರಿದಾರಣ ಸೆಮಿಫೈನಲ್ದ ಕರೆ ಬೊಕ್ಕ ಸಾಲು ನಿರ್ಣಯ ಮಲ್ಪರ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹೆಗಡೆರು ನಾರಾ ಬಿ ರಕ್ಷಿತ್ ಜೈನರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರ್ ಅಡ್ಡಪಲ ಇದಿರ್ಲಿನ ಸಾಲು ಬುಕ್ಕ ಕರೆ ನಿರ್ಣಯ ಮಲ್ಪರ ಬರಡು ಮಾಣಿ ಎ ಚೆನ್ನೈ ಕರೆಕ್ಟ್ ಬೋಳದ ಗುತ್ತು ಬಿ ಕೋಟಿ ಕರೆಕ್ಟ್. ಬಿಟ್ರಣಿ ಬಲ್ಲೆಣ್ಣಾರ ರಡ್ಡು ಪಾಲ್ದಾಗಲು ಮನಸ್ಸು ಮಲ್ಪಿಗೆ ಮಾದ ಬುಡ್ನಗ್ಲು ಮನಸ್ಸು ಮಂತೆರಟ 10 ನಿಮಿಷ ಬಿಡ್ತಿ ಅದೇ ನಿಮಿಷ ಬಿಡೋಲಿ. ಎರಡು ನಿಮಿಷ ಸುಧಾನ ರೆಡೇ 2 ನಿಮಿಷ 2 ಮಿನಿಟ್ ಬಿಡೋಡು ಬಿಡೋಡು ಬಿಡೋಡು. ಮಾಣಿ ನಾಗರಾಜ್ ಶೆಟ್ಟರ್ 1 ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಸರಿ. ಗೋಳದ ಒಟ್ಟು ಸತೀಶ್ ಶೆಟ್ಟರ್ 2 ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್. ಈ ಸಾಲದ ಬೆಳಗ್ಗೆ ಬೆಳ್ಳಿ ಪಟ ಕೈ ಪಟಗಳ ಕಕ್ಕೆ ಪಟ ಬೆರನಾಲ್ ತಗಲ್ತಾರ ಅವರು ಬೆಳಗ್ಗೆ ನಾವರದಲ್ಲಿ ಸಾಲ ತಗಲ್ತಾರ ಅವರು ತಯಾರು ಬೋಡು ಕರಿನ ವರ್ಷ 171 ಜೊತೆ ಇರಲು ಬೈ 3 ಗಂಟೆ ಕಮಲ ಮುಗಿದ್ದ. ಈ ವರ್ಷ 159 ಜೊತೆ 3 ಗಂಟೆಗೆ ಮುಗಿನ ಹಂತೋಡ್ ನಮ್ಮ ಇದ್ದ. రెండు మినిట్లు సమయం ముక్తాయండి ಸಮಯ ಮುಕ್ತ ಅಂಡ ಫ್ಲಾಗ್ ದರ್ ರೆಡಿ ಅಲೆ 10 ಮಿನಿಟ್ ಅಂಡ್ 10 ಮಿನಿಟ್ ಅಂಡ ಫ್ಲಾಗ್ ದರ್ ರೆಡಿ ವಾ ಪರ್ತುಗ್ಲ ಇರ್ಬಾನೊಳ್ಳಿ ನನಗೆ ಪಾತೆ ರೆಜ್ಜಿ
4 10 ಭಲೆ ಭಲೆ ನೀವು ಸಮಯ ಮುಕ್ತಾಯ ಆಗ್ತಾನೆ ಭಲೆ ನಾನು ದಾದ ಮುಪ್ಪಿರ ಭಲೆ ಮೀಟಿಂಗ್ ಅದು 15 ನಿಮಿಷ ವಿಜಯಣ್ಣ. ಹಲೋ ಸುರು 10 ನಿಮಿಷ ನಮ್ಮ ಓಡೆ ಬೋಡೆ ಕೊಣತಿ ಇರುತ್ತವರ ಬುಕ್ಕದ ಒಂಜೇ 1 ಮಿನಿಟ್ ಇಲ್ಲ ನಮಕ್ ಸಮಾನಾಗ ಪನೋಡು ದಾಲಾ ದಾಕ್ಷಿಣೆ ಡೇಟ್ ಓಹೋ ಈ ಇಂಚಿನ ಸೊರ್ರೆ 16 ಜನತ್ತ ಪುದರ ಲೀಸ್ಟ್ ಇಡ್ಬತ್ತದನ್ನು ಒಂಜಿ ಮಿನಿಟ್ ಏನಾಡ ಓ ಇತ್ತು ಬುಡ್ಪೆದಾತು ನಂದು ಮೂಲು ಓ ಬಲ್ಲು ಮೂಲು ಸೆನ್ಸರ್ ಗಡ್ಡ ಬತ್ತದ ಅಣ್ಣ ಸರಿ ಅಣ್ಣ ಪಿರವಲ್ ಅಂಡತಾ ರೆಡಿ ಬಿಡಲು ವರ್ತ ಮಟ್ಟಿಗೆ ರೆಡಿ ಮಾಣಿನಾಗರ ಶೆಟ್ಟನ ಮುಂಜೆ ನಂಬರ್ದಿರ್ಲು ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಅಡ್ಡ ನಂಬರ್ದಿರ್ಲು ಕೋಟಿ ಕರೆಕ್ಟ್ ಇತ್ತೆ ಪನ್ಪೇರು പണ്ടത് ആള്
ದುಂಬರು ಪೆಟ್ಲು ಬಲಿ ದುಂಬಲೆ ಬಲೆ ದುಂಬು 10 ಮೀಟರ್ ಪಾರ ತಿಕ್ಕಂಡ್ಲೇ ಯಾವು ಏತು ದುಂಬರ ಬರ್ಪೇರೊರತು ಓಡು ದುಂಬು ಬತ್ತು ಮಂಜೆಟದ 10 ಮೀಟರ್ ಬುಂಡಲೇ ಯಾವು ಮಂಜಾರ ಸ್ಪರ್ಧೆ ಮನ್ಪುಗ ವಾ ಮಾಡಲಿ ಅಣ್ಣ ಬ್ಯಾರಿಕೇಡ್ ತಲ್ಪ ಜೋಕುಲ್ ಉಳ್ಳಬಲಿ ಓ ಜೋಕ್ಲೆ ಒಂಜಿ ರಡ್ಡು ಸಮಸ್ಯೆ ಲತ್ತು ಮಾರ್ರೆ ಈ ಪರ ಇದ್ದೆ ಅಂದನ ಜೋಕುಲು ಮುಲ್ತೊಂಜಿ ಸಮಸ್ಯೆನೆ ಬೇತೆ ಅವೇ ಉಲಾಯಿ ಊರಿ ಬತ್ರಿ ಉಲಾಯ್ದೆ ಅನ್ ಬರ್ಪುಣು ಬಲ ಬಲ ಇಡೆ ಮುಟ್ಟ ದಾಲ ಅಭಿಜಿಂದ ಆಯಲ್ಲ ಬಿದ್ದೆ ಬತ್ತೆ ಓ ಜೋಕ್ಲಿಗೆ ದಾದ ಗೊತ್ತು ವಿಜಯಣ್ಣ ಅದೇ ಬಾರಿ ಎಲ್ಲಿ ಹತ್ತು ನೊಂತೆ ಮಲ್ಲೆಲ್ಲ ದುಮ್ಮಪುರ 10ನೇ ಕ್ಲಾಸ್ ಜೋಕುಲಿಗೆ ಬುದ್ಧಿ ಬಂಡಲಕ್ಕೆ ಏನು ಹೊಂದಿತ್ತ ಇತ್ತ 7ನೇ ಕ್ಲಾಸ್ ಜೋಕುಲಿಗೆ ಪನರ್ಲ ಗೊತ್ತಿದ್ದಿ ಇಂಗ್ಲೀಷ್ ಮೀಡಿಯಮ್ಗೆ ಹೋದು ಇಂಗ್ಲೀಷೇ ಬರ್ತಾರ ನಾವು ಅಬ್ಜಾ ಭಾಗವಹಿಸಿನ ಆಜಿಯ ತಡ್ಡಫಲದಲ್ಲಿ 4 ಜೊತೆ ಕೂಟೋಡಿದ್ದಾರೆ ಸೆಮಿಫೈನಲ್ ಸಾಲ್ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗಡೆರೆಗಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ರೆಗಲ ಕೋಟಿಕರೆ ಉಡುಪಿ ಕೊರಂಕರಪಾಡಿಗೆ ಚೆನ್ನೈ ಕರೆ ಬೋಳಾರದಗಲಿಗೆ ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರೆಗಲ ನಾರಾಬಿ ರಕ್ಷಿತ್ ಜೈನರೆಗಲ ಕೋಟಿಕರೆ ನಾರಾವಿದಗಲಿಗೆ ಚೆನ್ನೈ ಕರೆ ಇರುವಲ್ ದೊಡ್ಡ ಗೊತ್ತುಗು ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ 2ನೇ ದಿನದ ಈ ಒಂಜಿ ವೇದಿಕೆಡೆ ನಮ್ಮ ಜೋಟಿ ಉಳ್ಳೇರು ಶ್ರೀತ ನವೀನ್ ರೇಕ್ಲೆ ಪೊರ್ಕಳ ಬೆಳ್ತಂಗಡಿ ಮಾಜಿ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿದ ಕಬಡ್ಡಿ ಪ್ಲೇಯರ್ ಅವರಿಗೆ ಕಂಬಳಾಭಿಮಾನಿಗಳ ಪರವಾದ ಕಂಬಳ ಸಮಿತಿಯ ಪರವಾದ ತುಂಬ ಹೃದಯದ ಸ್ವಾಗತ ಮತ್ತೊಂದಿಲ್ಲ ಅವರಿಗೆ ಶ್ರೀತ ರೋಷನ್ ರೇಕ್ಲೆ ಶ್ರೀತ ಪ್ರವೀಣ್ ಕುಡುಮಾರ ಮೇರೆ ಅವರಿಗೆ ಗೌರವದ ಮಾಲಾರ್ಪಣೆ ಮಲ್ಪಡು ಮಾಡಿದೆ ಅಡ ಪ್ರೀತಿಪೂರ್ವಕ ಅದಕ್ಕೆ ಏನೊಂದಿಲ್ಲ ಅವ್ರು 2ನೇ ದಿನತ್ತ ಬಿಡ್ತಿ 1ನೇ ದಿನತ್ತ ಇಪ್ಪಾಡ ಕಮ್ಮಳ 2ನೇ ದಿನತ್ತ ಕಮ್ಮಳ ಅಂದು ಬಿಡ್ತಿ ತಗೊಂಡ 2 ಪಾಲ್ದಾಗಲ ಉಂತಾರ ಪನ್ನೆಲ್ ಬುಂತಲೆ ಒಂಜಿ ಸರಿಕೈಟ್ ಬುಡ್ಕಾವು 14 ನಿಮಿಷಲ 5 ಸೆಕೆಂಡ್ ಮಾಣಿ ನಾಗರಾಜ್ ಶೆಟ್ಟರ್ 1 ನಂಬರ್ ತೆರಲು ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ ತೆರಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ್ತ 11:02 11:32 ಚೆನ್ನೈ ಕರೆತ್ತ ಮಾಣಿ ನಾಗರಾಜ್ ಶೆಟ್ಟರ್ನ 1ನೇ ನಂಬರ್ ತೆರಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕುಮಂಡಾರ ನೆಲ್ಲು ಚೆನ್ನೈ ಕರೆಟ್ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡನ 1ನೇ ನಂಬರ್ ತೆರಲು ಕೋಟಿ ಕರೆಟ್ ನಿಯಮವನ್ನು ಉಲ್ಲಂಘಿಸುವಂತಿಲ್ಲ ಸುಮಾರು ಸರ್ತಿ ನಮ್ಮ ಪಂತ 35-30 ಮಾರ್ಕ್ ಮತ ಪಡೆಯಿನ ಜೋಗಲಿಗೆ 2 ಪೇಟ ಹಾಕುವರಿ ಇಲ್ಲದಾಗಲಿ ನಲ್ಪಣ್ಣ ದೆಪ್ಪು ಬರಿತೆ ಇಲ್ಲದಾಗಲಿ ಎಲ್ಪ ದೆಪ್ಪುವರಿ ನಿಕ್ಕೆ ನಲ್ಪ ಲಾಭ ಜಾನ್ ಫಸ್ಟ್ ರ್ಯಾಂಕ್ ಬತ್ತಿ ಬುಕ್ಕಲ್ಲ ಹಾಕೊಂದು ಬಂಡ ಜೋಕುಲ್ನ ತಪ್ಪತ್ತಾವ ಹಾಕುನಾಗ ಒಂಚೂರು ಮಂಡೆ ಕಮ್ಮಿ ಇನ್ನೊಂದು ಅರ್ಥ ಅಂಚ ವಿಜಯಣ್ಣ ಓ ಇತ್ತವರ ಕರೆತ ಬರಿಯ ಬಾರಿ ಸೋಕು ಕಜೋ ಪೆಜ್ಪಾಯಿನೆ ಈ ಜೋಕ್ಲಿಗೆ ಇತ್ತನ ಕುರುಕುರೆ ಕರುಕುರೆ ಮಾತ ತಿನ್ಪಾವನೆ ಆ ಜೋಕ್ಲನೆ ಪೆಜ್ಪಾಯ ದಿಕ್ಲು ಪೊಂಜನಕ್ಲಿ ತೋಲೆ ಆ ಪಾಕೆಟ್ ಮಾತ ಮಾಡಿದರು ಅಂದ ಬೋಡ ಆ ತೊಟ್ಟೆ ಪೂರ ಪೆಜ್ಪಾಯ ದಿಕ್ಲು ತೊಟ್ಟೆ ಪೂರ ಏರ್ನ ಕಿಸತ್ತಲೆ ಬಾಡಿ ಅಲ್ಪ ತೊಟ್ಟೆ ರಾಪಡೆ ದೆಪ್ಲೆಕ ಪ್ಯಾಂಟ್ ಇತ್ತನ ಜೋಕಲ್ನ ಕಿಸೆಕ್ ಒಂದೆರಡು ಜೋಕಲು ಪ್ಯಾಂಟ್ ಇದ್ದಿನ ಬರಿತಾಗಲ್ನ ಕಿಸೆಟ್ ನಾವು ಅದು ನನ್ನ ಕಿಸೆಟ್ ಮಾಡಿ ಬಾರಿ ಸೋಕು ಕಜೋ ಪೆಜ್ಜೇರು ಜವಳೇರು ಕೂಡ ಇತ್ತವು ಗಾಳಿಗೆ ರಾಪಡಿದೆ ಬೋಡ ಇಲ್ಲೇ ಜೋಕುಲೇನ ಅಪ್ಪೆರ್ಲು ಪೂರ ಸೊಂತ ಉಡ್ತಟನ್ನು ಬೋಪೆರಿಗೆ ದಾಯ ಪಂಡ ಯಾನ ತೂಯಿನ ಮಾತೆನ್ನ ಬಾಲೆಲ್ಲ ತೂಡು ನನ್ನ ಉಮೇದಡಿ ಅವೇ ಅಮ್ಮೆರೆ ಆ ಜೋಕ್ಲೇನ ಪುಗೇಳಿಕೊಳ್ಳ ಅಂದು ಬೋಪೆರಿಗೆ
ಯಾನು ತುವರ ತಿಕ್ಕನ್ನಲ್ಲ ಎನ್ನ ಜೋಕುಲು ತೂವಡು ಅಂಚ ಅಪ್ಪಮ್ಮೆ ಜೋಕುಲಿನ ಪೊರ್ಲುಡು ಸಾಕ್ಬೇರೆ ಅಂದ್ರೆ ಈ ಮಂದ ತೊಟ್ಟೆ ದಕ್ಕನ ಜೋಕುಲಿಗೆ ಒಂಚೂರು ಬುದ್ಧಿ ಪನೋಡು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನೆರ್ಲಿಗೆ ಚೆನ್ನೈ ಕರೆ ಕಕ್ಕೆಪದವ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರನ ಒಂಜಿನ ನಂಬರ್ದಿರ್ಲಿಗೆ ಕೋಟಿಕರೆ ಕೋಟಿಕರೆಟುಳ್ಳಿರಿ ಕಕ್ಕೆಪದವ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರನ ಒಂಜಿನ ನಂಬರ್ದ ನಾಯರ್ದ ಮಲ್ಲಿರ್ಲು ಚೆನ್ನೈ ಕರೆಟುಳ್ಳಿರಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಬೆರ್ದ ಮಲ್ಲಿರ್ಲು ಪಗರೇರ ನೆತ್ತ ಬೆರಿತ ಸಾಲದಾಗ್ಲಿಲ್ಲೇರ ನಾಬೆರ್ದ ಎಲ್ಯ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಲ ನರಿಕೊಂಬು ಗೆದ್ದೇಲ್ ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರಿನ ಬಿ ಎರ್ಲೋ ಎರ್ಮಾಳ ಪುಚ್ಚೊಟ್ಟ ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರನ ಬಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರೆ ಉಲೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರಿ ಎಳತ್ತೂರು ನಡಿಯಾಲ್ ಗುತ್ತು ಗುರುಪ್ರಸಾದ್ ಶೆಟ್ರಿ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರು ಕಡಬ SES ಐನ ಬೆರೀಕ್ ಸಮಾಸಮ ಬತ್ತನ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಬಿ ಬೋಳದ ಗುತ್ತು ಎ ತಯಾರು ಬೋರ್ಡ್ ಈತ ಪಾಲ್ದಾಕಲ್ಲ ಮತ್ತೆ ಗೇಟ್ ಸ್ವಲ್ಪ ಇಪ್ಪಡು ಐತ ಬೆರಿಕ ಬಲ್ಲು ಐತ ಬೆರಿಕ ಬಲ್ಲು ದೈಲ್ಯರನ ಸಾಲೆ ಮಿಯಾರು ಮಂಜಮನೆ ತಗಲ್ಲ ಬೆಳುವಾಯಿ ಪೆರೋಡಿ ತಗಲ್ಲ 80 ಬಡಗ ಬೆಟ್ಟ ತಗಲ್ಲ ಸುರತ್ಕಲ್ ಪಾಂಚ ಜನ ತಗಲ್ಲ ಐತ ಬೆರಿತ ಸಾಲ್ಗಣಿಗೆ ತಯಾರಿ ಪಡೋಣ ಮೂಡುಬಿದ್ರೆ ಹೊಸ ಬೆಟ್ಟು ಬರ್ಕೆ ಕಾರ್ಕಳಕ ಬೆಟ್ಟು ಮೂಡುಬಿದ್ರೆ ಮರಿಯಾಡಿ ಕಡದಲ ಮಡಾಯಿ ಬೆಟ್ಟು ಬಲ್ಲುದ ಎಲ್ಲೆರ್ಲುಲ ಸಾಲಗ ತಯಾರ ದಿಪ್ಪಡು ನಾಬೆರ್ದ ಮಲ್ಲರನ ಸಮ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲೆರನ ನಾಬೆರ್ದ ಎಲ್ಲೆರ 4 ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲೆರ್ಲನ ಸಾಲ್ ಬಲ್ಲುದ ಎಲ್ಲರನ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲೆರನ ಸಾಲ್ ಕಕ್ಕೆ ಪದವಿ ಪೆರಂಗಾಲು ಬಾಬು ತನೆಯಪ್ಪ ಗೌಡರನ ಒಂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನೆಲ್ಲು ಚೆನ್ನೈ ಕರೆಟ್ ಅಣ್ಣ ನಾವೆಲ್ಲ ಸಾಲಾಗಿದೆ ಬಲೆ ಕರೆತಲ್ಲ ಬಲೆ ಕೊಡವೂರು ಕಂಬಳ ಕಟ್ಟದಾಗಲ ನರಿಕೊಂಬು ಕೆದ್ದೇಲಿ ಗೊತ್ತು ಭಂಡಾರ ಮನೆ ತಗಲಿ ಅತಿ ಬೇರೆ ಮುನಿಯಾಲ್ದಾಗಲ ಎರ್ಮಾಳ ಪುಚ್ಚೊಟ್ಟು ಬಿಡಿದಾಗಲ ಮುನಿಯಾಲ್ದಾಗಲ ಕರೆಕ್ಟ್ ತೊಲೆ ಉಳ್ಳಿ ರಣ ಎರ್ಮಾಳ ಪುಚ್ಚೊಟ್ಟು ಬಿಡಿದಾಗ ಬಲೆ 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 ರಡ್ಡ ಬಲೆ ಬಲೆ ಬಿಡೋಣ ಬಲೆ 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 ಎತ್ತೋನಿ ಬಲೆ ರಡ್ಡ ಬಾಲಕಲ ಬಲೆ ಅಣ್ಣ ಕೊಡವೂರು ಕಂಬಳ ಕಟ್ಟದಾಗಲ ನರಿಕೊಂಬುದಾಗಲ ಬಲೆ ಬಲೆ ಕರೆತಲ್ಲ ಬಲೆ ಹಾಲ್ ಕಂಬಳಾಭಿಮಾನಿಲೆ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಈ ಒಂಜಿ 2ನೇ ದಿನದ ಈ ಸಮಾರಂಭಡು ಈ ವೇದಿಕೆಯಲ್ಲಿ ಶ್ರೀಮತಿ ಜಯಂತಿ ಬಲ್ನಾಡ್ ಮಾಜಿ ಅಧ್ಯಕ್ಷರು ಪುರಸಭೆ ಪುತ್ತೂರು ಮೇರೆಗೆ ಶಾಲೆದ ಗೌರವಾರ್ಪಣೆ ಮಲ್ಪಡು ಶ್ರೀದ ಗಂಗಾಧರ ಕೈಕಾರ ಮೆರಡ ಕೇಳಂದುಲೆ ಅಡ ನೆತ್ತೆ ಬೆರಿತ ನಾವರ್ದಲ್ಲಿ ಸಾಲಾಗಲಿ ಕೊಡವೂರು ಕಂಬಳ ಕಟ್ಟದಾಗಲ ನರಿಕೊಂಬು ಕಿದ್ದೇಲು ಗೊತ್ತು ಭಂಡಾರದ ಮನೆ ತಗಲಿ ಬಲೆ ಕರೆತಲೆ ಬಲೆ
ಮುಗುಲ್ ನಾಯರ್ ಪಗರಿಯರಾ ನಾಯರ್ ಪಗರ್ದು ಬುಡ್ರನಿ ಸರಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ್ ಮಾಂಕು ಬಂಡರ್ಲ ಕಕ್ಕೆಪದ ಪರಿಂಗಾಲ್ ಬಾಬು ತನೆಪ್ಪ ಗೌಡರ್ನ ಏ ಇರಲಿಲ್ಲ. ఊరు గట్టి మలుపులే బిల్లిపాడి కైప కేశవ మాంకు ಬಂಡಾರ ನೆಲ್ಲು ಚೆನ್ನೈ ಕರೆಟ್ ಕಕ್ಕೆ ಬದ ಪೆರಂಗಾಲು ಬಾಬು ತೊನೆಪ್ಪ ಗೌಡರನ್ನ 1 ನಂಬರ್ದಲ್ಲಿ ಕೋಟಿ ಕರೆಟ್ ಅನಿತ ರಡ್ಡ ಬಾಲ್ಗಳು ಬಿಡನೆ ಬರುತ್ತೆ. ಅಣ್ಣ ದಯದೀಡ್ದು ಎಂಕಲ್ ಒಂಜಿ ಪಾತೆರು ಮರ್ಯಾದೆ ಇಪ್ಪಾಡು ಒಂಚೂರು ಮಾತೆಲ್ಲ ಏನು ಅರ್ಥ ಮಾಡ್ತೊಂದು ಒಂಜಿ ಮರ್ಯಾದೆ ನಮ್ಮ ಎಂಕ್ಲೆಲ್ಲ ಮರ್ಯಾದೆ ಕೊಡ್ದು ಕಂಬಳ ಸಮಿತಿ ಮರ್ಯಾದೆ ಕೊಡ್ದು ಎಲ್ಲ ಯಜಮಾನರೆಲ್ಲ ಮರ್ಯಾದೆ ಕೊಡ್ದು ಈಗ ಮಾತು ಸಹಕಾರ ಮಲ್ಪಲೆ. ಹಲೋ ನಾವು ಮಾತ ಸೇರ್ನ ಮಾತ್ರ ಕಂಬಳ ಕೊಡ್ಲಾಪಣೆ ಕಂಬಳನ್ ಪಂಡ 10 ಬಿರಿಲ್ ಜೊತೆ ಐದೈತ್ಲೆಕ್ಕ ಒಂದು ಚಪ್ಪಾಳೆ ತಟ್ಟೋಡು 10 ಬಿರಿಲ್ಲ ಚಪ್ಪಾಳೆ ತಟ್ಟೋಡು ಸರಿ ಉಡುಪೆರೈತೆ ಒಂಜಿಗೆ ಚಪ್ಪಲ ಪ್ರತಿ ಒಂಜಿ ಬಿರೆಲ್ಲ ಒಂಜಿ ಸಂದರ್ಭ ಬೋಡಾಪನ ಇತ್ತೆ ಬುಡ್ಪನ ಪೂರಾ ಲಕ್ಷಣ ಉಂಡು ಬರಡ ನಂದ ನಮ್ಮ ಬಿರೆಲ್ದ ಬೊಕ್ಕ ಕಥವನ್ನ ಅಂದು ಚಪ್ಪಾಳೆಲ್ಲ ಬೊಕ್ಕನೆ ಬೇಗ ಬೇಗ ಬುಡಿ ಇರ್ತ ನಂಗೆ ಪಾತ್ರ ತಿರ್ಸೋಪೆಲ್ಲ ತಿಕ್ಕು ದುಮ್ಮು ಪೂರ
ರದ್ದು ಕರೆತೆ ರೂಪಾಂಡದ್ದು ಬಾಯ ಮುಚ್ಚಿದನಾಗಿ ಇರ್ಬೋದು ನಿತ್ಯ ಅಂದು ಚೆನ್ನೈಕರ ಬೆಳ್ಳಿಪಾಡಿಗೆ ಕೋಟಿಕರ ಕತ್ತೆ ಪದ ಉಪ್ಪೆರಂಗಾಲಾಗಲೇ ಇತ್ತೆ ಬುಡುಪಿನ ಪೂರ ಲಕ್ಷಣ ಬುಡುಪೇರ್ತೇವೆ ಜನ ಬುಡುಪೇರೆ ಸರಿ 11 ನಿಮಿಷ ಎಕಡದು 19 ನಿಮಿಷ 5 ಸೆಕೆಂಡ್ ಬಿಡ್ತೇವೆ ಅಂದು ಇತ್ತೆ 11 ಆಂಡ್ ಇಂಚಿನ ಅಪುಳ್ಮಂಡ ಒಂಜಿ ಇರ್ಲೇನ ಪಾಪ ಬಾರಿ ಸರಿ ಟಿಪ್ಪು ಅಕ್ಕಲ್ನ ವ್ಯವಸ್ಥೆ ಸರಿ ಇಪ್ಪುಂಡು ಸರಿ ಇಪ್ಪುಂಡು ಆಡ ಕುಡುವಿನ ಜೊತೆ ಜನ ಪೂರೆಲ್ಲ ಆರೋಪ ರಡ್ಡು ಜೊತೆ ಬರ್ಪುಂಡು ಏರ ಮಲ್ತನ ತಪ್ಪು ಅದೇ ಏರಿಗ ಆರೋಪ ಅಂತ ಬನ್ಲಿಕ್ಕೆ ಆಪಣ ಇಂಗ್ಲ ಮಿಯಾರ್ ಹಿನಪ್ಪಾಡಿ ಶೈಲೇಶ್ ಪಡಿವಾಲ್ ರೋಂಜಿ ಇರ್ಲೇನನಿ ಕತೆ ಬರುತ್ತೆ ಆತ ಮಾತ ಜನ ಇತ್ತಂದ್ರೆ ಇರ್ಲು ಉತ್ತರಲಕ್ಕೆ ಏನಿಜ ಬರೀಟುತ್ತನ ಜನ ಹೆಚ್ಚಿಗೆ ಆಪಣ ಇರಡ್ದು ಉತ್ತಿಯತ್ತೆ ಇರ್ಲು ಉತ್ತುವ ಲೆಪಿ ಲೆಪಿ ಬಲೆ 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 ನೈತೆ ಬುಡೋಡೈತೆ ಆಯ್ತಣ್ಣ ಇತ್ತ ರಾಜಿ ಓಡ್ಚು ನಮಕ್ ಬುಡೋಡೈತೆ ಅಣ್ಣ ನೀವು ಸರಿ ಹತ್ತು ಈ ಸಾಲದ ಬಿರಿಕ್ ಕೋಟಿ ಕರಿತಕ್ಕಂತೆ ಐನಾತಂತೆ ಸರಿ ಮಲ್ತೊಂದು ವ್ಯವಸ್ಥೆ ಮಾಡಿ ಪೂರ್ಪ್ಲೇಗ ಈ ಸಾಲದ ಬಿರಿಕ್ ನಾವಿರ್ದ ಎಲ್ಲಿರ 4 ಸಾಲ ಐತೆ ಬಿರಿಕ್ ಸಮಾಸಂಭವತ್ನಾಗ್ಲ ಸಾಲ ಐತೆ ಬಿರಿಕ್ ನಾವಿರ್ದ ಎಲ್ಲಿರ ಒರಿಜಿನಲ್ 4 ಸಾಲ ಐತೆ ಬಿರಿಕ್ ಬಲ್ಲುದ ಎಲ್ಲಿರನ ಸಾಲ ಐತೆ ಬಿರಿಕ್ ಬಲ್ಲುದ ಮಲ್ಲಿರನ ಸಾಲ್ ಈತ ಜನಲ ತಯಾರಾದಿ ಪಡಣ ಬಲ್ಲುದ ಇಲ್ಲಿ 4 ಸಾಲದ ಬಿರಿಕ್ ಬಲ್ಲುದ ಮಲ್ಲಿರನ 4 ಸಾಲ್ దాదాను ఇంత మందరా మీకు ఇంత మందరా నుండు ಪೂರಾ ಮೀಟಿಂಗ್ ಮಾತ್ರ ಪಾತ್ಯಾರ ನಡುಕ್ಬೋದು ನಾ ಪೆರಂಗಾಲಾಗ್ಲೆ ಬಾರಿ ಪುರ್ಲು ಉತ್ತುವ ಇರ್ಲು ಬಾರಿ ಚೆನ್ನಾಗಿ ಬಾರಿ ಸಮ ಉಂಟು ಈ ಸೈಡ್ ಸಮಸ್ಯೆ ಅನ್ನಗ ಆಯ್ತಾ ನಮ್ಮ ನಿರ್ನಗರ ಸಮಯದ ಬಗ್ಗೆ ಪಾತಿರ್ಬ ಅಂದೆ ಬಲೆ ಅಜಿತಣ್ಣ ನಾನು ನಮಕ್ ಸರಿ ಆಪ್ಲೆಕ್ಕ ತೋರ್ನಿ ನಾನು ಅತ ಇಕ್ಕಡ ನಿರ್ಧಾರ ಮಲ್ತಿತ್ತ ಫ್ಲಾಗ್ ಇಂಕಲ ಮಾತ್ರ ಚಾಬರ್ರ ಪೋಪುಣೆ ಅಂದೆ ಬುಡಕ್ಲ ಕುಸುವಾಸಿನ ಬಿಡ್ಪೋಂದಿ ಪಡನ್ ದಾದ ಮಾತ ಆಪುಡು ಸೂಕಂದು ಪ್ರಯೋಗ ಮಲ್ತಲಿಕ್ಕೆ ಆಪುಣ ಅಂದ ಅಗಲೇನೆ ಬಿಡೋಡೋರು ಕಂಬಳ ಹಾಕಲ ಕೈಟ್ ಅಗಲ್ನ ಕೈಟ್ ಏರುಳ ಹಾಕಲ್ನ ಕಂಬಳ ಹಾಕಲ್ನ ಪ್ರೈಸ್ ನಮಕ್ ಓರ್ಪುನು ಎಲ್ಲ ನಮ್ಮ ಬೋದು ಮಂಜೆಟ್ಟು ಓದು ಉಂಟೋಣೆ ಕರೆ ಪುರ್ಲು ಮಲ್ತದೀಪುನು ಬಾರಿ ಪುರ್ಲು ಬಾರಿ ಸೋಕ ಹೆಂಗೆ ಸಮ ಬುಡ್ಕನ ಬುಡ್ಕ ಬೇತಂಜಿ ವ್ಯವಸ್ಥೆ ಉಂಡುದುಲೆ ಏರ್ಲ ರಪ್ರೀಜಿ ಕಡೆಗೆ ಬಿಗಿಲು ಉರುಪಿನ ಯಾರು ಇತ್ತು ನಾನು ಅಂದಪ್ಪ ನಮ್ಮ ಬುಡ್ಬನ ಅಂದ್ಕೊಂಡೆ ರಪ್ಪ 2 ಜನ ಬುಡ್ದಾಂಡು ಅಂಚೆ ತೂತಲ್ಲ ನಮಕ್ ಎಂಕ್ಲಂಚ ಪೂರ ಬಾರಿ ಅತೆ ದಯಪಂಡ ಕಾಂಡ ಬರ್ನಾಗ ಸುಧನ್ನೆಲ್ಲ ನಮ್ಮ ಕರ್ಕೆರೆಲ್ಲ ಅದೇ ಇತ್ತ ಬುಡ್ಪೇರು ಜನ ಬುಡ್ಪೇರು ಬಾರಿ ಸುಧನ್ಲ ಕರ್ಕೆರೆಲ್ಲ ಬಾರಿ ಬೇಜಾಡಿತ್ತೇರು ದನಗೆ ಇಂದು ಎಂಕ್ಲೆ ನನ್ನ ಬರ್ಪೋಡು ಸುದಕ್ಕೆ ಎಂಕ್ಲೆ ಗಂತರು ಮುಳ್ಮಲಿ ಪೇರು ಆಪುಜಿ ಬಾರಿ ಬಂಗ ಬರ್ಪವರು ಎಡ್ತಾಕಲು ದಯವಿಟ್ಟು ಅಕ್ಲ ಬೇಜಾರಣ ಪಾತಿರಿ ನಾನು ಅಕ್ಲೆಲ್ಲ ಬುಡಿಪುಣಾತ ಏತು ನಮ್ಮ ಬುಡಿಪುಣ ಅಕ್ಲೇನಾತು ಪೂರ ಜನಕ್ಕೆ ಬುಡಿಪುಣೆ 10 ನಕ್ಲಿಡ್ದು ಬತ್ತನ 6 ನಕ್ಲಿಡ್ದು ಬಂತ 2 ಬತ್ತನ ಇನಿತ್ತ ಮೂಜಿ ದಿನ ಕಂಬಳಂಡ ಎಲ್ಲ ನಿಗಿಡಪರ ಕೂಡ ಮೂಜನ ಕಮ್ಮಿ ಆಪೇರು ಕರಿನ ಕಂಬಳ ರಡ್ಡು ತಡದೆ ಇನ್ನು ಕೆಲವು ಜನಕ್ಕೆ ಗಿಡಪರ ಆತಿತ್ತು ಬುಡುಪೇರುತ್ತೆ ಅವು ದಾದೆ ದಾದ ಇಂಚೆ ಅವನಿಗಿಲ್ಲ ಛೇ ಇದು ಬಾರಿ
ಇತರ ವ್ಯವಸ್ಥೆಗೆ ಕೊಂಡು ವಿಜಯ ಅನ್ನೋದು 15 ಮಿನಿಟ್ ಇಲ್ಲ 15 ಮಿನಿಟ್ ಎಂಚಿನಪ್ಪ ನಮ್ಮ ದಾದ ಪಾತ್ರ ಎಂಚಿನ ಮಲ್ಪನ ಎಂಚಿನ ಆಪಣ ಎಂಚಿನ 9 ಸೆಕೆಂಡ್ ಅಂಡು 15 ಮಿನಿಟ್ 9 ಸೆಕೆಂಡ್ ಅಂದು ಅಂಚೆ ಆಗುತ್ತೆ ವಿಜಯಣ್ಣ ಓ ಒಜ್ಜಿ ಎಜ್ಜಿಗೆ ಬಿಡುಪ ಸಮಯದ ಮಿತ್ತ ಆಯ್ಕೆ ಮಲ್ಪಗ ಸರಿ ಅಗಲ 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 ಕರೆಕ್ಟ್ ಗಿಡ ಒಂದು ಬರಡೆ ನಿಗಲ ಕರೆಕ್ಟ್ ಗಿಡ ತಪ್ಪೋಲೆ ಬೋಲೆ ಏನ ಟೈಮ್ ಕಮ್ಮಿ ಇಟ್ಟು ಅಕಲ ಆಯ್ಕೆ ಮಲ್ಪ ಮಲ್ಪಗ ಸಿಂಗಲ್ ಟ್ರ್ಯಾಕ್ ಮಾಡು 1 ಮಿನಿಟ್ ಅದು ಅಂಚೆ ಆ ಬುಂಡ ಪನ್ಲೆ ಮೂಲು ಟ್ರ್ಯಾಕ್ ಚೇಂಜ್ ಮಲ್ಪಡು ಮೂಲು ಸೆನ್ಸಾರ್ ಚೇಂಜ್ ಮಲ್ಪಡು ಸಿಂಗಲ್ ಕರೆಕ್ಟ್ ಟೈಮಿಂಗ್ಸ್ ಮಾಡೋಡು ಬಿಡು ಪೆರುತ್ತಾಡು ಬುಡ್ಪುಡೈತೆ ಬಿಡೋಡು ಈಜನ ನಿಗಲ ಕರೆಕ್ಟ್ ಬಿಡೋದು ಬೋಡು ಏನ ಟೈಮ್ ಕಮ್ಮಿ ಇಟ್ಟು ಐದು ಮುಕ್ಕದ ಆಯ್ಕೆ ಮಲ್ಪಡೆ ಅತಾ ಆಂಜೆ ಮಲ್ಪ ಉಚ್ಚರ ಕೇಳು ಜಾತದ್ದು ಇರುವೇಕೇನು ಜಿನ ಅಂಚ ಒಂಜಿ ಮಲ್ಪಗ ಪ್ರಯೋಗ ಮಲ್ಪಗ ಅಂಜೆ ಅಂಜೆ ಮಲ್ಪ ಅಂಚೆ ಮಲ್ಪಗ ಅಂಜನೆ ನನ್ನ ದಿಕ್ಕಳಿಗೆ ಅವಕಾಶ ಹೆಜ್ಜೆ ದಾದಾವಂತ ರಜತಾನೆ ಅಂಜೆ ಮಲ್ಪಗ ಅಂಜನಾ ಒಂಜಿ ಅವಕಾಶ ತೂಕ ಒಂಜಿ ಅವಕಾಶ ಒಂಜಿ ಮಿನಿಟ್ ಕಡೆಯತ್ತ ನಿಮಿಷ ಒಂಜಿ ಆಯ್ತಣ್ಣ ಇತ್ತದ ಸ್ಪರ್ಧೆದ ಆಯ್ಜಿದ ಪರೋಡ್ನಿಗ್ಲು ಮೂಲು ಸಿಂಗಲ್ ಸೆನ್ಸಾರ್ ಆನ್ ಮಲ್ಪುವ ಈಗ ನಡಪಣ ದುಬ್ಬು ಮಾತ್ರ ಪಣಿಯರ ಇಜ್ಜಿ ಓಬಲ ಎದುರು ಬಿರ ಇಜ್ಜಿ ಸರಿ ಉತ್ತೋಡು ಪೊರ್ಲುತ್ತುವ ಅಪನೈಜ ಅದೇ ಉಂತೊಡು ಪನ್ನಗ ಇಡೀ ಕೈ ಕರ್ಕೊಂಬಾರುಂಡಾಗ್ಲಿ ಬಾರಿ ಆತು ಓದಿನ ಜೋಕ್ಲೆಗ್ ಹಾಲ್ ಟಿಕೆಟ್ ಕಿಸೆಕ್ ಬರ್ನಗನಿ ಅರ್ಧ ಪೋಡಿದಾಮ ಎಕ್ಸಾಮ್ದ ಹಾಲ್ ದಾಯ್ ಬನಗ ಪೂರ ಎಣ್ಣಿನ ಪುರ ಮಾತಾಡ್ತು ಕ್ವಶನ್ ಪೇಪರ್ ತೂನಾಗ ಒಂತೆ ಬೊಕ್ಕ ಖುಷಿ ಆಗ್ಬಿಡು ಮಾತ ಗೊತ್ತಿತ್ತ ನನಗೆ ಬಹುದು ಆಯ್ತು ಜೋಡತೆ ನಡು ಟುಲ್ಲೇರು ಬರಿಕ್ ಬಲಿ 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 ಎಲ್ಲ ಸೈಡ್ ಬಲಿ ಎಂಚ ಬಡಪನ ಸಿಂಗಲ್ ಟ್ರ್ಯಾಕ್ ಕೇನ್ಲಾಗ್ಲ ದುಮ್ಮಾತ ಕಂಬಳ ಮಲ್ಪನ ಬಂಗ ಇತ್ತು ಇರುತ್ತಗ್ಲೇನು ಪೂರ ಸುಲಭ ಕಂಟ್ರೋಲ್ ಮಲ್ಲಾಪೈತೆ ಇನ್ನು ಕಂಬಳ ಮಲ್ಪನಲ್ಲ ಸುಲಭ ಈ ಒಂಜಿ ಸಮಸ್ಯೆನ ಇರುತ್ತಗ್ಲೇನು ಬೇಗ ಉಡುಪವನ ಬಂಗ ಆತನ ದುಂಬುದ ದಿನ ಮದ್ಮೆ ಅಬನ ಬಾರಿ ಸುಲಭ ಇತ್ತು ಡೈವರ್ಸ್ ಬಂಗ ಕಳೆದ ಅವಕಾಶ ಜನ ದಿಕ್ಕಳಿಗೆ ಬಿಡೋದು ಬಾಯ್ರ ಆಪಿ ಜನ ಕಪ್ಪಳ ಇಡಿ ಮುಗಿಯದು ಕನ್ಯಾ ಇನ್ನ ಮಡ ತೂಕ ಒಂಜಿ ತೂಕ ಅಗಲ ಟೈಮಿಂಗ್ ಅಲ್ಲೇ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಬಂಡಾರು ಚೆನ್ನೈ ಕರೆಕ್ಟ್ ಕಕ್ಕೆಬಲ ಪೆರಂಗಾಲ್ ಬಾಬು ತನಿಪ್ಪ ಗೌಡರ ಒಂಜಿ ನಂಬರ್ ಕೋಟಿ ಕರೆಕ್ಟ್ ಕೋಟಿ ಕರುತ್ತಾ 11:33 11:73 ಕೋಟಿ ಕರುತ್ತ ಕಕ್ಕೆಬದ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರ ಒಂಜನೇ ನಂಬರ್ ದರ್ಲು ಕಲ್ಲೇರಿ ದಿಲೀಪ್ ಅವರ ಬೋಡಿಗೇಡಿ ಕಲ್ಲೇರಿ ದಿಲೀಪ್ ಕಂಬಳಗಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲು ಕೋಟಿ ಕರೆಕ್ಟ್ ನರಿಕೊಂಬು ಕೆದ್ದೆಯಲ್ಲಿ ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರ್ನ ಎರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸರಿ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರನ ನಾಬರ್ದೆಯಲ್ಲಿ ಕೋಟಿಕರೆ ನರಿಕೊಂಬು ಕೆದ್ದೆಯಲ್ಲಿ ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರ ಡನ್ ನಂಬರ್ದಲ್ಲಿ ಚೆನ್ನೈಕರೆ ಎರ್ಬಿಡು ಕಲ್ಲೇರಿ ದಿಲೀಪ ಅರ್ನಲ್ ಅಂಚೂರು ಪುದಾರ ಉಂಡು ಲೀಸ್ಟ್ ಡೇ ಎರ್ಲೆನಗಲ್ನ ಒಂಜಿ 16 ಜನತ್ತ ಪುದರ್ ಲೀಸ್ಟ್ ಉಂಡು ನೀಲೊಂಚೂರು ಮಾತ್ರ ಸುಧಾರಿ ಅಲ್ಟ ಕಂಬಳ ಬೇಗ ಸುಧಾರಣೆ ಆಮುಂಡು 10
ಬೇತ ಕಂಬಳಡ ಪೂರ 45 ನಿಮಿಷ ಆಪೇದಂದ್ರೆ ಈ ಕಂಬಳಡ 15 ನಿಮಿಷ ಬಿಡ್ತಾರೆ 14 ಮಿನಿಟ್ ಬುಡಿಯಾರ ಇತ್ತದ ಸಾಲ್ ಎಕಡದ ಸಾಲ್ 14 ನಿಮಿಷ ಆತನ್ ಬಲೆ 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 ಬಿಟ್ರೆ ಬಲೆ ಕೊಡಗೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲ ಕೋಟಿಕರೆ ನರಿಕೊಂಬು ಕೆದ್ದೆಯಲ್ಲಿ ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರನ ರಡ ನಂಬರ್ದಲ್ಲಿ ಚೆನ್ನೈ ಕರೆ ನೆತ್ತ ಬೇರೆ ಎರ್ಮಾಳ ಪುಚ್ಚೊಟ್ಟು ಬಿಡಿದಾಗಲ್ಲ ಮನೆಯಾಲ್ದಾಗಲ್ಲ ತಯಾರವರು ಅದು ಬೇರೆ ಉಳಿಪಾಡಿ ಪುಲ್ಲೋಡಿ ಬಿಡಿದಾಗಲ್ಲ ಎಳತ್ತೂರು ನಡೆಯಲ್ ಗೊತ್ತದಾಗಲ್ಲ ತಯಾರವರು ಸರಿ ಅದು ಬೇರೆ ಅನಂತಾಡಿದಾಗಲ್ಲ ಕಡಬದಾಗಲ್ಲ ತಯಾರವರು ಅದು ಬೇರೆ ನಾವರ್ದ ಮನೆ ಸಮಾಸಮ ಬತ್ತನಾಗಲ್ಲ ತಯಾರವರು ಇದು ಬರಿಕ ನಾವರ್ದ ಎಲ್ಲಿರನ ಒರಿಜಿನ ಸಾಲೆ ಇದು ಬರಿಕ ಬಲ್ಲುದ ಎಲ್ಲಿರನ ಸಾಲೆ ಇದು ಬರಿಕ ಬಲ್ಲುದ ಮಲ್ಲಿರನ ಸಾಲ್ ಸಾಲ್ ಬಲೆ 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 ಬಿಟ್ರೆ ಬಲೆ ನಿಗಲಿ ಇಂಚು ಬತ್ತನ ಬೇಗ ಅಂಡೈತೆ ಮಿಷನ್ನ ಉಂಡಾ ಅವನ ಸ್ವಂತ ಬಲೆ ಬಲೆ ಬೇಗ ಬಲೆ ತೊಂಜಿ ಭಾರಿ ಬೇಗ ಹತ್ತಂದಲ್ಲ ತಡ ಅಂದ್ರೆ ಕೆಲವು ಜನ ಪ್ರೇಕ್ಷಕರನಾಗ್ಲಿ ಉಣಸಾದ್ ಬರ್ತಾರೆ ಕೆಲವು ಜನ ಪ್ರೇಕ್ಷಕರನಾಗ್ಲಿ ಉಣಸ್ ಎಲ್ಲೆಲ್ಲ ಮಲ್ಪೊಲಿ ಕಂಬಳ ಎಲ್ಲ ಮಲ್ಪರ ಹಬ್ಬಜಿ ಈ ಸ್ಪರ್ಧೆಯಲ್ಲಿ ಮಾತ ತೂದೇ ಉಣಸ್ ಮಲ್ಪರು ತೀರ್ಮಾನ ಮಲ್ತನಾಗ್ಲಿ ಒಳ್ಳೆಯರು ಜೋರು ಮಾತ ಬಡಪನಾಗ್ಲಿ ಬರೀಟೆ ಕ್ಯಾಂಟೀನ್ದ ವ್ಯವಸ್ಥೆ ಉಂಡಣ್ಣ ಎಡ್ಡೆ ಶುಚಿ ರುಚಿಯಾಯಿನ ಉಣಸ್ ಕಾಫಿ ತಿಂಡಿದ ವ್ಯವಸ್ಥೆ ಇಲ್ಲ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ ಟ್ರೈನರ್ಲಿಗೆ ಕೋಟಿಕರೆ ನರಿಕೊಂಬು ಕೆದ್ದೇಲಿ ಗುತ್ತು ಬಂಡಾರದ ಮನೆ ಸನತ್ ಪುಚ್ಚ ರಡನ್ ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಇನಿ ಬತ್ತದನ ಕಂಬಳ ಅಭಿಮಾನಿ ಎಲ್ಲಂಜಿದ ಮೂಡಬಿದ್ರದ ಕಂಬಳಕ್ಕೆಲ್ಲ ಬರೋಡು ಕರಿನೆ ವಾರದ ಕಂಬಳಲ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಅಡ್ವೆನಂದಿ ಕೂರದ ಈ ವಾರದ ಕಂಬಳದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಬರ್ಪಿನ ವಾರದ ಮೂಡಬಿದ್ರಿದ ಸನ್ಮಾನ್ಯ ಶಾಸಕರಾಯನ ಉಮಾನಾಥ್ ಕೋಟ್ಯಾನರ ನೇತೃತ್ವದ ಕಂಬಳಲ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಒಂದು 33ನೇ ವರ್ಷದ ಕಂಬಳ ಪುತ್ತೂರದ ಕಂಬಳ 23ನೇ ವರ್ಷದ ಕಂಬಳ ಮೂಡಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಪುತ್ತೂರದ ಮಾಲಿಂಗೇಶ್ವರ ದೇವರನ್ನ ಎದುರದ ದೇವರ ಮಾರ್ಗದ್ದೆಡೆ ಸುರೂತ ಕಂಬಳದ ಕರೆ ಉತ್ತರ ದಕ್ಷಿಣ ಆದಿತ್ತದು ಬಲ್ತನಂಚಿನ ಕಂಬಳ ಆದಿತ್ತನೆ ಅನಂತರ ರಥ ವೈಪುನ ದೇವರಿನ ರಥೋತ್ಸವಕ್ಕೆ ತೊಂದರೆ ಆಪಣದ ಬನ್ನ ದೃಷ್ಟಿಕೋನದ ಈ ಕರೆ ಪ್ರಾರಂಭ ಮಾಡಿದರೆ ಬರ್ಪಿನ ವರ್ಷ ನಲ್ಲ ಒಂದೇ ಕೋಟಿಕರೆ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಮಲೆ ಬಯಲು ಮನೆ ಸಂತೋಷ್ ಶೆಟ್ರಿಗೆ ಚೆನ್ನೈ ಕರೆ ನರಿಕೊಂಬು ಗೆದ್ದೆಯಲ್ಲಿ ಗುತ್ತು ಬಂಡಾರದ ಮನೆ ಸನತ್ ಪೂಜಾರ ರಡ್ಡನೇ ನಂಬರ್ದಲ್ಲಿ ಚೆನ್ನಯ ಕರುತ್ತ ನರಿಕೊಂಬು ಕೆದ್ದೇಲ್ ಗುತ್ತು ಬಂಡಾರದ ಮನೆ ಸನತ್ ಪೂಜಾರನ ರಡ್ಡನೇ ನಂಬರ್ದರ್ಲು 12/07/12/22 ವಿಜಯಣ್ಣ ಓ ಮಕ್ಕಳು 3 ನಿಮಿಷ ಬಿಡ್ತೇವೆ ಸಭೆಯವರ ಕೈ ಚಪ್ಪಾಳೆ ತಟ್ಟೋಡು ಹೊರ ಖುಷಿ ಆತನ ಚಪ್ಪಾಳೆ ತಟ್ಲ 3 ನಿಮಿಷ ಬಿಡ್ತೇವೆ ಲಂಚೇನೆ ನಾವಿರ್ದ ಎಲ್ಲಿರನಗ್ಲಿ ಇಡೀ ಕೂಟಗು ಗೌರವದ ಸಂಖ್ಯೆದ ಬಲ ಕೊರನಗ್ಲಿ ನಾವಿರ್ದ ಎಲ್ಲಿರನಗ್ಲಿ ಪನ್ಯ ಪೊರ್ತಗು ತಯಾರಾದ ಬರ್ಬನಗ್ಲಿ ಕಂಬಳ ಕೂಟೋಡು ಅತ್ಯಂತ ವೇಗದ ದಾಖಲೆ ಮಲ್ಪನಗ್ಲಿ ಮಾತ ನಾವಿರ್ದ ಎಲ್ಲಿ ವಿಭಾಗದಾಗಲಿ ಒಂದು ಎಲ್ಲಿಯ ಕುಟುಂಬ ಇತ್ತಂದಲ್ಲ ಪೊರ್ಲುದ ಕಂಜಿಲಿನ ಸಾಂಕುನಗಲಿ ಅವು ನಾವಿರ್ದ ಎಲ್ಲಿರನಗಲಿ ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ರಡನಂಬರದಲ್ಲಿ ಕೋಟಿಕರೆ ಸರಿ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆ ಸರಿ ಬೆಲೆ ನಾರ್ ಪಗಾರಡು ಕರೆದಲ್ಲ ಬೆಲೆ ಆತ ಅನಂತ ಅಡಿದಾಗಲ್ಲ ಕಡಪದಾಗಲಿ ಸರಿ ಅಣ್ಣ ಎರ್ಮಾಲ್ದಾಗಲ್ಲ ಬೋಳದ ಗೊತ್ತಾಗಲ್ಲ ಬೇಗ ತಯಾರಾವಡು ಒಂಜಿ ಸಾಲ ದಾಂಡ್
ಇತ್ತೇನೆ 24 ಕಂಬಳ ಆಯೋಜನೆ ಒಂದಿಲ್ಲ ಬರ್ಪಿನ ವರ್ಷದೊಕ್ಕ ಕೂಡ 4 ಕಂಬಳ ಸೇರ್ಪಡೆಬನ ಚಾನ್ಸಸ್ ಉಂಡು 80 ಬಡಗ ಬಿಟ್ಟುಳ್ಳ ಕರೆ ರೆಡಿಯವರ ಬುರ ಲೆವೆಲ ಒಂದುಂಡು ಕಡಂದಲೆ ಪರಾರಿದ ದಂಡೆದೀದಾತಂಡೆ ಎರ್ಮಾಳಿಡಲ ಈ ಸಲ ಹೊಸ ಕರೆ ಅದು ಕಂಬಳ ಆಯೋಜನೆ ಒಂದುಂಡು ಬರ್ಪಿನ ವರ್ಷ ಬೈಂದೂರುಡ್ಲ ಒಂಜಿ ಹೊಸ ಜೋಡು ಕರೆ ಕಂಬಳ ಮಲ್ಪರಂಚಿನ ಪ್ರಯತ್ನಡುಲ್ಲೇರು ಅಂಚನೆ ಬೆಳ್ತಂಗಡಿ ತಾಲೂಕುಡ್ಲ ಒಂಜಿ ಜಾಗ ಲೆವೆಲ್ ಒಂದುಂಡು ಮಾತ ಊರುಡ್ಲ ಕಂಬಳ ಆಯೋಜನೆ ಆಪುಂಡು ಆದಿತ್ಯವಾರ ವಾರ ಗೊಂಜೆ ಬರ್ಪುನು ಅಂಚ ನನದ ದಿನ ಬುಧವಾರ ಬೊಕ್ಕ ಆದಿತ್ಯವಾರ ಕಂಬಳ ಮಲ್ಪುನಂಚಿನ ಅನಿವಾರ್ಯತೆ ಎಲ್ಲ ಬರು ಇರ್ಲಿನ ಸಂಖ್ಯೆ ಜಾಸ್ತಿ ಆತಂದ್ರೆ ಕಂಬಳ ಮಲ್ಪನಗಳ ಉಮೇದು ಜಾಸ್ತಿ ಆತಂದ್ರೆ ಕಂಬಳಲು ಮಾತ್ರ ತಡ ಆಪುನಲ್ಲ ಜಾಸ್ತಿ ಆತಂದ್ರೆ 24 ಗಂಟೆ ಕಂಬಳ ಮುಗ್ಗಿಂಡ ಬಾರಿ ಪೊರ್ಲು ನೇರ ಪ್ರಸಾರ ಕೂರ್ನಾಗ್ಲಿ ಕ್ಯಾಮರಾ ದೀದು ಅಡೇಗೆ ಕಣ್ಣು ಕೂರ್ದು ನಿದ್ರೆ ಮನ್ಪೇರು ಒಂದು ವೇಳೆ ಅವರಿಯಾಗ ನಿದ್ರೆ ಬತ್ತಂದ ಬರಿತಾಯಲ್ಲ ಇನ್ನು ಕ್ಯಾಮರಾ ನಿನ್ನೆಲ್ಲ ಸರಿ ಮಲ್ತು ತೋಜ್ಪ ಬೇರೆ ವಿಮಾನ ಲಂಚನೆ ಟೇಕಪ್ ಆಯ್ತು ಮಿತ್ತು ಪೋಯಿ ನಡೆದು ಬೊಕ್ಕ ಕೆಲವು ಮೈನ್ ಪೈಲಟ್ನಾಗ್ಲಿ ನಿದ್ರೆ ಮಲ್ಪೇರಿಗೆ ದೂರ ಪಾರೈತಂಡ ಮುಟ್ಟ ಪಾರೈತಂಡ ಜರ್ತಿರ್ದ ಒಂಜಿ ಸ್ಟೇಷನ್ ಕಡೆ ಹತ್ತದ ಬೋದು ಬರಡಾಪುಂಡು ಅಂತ ಕಂಬಳನ ನೇರ ಪ್ರಸಾರ ಕೊರ್ನಾಗಲ್ಲ ನಿದ್ರೆ ಕಜ್ಜಿರ್ದು ಬಾರಿ ಪುರ್ಲುದ ಈ ದೃಶ್ಯನ ಕ್ಯಾಚ್ ಮನ್ಪೇರೆ ಇದು ಮಾತ್ರ ಸಭೆ ತಗಲಿ ನಿಗಿಲು ಒಂಜತ್ತನ ಒಂಜಿ ಪೊರ್ತುಡು ನಿಗಿಲ್ನ ಮೋನೆ ಟಿವಿಡು ಬರಪುಂಡು ನಿಗಿಲಿ ಕಂಬಳಕ್ಕೆ ಪೋತನಾಯಿನ ನಿಗಿಲ್ನ ಗುರ್ತದಾಗ್ಲಿಕ್ಕೆ ಏನು ಬೇರೆ ಮುರಾಣಿ ಇದು ಕಂಬಳಡಿತ್ತಾರೆ ಕಂಬಳಡ ತಗೊಂಡಿತ್ತಾನ ಮೊಬೈಲ್ ಕೈಟ್ ಪತ್ತೊಂದಿತ್ತಾರೆ ಅವಲ ಸೀನ್ ಬರ್ಕೊಂಡು ಮೊಬೈಲ್ ಪಾತ್ರ ಹೊಂದಿತ್ತ ಅವು ಸೀನ್ ಬರ್ಕೊಂಡು ಒಂದು ವೇಳೆ ಮೊಬೈಲ್ ದಕ್ಕದ ಬೋದಿತ್ತ ಟೆನ್ಷನ್ ಇತ್ತಲ್ಲ ಅವಲ ಮೋನೆ ಟಿವಿಡಾಗಲಿ ಕ್ಯಾಚ್ ಮಲ್ಪೇರು ಮಾತ ಕಂಬಳಡ ತೂವರ ತೆಕ್ಕೊಂಡು ಕಂಬಳಂದು ಪಂಡ ತುಳುನಾಡ ಬಂದುಲಿಗೆ ಒಂಜಿ ಖುಷಿ ಕೊರ್ನಂಚಿನ ತಾಣ ಸಮುದ್ರದ ಆಳಗ ಪೋಂಡ ಮುತ್ತೂರತ್ನ ಹವಳ ಮಂತ ತಿಕ್ಕೊಂಡು ಭೂಮಿಡ್ ಗರ್ತಂಡ ಬೆಳ್ಳಿ ಚಿನ್ನ ಮಂತ ತಿಕ್ಕೊಂಡು ಸಂತೋಷ ಮನ್ನ ಓಲು ತಿಕ್ಕೊಂಡು ಅವು ನಮ್ಮನ ಮನಸ್ಸುದಲ್ಲೇ ಉಂಡು ಆ ಒಲ್ಪ ತಿಕ್ಕೊಂಡಡೆ ಪೋದು ಮಂತ ನಮ್ಮ ಸಂತೋಷ ಪಡೆಯವರ ಹಾಪುಂಡು ಅಂಚಿನ ಪೊರ್ಲುದ ತಾಣ ನಮ್ಮ ತುಳುನಾಡದ ಕಂಬಳ ಅಂದ ಪನ್ನರ ನಂಗೆ ಸಂತೋಷ ಒಂದುಂಡು ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ನೆರಳು ಚೆನ್ನೈ ಕರೆಕ್ಟ್ ಮಗಳೆಲ್ಲ ಬೇಗ ಬಿಡ್ಪಾರೆ ಸುದೀಪರೆ ಹಾಯ್ ಸರಿ ಬರೋಡಾ ಬೈಂದೂರು ಮಂಜುನಾಥ್ ಗೌಡ್ರ ತರಕ್ ಕೊಡು ನಮ್ಮ ಕಮಲಕೂಟಗೂ ನಿರಂಜನ್ ನಮ್ಮ ಯುವ ಮೋರ್ಚಾದ ಅಧ್ಯಕ್ಷೆ ಸಿಟಿ ಪುತ್ತೂರು ಘಟಕದ ಬಾಲಚಂದ್ರ ಲೋಕೇಶ್ ಸರಿ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ ಚೆನ್ನೈ ಕರೆಕ್ಟ್ ಅದು ಬರೀ ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡದಾರಲ್ಲ ಎಳತ್ತೂರು ನಡಿಯಾಲ್ ಗುತ್ತದಾಗಲ ತಯಾರವಣ ಅಣ್ಣ ಉಳೆಪ್ಪಾಡಿ ಬೆಲೆ ಕರೀತಿಲ್ಲ ಬೆಲೆ ಬಲೆ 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 ಬಿಡ್ರನ್ನಿ ಬಲೆ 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 ಹೌದಾನೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಿ ಕೋಟಿ ಕರೆಕ್ಟ್ ಮುನಿಯಾಲ್ದಾಗ್ಲಿ ಚೆನ್ನೈ ಕರೆಕ್ಟ್ అందులో ఎర్లు పొర్లు ఉత్తువ ಕೋಟಿ ಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2 ನಂಬರ್ದಲ್ಲಿ ಚೆನ್ನೈ ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೆರಳೆ
ಚೆನ್ನಯ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ 1087 1157. ನಮ್ಮ ಕಂಬಳಕೂಟದ ವೇದಿಕೆ ಅಂಕಿತ್ ಶೆಟ್ಟಿ 1087 ಬೆಸ್ಟ್ ಅಂಕಿತ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಅವರಿಗೆ ಬಿಲೋ 11 ಸೆಕೆಂಡ್ ವಿನಂತಿ ಮತ್ತೊಂದಿಲ್ಲ. ಉಳಪಾಡಿ ಪಲ್ಲೋಡಿ ಬೆಳೆ ಉದಯ ಶೆಟ್ಟರ್ನೆಲ್ಲು ಕೋಟಿಕರೆ ಎಳತ್ತೂರು ನಡಿಯಾಳ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನೆಲ್ಲು ಚೆನ್ನೈಕರೆ ಎಳತ್ತೂರು ನಡಿಯಾಳ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರಿಗೆ ಕೋಟಿಕರೆ ಉಳಿಪಾಡಿ ಪಲ್ಲೋಡಿ ಬಿಡು ಉದಯ ಶೆಟ್ಟರಿಗೆ ಅನಂತರದಾಗಲ್ಲ ಕಡಪದಾಗಲ ಬಲೆ ಐತೆ ಬರೀಕೆ ಸಮ ಬತ್ನಾಗ್ಲಿ ಉಳ್ಳೇರಲ್ಪ ಅಣ್ಣ ಬಲೆ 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 ಕರಿತಿಲ್ಲ ಬಲೆ ಎರ್ಮಾಳದಾಗ್ಲಿ ಬೋಳದ ಗೊತ್ತದಾಗ್ಲಿ ಅಣ್ಣ ಬರೋಡೆ ಅಣ್ಣ ಬೋಳದ ಗೊತ್ತದಾಗ್ಲಿ ಅಣ್ಣ ಅನಂತರದಾಗಲು ಇಲ್ಲ ಅಣ್ಣ ಕಡಪದಾಗಲ ಬಲೆ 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 ಅಣ್ಣ ಕರಿತಿಲ್ಲ ಬಲೆ ಕೂಡದ ದಿನ ಆಜರೆ ಕುಲದ ನಿಶಾನಿಗೆ 2 ಜನ ಏರ್ಪಾಡ್ದಾರೆ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಲ್ಲ ಬೈಂದೂರು ಸಚಿತ್ಲು ವೆಂಕಟ ಪೂಜಾರನ ಕನಪ್ಪಲ ಇದಿರಲು ಆಜರೆ ಕುಲದ ನಿಶಾನಿಗೆ ನೀರ್ಪಾಡ್ದು ಒಂಜಿ ಪವನದ ಬಹುಮಾನ ಪಡೆತಾರೆ. ಈ ವರ್ಷ ಇದ ಮಟ್ಟ ಒಟ್ಟು 3 ಸಲ ಮಾತ್ರ ಆಜರೆ ಕುಲದ ನಿಶಾನಿಗೆ ನೀರ್ಪಾಡಿನ ನಮ್ಮ ತೂತ. ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನಲ್ಲಿ ಎಳತ್ತೂರು ನಡಿಯಾಲ್ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರಿಗೆ ಚೆನ್ನೈಕರೆ ಬೈಂದೂರು ಮಂಜುನಾಥ್ ಗೌಡ್ರು ಕೂಡ್ಲೆ ಬರಬೇಕು. ಮಂಜುನಾಥ್ ಗೌಡ್ರೆ ಬಹುಶಃ ಪುತ್ತೂರದ ಜಾತ್ರೆ ಎಲ್ಲ ದುಮ್ಮದ ದಿನ 10 ಮೇಳಲ್ನ ಯಕ್ಷಗಾನ ಮದ ತೂತನ ಕೆಲದಾಗಲೇ ನೆನಪಿಪ್ಪು. ಪುತ್ತೂರದ ಜಾತ್ರೆ ಅಂದ್ಪಂಡು ಅಂಚ ಊರದಾಗಲಿ ಒಡೆಗೆ ಪೋಂಡಲ್ಲ ಆ ಜಾತ್ರೆಗೆ ಪೀರಬತ್ತರ ಜಾತ್ರೆ ಪಾಲ್ಪಡಬೇನಾಗಲಿ ಈ ಪುತ್ತೂರದ ಆಸ್ಪಾಸ್ದಾಗಲಿ. ಹತ್ತೂರ ಜಾತ್ರೆಯಲ್ಲಿ ಪುತ್ತೂರ ಜಾತ್ರೆಗೆ ವಿಶೇಷತೆ ಇದೆ. ಯಕ್ಷಗಾನಕ್ಕೆ ವಿಶೇಷವಾದ ಪ್ರೋತ್ಸಾಹವನ್ನು ಕೊಟ್ಟವರು ನಮ್ಮ ಪುತ್ತೂರಿನ ಈ ಆಟದ ಮೈದಾನದಲ್ಲಿ ಈಗ ಕಂಬಳೋತ್ಸವ ಕೂಡ ನಡೀತಾ ಇದೆ. ನೀ ಬಯ್ಯಡು 9 ಗಂಟೆಗೆ ಸರಿಯಾಯಿನ ಯಕ್ಷಗಾನ ಬೊಲ್ಪುಗ 5 ಗಂಟೆ ಮುಟ್ಟದ ಯಕ್ಷಗಾನಲ್ಲೇ ನಮ್ಮನ್ನ ತೂತ ಆ ಒಂಜಿ ಯಕ್ಷಗಾನದ ಕತೆ ನನಗೆ ಜೀವನಗೂ ಸ್ಫೂರ್ತಿ ಕೊರ್ನಂಚಿನ ಕತೆಕ್ಲೆನ ಆ ಭಾಗವತಿಗೆ ಪರೆಯವು ಅಂಚಿನ ಅರ್ಥಧಾರಿನಗಳನ್ನ ಆ ಚಕ್ಕಚಕ್ಯತದ ಅರ್ಥಧಾರಿ ಕೇಂದ್ರ ಪರೆಯವು. ಟೀಮ್ ಗರುಡಿ ಕಕ್ಕೆ ಬದವುದಾಗಲು ಎಲ್ಲ 26ನೇ ತಾರೀಕು ದಾನಿ ಸೂಪರ್ 6 ಹೆಚ್ಚಾದ ಆದಿತ್ಯವಾರ ಮ್ಯಾಚ್ ಮಲ್ಪನು ಈ ಕಂಬಳಲು ಮಾತ್ರ ಇತ್ತನ ಹಿಡಿದ ಹತ್ರ ಎಲ್ಲ ಗಣರಾಜ್ಯೋತ್ಸವಕ್ಕೆ ಸಲಾದ ಎಲ್ಲದ 26ನೇ ವಿಶೇಷತೆದಾದ ಪಂಡ ಜನವರಿ 26ನೇ ತಾರೀಕು 26ನೇ ಇಸ್ವಿಡಿ ನಡಪಂಚಿನ ಆ ಲಾಸ್ಟ್ದ ಆಜಿ ಸೂಪರ್ 6 ಪಂದ್ಯಾಟ ನಡಪುಂಡು ಗರುಡಿ ಕಕ್ಕೆ ಪದವಡು ಆಹ್ವಾನಿತ ತಂಡೋಲು ಆಹ್ವಾನಿತ ತಂಡಗೂ ಮಾತ್ರ ಅವಕಾಶ. ಒಂದು ವೇಳೆ ಒಂಜಿ ಕಮ್ಮಿ ಇತ್ತಂದ್ರೆ ಎರನ್ಲ ಅಪ್ಲಿಕೇಶನ್ ಬೋರ್ಡ್ ಅಂಡ ಪಾಡಲಿ ಅಂಜ ಸೂಪರ್ 6 ಆ ಮ್ಯಾಚ್ಗೆ ಗೊಬ್ಬರ ಪೂಬ್ನಗ್ಲಿ ಮಾತ್ರ ಪುದರ್ ಕೊಡ್ತಾರೆ. ತೋರ ಪೂಬ್ನಗ್ಲಿಗೆ ಒಂದು ಆಹ್ವಾನ ಕೊರೊಂದಿಲ್ಲ. ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರಿಗೆ ಕೋಟಿಕರೆ ಎಳತ್ತೂರು ನಡಿಯಾಲ್ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರಿಗೆ ಚೆನ್ನೈಕರೆ ಅಂತ ಬರೀಕ್ ಅನಂತಾಡಿದಾಗಿಲ್ಲ ಕಡಬದಾಗಿಲ್ಲ ಬತ್ತರಿಗೆ ಹಿಡ್ದೊಲೆ ಅನಂತಾಡಿ ಕಡಬ ಸರಿ ಇದು ಬರೀಕ್ ಸಮ ಬತ್ತದಾಗ್ಲಿ ಎರ್ಮಾಲ್ ಬೋಳದ ಗೊತ್ತು ಗೊತ್ತಾಗಲ್ಲ ಎರ್ಮಾಲ್ದಾಗಲಿ ಬಲೆ
ಬಲ್ಲೆ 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 ಅಣ್ಣ. ಬಲ್ಲೆ ಬಲ್ಲೆ ಬಿಡ್ರನೆ. ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನೆಲ್ಲು ಕೋಟಿಕರಿ. ಎಳತ್ತೂರು ನಡೆಯಾಳ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನೆಲ್ಲು ಚೆನ್ನೈ ಕರಿ. ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟರ್ನೆಲ್ಲು ಕೋಟಿಕರಿ. ಒಂಚೂರು ಪುറത്ത് ಮಲ್ತಾರ 4 ಮಿನಿಟ್ ಕರೀಂಡ್ ಎಕಡ್ದೊಂಚೂರು ಬೇಗ ಬೇಗ ಬುಡಿಯಾರ ನೆಟ್ಟು ಒಂಜಿ ಗಿಡ ಉನ್ನಾರು ಬರತ್ತ ನಂಜ ಒಂಚೂರು ತಡ ಅಂದ ನನ್ನ ತಡ ಮಲ್ಪಾಯರು ದುಮ್ಮುಪುರ ಇಂಚ ಗೊತ್ತಾ ನಮ್ಮ ಗಿಡಪುನೆ ತಡ ಬರ್ತನ ಬೊಕ್ಕೊರಿ ಗಿಡ ದಾಂಡವ ಅದೇ 10 ಜನ ಇದ್ದಾರೆ. 10 ಜನ ಇದ್ದಾರೆ. ಇತ್ತೆ ಗಿಡ ಏನೇ ನೆತ್ತೆ ಬೆರಿ ಕೂಡ ಬರೋಡು ವಿಷಯದ ಪಂಡ ಉರಾಯ ಬಹುಮಾನ ಪಡೆಯನ್ನಂಡ ಬೊಕ್ಕ ಎಡಗಿಡ್ಪ ಬೇರೆ ಅದೇ ಒಂಜಿ ಮೆಡ್ಲು ತಿಕ್ಕನೆಟ ಬೋಡು ಉಮೇದ್ ಒಂಜಿ ವೈಟನ್ಲ ಪ್ರೈಸ್ ಹಾಕಂಡು ಇನೇ ಅಡಗಿಡ್ಪಾಗ ಅನ್ಮನ್ನ ಉಮೇದ್ ಬರ್ಪುಂಡು ಅದ ಮುಟ್ಟ ಎತ್ತು ಬಲ್ತನ್ಲ ಏನಮಿತ್ತು ಧೈರ್ಯ ಕಮ್ಮಿ ಆಗ್ಬಿಡು. ಅದೇ ಬರಬಲೆ ಅಡಗ ಆಪೂಜನೆ ಬರಬಲೆ ಅಡಗ ಆಪೂಜನೆ ಬರಬಲೆ ಆಪೋಸಿಟ್ ಬರಬಲೆ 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 ಆಯ್ನೇಜ ಉಳಿಪಾಡೆ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನೆಲ್ಲು ಕೋಟಿಕರೆ ಅಂದ ಎಳತ್ತೂರು ನಡೆಯಾಳ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನೆಲ್ಲು ಚೆನ್ನೈ ಕಿರೀಟ ಅನೈತ ರಡ್ಡ ಪಾದಗಳ ಬಿಡನೆ ಬರಡು 5 ಮಿನಿಟ್ ಆಂಡೆ ಜನಾರ್ದನ್ ನಾಯ್ಕಿರ ನನ್ನ ಕಾಪರಿದ್ದಿ 10 ನಿಮಿಷದಲ್ಲೇ ಬುಡ್ದಾವಡೆ ನಾಡ್ದು ಮಲ್ಲ ಸಮ ಹೊತ್ನಾಗ ಎರ್ಮಾಲ್ ತಗಲ್ ಬರ್ತೀರಿ ಬರ್ತಾರಾ ಬಳದ ತಗಲ್ ಬರಡು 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 ಯಾಕಡೆ ಒಂಚೂರು ತಡ ಮಲ್ದಾರ ಬಳದ ಉತ್ತಾಗಲಿ ಇತ್ತ ತಡ ಮಲ್ಪಡ್ಜಿ ಮತ್ತೆ ಬೆರಿ ಕೊಂಚ ಸಾಲಿ ಪುರ ಐತೆ ಬೆರಿ ಬರ್ತಾರಾ ಬತ್ತಾನ್ ಆಲೆ ಇಂಚೆ ಸಾಕಾರ ಇತ್ತನ ವಿಜಯನ ಬೊಕ್ಕ ಕಮ್ಲ ಇತ್ತು ತಡಾತೋ ಆಪನೇಜಿ ಬೇಗ ಮುಗ್ಗಿಡು ನನ್ನ ಮನಸ್ಸುಂಡು ಕನಸು ಕಾಣುವುದು ತಪ್ಪಲ್ಲ ಆ ಕನಸು ನನಸಾಗಬೇಕಾದ್ರೆ ಮನಸ್ಸು ಮಾಡಬೇಕು. ಈತ ಮಾತ ಸಾಕಾರ ಕೊಂಡ ಎರೆಗ್ಲ ತಡ ಹೊಡೊಂದು ಮನಸ್ಸಿಗೆ ಬಿಡ್ಪೇರ ಇತ್ತ ಬಿಡ್ಪೇರಾ ಒಂಚೂರು ಜಲ್ದಿ ಮಾಡ್ಬಿಟ್ಟು
ಮಾದ ಬುಡ್ನ ಜವನೆರಿನಂತ ಉಂಡ ಏತ್ ಗಟ್ಟಿದಿರ್ಲಿಲ್ಲ ಬುಡ್ನಾಗ್ಲಿ ಹಲೋ ಓ ವಿಜಯನ ಈ ಸಾಲದ ಬೇರೆ ಅನಂತಾಡಿದಾಗಲ್ಲ ಕಡಪದಾಗಲ್ಲ ತಾರಾವಡು ಆಯ್ತ ಬೇರಿಗೆ ಬೋಳದ ಉತ್ತಲ ಎರ್ಮಲ್ಲ ಆಯ್ತು ಬೇರೆ ನಾವರ್ದಿಲ್ಲ ಸಾಲ್ಡ್ ನಾವ್ರದ ಪಂಚಲಿಂಗೇಶ್ವರಲ್ಲ ಅಡ್ಜಿಲ್ಲತ್ತ ಅರ್ಜಿಲ್ದಾಗಲು ಎಡಮನೆ ಸಾಲ್ಗ ತಾರಾವಡಾಗಲು ಅವು ಇಂಚ ನಾವರ್ದಮಲ್ಲ ಸಮಾಸಮದ ಬೆರಿಕೆ ಹಾ ಉಡುಪಿ ಕೊಂಚದಾಗಲ್ಲ ಉಳಪ್ಪಾಡಿ ಪುಲ್ಲೊಡಿ ಬೀಡು ಉದಯ ಶೆಟ್ಟರ್ನಲ್ಲೂ ಕೋಟಿ ಕರೆಕ್ಟ್ ಎಳತ್ತೂರು ನಡಿಯಾಲ್ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಚೆನ್ನಾಗಿ ಕರೆತ್ತ ಎಳತ್ತೂರು ನಡಿಯಾಲ್ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನ 1160 1276 ವಿಜಯನ ಓ ಅವನ ಅವರ್ದಿಲ್ಲ ಸಾಲ್ಡ್ ಪಂಚಲಿಂಗೇಶ್ವರ ಉರುವಾಲ್ದಾಗಲ್ಲ ಅರ್ಜಿಲ್ ಕುಂಜಾಲ್ದಾಗಲ್ಲ ಅಕೆರದ ಸಾಲ್ಗ ಬರೋಡು ಅವಿಂಜ ತಡಗೇನಾ ಇತ್ತೆ ಸಾಲದ ಗಿಡವನಾರು ಅವೇನಿ ಗಿಡವರ ನೆತ್ತ ಬಿರಿದ ಸಾಲ ಗಿಡವನ ಸಮಸಮಾವತ್ನ ಗಿಡವನಾರು ಅವೇನಿ ಗಿಡವರ ಅಂಚ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗೊತ್ತು ಸದಾನಂದ ಗೌಡಲ್ಲ ಅರ್ಜಿಲ್ ಕುಂಜಾಲು ಧನೇಶ್ ಹರೀಶ್ ನಾಕಿರಲ್ಲ ಸರಿ ನಾವರ್ದಿಲ್ಲ ಬಗಡ ಅಕೆರದ ಸಾಲ್ಗ ತಾರಾವಡು ಎರ್ಮಾಲ್ದಾಗಲ ಪೊಳಲ್ದಾಗಲ ಬರ್ಪಿರ್ಗೇನಾ ಅಗಲ್ ತಯಾರು ಸರಿ ಅತ್ ಎರ್ಮಾಲ್ನ ಪೊಳಲಿಲ್ಲ ನಾವ್ರದೇ ಇಲ್ಲ ಇದು ಉಡುಪಿ ಕೊಂಚದಾಗಲ್ಲ ನೆಕ್ಕಿಲಾಡಿ ದರಖಾಸ್ತು ಆಗಲ್ಲ ತಾರಾವಡು ತಾರಾವಡು, ಸಮಾಸಮದ ಬೆರಿಕೆ ಸರಿ ಉಡುಪಿ ಕಕ್ಕಿಂಜ ರಾಧಾನಿಲಯದಾಗಲ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರ್ದಾಗಲ ತಯಾರಾವಡು ಆಯ್ತು ಬೇರೆ ಪುತ್ತೂರು ಸರೋವರದಾಗಲ್ಲ ಪಣವಲಿ ಬೈಲಿ ಬಂಡಾರದ ಮನೆ ತಗೊಳ್ತಾ ತಾರಾವಡು ಸರಿ ಪೊಳಲಿ ಮುಗರ್ ಗೊತ್ತಲ್ಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡ್ಲ ಪಂಚಲಿಂಗೇಶ್ವರಲ ಅಡ್ಜಿಲ್ ಕುಂಜಾಲ ಸರಿ ಎನಿಬರಿಗೆ ಬಲ್ಲದಲ್ಲಿ ಇರ್ಲು ಎನಿಬರಿಗೆ ಬಲ್ಲದ ಮಲ್ಲಿರ್ಲು ತಯಾರಿ ಪಡಣ ನಾವೆರ್ದಿರ್ಲಿಗಂಜ್ 20 ನಿಮಿಷ ದುಂಪಂಡ ಯಾರುಂಡು ಪೊರ್ಲು ತಯಾರಾದ ಬರಲಿ ಮರತ್ತಿರ್ಲಿಗಂಡ ಒಂಜಿ ಅರ್ಧ ಗಂಟೆ ದುಮ್ಮು ನಮ್ಮಪ್ಪ ನೋಡಾಬಂಡು ಕಂಬಳ ಮಾತ ಬೇಗ ಮುಗ್ಗಿಡುದಂಡು ಕೆಲವು ಜನತ ಸಲಹೆ ಸೂಚನೆ ನಮ್ಮ ಜೊತೆ ನೋಡಾಬಂಡು ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳ್ರ ನೆರಳು ಚೆನ್ನೈ ಕರೆಕ್ಟ್ ಕಡಪ SCS ನೆರಳು ಕೋಟಿ ಕರೆಕ್ಟ್ ಕಡಬ SCS ನೆರಳು ಕೋಟಿ ಕರೆಕ್ಟ್ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರ ನೆರಳು ಚೆನ್ನೈ ಕರೆಕ್ಟ್ ನೆತ್ತ ಬೆರೇಕ ಸಮಾಸಮಾಯನಕಲು ಉಳ ಇಲ್ಲರತ್ತ ಒಳ್ಳೆ ಸರಿ ಐದು ಬೆರಿ ತಗ್ಲುಲ್ಲರಗೇನೆ ಅಡ್ಜಿಲ್ ಕುಂ ಅತ್ ನೀವು ಉಡುಪಿ ಕಕ್ಕಿಂಜಲ ನೆಕ್ಕಿಲಾಡಿ ಉಡುಪಿ ಕಕ್ಕುಂಜ ರಾಧಾನಿಲಯ ತಕಲ್ಲ ನೆಕ್ಕಿಲಾಡಿ ದರ್ಖಾಸ್ತಗಳು ಬರೋಡು ಸೋತ ಸಾಲ ಕರೆಕ ಬರಡು ಆಯ್ತು ಬರೀಕ ಪುತ್ತೂರು ಸರೋವರದಾಗಲ್ಲ ಪಣೋಳಿ ಬೈಲು ಬಂಡಾರದ ಮನೆದಾಗಲ್ಲ ಬಲೆ ಬಲೆ ಎರ್ಲ ಉಂತವರ ಮನೆ ಉಂತದ ಕೊರಡು ಮೋಹನ್ದಾಸ್ ರೇಕ್ಲೆ ಅಡಿ ಉಂತದ ಕೊರಿಯರ್ನು ನಂಗೆ ಗೊತ್ತಾದ ನಮ್ಮನ್ನು ತುಯ್ಯಟ ನಮ್ಮ ಪನೋಡು ಫ್ಲಾಗ್ದಾಗ್ಲು ಇತ್ತೆ ಪಂತೋಲಿನ ಕಾಪರೆದ್ದಿ ಪಾನ್ಪನ ಬರ್ತದೆ ಪಂಡದ ಆವಡು ಅಂಚನೆ ಶಿವಪ್ರಸಾದ್ ರೇ ಕಿನಾರ ಉದ್ಯಮಿಲು ಪುತ್ತೂರು ಅವ್ರಲ ನಮ್ಮ ಈ ಕೂಟಕ್ಕೆ ಆಗಮಿಸಿದರೆ ಅವರಿಗೆಲ್ಲ ಆತ್ಮೀಯವಾದ ಸ್ವಾಗತ ಅವರಿನ ಸಾಲದ ಮರ್ಯಾದೆ ಕುರಿತು ಗೌರವಿಸಬಹುದು ವಿನಂತಿ ಬಂತಂದಿಲ್ಲ ಮತ್ತೆ ಬೆರೀಕ ಎರ್ಮಾಳದಾಗಲ್ಲ ಬೋಳದ ಗುತ್ತದಾಗಲ್ಲ ಎನೆ ಬೆರೀಕ ಉಡುಪಿ ಕಕ್ಕಿಂಜದಾಗಲ್ಲ ನೆಕ್ಕಿಲಾಡಿದಾಗಲೇ ಪುತ್ತೂರು ಸರೋವರದಾಗಲೇ ಪಣೋಲಿ ಬೈಲು ಪೊಳಲಿ ಮೊಗರ ಗುತ್ತದಾಗಲಿ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಪಂಚಲಿಂಗೇಶ್ವರದ ಉರುವಾಳು ಅಡ್ಜಿಲು ಕುಂಜಾಲ
ಬಿಡ್ರೇನ ಲೆತ್ತನೆ ಅನಂತಾಡಿ ವೈಶಾಖ್ ವೈಪಾಡಿ ವಾಲಿರ್ ಚೆನ್ನೈ ಕರೆಕ್ಟ್ ಕಡಬ SCSR ಕೋಟಿ ಕರೆಕ್ಟ್ ಕೋಟಿ ಕರುತ್ತ ಕಡಬ SESR 12:48 12:70 ಎರಮಾಳ್ ರೋಹಿತ್ ಹೆಗ್ಡೆನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಸಮಾಸ ಬರ್ತದೆ ಪಿರವರ ಸ್ಪರ್ಧೆ ಬೋಳದ ಗೊತ್ತದಕ್ಕಲ್ಲ ಎರಮಾಳದಗಲ್ಲ ಸರಿ ಕೆಲವು ಟೆಂಟ್ ತಗಲಿಗೆ ಮೈಕಕ್ಕೆ ಏನು ಜಿಗಣ್ಣ ಚೂರು ಮೈಕದ 4 ಹಾರ್ನ ಕಟ್ಟದಿರ ಚೂರ ಇಂತಿರ್ಗಂಡ್ಲ ನೆಕ್ಕಿಲಾಡಿ ದರ್ಖಾಸ್ತಾಗಲು ಬರ್ತಾರ ಬರ್ತೀರಿ ನೆಕ್ಕಿಲಾಡಿ ದರ್ಖಾಸ್ತಾಗಲು ಉಡುಪಿಗೆ ಕುಂಜದಾಗಲು ಬರ್ತಾರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ರಡ್ಡನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ ರಡ್ಡನೇ ನಂಬರ್ದಲ್ಲಿಗೆ ನಾಗರಿಕ ಮಲ್ಲ ವಿಭಾಗದ ಅವರ ಸಮಬದ್ಧ ಕೂಡ ಸ್ಪರ್ಧೆ ಇಡಲಾರ ಅನ್ನ ನೆಕ್ಕಿಲಾಡಿ ದರ್ಖಾಸ್ತಾಗಲು ಬರ್ತಾರ ಕರೆಕ್ಟ್ ಬಲೆ ನೆತ್ತ ಬೆರಗೆ ನೆಗಲಿಗೆ ಸಾಲ್ ಐತ ಬೆರಕೆ ಪುತ್ತೂರು ಸರೋವರದಕಲ್ಲ ಪನೋಳಿ ಬೈಲು ಬಂಡಾರದ ಮನೆ ತಗಲೆ ಶ್ರೀಪಾಲಲ್ಲಿ ಮಗರ ಗೊತ್ತದಕಲ್ಲ ಎರ್ಮಾಳು ಪುಚ್ಚೋಟ ಬಿಡದಕಲೆ ಬರಡು ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲು ಗೊತ್ತದಕಲ್ಲ ಅರ್ಜಿಯಲ್ಲಿ ಕುಂಜ ಅಲ್ದಕಲ್ಲ నేర్పగారి మొగులు కొంచెం పాలకులు నేర్పగారి బుక్కొంచెం పాలకులు సందర్భడు లేరు ಅಂದ ಹಲವಾರು ಜನ ಓಟಗಾರರು ಇತ್ತಿರಲ್ಲ ಒರಿಯರಿ ಉಜಿನ ಒಂದ ಶೈಲಿ ಗಿಡಪ್ಪನಾಗಲ್ಲ ಅತಿ ದೀರ್ಘಕಾಲ ಗಿಡ ಹೊಡಿ ಇಂಚ ಅಂದ್ಕೊಂಡ ಒಳದಂಗಡಿ ರವಿಕುಮಾರ್ ಅಡಕೆ ನೋಡು ಅದೇ ರಡೇ ಪೆಟ್ಟ ಹಾಕದ ಬಲ್ಲು ದೀದ ಬಹುಮಾನ ಇಂಚ ಪಡೆ ಹೊಡ್ಕೊಂಡ ಪಲ್ಲಿಮಾರ ದೇವೇಂದ್ರ ಕೋಟ್ಯಾನ್ ಅಡಕೆ ನೋಡು ಖಂಡಿತ ಸೊರಟ್ಟು ಇರ್ಲಿನ ಇಂಚ ಲೆಕ್ಕದ ಗಿಡ ಹೊಡ್ಕೊಂಡ ನಕ್ಕರೆ ಜೇಕರ್ ಮಡಿವಾಳ್ರಲ್ಲಕ್ಕೆ ನೋಡು ಅತಿ ಹೆಚ್ಚು ಬಹುಮಾನ ಪವನ ದಿಯೇಟ ಎಂಚ ಗಿಡ ಹೊಡೆದಂಡ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಅಡಕೆ ನೋಡು ಉಲ್ಲೇರ ಹ್ಯಾಟ್ರಿಕ್ ಬಹುಮಾನ ಎಂಚ ಪಡೆ ಹೊಡೆದ್ಕೊಂಡ ಈದು ಪಾಡ್ಯಾರ ಮನೆ ಅಶೋಕ್ ಕುಮಾರ್ ಅಡಕೆ ನೋಡು ವಾಯರಕ್ಕೂ ಎತ್ತು ಪೆಟ್ಟಾಕದು ವಾಯರನ್ನು ಗಿಡ ಹೊಡೆದ್ಕೊಂಡ 20 ಆನಂದ ಅಡಕೆ ನೋಡು ಆಗಲ್ಲ ಅನುಭವ ದೇತೊಂಡು ನಂಗೆ ಗಿಡಪರ ಸಲೀಸಾಬಂದು ಜನಾರ್ದನ್ ನಾಯ್ಕ ಎರಲೇರು ಇಲ್ಲೇ ಒಟ್ಟು ವಾಯರನ್ನು ಕೊರ್ನಲ್ಲ ಗಿಡ ಹೊಡೆದನ್ನು ಉಮೇದಾರ ಅಡಕೆಂಡ ಜನಾರ್ದನ್ ನಾಯ್ಕ ಅಡಕೆ ನೋಡು ಕೆಲವು ದಗಲ್ ಅನುಭವ ಕೆಲವು ನಮ್ಮನೆ ಇಪ್ಪುಂಡು ತಡಿಟ್ಟು ಎರಡು ಗಿಡ ಹೊಡು ಬಲ್ಲು ಟೈಟೆಡ್ ಇಂಚ ಗಿಡ ಹೊಡೆದ ವೀರಕಂಬ ಜಯಂತ್ ಶೆಟ್ಟಡಕೆ ಖಂಡಿತ ದುಂಬುದಗಲಿ ಕೆಲವು ಜನ ನಮ್ಮಡಪ್ಪ ಇದ್ದಿರು ಭಾರಿ ಅನುಭವಡು ಇರ್ಲೇನು ಗಿಡ ಅದನ್ನಗಲೇ ಕಂಬಳಡೆ ಒರಿಯರಿ ಒಂಜಿನ ಮಂದ ಶೈಲ್ಡ್ ಗಿಡ ಬೇರೆ ಇರು ಎಂಚ ಪಾರುಂಡು ಅವೇನು ತೂದು ಗಿಡ ಬನಗಲಿ ಆಯ ಓಟಗಾರೆ ಇರು ಹಾಕದ ಗಿಡ ಹೊಡಂಡ ಒಂಜಿ ಪೆಟ್ಟ ಹಾಕದ ಗಿಡ ಹೊಡು ಒಂಜಿ ಪೆಟ್ಟ ಹಾಕಂದಲ್ಲ ಇರು ಗಿಡದ ಬಹುಮಾನ ಪಡೆಯಾರ ಬಂದು ಅವು ಸೊರಟ್ಟು ಇರು ಗಿಡ ಬಣ್ಣ ಉಮೇದಾಗಲೇ ಮಾತ ಮಾರ್ಗದರ್ಶನ ಇತ್ತಂದ ಕೆಲವು ಇರುಕು ಕೆಲವು ಜನ ಸೂಟ್ ಆಪೇರು ಮಾತ ಇರು ಮಾತಾಡಿದ ಗಿಡ ರಾಬಜಿ ಚೆನ್ನೈ ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 2ನೇ ನಂಬರ್ದಲ್ಲಿ ಕೋಟಿ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಪರಡು ಪಾಲಕಲು ಬಿಟ್ರೆ ಬರೋಡು ಬಲೆ ಕಂಬಳ ಕೂಟ ಅಂದ್ಮಂಡ ಖುಷಿಟ್ಟು ಏರು ಗಿಡ ಬನ್ನಾಗಲೆ ನಮ್ಮ ಖುಷಿಟ್ಟು ನಮ್ಮ ಗಿಡದ ಒಂಜಿ ಸಂತೋಷ ತಿಕ್ಕುಡ್ದಂಡ ನಮ್ಮ ಗಿಡ ಏನಿರ್ಕು ಮೆಡ್ಲು ತಿಕ್ಕಂಡ ಆಪುನ ಸಂತೋಷ ಇದ್ದ ಎರವಾಳ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ
ಚೆನ್ನೈ ಕರುತ್ತ ಎರಮಾಳ್ ರೋಹಿತ್ ಹೆಗ್ಡೆರ್ನ 11:56 11:90 ಬಾರಿ ಬೇಗ ಬಿಡ್ತಾರೆ. ರೆಡೇ ನಿಮಿಷ ಬಿಡ್ತೀರಿ ನಕ್ಕಿಲ ದರ್ಖಾಸ್ತು ಬರ್ತಾರ ಭಾಗವಹಿಸಿನ 24 ಜೊತೆ ನಾಬೆರ್ದ ಮಲ್ಲರ್ಲೆಡೆ 4 ಜೊತೆರ್ಲು ಕೂಟೋಡೋರಿದ್ರಣ್ಣ ಸೆಮಿಫೈನಲ್ ದ ಕರೆದಪ್ಪರ ಎರಮಾಳ್ ರೋಹಿತ್ ಹೆಗ್ಡೆರ್ನ ಬಿ ಎರ್ಲಿನ ಪರವಾದ ಎರಮಾಳ್ ರೋಹಿತ್ ಹೆಗ್ಡೆರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಬಿ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಎ ಎರ್ಲಿನ ಪರವಾದ ಮಾಣಿ ನಾಗರಾಜ್ ಶೆಟ್ರೆ ಕಕ್ಕೆಪದವ್ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರನ ಎ ಎರ್ಲಿನ ಪರವಾದ ಕಕ್ಕೆಪದವ್ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರೆ ನಾವೆರ್ದ ಮಲ್ಲರ್ಲಿನ ಸೆಮಿಫೈನಲ್ ದ ಕರೆದೆಪ್ಪರ ಬರೋಡು ಅಣ್ಣ ನೆಕ್ಕಿಲಾಡಿ ದರ್ಖಾಸು ಬೋಳಂತೂರು ದೇವಮಾತ ಯೋಬಾಂಧವರು ಅಣ್ಣ ಕರೆಕ್ಟ್ ಬಲೆ ಬತ್ತೀರಾ ಬತ್ತೇರನ್ನು ಬಂಡ ಆಪಜಿ ಕರೆಕ್ಟ್ ಬರೋಡತಿ ಒಂಜಿ ಸಾಲ ಬಣ್ಣ ಒಂಜಿ ಸಾಲದವರು ಕರೆಕ್ಟ್ ಬೇರೆ ಬತ್ತ ಅವಡು ಈಗ ನಲ್ಲ ಬತ್ತಾರದ ಮಾಡೋದು ಅದೊಂದು ಬಂದ್ಪುಣು ಹಲೋ ಓ ಉಡುಪಿ ಕಕ್ಕೊಂಜಿ ದಕ್ಕಲು ಕರೆಕ್ಟ್ ಇಲ್ಲ ವಿಜಯನ ನೆಕ್ಕಿಲಾಡಿ ದರ್ಖಾಸು ದಕ್ಕಲು ನಲ್ಲ ಕರೆಕ್ಟ್ ಬತ್ತಿಜಾರು ಬತ್ತೀರ್ನ ಬರೋಡಾಗ್ಲಿ ಅಣ್ಣ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯೋಬಾಂಧವಿರ್ನ ಯೋಬಾಂಧವಿರ್ ಕರೆಕ್ಟ್ ಬಲೆ ಬತ್ತಿರಿಂದ ಏರಾಳ ಉರಿ ಬಂಡಾವಿಜಿ ಮಸ್ತ್ ಜನ ಯೋಬಾಂಧವಿರ್ನಾಗಲಿಲ್ಲ ಅಂತ ಇರ್ಲಿ ಹೋತಾರಣ್ಣ ಬೋಳಂತೂರ್ದಾಗಲಿ ಬೇಗ ಬಲೆ ಬೇಗ ಬಲೆ ಎಲ್ಲ ಜೋಕುಲು ಹಿಡಿದು ಬತ್ತೀನಿ ಮಲ್ಲ ಜವಣಿಯರ್ ಮಟ್ಟ ಉಳ್ಳೇರು ಯೋಬಾಂಧವಿರಂದ ಭವಿಷ್ಯದ ಭಾರಿ 10 ಜನ ಕಂಬಳ ಪ್ರೇಮಿಗಳು ಉಳ್ಳೇರು ಖಂಡಿತ ವರ್ಷ ಹೊಡೆದು ಪತ್ತಿನ 27 ವರ್ಷದ ಕಿಲೋಮೀಟರ್ ತೋಜುವೇರು ಪಿರಾಡ್ದ 32 ಉಳ್ಳೇರು ಅಗಲವೇ ಟೀಮ್ ಆದಿಪ್ಪರ ಯಾವ 30 ವರ್ಷದ ಉಲ ಇತ್ತನ ಯೋಬಾಂಧವಿರು ಉಡುಪಿ ಕುಂಜರಾಧನಳೆಯ ಸಂತೋಷ್ ಶಿವರಾಜ್ ಪೂಜಾರ ಕೋಟಿ ಕರೆಕ್ಟ್ ಸರಿ ನೆಕ್ಕಿಲಾಡಿ ದರ್ಖಾಸು ಬೋಳಂತೂರು ದೇವಮಾತ ಯೋಬಾಂಧವರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸರಿ ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗೆ ಕೋಟಿಕರೆ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯೋಬಾಂಧವರ್ನ ಬಿ ಇರ್ಲಿಗೆ ಚೆನ್ನೈ ಕರೆ ಅಣ್ಣ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನೆಲ್ಲ ಪನೋಳಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲ ಅಲ್ರನೇಳು ಅಣ್ಣಗಳ ಕರೆಕ್ಟ್ ಬರೋಣ ಈ ಸಾಲದ ಬರಕ್ಕೆ ನೆಗ್ಲಿಕ್ಕೆ ಸಾಲ್ ಪುತ್ತೂರು ಸರೋವರದಕ್ಕೆಲ್ಲ ಪನೋಳಿ ಬೈಲು ಬಂಡಾರದ ಮನೆ ತಗಲು ಇತ್ತ ಬುಡ್ಲೆಕ್ಕನಿ ಮಾತಾ ಇರ್ಲಿಲ್ಲ ಬಿಡೋಡು ಅಣ್ಣನಂದು ತಡ ಮಲ್ಪರಜ್ಜಿ ನಾವರದಲ್ಲಿ ಸಾಲದ ಬರಿಕೆ ಬಲ್ಲುದ ಇಲ್ಲಿ ಸಾಲ್ ಬಲ್ಲುದಲ್ಲಿ ಸಾಲ ದಕ್ಕಲ ನಿಕ್ಕಲ ತಯಾರಾವಡು ಬಲ್ಲುದ ಇಲ್ಲಿ ಸಾಲದ ಬರಿಕೆ ಬಲ್ಲುದ ಮಲ್ಲರಿನ ಸಾಲ ಬಲ್ಲದ ಮಲ್ಲ ಸಾಲ ದಕ್ಕಲ ತಯಾರಾವಡು ಆವಡು ಅಣ್ಣ ಪುತ್ತೂರು ಸರೋವರ ದಕ್ಕಲು ಬರ್ತಾರ ಬಲೆ ಕರೆಕ್ಟ್ ಬಲೆ ಪನೋಳಿ ಬೈಲು ಬಂಡಾರದ ಮನೆ ತಗಲು ಪನೋಳಿ ಬೈಲು ದಕ್ಕಲು ಬರೋಡು ಪುತ್ತೂರು ದಕ್ಕಲು ಬರ್ತಾರೆ ಬರ್ತಾರಾ ಬರ್ತೀರಿ ಸರಿ ಹಣ ಬಲ್ಲದಿಲ್ಲ ಸಾಲಗೆ ಸುರತ ಸಾಲಗೆ ಮಿಯಾರು ಮಂಜ ಮನೆ ತಗಲ ಪೆರೋಡಿ ಪುತ್ತಿಗೆ ಹೋಗುತ್ತದೆ 80 ಬಡಗ ಬೆಟ್ಟ ತಗಲ ಸುರತ್ಕಲ್ ಪಾಂಚಜನ್ಯ ತಗಲು ಮೂಡಬಿದ್ರೆ ಹೊಸಬೆಟ್ಟಿ ಬರ್ಕೆ ಕರಕಳ ಕಾಬೆಟ್ಟು ಮೂಡಬಿದ್ರೆ ಮರಿಯಾಡಿ ಕಡಮಲ ಮಾಡಬಿಟ್ಟು ಹಣ ಬಲ್ಲದಿಲ್ಲ ಸಾಲಕ್ಕೆ ನಿಗಲ್ ತಯಾರಾವಡು ಕನಿಷ್ಕಾಜಿ ಶೆಟ್ಟಿ ಉದ್ಯಮಿಲು ಪುತ್ತೂರು ಅವರು ಭಾಗವಹಿಸುವುದಿಲ್ಲ ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಅಂಚನೆ ರಾಘವೇಂದ್ರ ಭಂಡಾರಿ ಉದ್ಯಮಿಲು ಅರ್ಲ ಈ ಕಾರ್ಯಕ್ರಮ ಭಾಗವಹಿಸುವುದಿಲ್ಲ ಅವರಿಗೆಲ್ಲ ಆತ್ಮೀಯವಾದ ಸ್ವಾಗತ ಬಯಸೊಂದು ಅವರಿಗೆ ಸಾಲದ ಮರ್ಯಾದೆ ಸಮರ್ಪಣೆ ಮಾಡ್ಕೊಡೋದು ಪಂಡದು ವಿನಂತಿ ಮಲ್ತೊಂದಿಲ್ಲ ಅಣ್ಣ ಪನೋಳಿ ಬೈಲು ತಗಲು ಬರ್ತಾರ ಪನೋಳಿ ಬೈಲು ಬಂಡಾರದ ಮನೆ ತಗಲು ಬಲೆ ಬಲೆ ಕರೆಕ್ಟ್ ಬಲೆ ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗೆ ಕೋಟಿಕರೆ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತಾ ಯೋಬಾಂಧವರ್ನ ಬಿ ಇರ್ಲಿಗೆ ಚೆನ್ನೈ ಕರೆ ಅಡೇಗೆ ಅಂತವಳು ಅಣ್ಣ ಪನೋಳಿ ಬೈಲು ಬಂಡಾರದ ಮನೆ ತಕಲನ ನಿಗಲು ಬತ್ತಿಜಾರು ತಾಯಿ ತಡ ಮಲ್ತೊಂದಿಲ್ಲಾರೆ ನಮ್ಮ ಬಾಲ್ಯ ಒಂಚೂರು ಉಲಾಯ್ ಲೆತ್ತಲ್ಲಿಗೆ ಕೆಂಪು ಟಿ ಶರ್ಟ್ ಜವಣ ಚೂರು ಉಲಾಯ್ ಪಮ್ಮ
ಬೊಬ್ಬೆ ಬಾಡ್ರೆ ಜೆರ್ಲೆ ಉಂಟಲ್ಲ ಇಟ್ಟೊಂಜಿ ಮಾತಿರ್ಲ ಒಂಜೇ ಲೆಕ್ಕ ಸಹ ಮಾತಾಡೊಳ್ಳೆರು ಆ ಬುಜಿಂದ ಪನ್ನ ಬೊಬ್ಬೆಡೆ ಮತ್ತೆ ಪುರ್ತುಗ್ಲ ಎಂಗ್ಲು ರೆಡಿ ಇಲ್ಲ ಅಂದ್ ಪನ್ನಾಗ್ಲು ಜನನ ಆತು ಜಿನ್ ಮತ್ತೆ ಅಣ್ಣ ಪನೋಳಿ ಬೈಲು ಬರ್ತಾರ ಪನೋಳಿ ಬೈಲು ಬಂಡಾರದ ಮನೆ ತಗಲು ಬಲೆ ಕರೆಕ್ಟ್ ಬಲೆ ಚೋರ್ ತೀರ್ಥವರ್ಣ ಹರಿ అడే లెత్తు ఉంటాడు పోరజి ఉంటలే ఎడಗೆ ఉంటలే ಚೂರು ಸರಿ ಮಲ್ ತುತ್ತಲೇ ಉಡುಪಿ ಕಕ್ಕುಂಜಿ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗೆ ಕೂಟಿಕರೆ ಬೊಳಂತೂರು ದೇವಮಾತಾ ಯುವಾಂಧವಿರ್ನ 2 ನಂಬರ್ದಲ್ಲಿ ಚೆನ್ನಕರೆ ಅಲ್ಲೇ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗೆ ಕೋಟಿಕರೆ ನೆಕ್ಕಿಲಾಡಿ ದರ್ಕಾಸು ಬೊಳಂತೂರು ದೇವಮಾತಾ ಯುವಾಂಧವಿರ್ನ ಬಿಯರ್ಲಿಗೆ ಚೆನ್ನಕರೆ ಕೋಟಿಕರತ್ತ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ 1164 1194 ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನೆಲ್ಲ ಕೋಟಿಕರೆಡ್ ಪನೋಲಿ ಬಂಡರದ ಮನೆ ಶಿವಾನಂದ ಕುಲಾಲರನ್ನೆಲ್ಲ ಚೆನ್ನೈ ಕರೆಡ್ ಕೋಟಿಕರೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರಿಗೆ ಚೆನ್ನೈ ಕರೆ ಪಣಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲಾಲರಿಗೆ ಅಣ್ಣ ಶ್ರೀ ಪೊಳಲಿ ಮಗರ ಗೊತ್ತದಾಗಲ್ಲ ಎರ್ಮಾಳ ಪುಚ್ಚೋಟಿ ಬೇಡದಾಗಲ್ಲ ಕರೆಗೆ ಬಲೆ ಬಲೆ ಗೆಡ್ದಲ್ಲ ಬಲೆ ತಡ ಮಲ್ಪರಜ್ಜಿ ಅಣ್ಣ ಬಲ್ಲದೆಲ್ಲ ಸಾಲಾಗಲು ಐತೆ ಬರೀ ಅರ್ಜುನ ಕುಂಜಾಲ ಪಂಚಲಿಂಗೇಶ್ವರ ಐತೆ ಬರೀ ಬಲ್ಲದೆಲ್ಲ ಮೇಯರ್ ಮಂಜ ಮನೆ ಆನಂದ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಗಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತೆ ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಗಲ 80 ಬಡಗಬೆಟ್ಟ ಕಲ್ಲಬಾಪು ಶ್ರೀಕ ಸಂದೀಪ್ ಶೆಟ್ಟರಗಲ ಸುರತ್ ಕಲ್ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರಗಲ ಸರಿ ಬಲ್ಲದೆಲ್ಲ ಸಾಲದಕ್ಕೂ ತಯಾರಾವಡು ಮೂಡಬಿದ್ರಿ ಹೊಸಬೆಟ್ಟದಾಗಲಿ ಕಾರ್ಕಳ ಕಾಬೆಟ್ಟು ಮೂಡಬಿದ್ರಿ ಮರಿಯಾಡಿ ಕಡಂದಲ ಮುಡಾಯಿ ಬೆಟ್ಟು ಆಕುಲ ತಯಾರ ಇಪ್ಪಡು ಇದು ಬಿರೀಕ ಬಲ್ಲದ ಮಲ್ಲರನ ಸಾಲ ಸಾಲದಕ್ಕಲ್ಲ ದೊಡ್ಡ ತಯಾರಾವಡು ನಾನು ಈ 2 ಸಾಲ ಐನೆ ಬೆರಿಕ್ ನಾ ಬಲ್ಲುದ ಇಲ್ಲಿರ್ಲ 4 ಸಾಲ ಐತೆ ಬೆರಿಕ ಬಲ್ಲುದ ಮಲ್ಲಿರ್ಲಿನ 4 ಸಾಲ ಅಣ್ಣ ನೀವು ನಾರ್ ಬಗರ್ಲೆ ಅಣ್ಣ ಉಂಟಲೆ ಹೌದಾ ಅದೇ ಒಂದು ಮಾತ ಕಾರ್ಯಕ್ರಮ ಹೆಜ್ಜಿ ಕರೆಗೆ ಬತ್ತಿವಕ್ಕ ಅಣ್ಣ ಅದೇ ಉಂಟಲೆ ಗಂಟು ಬಲೆ ಪುತ್ತೂರು ಸರೋವರ ಹರೀಶ್ ಶಾಂತರಿಗೆ ಕೋಟಿಕರೆ ಪಡೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲಾಲರನೆಲ್ಲಿಗೆ ಚೆನ್ನೈ ಕರೆ ಮಾಣಿದಾಗಲಿ ಬರೋಡಣ್ಣ ಮಾಣಿ ನಾಗರಾಜ್ ಶೆಟ್ರ್ ಬಾಬರ್ದ ಮಲ್ಲರ್ಲಿನ ಸೆಮಿಫೈನಲ್ ಕರೆದೆ ಪರ ಬರೋಡು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನೆಲ್ಲ ಕೋಟಿ ಕರೆಟ್ ಪನೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲಾಲರನ್ನೆಲ್ಲ ಚೆನ್ನೈ ಕರೆಟ್ ಅಣ್ಣ ಬೆಳತ ಸರ್ಲಕ್ಕೂ ಬರ್ತಾರ
ಶ್ರೀಪೊಲನಿ ಮೊಗರ ಗೊತ್ತಾಗಲ್ಲ ಎರ್ಮಾಳ ಪುಚ್ಚೋಡು ಬಿಡದಾಗಲ್ಲ ಕರೆಗೆ ಬಲೆ ಮೊಗರ ಗೊತ್ತಾಗಲ್ಲ ಎರ್ಮಾಳ ಪುಚ್ಚೋಡು ಬಿಡದಾಗಲ್ಲ ಬಲೆ ಉಂಟಲ್ಲ ಬಲೆ ಪುಟ್ರಾಣಿ ಮೊಗರ ಗೊತ್ತಾಗಲ್ ಬರ್ತಾರ ಶ್ರೀಪೊಲನಿ ಮೊಗರ ಗೊತ್ತಾಗಲ್ ಕರೆಗೆ ಬಲೆ ಏನೊಂದು ಬರಿಕ್ಬೋಡು ಕರೆತ ಬರಿಯ ಬಂದಿ ಪುನಾರ್ ವಿಜಯನಾ ಹಲೋ ಅಲ್ಪ ಕೋಟೆ ಕರೆತ ಬರಿ ಅವ್ರಿಗೆ ನಡತೊಂದು ಬರೋದಿಲ್ಲ ಪುತ್ತೂರು ಬ್ಲಾಕ್ ಕಾಂಗ್ರೆಸ್ ಸಂಘಟನಾ ಕಾರ್ಯದರ್ಶಿ ಬಾರಿ ಉದ್ಯಮಿ ಲೈನ ಕೆ ಅಲಿ ಬತ್ತುಲೇರೆ ಅರೆಗೆ ಕೋಟೆ ಚೆನ್ನಯ್ಯ ಗೋಡೆ ಕಮಲ ಕಮಿಟಿಗೆ ಸ್ವಾಗತ ಕೊರನೆ ಬುಡಿಯರ್ ನಂಡ ಸೈಡ್ ಕಮ್ಮದ ಸೈಡ್ ಬೋರ್ಡ್ ಅವೇ ಬಲೆ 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 ಪುರಾಣ ಬಲೆ ಅರೆ ಸರ್ವಿಸ್ ತಾರ್ ಅತೆ ಬಲೆ ಬಲೆ ಬಿಡ್ರಾಣೆ ಬಲೆ ಅನ್ನ ನಿಖಲ್ದಾದಿ ಪಿರಾವಡು ಎಲ್ಲ ಉಂಟಲೆ ಮೂಲ ಸಾಲ ಎಲ್ಲ ಕರೆಕ್ಟ್ ಅಲ್ಲ ಇನ್ನು ಮಾತಾರೆ ಪನೊಂದೇ ಪುಣ ಮಾರರೆ ಬಲೆ ಉಂಟಲೆ ಉಂಟವರ ಪನ್ನಡು ಉಂಟಲೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರಿಗೆ ಕೋಟಿ ಕರೆ ಪಣೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲಾಲ್ರಿಗೆ ಚೆನ್ನೈ ಕರೆ ಉಂಟವರ ಪನ್ನಡು ಉಂಟಲೆ ಎರಡು ಬಾಲ್ಕಲ್ಲ ಪಿರಬಲೆ ಮಾಣಿದಾಗಲು ಒಂಜಿ ಬರೋಡು ನಾವೆರ್ದ ಮಲ್ಲೆರ್ಲನ ಸೆಮಿಫೈನಲ್ ಕರೆದೆಪ್ಪರ ಅಡೆಗುಂತಲೆ ರಡ್ಡು ಪಾಲಗಳು ಉಂಟಲೆ ಪಿರಬಲ್ ಅಣ್ಣ ಎರಡು ಬಾಲ್ಗಳು ಉಂಟ ಕೊರ್ಲಿ ಎಲ್ಲ ಉಂಟವ್ರ ಪನ್ನಡು ಉಂಟದ್ ಕೊರ್ಲಿ ಚೂರು ಸಾಕಾರ ಕೊರ್ಲಿ ಎರಡು ಬಾಲ್ಗಳ ಬಲೆ ಪುತ್ತೂರು ತಾಲೂಕದ ಪಂಚ ಗ್ಯಾರಂಟಿ ಅನುಷ್ಠಾನ ಸಮಿತಿದ ಅಧ್ಯಕ್ಷರು ಮಾನ್ಯ ಉಮಾನಾಥ ಶೆಟ್ಟಿ ಪೆರ್ನೆ ಕಮಲದ ನಮ್ಮ ಈ ಕೂಟವು ಬರ್ತದೆ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರು ಅತ್ಯಂತ ಗೌರವಪೂರ್ವಕವಾದ ಕಮಲ ಸಮಿತ ಪರವಾದ ಸಮಸ್ತ ಕಮಲಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಪ್ರೀತಿಗೆ ಸ್ವಾಗತ ಮಾಡ್ಕೊಂಡುಲ್ಲ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರೈನ ಕೃಷ್ಣ ಪ್ರಸಾದ್ ಆಳ್ವೇರು ಶಾಲ್ ಪಾರ್ದ ಅರಿನ ಮೋಕೆದ ಕೂಟಗೂ ವಿದ್ಯುಕ್ತವಾದ ಎದ್ಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಗಂತು ಬಣ್ಣ ಒಂಚೂರು ಗಟ್ಟಿ ಮಲ್ತುತ್ತಲೆ ಉಂಟಲ್ಲ ಎಡೆಗೆ ನಿಗಲಂಜೆ ಫೋಟೋ ಮಾಡಪಡ ಗಂತು ಬಣ್ಣ ಒಂಚೂರು ಗಟ್ಟಿ ಮಲ್ತುತ್ತಲೆ ರಡ್ಡು ಬಾಲಕಲ ತಡನ್ ಈ ಸಾಲ ಒಂದು ತಡಾಂಡು ಬಲೆ ಫಿರಬಲೆ
ಎಕಡೆ ಹೋಗಿ ತೀರ್ಮಾನ ಇನ್ನ ಗೊತ್ತಿಲ್ಲ ನಿಕ್ಲೆ ಅಂದ್- ರೆಡ್ ಬಾಲ್ ತಕ್ಕಲಿಲ್ಲ ಅಂದ್- ಚೇತು ಸಾಕಿರಿ ಎಕಡೆ ಹೋಗಿ ತೀರ್ಮಾನ ಇನ್ನ ಗೊತ್ತಿಲ್ಲ ನಿಕ್ಲೆ ఆయన పుదరుండు నెట్ లిస్టెడ్ ఉండతా సాకిర్న పుదరుండు ಸರಿ ಸರಿ అండ్ కంబళడ్ లంకర్ పుదరుండు లిస్టెడ్ ల పుదరుండు ಪುತ್ತೂರು ಸರೋವರ ಆವಿಷ್ಕಾರಿ ಶಾಂತಿರ ಕೋಟಿ ಕರೆಕ್ಟ್ ಪೊಣಲು ಮೇಲೆ ಬಂಡಾರದ ಮನೆ ಶಿವಾನಂದರ ಕುಲಾಲರ ಚೆನ್ನೈ ಕರೆಕ್ಟ್ ಕೋಟಿ ಕರುತ್ತ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನ 11:25 12:16 ಶ್ರೀಪಳಲಿ ಮಗರಗುತ್ತು ನಿತಿನ್ ದಿವಿನ್ ರೈಕಲ್ ನೆರಲು ಕೋಟಿ ಕರೆಕ್ಟ್ ಎರ್ಮಾ ಚುಚ್ಚೋಟಬೇಡು ಬಾಲಚಂದ್ರ ಲೋಕಾಯುಷನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸರಿ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟಾಡು ನಾಗರದ ಮಲ್ಲ ವಿಭಾಗದ 24 ಜತೆಯರ್ಲು ಪಾಲ್ ಪಡೆದಿತ್ತಾರಣ್ಣ 4 ಜತೆಯರ್ಲು ಕೂಟೋಡೋರಿದ್ದಾರೆ ಸೆಮಿಫೈನಲ್ ದ ಸಾಲ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ ದರ್ಲೆಗಿಲ್ಲ ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ ದರ್ಲೆಗಿಲ್ಲ ಕೋಟಿಕ್ಕರೆ ಎರ್ಮಾಳ್ ಬೀಗ್ ಚೆನ್ನೈಕರೆ ಮಾಣಿ ಬೀಗ್ ಮಾಣಿ ನಾಗರಾಜ್ ಶೆಟ್ಟರ್ನ 1ನೇ ನಂಬರ್ ದರ್ಲೆಗಿಲ್ಲ ಕಕ್ಕೆಪದ ಪೆರ್ಗಾಲ್ ಬಾಬು ತಾನೆಪ್ಪ ಗೌಡರ್ನ 1ನೇ ನಂಬರ್ ದರ್ಲೆಗಿಲ್ಲ ಕೋಟಿಕ್ಕರೆ ಮಾಣಿ ಏಗ್ ಚೆನ್ನೈಕರೆ ಕಕ್ಕೆಪದ ಪೆರ್ಗಾಲ್ ಏಗ್ ಬಲ್ಲುದ ಮಲ್ಲೆರ್ಲಿನ ಸಾಲ್ದ ಬೆರಿಕೆ ನಾವೆರ್ದ ಮಲ್ಲೆರ್ಲಿನ ಒಂಜಿ ಸಾಲ ನಾವೆರ್ದ ಮಲ್ಲೆರ್ಲಿನ ಒಂಜಿ ಸಾಲ್ದ ಬೆರಿಕೆ ನಾವೆರ್ದ ಎಲ್ಲಿರ್ಲಿನ ಸಾಲ್ ಐತೆ ಬೆರಿಕೆ ನಾವೆರ್ದ ಮಲ್ಲೆರ್ಲಿನ ಕುಡೊಂಜಿ ಸಾಲ್ ಇರ್ಬತ್ತರೆ ಪುಳಲಿಲ ಎರ್ಮಾಳನ ಕೋಟಿಕ್ಕರೆ ಶ್ರೀಪುಳಲಿ ಮುಗರ್ಗುತ್ತು ನಿತಿನ್ ದಿವಿನ್ ರೈಕ್ಲೆಗ್ ಚೆನ್ನೈಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 1ನೇ ನಂಬರ್ ದರ್ಲೆಗ್ ಅಣ್ಣ ಮೀಯಾರ ಮಂಜ ಮನೆ ತಗಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲು ನೆತ್ತ ಬೆರಿಕೆ ಶ್ರೀ ಪಂಚಲಿಂಗೇಶ್ವರದಾಗಲ ಅಡ್ಜಿಲ್ ಕುಂಜಲ್ದಾಗಲ ಉಳ್ಳೇರಾ ಐತೆ ಬೆರಿಕೆ ಬಲ್ಲದೆಲ್ಲ ಸಾಲ್ ದಾಖಲು ಮಿಯಾರು ಮಂಜ ಮನೆಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲ ತಯಾರಿಪೋಡು 80 ಬಡಗೆ ಬೆಟ್ಟದಾಗಲ ಸುರತ್ಕಲ್ ಪಾಂಚಜನ್ಯ ದಾಖಲು ತಯಾರಿಪೋಡು ಬೋಡು ಇದು ಬೆರೀತ ಮೂಡುಬಿದ್ರಿದಾಗಲ್ಲ ಕಾರ್ಕಳ ಕಾಬೆಟ್ಟು ಮೂಡುಬಿದ್ರಿ ಮರಿಯಾಡಿ ಕಡಂದಲ ಮುಡಾಯ್ಬೆಟ್ಟು ಬಲ್ಲುದ ಎಲ್ಲಿರ್ಲನ 4 ಸಾಲದ ಬೆರೀಕೆ ಬಲ್ಲುದ ಮಲ್ಲೆರ್ಲಿನ ಸಾಲ ಬಲ್ಲುದ ಮಲ್ಲೆರ್ಲಿನ ಸಾಲದ ಬೆರೀಕೆ ನಾವೆರ್ದ ಮಲ್ಲೆರ್ಲಿನ ಒಂಜಿ ಸಾಲ ನಾವೆರ್ದ ಮಲ್ಲೆರ್ಲಿನ ಒಂಜಿ ಸಾಲದ ಬೆರೀಕೆ ನಾವೆರ್ದ ಎಲ್ಲಿರ್ಲಿನ 4 ಸಾಲ ಇದು ಬೆರೀಕೆ ನಾವೆರ್ದ ಮಲ್ಲೆರ್ಲಿನ ಬುಕ್ಕೊಂಜಿ ಸಾಲ ತಯಾರಿಪೋಡು வா பொறுத்துக்கு நிகழில் எத்தண்டால் எங்களுக்கு தயாரில்லான்னு போனோம் ಇದು ಮಾತ 10 ಗಂಟೆಗೆ ಶಾಲೆ ಶುರುವಾನಾಗ 7-8 ಕಿಲೋಮೀಟರ್ ನಡತದ ಶಾಲೆ ಬಂದಿತ್ತ ಇನ್ನು 2:30 ಗಂಟೆಗೆ ಶಾಲೆ ಶುರು ಆಗ್ಬಿಟ್ಟು ಬಸ್ ಇಲ್ಲದ ಬಾಕಿಲಿಗೆ ಬರ್ಕೊಂಡು ಬಸ್ಸಕ್ಕೆ ಪೋರಲ್ಲ ಜೋಕುಲು ತಡಮಲ್ ತಂದಿಪ್ಪೇರು ಕಾಲ ಬದಲಾತಂದೆ ಒಂದು ಕೆಸರದ ಕಂಡು ತಂದಿನ ಕಂಬಳ ಇನ್ನು ಪೊಯ್ಯ ಪಾಡ್ದ ಟ್ರ್ಯಾಕ್ ಮಲ್ತದ 150 ಮೀಟರ್ದ ಕಂಬಳ ನಮ್ಮ ಎರುಗಿಡ ಒಂದಿಲ್ಲ 45 ಜನ ಜೊತೆ ಇರಲಿತ್ತನ ದಿನಕ್ಕೆ ಹಿಡಿದ್ಬೋದು 150 ಜೊತೆ 200 ಜೊತೆ ಮುಟ ನಮ್ಮ ಬತ್ತ ಬರೀ ಪುರ್ಲುಡ್ ಇರ್ಲಿನ ಸಾಂಕು ನಮ್ಮ ತೂತ ಬರೀ ಪುರ್ಲುಡ್ ಗಿಡಬನ ಜವಣ ಇರುಳ್ಳೇರು ಸಮಯ ಪ್ರಜ್ಞೆ ಇತ್ತೆ 1 ಗಂಟೆ ಹಿಡಿದು ಬುಕ್ಕ ಮಲ್ತನ ಬೇಲೆ ಓಡಿಡ್ದೊಕ್ಕ ಮಲ್ಪೋಡ ಇತರದ್ದು ಕಂಬಳ ಮುಗಿದಿಲ್ಲಾಗ ಹೋದಾತು ಶ್ರೀಪುಳಲಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ ಕೋಟಿ ಕರೆಕ್ಟ್ ಎರ್ಮಾಳ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಚೆನ್ನೈಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ ದರ್ಲೆಗೆ ಕೋಟಿಕ್ಕರೆ ಶ್ರೀಪುಳಲಿ ಮೊಗರ್ಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ನಾಬೆರ್ದ ಎಲ್ಲಿರ್ಲೆಗೆ ಉಂತವರಪ್ಪ ನಡು ಉಂತವಳು ಅಣ್ಣ ಬಲದಲ್ಲೇ ಸಾಲಗಳು ಅಣ್ಣ ಮೀಯಾರು ಮಂಜ ಮನೆ ತಗಲ್ಲ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತಾಗಲು ಬರೋಡು ನಿಖಲ್ ಬರೋಡು ಆಯ್ತು ಬೆರಿಕೆ 80 ಬಡಗ ಬೆಟ್ಟದಕ್ಕಲ್ಲ ಸುರತ್ಕಲ್ ಪಾಂಚಜನ್ಯದಕ್ಕಲ್ಲ ತಯಾರ ಬರೋಡು
ಬಲೆ ಬಲೆ ಉಂತವರ ಪನ್ನೆಡು ಉಂತಾವಡು ರೆಡ್ ಬಾಲ್ಕಲ ಬಿಡ್ರಾನೆ ಬುಡುಪುನ ಲಕ್ಷಣಲ್ಲುಂಡು ವಿಜಯಣ್ಣ ಬುಡಾಡು ಇವರು ಮನೆ ಪೂಜೆ ಐಕೆ ಕೋಟಿಕರ ಶ್ರೀಪುಡಲ್ಲಿಗೆ ಚೆನ್ನೈ ಕ್ರಿಯರ್ ಮಾಲಕು ಚುಟ್ಟ ಬಿಡದಗಳಿಗೆ ಹಲೋ ಪನ್ಲೆ నికలు ఉంటావు అడిగి బలి బలి నికలు ప్లే ఇందాకలు ఉంటుంది నికలు అడిగి అంటూ ఉంటాడు దుమ్ము కొనదు ఉంటా డాబు ఉంతాలి ఉంతవర పన్నెడు ఉంతాలి ఉంతాలి పోరే జుంతాలి అన్న లెత్తు ఉంటావు నికలు అంటే 11 మంది డాబుజీ భలే భలే అడుగుంటాలి లేకపోతే ఉంటావు నికలు ಕೋಟಿಕ್ಕರೆ ಶ್ರೀಪುಳಲಿ ಮೊಗರ್ಗೊತ್ತು ನಿತಿನ್ ದಿವಿನ್ ರೈಕ್ಲೆಗೆ ಚೆನ್ನೈಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂಜನೆ ನಂಬರ್ ದರ್ಲೆ ಚೆನ್ನೈಕರುತ್ತ ಎರ್ಮಾಳ್ ಪುಚ್ಚೊಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂಜನೆ ನಂಬರ್ ದರ್ಲು 1191 1203 ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲು ಗೊತ್ತು ಸದಾನಂದ ಗೌಡರ ನೆರಳು ಚೆನ್ನೈ ಕರೆಡ್ ಅರ್ಜುನ ಕುഞ്ഞാಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನೆರಳು ಕೋಟಿ ಕರೆಡ್ ಮತ್ತೆ ಬೆರಿತ ಬಲ್ಲದಲ್ಲಿ ಇರಲು ಬರ್ತಾರ ಮೀಯಾರ ಮಂಜ ಮಾಡಿ ತಗಲು ಬರ್ತಾರೆ ಅಣ್ಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ತಗಲು ಬರೋಡು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಒತ್ತುದಾಗ್ಲೆ ಪೋಯ್ರಾ ತಗಲು ಬರೋಡು ಅಣ್ಣ ಬೆಳವಾಯಿ ತಗಲು ಬರೋಡು ಐತು ಬರೀಕೆ 80 ಬಡಗ ಬೆಟ್ಟದಕಲ್ಲ ಸುರತ್ಕಲ್ ಪಾಂಚಜನ್ಯ ತಗಲು ತಾರದ ಬಲೈ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಒತ್ತುದಾಗ್ಲೆ ಅಣ್ಣ ಬರೋಡು ನೀಗ್ಲೆ ಅಣ್ಣ ಬೆಳವಾಯಿ ತಗಲು ಬರ್ತಾರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲ್ಲ ಬಲೆ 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 ಬಲೆ
ಬಲೆ ಬಲೆ ಬಲೆ ಬುಡಣೆ ಬಲೆ ಉಂತವರ ಪನ್ನಡೆ ಉಂತವಡು ರಡ್ಡು ಪಾಲಕಲ ಒಂದಾ ಬುಡಣೆ ಅಣ್ಣ ಬೆಳವಾಯಿ ಪೆರಡಿ ಬತ್ತಿಗೆ ಗೊತ್ತಾಗಲ್ಲ ಅಣ್ಣ ನಿಖಲ್ ಬಲೆ ಬಲೆ ಈ ಸಾಲದ ಬರೀ ನಿಗಲಿಗೆ ಸಾಲು ಅಡೆ ಉಂತಲೆ ಅಂಚ ಪತ್ತೊಂದು ಬಾರಜ್ಜಿ ಉಂತವಡು ಅಡೆ ಉಂತವರ ಅಡೆ ಉಂತವಡು ನಿಖಲು ಬಲೆ ಫಿರಬಲೆ ಗಂತಕ್ಕೆ ಬಲೆ ಗಂತ ಬಲೆ ಪಿರಬಲೆ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗುತ್ತು ಸದಾನಂದ ಗೌಡರಿಗೆ ಚೆನ್ನೈಕರೆ ಕೋಟಿಕರೆ ಅಡ್ಜೀಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನೆರ್ಲೆಗೆ ಆಯ್ತಾ ಬಿರಿಕ್ ಬಲ್ಲುದ ಎಲ್ಲಿರಲು ಬತ್ತೇನೆ ಬೆಳವಾಯ್ದಾಗ್ಲೇ ಬೆಳವಾಯಿ ತಗೊಳ್ ಬರೋಡು ಅಣ್ಣ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತಾಗಲ್ಲ ಮಿಯಾರು ಮಂಜಮ್ಮನ ತಗೊಳ್ ಕರೆಕ್ಟ್ ಒಳ್ಳೆ ನಿಖಲ್ ಬಲೆ ಬತ್ತರ ಬಲೆ ಬರೋಡು ಬತ್ತರ ಬೆಳವಾಯಿ ಬೆರೋಡಿ ಬತ್ತೇರೆ ಎಂದು ಬಂಡೇರು ಬರ್ತದೆ ಬರೋಡಾತಿ ಅಂಚನ ಬರ್ಪೆ ಹಲೋ ನಮ್ಮ ಈ ಒಂದು ಐತಿಹಾಸಿಕ ಕೋಟಿ ಚೆನ್ನೈಯ ಜೋಡುಕರ ಕಂಬಳ ಸಮಿತಿಗೆ ಈ ಒಂದು ವೇದಿಕೆಗೆ ಬಂದಿದ್ದಾರೆ ಗೌರವಾನ್ವಿತ ಬಸವರಾಜ್ ಜಿಲ್ಲಾ ಪ್ರಧಾನ ಹಿರಿಯ ನ್ಯಾಯಾಧೀಶರು ಅವರು ಕಂಬಳ ವೀಕ್ಷಣೆಗೆ ಬಂದಿದ್ದಾರೆ. ಅವರಿಗೆ ನಮ್ಮ ಕಂಬಳ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕವಾದಂತಹ ಸ್ವಾಗತವನ್ನು ಕೋರ್ತಿದ್ದೇವೆ. ದಯಾನಂದರಯ್ಯವರು ಅವರಿಗೆ ಕೊಡಬೇಕಾಗಿ ವಿನಂತಿ. ಅದೇ ರೀತಿ ನಮ್ಮ ಪುತ್ತೂರಿನ ಹರೀಶ್ ನಾಯ್ಕರಿಗೆ ವಕೀಲರು ಬಾರ್ ಅಸೋಸಿಯೇಷನ್ ಅಧ್ಯಕ್ಷರು ಆಗಿರುವಂತಹ ಜಗನ್ನಾಥ್ ರೈ ಅವರು ಬಂದಿದ್ದಾರೆ. ಅವರಿಗೂ ಕೂಡ ಹೃತ್ಪೂರ್ವಕವಾದಂತಹ ಸ್ವಾಗತ. ಒಟ್ಟಿಗೆ ನಮ್ಮ ತುಳು ಅಕಾಡೆಮಿಯ ರಾಜ್ಯ ಸದಸ್ಯರು ನಮ್ಮವರೇ ಆಗಿರುವಂತಹ ನ್ಯಾಯವಾದಿ ಕುಂಬ್ರ ದುರ್ಗಾಪ್ರಸಾದ್ ರೈ ಅವರಿದ್ದಾರೆ. ಅವರಿಗೂ ಕೂಡ ಸ್ವಾಗತವನ್ನು ಕೊಡ್ತಾರೆ. ಉಂತವರ ಪನ್ನಡೆ ಉಂತವರು ಗಂಟೆಗೆ ಬನ್ನ ಒಂಚೂರು ಗಟ್ಟಿ ಮಾಡುತ್ತಲೇ ಅಡೆ ಉಂತಲೆ ಮತ್ತೊಂದು ಬಾರದೆ ಅಡೆ ಉಂತಲೆ ಅಜ್ಜಿಲ್ ಕುಂಜಾಲ್ ದಗಲಿಗೆ ಕೋಟಿಕರೆ ಪಂಚಲಿಂಗೇಶ್ವರ ಉರುವಾಳ್ ದಗಲಿಗೆ ಚೆನ್ನೈ ಕರೆ ಪಿರಬಲೆ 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 ಉಂತವರಡೆ ನಿಗಲ್ ಲೆಪ್ಪಲಣ ಬಲೆ ಅಗಲು ಉಂತವರಿಗೆ ನಿಗಲ್ ಅಡೆಗೆ ಕಂತ ಉಂತಾವಡು ಎದುರುಗೊಂಡು ಉಂಟ ಡಬ್ಬಜಿ ನಿಗಲ್ ಉಂತಲೆ ಪೋರಜ್ಜಿ ಉಂತಡು ನಡಪ ಹೊರಜಿ ಉಂತಡು ಅಡೇಗೆ
ಮೂಲೆ ಉಂತರದಲ್ಲಿ ಗಂಟೆ ಉಂತರದಲ್ಲಿ ರೆಡ್ ಪಾಲಕಲು ಗಂಟೆ ಉಂತಲೆ ಎದುರು ಪತಮ ಪುಡ್ಚಿ ಮೂಲೆ ಉಂತಲೆ ನೆಕಲು ಉಂಟದೆ ನಿಕಲು ಲೆಪ್ಪಲೆ ಅಣ್ಣ ನಿಕಲು ಉಂಟಾವಡು ಚೂರು ಗಟ್ಟಿ ಮಾಡ್ತಾರೆ ಹಾ ತೊಲೆ ಅಣೆಗಳು ಉಂಟಲ್ಲ ಅಡೆಗೆ ಉಂಟಲೆ ಅಡೆ ಉಂಟಲೆ ಜೋರು ಗಟ್ಟಿ ಮೇಲೆ ಸುತ್ತಲೆ ಗಂಟು ಬನ್ನಗ ಹಲೋ ಹಲೋ ಎಕರ್ದ ಪೂರ ಬೇಗ ಬಡಿಯಾರ ಅಂದು ಒಂದಿತ್ತು 1 ನಿಮಿಷಲ 34 ಸೆಕೆಂಡ್ ಅಣ್ಣ ಕರೆಕ್ಟ್ ಬತ್ತ ಬರ್ತಾನೆ ರೆಡ್ ಬಾಲ್ಕಲ್ಲ ಒಂಜಿ ಬುಡ್ಮ ಅಂತ ಬರಡು ನನಗೆ 25 ಸೆಕೆಂಡ್ಲೇ ಬಿಡೋಡು ಜನನ 6 ಪ್ರಯತ್ನ ನೋಡಲೇರು 6 ಪ್ರಯತ್ನದ ಪಾನ್ಮುನೆ ಬೊಕ್ಕ 10 ಮಿನಿಟ್ ಆಗಿ ಬೊಕ್ಕ ತುಂಪಿರದುವರೆಗೆ ನಿಮ್ಮಲ್ಲಿ ಉಂಟಲ್ಲ ಬಲೆ ಫಿರಬಲೆ ನಿನಗೆ ಉಂಟಾವ್ರ ಅಡೆಗೆ ಹಾ ಅಣ್ಣ ಅಕಲು ಅಡೆಗೆ ಉಂಟವರಿಗೆ ನಿಕಲು ಅಡೆಗೆ ಗಂಟು ಉಂಟಾವ್ರು ಎದುರುಕೊಂಡು ಉಂಟ ಅಣ್ಣಾಬಜಿ ಅಡೆಗೆ ಗಂಟು ಉಂಟಲೆ ಅಕಲು ಉಂಟದ ನಡೆ ಗಂಟು ಉಂಟಲೆ ಉಂತರ ಪನ್ನಡೆ ಉಂಟಾವಡೆ ಹಲೋ ಉಂಟಲೆ ಕಂಬಳಾಭಿಮಾನ್ಲೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಎರಡನೇ ದಿನದ ಈ ಕಾರ್ಯಕ್ರಮಗಳು ನಮ್ಮ ಜೊತೆ ಉಪಸ್ಥಿತರಿದ್ದಾರೆ ಖ್ಯಾತ ಕಬಡ್ಡಿ ಆಟಗಾರರೇ ವಿಜಯ ಉರುವಾಳು ರೋಹಿತ್ ಗೌಡರು ಚೆನ್ನೈ ಕರೆಕ್ಟ್ ಕೋಟಿಕರೆ ಕಂಬಳಾಭಿಮಾನ್ಯ ಪರವಾತೆ ಚೆನ್ನೈ ಕರೆತ್ತ ಅಂಜನೆ ಸಂಘಟಕರ ಪ್ರವಾದಿ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗುತ್ತು ಸದಾನಂದ ಗೌಡರ್ನ 11:33 11:97 ಅವರಿಗೆ ತುಂಬ ಹೃದಯದ ಸ್ವಾಗತ ಮತ್ತೊಂದಿಲ್ಲ ಅರೆ ಬೆಂಗಳೂರು ಕಂಬಳಡ್ಲ ಗಂತದ ಜವಾಬ್ದಾರಿ ವಹಿಸುವಂತಿದ್ದಾರೆ ಕಂಬಳ ಸಮಿತ ಪರವಾದಿ ಹೃತ್ಪೂರ್ವಕ ಸ್ವಾಗತ ಮತ್ತೊಂದಿಲ್ಲ ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಕೂಟಾಡ ನಾವೆರ್ದ ಎಲ್ಲೆ ವಿಭಾಗದ 75 ಜೊತೆಯಲ್ಲೂ ಪಾಲ್ಪಡಿತಾರನ್ನ ಎಡಮ ಜೊತೆಯಲ್ಲೂ ಕೂಟೋಡೋರಿದ್ದಾರೆ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ನರಿಕೊಂಬು ಕೆದ್ದೇಲು ಗುತ್ತು ಬಂಡಾರದ ಮನೆ ಸನತ್ ಪೂಜಾರನ ಬಿಯರ್ಲಿನ ಪರವಾದ ನರಿಕೊಂಬು ಕೆದ್ದೇಲು ಗುತ್ತು ಬಂಡಾರದ ಮನೆ ಸನತ್ ಪೂಜಾರ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರ್ ಎಳತ್ತೂರ್ ನಡಿಯಾಲ್ ಗುತ್ತು ಗುರುಪ್ರಸಾದ್ ಶೆಟ್ರ್ ಕಡಬ SCS ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರ ಏರ್ಲಿನ ಪರವಾದ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರ್ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗುತ್ತು ಸದಾನಂದ ಗೌಡರ್ ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ ನಾವೆರ್ದ ಎಲ್ಲಿನ ಕ್ವಾರ್ಟರ್ ಫೈನಲ್ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬರಡು ಬಲ್ಲದು ಎಲ್ಲಿರ್ಲು ಬರ್ತಾರೆ ಮಿಯಾರು ಮಂಜಮನ ಆನಂದ್ ಶೆಟ್ಟರನ್ನ ಏರ್ಲಿ ಕೋಟಿಕರ ಬೆಳವಾಯಿಪೇರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರನ್ನ ಬಿ ಏರ್ಲಿಗೆ ಚೆನ್ನೈಕರ ಬೆಳಿಗ್ಗೆ 80 ಬಡಗಬೆಟ್ಟಲ ಸುರತ್ಕಲ್ ಪಂಚ ಜನ ಉಲ್ಲೇರತಾ 80 ಬಡಗಬೆಟ್ಟ ತಗಲು ಬರ್ತಾರೆ ಸುರತ್ಕಲ್ ಪಂಚ ಜನ ತಗಲಣ ನಿಗಬಲೆ ಸುರತ್ಕಲ್ ಪಂಚ ಜನ ಹೋಯ್ರೆ
ಸುರತ್ಕಲ್ ಪಾಂಚಜನ್ಯ ಕೂಡ್ಲೆ ಬರೋಡು ಈ ಸಾಲದ ಬೇರೆ ನಗಲಿಗೆ ಸಾಲ್ ಪೇರ್ ಬಲ್ಲುದೆಲ್ಲ ಸಾಲದ ಬೇರೆ ಬಲ್ಲುದ ಮಲ್ಲರನ ಸಾಲು ಬಲ್ಲದ ಮಲ್ಲ ಸಾಲದ ಕುಲ ತಯಾರಾವಡು ನಮಗೆ ಈ ಕಮಲಕೋಟಗೂ ಒಲಮುಗರು ಗ್ರಾಮ ಪಂಚಾಯತದ ಉಪಾಧ್ಯಕ್ಷರಾಯನ ಅಶ್ರಫ್ ಉಜಿರೋಡಿ ಬತ್ತುಲೇರಿ ಆರೆಗ್ ಈ ಕಮಲಕೋಟದ ಪರವಾದ ಹೃತ್ಪೂರ್ವಕమైన ಸ್ವಾಗತ ಅಂಜನೆ ಮನಮೋಹನ್ ರೈ ಕುಂಬ್ರಾ ಬತ್ತುಲೇರಿ ಆರೆಗಲ ಹೃತ್ಪೂರ್ವಕమైన ಸ್ವಾಗತ ಒಂದು ಸಾಲತ್ತನೆ ಮೂಜಿ ಬಲ್ಲುದೆಲ್ಲಿರನ ಸಾಲದ ಬಿರಿಕ ಬಲ್ಲುದ ಮಲ್ಲೆರನ ಸಾಲ ಅಣ್ಣ ಬಲ್ಲುದ ಮಲ್ಲೆರ್ಲು ಹತ್ತೂರು ಮನ್ಮಥ ಜಯಶೇಖರನ ಎ ಮಾಳ ಆನಂದ ನಿಲಯ ಶೇಖರ ಶೇಖರನ ಎ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರೆ ಹತ್ತೂರು ಮನ್ಮಥ ಜಯಶೇಖರನ ಬಿ ಮೂಲ್ಕಿ ಕೆಳಗಿನ ಮನೆ ಸಂಸೋ ಸಾಹೇಬರ ತಯಾರಿ ಪೋಡು ಬಲ್ಲುದ ಇಲ್ಲಿರ 4 ಸಾಲದ ಬಿರಿಕ ಬಲ್ಲುದ ಮಲ್ಲೆರನ ಸಾಲ ಬಲ್ಲುದ ಮಲ್ಲೆರನ ಸಾಲದ ಬಿರಿಕ ನಾವೆರ್ದ ಮಲ್ಲೆರನ ಒಂಜಿ ಸಾಲ ಬಿಡ್ರಾಣೆ ಎರಡು ಬಾಲಕ ಬಿಡ್ರಾಣೆ ಕೋಟಿಕರ ಮಿಯಾರ್ ಮಂಜಮನೆ ಆನಂದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಚೆನ್ನೈಕರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತ ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ರ ನಂಬರ್ದಲ್ಲಿ ಆಗಲು ಉಂಟದ ರೆಣಿಗೊಳ್ಬಲ್ಲ ಲೆಪ್ಪಲೆ ಪುಡನೆ ರಡ್ಡ ಬಾಲಕರು ಜಾಗ್ರತೆ ಅಡಿಪಾಡು ಮಿಯಾರ್ ಮಂಜಮನೆ ಆನಂದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಕೋಟಿ ಕಾರ್ಡ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತ ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ 2ರ ನಂಬರ್ದಲ್ಲಿ ಚೆನ್ನೈ ಕಾರ್ಡ್ ಇದು ಬೆರಿಕ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶಿಕ್ಕ ಸಂದೀಪ್ ಶೆಟ್ಲ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ಲ ಇನ್ನು ಬೆರಿಕ ಮೂಡಬೆದ್ರಿ ಹೊಸಬಿಟ್ಟು ಏರಿಮಾರ ಬರ್ಕೆ ಚೇತನ್ ಚಂದ್ರ ಸಾದ್ ಸೊನಿರಲ್ಲ ಕಾರ್ಕಳಕ ಬೆಟ್ಟು ಕೃಷ್ಣಯ್ಯಾಚಾರ್ಯನ ಬಿ ಇರ್ಲಿಲ್ಲ ಮೂಡಬೆದ್ರಿ ಮರಿಯಾಡಿಯೋ ಬಾಂಧವೆಲ್ಲ ಕಣಂದೆಲ್ಲ ಮುಡಾಯಿ ಬಿಟ್ಟು ವಿಶ್ವನಾಥನೇ ಮಾಸ ಕಾಳು ಪಾಣ ಅರ್ಲ ಈ ಪೊರ್ತುಂಡ ಮಡಪ 20 ಪಾಣಿಲ ಸತೀಶ್ ಚಂದ್ರ ಸಾಲ್ಯ ಅಂತ ಜೊತೆ ಒಂದುಳ್ಳೆ ಕಂಬಳ ಕೂಟದ ಒಂದು ಮೂಜಿ ದಶಕದ ಇರುತ್ತೆ ಜಮಾನ್ರೆ 20 ಪಾಣಿಲ ಸತೀಶ್ ಚಂದ್ರ ಸಾಲ್ಯ ಅಂದ್ರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಬರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ಲ
ಅಣ್ಣ ಉಂಟದ ನಿಗುಲು ಬಲೆ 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 ಬಿಡ್ರಾಣಿ ಬಾತೋಲ್ನಿ ಒಂಚೂರು ಗಟ್ಟಿ ಬಾಲ್ತೀರಿ ಬಾತೋಲ್ನಿ ದಾದ ಮಲ್ಪುವಾರ್ನಿಗೆ ಬಲೆ ಬಲೆ అన్న ఆకులు నిగులు ఉంచాలి ఉంచాలి అడిగి ఉంచాలి ಮಿಯಾರ್ ಮಂಜಮ್ಮನ ಆನಂದ್ ಏರ್ಲಿ ಕೋಟಿಕರೆ ಬೆಳುವೈ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶೆಟ್ಟನ ಬಿಯರ್ಲಿಗೆ ಚೆನ್ನೈಕರೆ ಬೆಳುವೈ ಬೀಗ್ ಕೋಟಿಕರೆ ಮಿಯಾರ್ ಏಗ್ అన్న నిగులు బలే ఆకులు ఉంటుంది రేత నిగులు లెప్పలే మెల్లన బలే ఆకులు ఉంటుంది అక్కలు ఉంటుంది నడకంత ఉంటావు నిగులు దుమ్ము కూడా ఉంటాడు ఆపజీ మెల్లన బలే ఉంతలే ಅಡಚ ಪೋರಜ್ಜಿ ಉಂತಲೆ ಲೆತ್ತುಂತಲೆ ನಿಗಲು ಉಂತಾಡು ಲೆತ್ತುಂತಲೆ ಅದು ಸರಿ ಮಲ್ಪಲೆ ಆಪಜಿನ ಸರಿ ಮಲ್ಪಲೆ ಹಾ ఉంతావరా అడిగి ఉంతావరా ఆకులు ఉంటుంది అడిగి కంత ఉంటావు నిగలు ಮೇಲಾನೆ ಬಲೆ ಮಿಯಾರ್ ಮಂಜಮನ ತಗಲಿ ಕೋಟಿ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ತಗಲಿ ಚೆನ್ನೈ ಕರೆಕ್ಟ್ ಸರಿ ಮಲ್ ತುತ್ತಲ್ಲ ಎಡೆಗೆ ಅಣ್ಣ ನಿಗುಲು ಬೇರೆ ಅಂತಾರೆ ದಂಡದಲ್ಪ ಬಲೆ ಉಂತವರ ಪನ್ನಡೆ ಉಂತವಳು ದುಂಬು ಮತ್ತೊಂದು ಬದು ಉಂತವಣತ್ತು ಅಲೆ ಕೋಟಿಕ್ಕರೆ ಮಿಯಾರ್ ಮಂಜಮನೆ ಆನಂದ್ ಶೆಟ್ಟನ ಮುಂಜಾನೆ ನಂಬರ್ ದಿರ್ಲೆ ಚೆನ್ನೈ ಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಅಡ್ಡ ನಂಬರ್ ದಿರ್ಲೆ ಚೆನ್ನೈ ಕರೆತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಅಡ್ಡ ನಂಬರ್ ದಿರ್ಲು 1172 1226 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ ನೆರಳು ಚೆನ್ನೈ ಕರೆಕ್ಟ್ ಸುರತ್ಕಲ್ ಪಂಚಜನ್ಯ ಕೃತ್ಯಕ್ಕೆ ಯೋಗೀಶ್ ಪೂಜಾರ ನೆರಳು ಕೋಟಿ ಕರೆಕ್ಟ್
ಹೊಸಬೆಟ್ಟೇರಿ ಮಾರಿ ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸೊನ್ನೆಲ್ರನ್ನೆಲ್ಲ ಕಾರ್ಕಳ ಕಾಬಿಟ್ಟು ಕೃಷ್ಣಯ್ಯಾಚಾರನ ರಡನ ಮರದಲ್ಲ ಬಲೆ ಬತ್ತರೆ ಗೆಡ್ದಲೆ ಬಾತೇರಿ ಬಾತೇರಿ ಮೂಡುಬಿದ್ರಿ ಕಾರ್ಕಳ ಬಾತೇರಿ ಕಾರ್ಕಳ ಮೂಡುಬಿದ್ರಿ ಆಯ್ತು ಬರೀಕೆ ಮೂಡಬಿದ್ರೆ ಮರಿಯಾಡಿದಾಗಲು ಕಡಂದಲೆ ಮೊಡ ಬೆಟ್ಟದಾಗಲು ಆಯ್ತು ಬರೀಕೆ ಬಲದ ಮಲ್ಲರನ ಸಾಲು ಅಣ್ಣ ಬಲದ ಮಲ್ಲ ಸಾಲದಾಗಲು ಬೋರ್ಡು ಕೋಟಿಕ್ಕರೆ ಸೋತ್ಕಲ್ ಪಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರಿಗೆ ಚೆನ್ನೈಕರೆ 80 ಬಡಗಬೆಟ್ಟು ಕಲ್ಲಪಾಭಿಷೇಕ ಸಂದೀಪ್ ಶೆಟ್ರೆ ಸುರತ ಸಾಲಗೆ ಅತ್ತೂರು ಮನ್ಮತ್ತ ಜಯಶೆಟ್ಟರ್ನ ವಂಜನೆಯನ್ನ ಮಾಡ್ತಿರಲಿಲ್ಲ ಮಾಳ ಆನಂದ ನಾಳೆಯ ಶೇಖರ ಶೆಟ್ಟರ್ನ ವಂಜನೆಯನ್ನ ಮಾಡ್ತಿರಲು ತಯಾರಾವಡು ಬಲ ಬಿಚ್ಚ ಕೊರ್ಲಿ ಎರಡು ಬಲಗಳು ಬಲ ಬಿಚ್ಚ ಕೊರ್ಲಿ ಎಂಬತ್ತು ಬಡಗಬಿಟ್ಟು ಕಲ್ಲಪಾಭಿಷೇಕ ಸಂದೀಪ್ ಶೆಟ್ಟರ್ನೆಲ್ಲಿಗೆ ಚೆನ್ನೈಕರೆ ಸೋತ್ಕಲ್ ಪಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ನೆಲ್ಲಿಗೆ ಕೋಟಿಕರೆ ಹಲೋ ಹಲೋ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟಡು ನಾಬೆರ್ದ ಎಲ್ಲಿ ವಿಭಾಗಡಿ 75 ಜೊತೆರ್ಲು ಪಾಲ್ಪಡೆದಿದ್ದಾರನ ಎಡಮ್ಮ ಜೊತೆರ್ಲು ಕೂಟುಡೋರಿದ್ದಾರೆ ಕ್ವಾರ್ಟರ್ ಫೈನಲ್ ಸಾಲು ಕಡಬ ಎಸ್ ಹೆಸರಿಗಿಲ್ಲ ನರಿಕೊಮ್ಮಕ್ಕೆದ್ದೇಲಿ ಗುತ್ತು ಬಂಡಾರದ ಮನೆ ಶರತ್ ಪೂಜಾರ ಅಡ್ಡ ನಂಬರ್ ಇರ್ಲಿಲ್ಲ ಕೋಟಿಕರೆ ಕಡಬಗ ಚೆನ್ನೈಕರೆ ನರಿಕೊಂಬುಗು ಎಳತ್ತೂರು ನಡಿಯಾಲ್ ಗುತ್ತು ಗುರುಪ್ರಸಾದ್ ಶೆಟ್ರಿಗಿಲ್ಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಿಗಿಲ್ಲ ಕೋಟಿಕರೆ ಎಳತ್ತೂರು ನಡಿಯಾಲ್ ಗುತ್ತು ಚೆನ್ನೈಕರೆ ಮುನಿಯಾಲ್ದಾಗ್ಲಿಗೆ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗುತ್ತು ಸದಾನಂದ ಗೌಡರಿಗಿಲ್ಲ ಪುತ್ತೂರು ಸರವರ ಹರೀಶ್ ಶಾಂತರಿಗಿಲ್ಲ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲ್ದಾಗಲಿಗೆ ಕೋಟಿಕರೆ ಚೆನ್ನೈಕರೆ ಪುತ್ತೂರು ಸರೋವರದಾಗಲಿಗೆ ಯರ್ಮಾಳ ಪುಚ್ಚೊಟ್ಟು ಬಿಡ ಬಾಲಚಂದ್ರ ಲೋಕೈ ಶೆಟ್ಟರ್ನ ಮುಂಜಿನ ನಂಬರ್ ಇರಲಿಲ್ಲ ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗಿಲ್ಲ ಕೋಟಿಕರೆ ಯರ್ಮಾಳ ಪುಚ್ಚೊಟ್ಟು ಬಿಡುಗು ಚೆನ್ನೈಕರೆ ಉಡುಪಿ ಕಕ್ಕುಂಜದಾಗಲಿಗೆ ನಾವೆರ್ದ ಮಲ್ಲೆರ್ನ ಮುಂಜಿ ಸಾಲದ ಬಿರಿಕ್ ನಾವೆರ್ದ ಇಲ್ಲಿರ್ಲನ 4 ಸಾಲ್ ನಾವೆರ್ದ ಎಲ್ಲಿರ 4 ಸಾಲದ ಬಿರಿಕ್ ನಾವೆರ್ದ ಮಲ್ಲೆರ್ಲನ ಬಕ್ಕೊಂಜಿ ಸೆಮಿಫೈನಲ್ ದ ಸಾಲ್ ಕಂಬಳದ ನಂಗೆ ಮಾತ್ರ ಕಂಬಳದ ಬಗ್ಗೆ ಒಂತುನು ಪಂಡಗೊಂಜಿ ಕುಣೊಂಜಿ ಸಾತ್ ಕೊರ್ನಾರು ಇನ್ನು ಎರ್ಲಿನ ಯಜಮಾನ್ರ ಅರ್ದು ಕಂಬಳದ ಅಭಿಮಾನಿ ಅದು ನಮ್ಮೊಟ್ಟಿಗೆ ಉಪಸ್ಥಿತ 80 ಬಡಗಬೆಟ್ಟು ಕಲ್ಲಪಾಭಿಷೇಕ ಸಂದೀಪ್ ಶೆಟ್ಟರ್ ಕೋಟಿಕರೆ ಸೋತ್ಕಲ್ ಪಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರಿ ಅಣ್ಣ ಬಲೆ ದೂರ ಹೋಗಿ ನಿಕಲ ವಕೀಲರ ಅತ್ಯಂತ ಗೌರವಪೂರ್ವಕವಾದ ಕಂಬಳದ ಬಗ್ಗೆ ಒಂದು ಅಭಿಮಾನಿ ಆದ ನಂಗೆ ಮಾತೆರೆಗಳ ಪ್ರೀತಿ ಪುಟ್ಟವನಾರು ಸೌಮ್ಯವಾದಿ ರಕ್ಷಿತ್ ಜೈನ್ರಿನ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮತ್ತೊಂದುಲ್ಲೆ ಎಂಬತ್ತು ಬಡಗಬಿಟ್ಟು ಕಲ್ಲಪಾಭಿಷೇಕ ಸಂದೀಪ್ ಶೆಟ್ಟರಿಗೆ ಚೆನ್ನೈಕರೆ ಸೋತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ನಲ್ಲಿ ಕೋಟಿಕರೆ ಎತ್ತ ಬೆರಿತಾಗಲ್ಲ ಉಲ ಇಲ್ಲರ್ತ ಗೆಡ್ದಲೆ ಆಯ್ತಾ ಬೆರಿತಾಗಲಿ ಗೆಡ್ದಲ್ ಪಾನಿ ಉಲ್ಲರತ ಬರೋಡು ಐತೆ ಬೆರಿಕ ಬಲದ ಮಲ್ಲೆರ್ಲು ಕಡಂದಲೆ ಮೊಡ ಬೆಟ್ಟದಾಗಲು ಐತೆ ಬೆರಿಕ ಬಲದ ಮಲ್ಲೆರ್ಲು ಬರಡಣ ತಯಾರಾವಡು ಹತ್ತೂರು ಎ ಮಾಳ ಎ ನಲ್ಲೂರು ಕೊಳಕೇರಿ ವತ್ತೂರು ನಂದಡಿಕೆ ಕೋಳೂರು ಬಂಟ್ವಾಳದ ಎಪಿಎಂಸಿ ಮಾಜಿ ಅಧ್ಯಕ್ಷರಾದ ಅನೇಕ ಸಮಾಜಮುಖಿ ಹೆಂಕರ್ಯಡು ತಾನು ಕೆಲಸ ಕಾರ್ಯ ಮತ್ತೊಂದು ಪುನರ್ ನಮ್ಮ ಪದ್ಮನಾಭ ರೈಕಲು ಪುತ್ತೂರದ ಕೂಟಗೋರ್ಸಲ ಬರ್ಪೇರಿ 7 ಸಲ ಬತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿದ್ದಾರೆ ಹಿರಿಯರನ್ನು ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ 33ನೇ ವರ್ಷದ ಕೂಟಗೂ ಸ್ವಾಗತ ಮಲ್ತೊಂದು ನಮ್ಮ ಹಿರಿಯರು ದಯಾನಂದರ ಅಂಕಲ್ ಮಾಸ್ಟರ್ ಕೊಮ್ಮಂಡ ಮೇರಾರಿ ಶಾಲ್ದ ಮಾನಾದಿಗ ಮಲ್ಪೋಡು ಬಂಡದು ಕೋರ್ಮಂಡ ಕೊಮ್ಮಂಡ ದಯಾನಂದರ ಅಂಕಲ್ ವಿನಂತಿ ಮಲ್ತೊಂದುಲ್ಲೆ ಕರೆಕ್ಟ್ ಜತ್ತೀರಾ ಪ್ಲಾಸ್ಟಿಕ್ ಇದೆ ಪರ ನನ್ನ ಕರೆಕ್ಟ್ ಜಪ್ಪು ನನಗೆ ಉಂತಲೆ ಒಂಚೂರು ಗಟ್ಟಿ ಮಾಡಿ ಗೊತ್ತಲ್ಲ ಇರ್ಲೇನು
ಏತು ಪ್ಲಾಸ್ಟಿಕ್ ಪೆಜ್ಜಿಂದೆಲ್ಲ ಕೂಡ ಪ್ಲಾಸ್ಟಿಕ್ ಉಣತ್ ಪಾಡ್ ಬರತ್ತಿದ್ದ ಅದೇ. ಕತ್ತೆ ನನಗೆ ಪ್ಲಾಸ್ಟಿಕ್ ಉಲಾಡಿತ್ರ ಪುರಾ ತಿಂಡಿ ತಿಂತಾರೆ ಒಂಜಿ ಮನುಷ್ಯ ಪ್ಲಾಸ್ಟಿಕ್ ತಿಂದಾರ ನನಗೆ ಒಂಜಿ ದಿನ ತಿಂದು ತೂತುಲಿ ನಿನ್ನ ಮಾತ ಆಪಣ ಒಂದು ಮಾತ ಐತೆ ಸಮುದ್ರಕ್ಕೆ ಹೋದು ನನ್ನ ಬರ್ಸ ಕಮ್ಮಿ ಆಪನು ಒಂದು ಮಾತ ನಮೂನಿ ತಯಾರು ಮಲ್ತನು ಪ್ರಕೃತಿ ನಮಗೆ ಬಾರಿ ಪೊರ್ಲು ಕೊರ್ತನು ಸೂರ್ಯನ ಬೆಳಕು ಆ ಪೊರ್ಲದ ಗಾಳಿ ಈ ಮರ ಗಿಡ ಏರ್ಲ ನಡಂದೆ ನಮನಂಚಿನ ಒಂಜಿ ಊರು ಬೇತೆ ಓಲ್ಲ ತಿಕ್ಕಂದ ಖಂಡಿತ ಬೇತೆ ಊರಿಗೆ ಬೋಂಡ ಮರ ಗಿಡ ತೂವರ ತಿಕ್ಕುಜಿ ಅದೇ ಹಿಮತ್ತ ರಾಶಿ ಇಪ್ಪುಂಡು ನಂಗೆ ಪರ್ರ ನೀರ್ಲ ಕಮ್ಮಿ ಆತಜಿ ಆ ಗಾಳಿಗಿಲ ಕಮ್ಮಿ ಆತಜಿ ಇಂಚಿನ ಬೆಳಕುಲ ಕಮ್ಮಿ ಅಂಡ ಈ ಪರಿಸರನ ಹೊರ್ತೊನ್ನ ಇಟ್ಟು ನಮ್ಮ ತಪ್ಪು ಮಲ್ತೊಂದಿಲ್ಲ. ಚೆನ್ನೈ ಎಕರೆ 80 ಬಡಗ ಬಿಟ್ಟುಗಲ್ಲ ಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟಿಗೆ ಕೋಟಿಕರೆ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೇಶ್ ಪೂಜಾರ ನೆರ್ಲೆಗ್ ಬಲೆ ಬಲೆ ಒಟ್ಟು ಬಲೆ ಹಣ ಎರಡು ಬಾಲಗಳು ಒಟ್ಟು ಬಲೆ ಪುರಾಣ ಬಲೆ ಸಾಲು ತಡಾವರಜಿ ಬಲೆ ಒಟ್ಟು ಲೆಪ್ಪಲೆ ನಿಕಲ್ ಒಂಜಿ ಬಾಲದಕ್ಕಲು ದುಂಬು ಒಂಜಿ ಬಾಲದಕ್ಕಲು ಪಿರಾಬತ್ತ ನಾಪಜಿ ಒಟ್ಟು ಬಲೆ ಒಟ್ಟು ಬಲೆ ಕಳೆದ ಸಾಲ ಬೇಗ ಬಿಡ್ತಾರ ನಂದು ಈ ಸಾಲ ತಡ ಅವರಜಿ ಎಲ್ಲ ಉಂಟವರ ಎರಡು ಬಾಲದಕ್ಕಲು ಉಂಟಾ ಕೊರಡು ಸಾಲ ತಡ ಅವರನೇಜಿ ಲೆಪ್ಪಲೆ ಲೆತ್ತುಂಟಲೆ నెగులు ఉంటలే నెగులు లెప్పొచ్చి నెగులు ఉంటలే అన్న నెగులు లెప్పలేనా లెప్పలే బలే మెలాన్ లెప్పలే అడగుంతాడు పోరేజ్ ఉంతలే అడగుంతలే 80 ಬಡಗಬೆಟ್ಟಗಲ್ಲ ಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟರಿಗೆ ಚೆನ್ನೈ ಎಕರೆ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರನ ಲೇಖ ಓಟಿಕರ ಚೆನ್ನೈ ಕರುತ್ತ 80 ಬಡಗಬೆಟ್ಟು ಕಲ್ಲಬಾಬು ಶ್ರೀಕಾ ಸಂದೀಪ್ ಶೆಟ್ಟರನ 12-03-12-12 ಮೋಡಬೆದರ ಹೊಸಬಟ್ಟಿ ಎರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ನಿಲ್ಟರ್ನೆರ್ಲು ಕೋಟಿ ಕರೆಕ್ಟ್ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರಣ ರಡ ನಂಬರ್ದಲ್ಲೋ ಚೆನ್ನೈ ಕರೆಕ್ಟ್ ಸರಿ ನೆತ್ತ ಬೆರಿತ ಸಾಲಾಗಲಿಲ್ಲರಾ ಬತ್ತರು ಅಣ್ಣ ಬಲದ ಸಾಲಗಳು 10 ಮನವತ್ತ ಜಯಶೆಟ್ಟರ್ನ 1ನೇ ನಂಬರ್ದಲ್ಲಗಲ ಮಾಳಾನನಳೆ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಗಲ ಅಣ್ಣ ಬಲವೆಲ್ಲ ಸಾಲ ಬೆರಕ್ ನಿಗಲಿಗೆ ಸಾಲು ಸುರತ ಸಾಲಗಳು ತರದ ಬರೆ ಐತ ಬೆರಕ್ 40 ಬದವಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರಗಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರಗಲ ಕೊಳಕ್ಕೆ ದಕ್ಕಲ